ವಿಘ್ನೇವ ಪಂಚಾನನ ವಿಘ್ನೋತುಂಗ ಗಿರಿಪ್ರಭೇದನ ಭವಿ ವಿಘ್ನಾದಿ ಕುಂಭೋದ್ಭವ ವಿಘ್ನೋಗಪ್ರ ಕುಲ ಪ್ರಚಂಡ ಪವನೋ ವಿಘ್ನೇಶ್ವರ ಪಾಹಿ ಮಾ ವಿಘ್ನೇಶ್ವರ ಪಾಹಿ ಮಾ. ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ಜಗಾವಂದಿತನಿಗಾರತಿ ಎತ್ತೀರೆ, ಆರತಿ ಬೆಳಗೆರೆ. ಗಜಮುಖದ ಬಗೆ ಗಣಪಗೆ. ಕರದಳೆ ಪರಶು ಪಾಶಾಂಕುಶಧಾರಿಗೆ, ಹರುಷದಿ ಭಕ್ತರ ಪೊರೆಬವಗೆ. ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ, ಆರತಿ ಬೆಳಗಿರೆ. ಗಜಮುಖದವಗೆ ಗಣಪಗೆ. ಗಜಮುಖದ ನಿನ್ನ ಪಾದವ ನೆನೆವೆ. ಆ ಆಯ್ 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 ಆಯ್. ಗಜಮುಖ ನಾನಿನ್ನ ಪಾದವ ನೆನೆವೆ, ನಿಜವಾಗಿ ಕರುಣಿದು ವರಗಣ ಪ್ರಭುವೇ. ನಿಜವಾಗಿ ಕರುಣಿದು ವರಗಣ ಪ್ರಭುವೇ. ಗಜಮುಖನ ನಿನ್ನ ಪಾದವ ನೆನೆವೆ, ನಿಜವಾಗಿ ಕರುಣಿದು ವರಗಣ ಪ್ರಭುವೇ. ಹಾಯ್ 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 ಹಾಯ್. ಮೂಷಿಕವರ ಮೋದಕ ಹಸ್ತ ಹಾಯ್ ಹಾಯ್ ವಿಳೋಬಿದ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ, ಶ್ಯಾಮಲ ವರ್ಣ ವಿಳಂಬಿತ ಸೂತ್ರ, ವಾಮನ ರೂಪ ಮಹೇಶ್ವರ ಪುತ್ರ, ಗಜಮುಖ. ನಿಲ್ಲ ಪಾದವ ನೆನೆವೆ ನಿಜವಾಗಿ ಕರುಳಿದು ವರಗಳ ಪ್ರಭುವೇ. ತುದನ ದಿನ್ನದೆ ತುದನ ದಿನ್ನದೆ ತುದನ ದಿನ್ನದೆ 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 ತುದನ ದಿನ್ನದೆ ದಿದನ ದಿನ್ನದೆ ತದೈ ದಿನ್ನದೆ ತೈದಿನದೆ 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 ದಿನದೆ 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 ತತ್ತ ಒಂದೇ ದೇವರ. ತುಂಗ ತುಂಗಗಲಿನಲಿ ತುಂಬು ಸುದಿ ಪೋಯ್ ಜಂಬುನೇರಳೆ ಕರ್ಮುಳುಲ ಕುರುದು ಅಂಬಿಕಾರದ ಬಾಲೆ ಭಕ್ತಿಗೆ ಕಂಪ ಭಕ್ತಿ ನಂಬಿಗೆಡಿಗಿರಿ ಕೊಡುವ ಈ ಕತೆ ಕತೆ ಅಪ್ಪೆ ಪಾದುಗುಲ. ಮರಪೋರ ಸುದೆ ಕಡಲೆ ನೆಲಪಂತಿ ಪನ್ನೀರು ಕುರಿದೊಂದು ಸಿರಿಭೂಮಿ ವಸರಿಗೆ ಪರಿಸರ್ಪೆ ಕಡುಮುರ್ಗ ತಲ ತೊರಟು ಕೊರ್ತಿಂಚಿ ಪರಿಸರ್ಪೆ ಕಡುಮುರ್ಗ ತಲ ತೊರಟು ಕೊರ್ತಿಂಚಿ ಕಿರಮತಿ ಪನತ ಬಂಗಾರ ಬನತ ಬಂಗಾರ ಬನತ ಬಂಗಾರ ಬನತ ಬಂಗಾರ ಬನತ ಬಂಗಾರ. ಬಲಿನ ಪರಾಕ್ರಮ ಕಂಟ್ರಿ ಕಂಟ್ರಿ ಕಂಠೀರವ. ಕಂಠೀರವ. ಬಲಿನೇನಯ್ಯ ಇರುವಂತಹ ಸ್ಥಳ ಯಾರೆಂದು ಕೊಂಡಿರಿ? ಕೊಂಡಿ. ಕೊಂಡಿ ಕೊಂಡಿ. ಕೊಂಡಿ ಬೋಡಿ ದಿನ ಕಥೆ ಉಂಟು. ಜಾರೈ ಜಾರೈ ಜಾರೆ. ಜಾರೆ ಊರು. ಜಾರದೂರು. ಜಾರದೂರು, ಜಾರದೂರಿನ ಮೇಲೆ ಓಡು ಸುಣ್ಣಾಡು. ಜಾರದೂರು. ಜಾರದೂರು. ಧರ್ಮ ನೇಮ. ಹೋಳಿಗೆ ಹೋಳಿಗೆ. ಹೋಳಿಗೆ ಲಾಡು. ಧರ್ಮನೇ ಅಮ್ಮೇರ್ನ ಪುದಾರು ಆರ್ನ ಯಾಕ ಮಾತ್ರ ಸುಪುತ್ರೆ ನರಸಿಂಹ ಬೀಸೋಡ್ ಬಗ್ಗುದೆ ಪದ ಕೊರ್ಲೆಂಜಿ. ನರಸಿಂಹ ಪುದಾರು ಪದ ಬರ್ಲಿ, ಪದ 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 ಬರ್ಲಿ ಪದ. ತಿರುಗಾತಿನ ನರಸಿಂಹ ಊರುಡು. ಅದೇನಾ? ತಿರ ತಿರ ನರ ನರ. ಪದ ಬರವಣ್ಣತೆ. ಪದ ಬರ್ಮಂಡ ಇರು ಕನ್ನಡத்துல ನಾನು ಬರುವ ಒಂದೊಂದು ಶಬ್ದ ಬರೋಲ್ಲ ಕಂಡ. ಗತ್ತಿಡು. ಬೀಸವಲ್ಲಿ ತಿರದಾದಿನ ನರಸಿಂಹ ಊರುಡು ಅಲಮರಲೆ ಪಂಡದು. ಅರೆ ಮರಲಿ ಕರಿನರಸ ಮುಟ್ಟ ಈ ಸರ್ತಿ ಇಡೀ ಮರಲಿ. ನರಸಿಂಹೇ. ನರಸಿಂಹೇ ನರಸಿಂಹೇ ಊರುಡು ಬದುದರೆ. ಅರದು ಬಾಲಿನ ಒರಿ ಬಿಗಿರಿ ಬಿಗಿರಿ. ಬಿಗಿರಿ ಪೇರಲಪನಾದ ಸಮ ಉಳ್ಳಾಡು ನಾಯಕ ಒರಿ ಬಾಲನ ಬಿಗಿರಿ ಬಾಲನ ಬಿಂಗಿರಿ ಅದುವೆ ಆದಿನಿಲೆತ್ತಿನದೇ ದಿನದಾದಿನ ನರಸಿಂಹಗು ಊರುಡು ನರಸಿಂಹ ನರಸಿಂಹ ನರಸಿಂಹ. ಸರ್ವೇರೆಗ್ಲ ನಮಸ್ಕಾರ. ಈರೆಗ್ಲ ನೆಲತದ ಬೊಟ್ಟನರೆಗ್ಲ ನಮಸ್ಕಾರ. ಈರೆಗ್ಲ ಬೊಟ್ಟು ನಮಸ್ಕಾರ. ಈರೆಗ್ಲ ಮೊಟಾರೆ ಪಾದ ಅನ್ಪುನರೆಗ್ಲ ನಮಸ್ಕಾರ. ಕಜೇರ್ತ ಪುಂಡಿಗ್ಲ ನಮಸ್ಕಾರ. ಮಾತೆರಗ್ಲ ನಮಸ್ಕಾರ ಉಂಟು. ಎನ್ನ ಖಾತೆಡು ಒಂಜಿನ ಮನೆಗೆ ನಮಸ್ಕಾರ ಇಜ್ಜಿ. ಎನ್ನ ಅಮ್ಮೇರೆಗೆ ಅಂಜಿನ ಕೊರ್ಪುಜಿ ಸರಿಜಿ. ಎನ್ನ ಅಮ್ಮೇರ್ ಜನ ಸಮತಿ ಕಾಸು ಕೊರ್ಪುಜಿ ಅಂತ. ಓ ಎಂಜಿನಂಡರೆ ಎಂಕ್ ನಿಕ್ ದಾಯ ಮರೆ ಕಾಸು ನೆರ್ ನೆರ್ಪಾರತಿ ಈರು ಮುಲ್ಪ ಮಧ್ಯಾಹ್ನ ಬಿಟ್ಟ ಉಂತು ದಾಕೊಂಡ ಬೆರಿಯ ಬೆರಿಯ ಪೋದು ಮೂಜಾರ ಸಾರ ಕೊಂಡು ಈರ್ನ ಮಗಕ್ಕೆ ಕೊರ್ಪಾರ ದಾಯಿ ದಾಯಿಗೆ ಜೋಕ್ಲೆಗೆ ಅವೇ ಎಣ್ಣ ಮೇಲೆ ಜೋಕ್ಲೆ ಕೊರೋಣ ತಯಣ್ಣ ಅಮ್ಮೇರ್ನ ಸಿದ್ದಮ್ಮೇನ ಮಗೇನೆ ಕೊರ್ಪುಜಿ ಮಾರ್ರೆ. ದಾನೆ ಗೊತ್ತು ಕಾಸು ಕೊರ್ಚಿನ ಬರ್ಚಿ ಕಾಸಿ ಅನ್ನೋ ನತ್ತದ ಅಭ್ಯಾಸ ಉಂಟು ಅವು ಅವು ಪ್ರಶ್ನೆ ಹಾ ಕಾಸದ ವಿಷಯ ಅತ್ತಿ ಎನ್ನ ಬಗ್ಗೆ ಅಪಪ್ರಚಾರ ಮಾಡ್ತಾರೆ ಎಂಕ್ ಒವ್ವಾನ್ಲ ತಡೆತೊಂಡ್ರೆ ಆಪುನ ಮೇಲೆ ಪಿರವ್ರದ್ದು ಅಪಪ್ರಚಾರ ಮಾಡ್ತಾನೆ ಕೇನೇರೆ ಅವಳ ಇಂಚಿನ ಹೆಣ್ಣು ಮಗೆ ಮಾರಲಿ ಆ ಪೆಟ್ಕಮ್ಮಿ ಹಾಗೆ ಮಂಡೆ ಸಾರಿ ಇದ್ದಿ ಪಂಜನಾಕಳ ಮಾತ ಒಟ್ಟಾರೆ ಬಾತಿರ್ಲಿ ಎನ್ನ ಬಗ್ಗೆ ಅಪಪ್ರಚಾರ ಏನಂತ ಕೊಂಚ ಮರಲ ಲೆಕ್ಕ ತೋಜು ನಾನು ಸರಿ ದೇಬೇರ್ನ ಜವನ್ ಪೆನ್ ಮರಲೆತ್ತಿ ಏನನ್ನ ಮರಲು ಕಟ್ಟದಿನ ಮಕ್ಕಳು ಹೊರಬು ವರ್ಷೋಡು ಸಮ ಉಳ್ಳಾಳಿ ಬೊಕ್ಕ ಏನ ಯಾ ನಿರ್ಣಯ ಒಂಜಿ ಕೇನು ಬೇರೆ ಏನನ್ನು ಮರಲೇನು ಮಕ್ಕಳು ದಾಯ ಪಂಟಿನ ಪಂಪಬೇಕು ಒಂಜಿ ಕತೆ. ಒಂಜಿ ದಿನ ನಮ್ಮ ಮೇಲೆ ಎತ್ತು ಬಂದ ಮಗ ನರಸಿಂಹ ನಿಕ್ಕೋ ಅಂತ ನಮ್ಮ ಬಯಲ್ದೇಟೆ ತಿರ್ಕೊಂಡ್ ಬರ್ಕ ನಿನ್ನ ಮಂಡೆ ಮತ್ತಂತೆ ಬುಳೆಯವರು ಬಳ ಅಂದ್ರೆ ತಂಪು ಬಯಲ್ದೆ ಫೋನ್ ಒಂಜಿ ಇಲ್ಲ ಗಲಾಟೆ ಒಂದು ಗಲಾಟೆ ಇಲ್ಲ ದಾದ ಗಲಾಟೆ ಅಂತ ಗೊತ್ತತಿ ಕಂಡನೆ ಬಿಡಿದೆ ಗೊತ್ತು ಅಪ್ಪೆಗ್ಲ ಬಾಲೆಗ್ಲ ಗಲಾಟೆ ಗೊತ್ತು ಜನ ಅಮ್ಮೇರ್ ಪೋದು ಕೆಂಡೆ ದಾದ ಪಂಜವ ಗಲಾಟೆ ಪಂಜೋ ಪಂಡನ್ ದಾದನ್ ಪಂಡ್ಪುನ್ ದನಿಕುಲೆ ಎನ್ನ ಬಾಲೆ ಉಂಪು ಜಾಲು. ಅದರದ್ದು ಏನು ನಮ್ಮೇರ್ ಬಂದಿರು ಖಾಲಿ ಜೋಕ್ಲೇನ್ ಪೆದ್ದದ ಬಾಡ್ನ ಐಜಪ್ಪೆ ಜೋಕ್ಲೆಗ್ ಉಣ್ಪಾವನೊಂದು ಕಲೆ ಕೊರು ಬಾಲೆಂದು ಒಯ್ತಿದೆ ಅಪ್ಪಾಜಿ ಡಕ್ಕೆದ್ದು ಕುಲ್ಲ ಉಂಡು ಬರಿಟ್ಟು ಕುಲ್ಲಿ ಕುಲ್ಲದ ಬಟ್ಟಲ್ಗೆ ತಂದು ಕಾಜಿಪುಡು ನುಪ್ಪುಡು ಮೊರೆಕ್ಕಾದೆ ಬಾಳೆದ ಬಾಯಿಗೆ ಕೊರಿಯರು ಉಣ್ಮಗ ಬಾಳೆಹಣ್ಣು ಯಾನು ಉಣ್ಪುಜಿ ಹಠ ಮಲ್ಪೆರೆ ಜೋಕುಲು ಬಲ್ಲಿ ಉಣ್ಮಗ ಅಂದ್ ಕುಡಾರ ಕೊರಿಯರು ಕುಡಾರ ಅಂಡನ್ ಬಾಳೆ ಯಾನು ಉಣ್ಪುಜಿ ಅಪ್ಪಗ ಎನ್ನ ಅಮ್ಮಿರಂಜಿ ಉಪಾಯ ಮಲ್ತೀರಿ ಬಟ್ಟಲ್ದ ನುಪ್ಪುನು ಪತ್ತೊಂದು ಮಂಡಿರು ಒಂಜ ಈ ಬಟ್ಟಲ್ದ ನುಪ್ಪುನು ಇವು ನೋಡು ಮಗ ಈ ಚಿನ್ನ ಯಾನು ಉಣ್ಪೆನ್ ಬಾಯ್ದಾಡೆ ಕೊಂಡಿರು ಬಾಳೆ ಮಲ್ಪುಂಡಾದ ಬಟ್ಟಲ್ ಒಯ್ತದ ಗಬ ಗಬ ನಿಂಗನ್ನೇ ಪ್ರಕಾರ ನಂಜಿ ಸುಖ ಅಂತ ಹೇಳಿ ಸೀದೆ ಇಲ್ಲಡೆ ಇಲ್ಲಡೆ ಒಂಜು ವಾರ ಖರೀದಿ ಜಿಂಬೇರೆ ಆಮೇಲೆ ಪಿರಾಣಲ್ಲಿ ಇರ್ತಾರೆ ಎತ್ತು ಬಂದಿರ ನಾಗ ನರಸಿಂಹ ಎಂಕಿನ ಬರಿಯಾರ ಪುರುಷೋತ್ತ ಜಿಂಬೆ ಈ ಬಯಲ್ದೈಟರ ಬದ್ದು ತಿರ್ಕೊಂಡ್ವಲ್ಲ ಬಯಲ್ದೈಟೆ ಬಾಯ ಫೋನ್ ಕೂಡ ಗಲಾಟೆ ಒಂದು ನಾವು ಇಲ್ಲಲ್ಲಿ ಕೂಡ ಅತ್ತೆ ಅವೇ ಬಾಳೆಗಳ ಅವೇ ಪೇಗ್ಲ ಗಲಾಟೆ ಎನ್ನ ಅಮ್ಮೇರ್ನ ಪಗತೆ ಅನ್ಪೋತನತ್ತ ಎನ್ನ ಎಂಕುಲೊಂಜಿ ಜವಾಬ್ದಾರಿತ್ಯಾ ಯಾನೊಂಜಿ ಸಮಾನ್ ಜವಾಬ್ದಾರಿ. ಅವ ಇತ್ಯಾ ಯಾನ್ ಪೋಯೆ ಪೋದ ಪಂಜೋಡ ಕೆಂಡ ದಾದ ಪಂಜವ ಗಲಾಟೆ ದಾನೆ ನಿಕ್ಲ ಗಲಾಟೆ ಆಜಿ ತಿಂಗಳನ್ನ ಮುಗಿಯರಿ ಇದಾಯ್ತ ವಿಷಯ ಪಂಜೋ ಪಂಡು ನಿಕ್ಕದ ಆಯ್ಕೆ ಮೂಜಿ ಕಾಸಾಗಿ ನಿಕ್ಕ ಬಜ್ಜಿ ಹೋಗ್ನ ಬೇಲೆ ತಾನೆ ಭಾರಿ ಎಡ್ಡೆ ಬಂಡದ್ದು ಇದು. ಒಂಜೋಗೆಲ್ಲ ಗುರ್ತದಿದ್ದೀಜಿ ನಾನು ಕುಜಾಲ್ ಮಾತಂಚ ಮಾತು ಬಂದೆ ತೂಲೆ ಯಾನು ಯುವರಾಜೆ ಬೈತೀನಿ ಒಂಜೋ ಪೋಡಿಗೆ ಪೊಂಜೋ ಬಂಡು ದಾದನು ಬಂತು ಯುವರಾಜರೇ ಎನ್ನ ಬಾಲೆ ಪೇರ್ ಪಾರ್ಪು ಜಾಲಿ ಅಪ್ಪಗ ಉನಂದನ ಬಾಲೆಗೆ ಎನ್ನ ಅಮ್ಮೆ ಉಂಪಾದನಿಗೆ ಪರನ್ನನೊಂಜಿ ಬಾಲೆಗೆ ಅನ್ನು ಪರ್ಪೈತಿ ನಿಂಕ ಮರ್ಯಾದೆ ಬೇರೆ ಬರ್ಪೋಡಪ್ಪ. ಯಾನ್ ಪಂಡೆ ಖಾಲಿ ಜೋಕ್ಲೆನ್ ಪೆತ್ತದ ಬಾಡ್ನ ಆಯ್ಜಪ್ಪೆ ಜೋಕ್ಲೆಗ್ ಪರ್ಪವನಲೊಂಜಿ ಕಲೆ ಕೊರು ಬಾಳೆನ್ ಒಯ್ತದೆ ಬಾಳೆನ್ ಜಕ್ಕೆಲ್ದು ಕುಲ್ಲಾನು ಯಾನ ಪೊಂಜೋನು ಬರಿಟ್ಟು ಸೇರ್ದು ಕುಲ್ಲಿ ಕುಲ್ಲದು ಬಾಳೆಡ ಬಂಡೆ ಪರ್ಮಗ ಪೇರ್ ಪರ್ ಬಾಳಣ್ಣು ಯಾನ್ ಪರ್ಪುಜಿ ಹಠ ಮಲ್ಪೆರೆ ಬಲ್ಲಿ ಜೋಕ್ಲು ಮತ ಪರ್ ಪೇರ್ ಪರ್ ಬನ್ನಿ ಐಕ್ ಬಾಳೆಹಣ್ಣು ಇಜ್ಜು ಆಂಬಾರೆ ಏನ ತರ್ದು ಕೊಂಚ ಉಪಾಯ ಅಂತೆ ಎನ್ನ ಅಮ್ಮೇರು ಪಾರ್ದು ಪೋಯಿನ ಸಾಧಿತ್ಯ ಐಟೆನೆ ಚೂರು ದುಂಬು ಪೋಯ ಬೇರೆ ಬಾಲೆಡ ಪಂಡೆ ಒಂಜ ಈ ಪೇರ್ ಪರೋಡು ಮಗ ಇಚ್ಚಿನ ನಿನ್ನಪ್ಪನ ಪೇರು ಯಾಂಬಾರ್ ಪೇರು ಪಂತಿನ ಒಂಜು ಗೊತ್ತುಂಡು ಬೇರೆ ಒಂಜು 75 ಜನ ಆಟೋಗೆ ಬತ್ತಲೆಕ್ಕ ಖಂಡನೆ ಅಟ್ಟೊಡ್ತೆ ತೋಜಾಡು ಬುಡ್ಕಲಾಗಿದೆ ಮೇಲೆ ಸಾರಿ ಗಲಾಟೆನೆ ಗಲಾಟೆ ಇಡೇ ತೇರಾಟ ಬೂರಿಯರ್ಲ ಬೂರ್ತುಂಡು ಬುಕ್ಕ ಏರೊಂಜಿ ಬತ್ತು ಬಂಡೇರೆ ಆರು ಯುವರಾಜರೇ ಆರಿಗೆ ಹಾಕೊಡ್ತು ಬಂದು ಇಲ್ಲಡೆ ಕಡಪುಡಿ ಇಲ್ಲಡೆ ಬತ್ತೇನಾ ಮನದಲ್ಲಿ ಬುಕ್ಕ ಅವು ಅಪ್ಪ ಪ್ರಚಾರವೇ ಆ ಯುವರಾಜೆ ಮರಲಿ ಪೆಟ್ಟು ಕಮ್ಮಿ ಇಲ್ಲಿಲ್ಲಡೆ ಹೋದ ಪುಂಜ ನಕಡ ಮತ್ತೆ ಪೆದಂಪಾತಿರ್ಲಿ ಕ್ಯಾನಿಗ್ರೆಡೆ ನಂಜಿ ಕೇಳು ನಾನು ಉಣಂದನ ಬಾಲೆಗೆ ಉಣ್ಪಂಡ ಎನ್ನ ಮೇರೆ ಎಟ್ಟೆ ಜನ ಪರಂದನ ಬಾಲೆಗೆ ಏನು ಪರ್ಪಾಯರ ಬಿದ್ದಾಟ ಯಾನ್ ಮರಲಿ ಅವು ದಾಯ ಬೇರೆ ಎಂಚ ಅಣ್ಣ ಇರ್ಕಣಿ ಇರ್ ಮಾರ್ಕೋಡು ಗಾಡಿ ಹತ್ಬೇಕು ಉಣಂದನ ಬಾಲೆಗೆ ಉಣ್ಪಂಡ ಎನ್ನ ಮೇರೆ ಎಟ್ಟೆ ಪೇರ್ ಬರಂದನ ಬಾಲೆಗೆ ಯಾನ್ ಪೇರ್ ಪರ್ಪಾಯರ ಬಿದ್ದಾಟ ನಿನ್ಗೆ ಹಾಕದ ಮರಲಿ ಅನ್ಪೇರ್ ದಾಯೆ ಪಲ್ಲೆ ದಾಯ ಪಲ್ಲೆ ಗೊತ್ತಿಜಿ ಗೊತ್ತು ಜತಿರಿ ಗೊತ್ತುಂಡಿರು ಪಣ್ಪುಜಾರು ಈರ್ಲ ಬುಕ್ಕ ನಾನೂರ ಕೆಂಡ ಉಲಾಯ್ ಪೋದು ಪಣ್ಪುನೈನಿ ಆಯ್ ಮರ್ಲೆ ಅಲ್ಪ ನಾಲ್ಜಂತಿದ್ರು ಎಂಚೆಂಚಿನ ಕೇಂದ್ರಿ ಯಾನ್ ಎಂಚಿನ ಅಂದ್ ಪಣ್ಪುನಂದು ಐಕೆ ಆ ಹಿಡ್ದು ಬುಕ್ಕ ಎಂತ ಕೋಡೆ ಸೀದಾ ಪೋಯಿ ನಮ್ಮೇರ ಆಯ್ತದೆ ಹೋದ್ ಬಂದು ನಮ್ಮೇರೆ ಎನ್ ಕೊಂಜ ಕಾಸು ಕೊರು ಈಚಿನ ಬುಕ್ಕ ಮಗೆ ಮಲ್ಲಾಯ ಅಮ್ಮನ ಮೇಕೆ ಕೈ ಬಾಡಿ ಅಂತ ಪಣ್ಪೊಡ್ತು ಕೊರು ಕಾಸು ಕೋಡೆ ನಮ್ಮೇರ್ನ ಪೊಸ ರಾಗಂಬೇರೆ ದಾದಗೆ ಆರ್ ಬೇತೇನೆ ಬಂದುಲ್ಲಿರ್ ನಮಗ ನಿಕ್ ಕಾಸತ್ತಿ ಊರ್ದ ಪಟ್ಟಣೇ ಕೊರ್ಪೆ ಊರ್ದ ನಾಲ್ ಮಲ್ಲ ಮಲ್ಲ ಜನಕ್ಕಳು ಬರ್ತದೆ ಈರ್ ನಮಗೆ ಎಡ್ಡೆ ಬೇಲೆ ಮಲ್ತದೆ ಪನ್ನಾಡಿ ಕೊರ್ಪೆ ಯಾನ್ ಎಡ್ಡೆ ಬೇಲೆ ಮಲ್ಪೊಡುಗೆ ಬೇರೆ ಯಾನ್ ಎಂಚಿನ ಎಡ್ಡೆ ಬೇಲೆ ಮಲ್ಪುನು ದಾದ ಮಲ್ಪೊಡಿ. ದಾದ ಮಲ್ಪುನು ಈ ಏ, ಬೇಲೆ ಮಿನಿ ಮಲ್ಪೊಡಿ. ಬೇಲೆ ಎಂಚಿನ ಮಲ್ಪುನು ಬೇರೆ ಇರಕ್ಕೆ ನನಂಗೆ ಇಸೇ ಗೊತ್ತುಂಡಿ ಇತ್ತೆದ ಸಮಾಜೋಡು ನಮ್ಮ ಎಡ್ಡೆ ಬೇಲೆ ಮಲ್ತ ನಂಗೆ ಪುದರ್ ಬರ್ಪುನು ಸೈತಿ ಬುಕ್ಕ ಅವೆ ಈರೊಂಜಿ ಬೊರ್ಚನ್ನ ಮಲ್ಪಲೇಗೆ ಬೊರ್ಚನ್ನ ಮಲ್ತಾರ ನಾಡ ಎಲ್ಲ ಬೊಲ್ಪುದ ಓದುನೆತ ಮುಖ ಪುಟ್ಟೊಟ್ಟೆ ಈರಿನ ಚಿತ್ರಪ್ಪುಂಡು ಕೋಡೆ ರಾತ್ರಿ ಬಾಯಾರಿನಲ್ಲಿ ಗಲಾಟೆ ಮಾಡಿದ್ದಾರೆ ಆ ನಾಲ್ ಮೂಸುಂಟಿನಲ್ಲಿ ಗಡ್ಡ ಇರುವವರು ನೀಲಿ ಅಂಗಿ ಹಾಕಿ ಮಾತ ಬರೆದು ಬರ್ತೀವಿ ಅಪ್ಪಗ ಎಡ್ಡೆ ಮಲ್ತದ ಸೈತಿ ಬುಕ್ಕ ಎರೆಗೆ ಪುದಾರ್ ಬೋಡು ಅಂದೆ. ಬೊರ್ಚನ್ನ ಮಲ್ತದಲ್ಲ ಜೋಡು ಪುರ ಪುದಾರ್ ಮಾಡ್ಬೋದು ಅಂದೆ. ಪುದಾರ್ ಮಾಡ್ಕೊಡು ದಾದ ಅನ್ಪುನು ದಾದ ಅನ್ಪುನು. ದಾದ ಅನ್ಪುನು ದಾದ ಮಾಳ ಜನ ಕೊಂಚ ಸಾಧಿ ತಿಕ್ಕಣತೆ ದಾದ ಸಾಧ್ಯ ಕಂಡೋಡು ಒಟ್ಟಿ ಕಂಡೋಡ ಬೊಟ್ಟಿ ಕಂಡೋಡು ಎಂತ ತೂಪೆ ಮಾಡ್ಪುಣ್ಣ ಬೇರೆ ಬೊಟ್ಟಿ ಕಂಡದ ಈಯತ್ತ ಬಂಡೆ ಕಂಡೋಡು ಯಾನ್ ಪಾತೆರೆ ಸುರು ಮಾಡ್ಪುನಾಗ ಆ ಜನ ಇನಿಕು ಕೆರಂಡಿ ಬೊಟ್ ಕಂಡೋಡು ಬಂಡ ಬೊಟ್ಟಿ ಕಂಡದ ವಿಷಯ ಆಯ್ತು ಕಂಡೋಡು ಬಂಡ ಲಕ್ಕವಣೆ ಏರ್ಲ ಇಜ್ಜಂದಪ್ಪ ಮೆಲ್ಲ ಪಾತೊಂಪೋಪುನು ಓ ಕಳ್ಳತನ ಕಳ್ಳತನ ಮಲ್ಪೋಡು ನಿಗಂಟ್ ಮಲ್ತೆ ಬೊಕ್ಕ ಯಾನ್ ಕಂಡುಳ್ಳ ಒಲ್ಪ ಕಂಡುನೆ. ಒಲ್ಪ ಕಂಡುನೆ. ಈ ದೇವಸ್ಥಾನಡು ಇಲ್ಲಲ್ ಮಾತ ಕಂಡುನ ಮಾಮೂಲಿ ಬೇರೆ. ಅಂದ. ಆ ಯಾನ್ ಕಂಡು ಹಿಡಿದಕ್ಕ ಒಂಜಿ ವರ್ಷ ಅಲ್ಲ ಜನಕ್ಕುಲ್ಲ ಮಂಡೆಡೋರಿ ಅಂಚಾದ್ ಯಾನ್ ಕಂಡು ಈ ಸರ್ತಿ ಒಂಜಿ ಶಾಲೆಡ್ದೆ ಕಂಡು. ಶಾಲೆಡ್ ದಾದ ಉಂಡು ಮಾರ್ರೆ ಕಂಡೆರೆ? ಶಾಲೆಡ್ ದಾದ ಉಂಡ? ದಾದ ಉಂಡು ಐತೆ? ಬಿಸಿಯೂಟದ ಭಾಜನೋಳು ಜನ. ಅವು ಈತೆಲ್ಲಿಲ್ಲ. ಈ ಬೇರ್ನ ಇಲ್ಲದ ಪೂಜೆದ ಭಾಜನೋಳು. ಒಂದೊಂದು ಶಾಲೆ ತೋಡು 30 ಜೋಕ್ಲಾಗ 300 ಜನಕ್ಕೆ ಬೇಯ್ಪವನ ಕಡಾಯಿಲು ಅಗತ್ಯ ಉಂಡ. ಬುಕ ಈರೆಗೆ ಪನೋಡ್ತಿಯಲ್ಲ ಈ ಕೆಲವು ಮಾತಾಡ್ತಿ ಕೆಲವು ಜನ ಶಾಲೆದ ಗುರುಕುಲ್ನಕಲು ರಡ್ ರಡ್ ಮಾಳಿಗೆ ಇಲ್ಲು ಕಟ್ಟಿನ ಎಂಚ ಬಿಸಿಯೂಟದ ಭಾಜನ ಮಾರ್ತಿ. ಅವು ಮಿತ್ತದ ಪಿದಣ್ಣ 25 ಭಾಜನ ಪಿದಾಟು ತಿಂದು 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 ಶಾಲೆಗೆ ಎತ್ತನಕ 10 ಭಾಜನ ವರೆಗೆ ಉಂಟು. ಐತೆ ಆಜಿ ಭಾಜನ ದಿಯರು 4 ಭಾಜನ ಮಾರಿಯರು ಇಲ್ಲ ಅಟ್ಟಿಯರು ಕೂಡ ಬರೆದು ಬಾಡಿಯರು. ನನ್ನ ಶಾಲೆಗೆ ಭಾಜನ ಬರಲಿಲ್ಲ. ಆರು ಮಿತ್ತದಾರಲ್ಲ ಕಲ್ವೇನೆ ತಾರು ಗೋಡೆ ಕಡಪುಡ್ದೆ ನಂದ ಜಾಪುಜಿ ಆರು ಕೂಡ ಕಡಪುಡಿಯರು ಐನು ಕುಡೋರಿ ಮಾರಿಯರು ಆರು ಇಲ್ಲಿ ಕಟ್ಟಿಯರು. ನಿನ್ನೆ ಬಂದ್ರೆ ಎಲ್ಲ ಅಲ್ಪ ಬಂದು ಬರುತ್ತ ನಾ ಕೋಡೆ ಮಾರ್ಲಿ ಅಲ್ಪ ಕಂಡು ಹೊಡ್ದಾಯ್ತಾನೆ ಬಾಗುಲು ಹೋಗ್ತೇನೆ ಕೋಡ ಅಂದಾಯಿನ ಬಂಡ ಮಾರ್ಲಿ ಆಯ್ತು ಸರಿಯಾರಿ ಕಂಡು ನಿಂಗೆ ಪೋಯತ್ತೆ ಶಾಲೆಗೆ ಹೋನಾಗ ಕಂಡ್ಯರೇ ಆಯ್ತು ಶಾಲೆಗೆ ರಜೆ ಕಂಡು ನಿಂಚ ಮಲ್ಲ ಬೀಗ ಆಡ್ತೀರಿ ನನ್ನ ಮುಖ ಬರ್ಕ ಎಲ್ಲ ಮೀನು ಪೋಯಿಂದ ತಿರ್ಕನ ಕೊಂಚ ಪೊಂಜು ಅಡಿಪುನ ತೋಜು ಪೊಂಜು ನಾನು ಅಡಿಪುನಕ್ಲೆಗ್ ರಜೆ ಏರಿ ರಜೆ ಇಂಗೆ ಬತ್ತೆ ಪೋಯನ್ ಮಂದು ಪೊಂಜೋದೆ ಬೇಜಾರು ಅವ್ರು ಪಾತೆರಿಂದ ಪೋಯಿನ್ ಹೋದ್ ಪೊಂಜೋಡೆ ಬಂಡೆ ಬುಕ್ಕ ಶಾಲೆ ತ ಕನ್ನಡೋಡೆ ಪಾತೇರಿ ಏನ್ ಬಂಡೆ ಯಾಕಪ್ಪೆ ಇನಿ ಶಾಲೆಗೆ ರಜೆ ಕೊಟ್ಟಿದ್ದಾರೆ, ಯಾಕಪ್ಪೆ ಇನಿ ಶಾಲೆಗೆ ರಜೆ ಕೊಟ್ಟಿದ್ದಾರೆ. ಕನ್ನಡ ಹಳೆ ಕನ್ನಡ ಪೊಂಜು ಮಲಿಯಾದ ಪೊಂಜು ತೋಜೋಡು ಕನ್ನಡ ಸುಡಿದಿನಿ ಯಾರು ಎಂತದ ಗೊತ್ತಿಲ್ಲ ಮಾರೆಯ. ವಾಲ್ಮೀಕಿ ಜಯಂತಿಗೆ ಅನ್ಬಾರ್ದು. ವಾಲ್ಮೀಕಿ ಜಯಂತಿ, ವಾಲ್ಮೀಕಿ ಜಯಂತಿ, ವಾಲ್ಮೀಕಿ ಜಯಂತಿ, ವಾಲ್ಮೀಕಿ ಓ ವಾಲ್ಮೀಕಿ ಒಂಡಾರತೆ ನಮ್ಮ ರಾಮಾಯಣದ ಕಥೆ ರುಚಿಕುಲು ಜಯಂತಿ ಒಂಡೆ ಯಾರನ್ನು ಗೊತ್ತಂడి ಆರನ ಬುಡಿಯತ್ತಿ ಜಯಂತಿ ಕೊಂಡ ಪುಟ್ಟನ ದಿನ ಮಾರೆ ಜಯಂತಿ ಬುಡಿಯತ್ತಿ ಅತ್ತು ಪುಟ್ಟನ ದಿನ ಕೊಂಡ ಜಯಂತಿ ಪುಟ್ಟನ ದಿನಕ್ಕ ಅವು ಏನ್ ಲೆಕ್ಕ ವಾಲ್ಮೀಕಿ ಜಯಂತಿ, ಕನಕ ಜಯಂತಿ, ಬಸವ ಜಯಂತಿ, ಕುಡಂಜಿ ಜಯಂತಿ ಇಂಚ ಜಯಂತಿ ಸುಮಾರು ಉಂಡತ್ತ. ಜಯಂತಿ ಒರ್ತಿ ಈತ ಜನತ ಬುಡಿಯತ್ತಿ ಅಂಚ ಅಂದ್ ಲೆಕ್ಕ ಆ ಪುಂಜಿ ಉಡೆ ಅಂಡಿದ್ ಪೋಪುನತಿ ಆತ ಪುಟ್ಟನ ದಿನನ ಸೈಯಾಡಿ ಮನದಾನಿ ಕುಡ ಪೋಯ ಮನದನ್ನ ಕಂಡ್ಯರೆ ಮನದನಿಂದ ಈತದೆಲ್ಲ ಜೋಕುಲು ಇತ್ತು ಮಲ್ಲ ಕಲ್ಲು ಬತ್ತೊಂದು ಉಂಟುದ ಒಂಜಿ ಬಾಲೆ ಅನ್ಪುಡು ಕೋಡೆ ಕಂಡ್ಯರೆ ಬೈದೆಗೆ ಇನಿ ಬಾಗಾಡು ಮಂಡ್ಯಕ್ಕೆ ಬಾಡುವೆ ಹಿಂಗ್ ಬಾರಿ ಬೇಜಾರನ್ನ ಮೇಲೆ ಈತೆಲ್ಲ ಜೋಕುಲೆಗ್ಲ ಒಂಜಿ ಕಂಡುನ ತಪ್ಪುಂತೋಜಿನ ಅರಸು ಮಗೆದೇನ ಇನ್ ಮಲ್ಪೊಲಿಯ ಅಪ್ಪಕಂಡ ನಂಕ್ ಒಂಜಿ ಜಾಗಡ ಆಪುಜಿ ನಿತ್ತನ ನಮ್ಮ ತೀರ್ನಾಥ ಪ್ರಯತ್ನ ಅನ್ಪುಡಿ ಇಜ್ಜಿ ನಾಳೆ ಆ ಜಾಗದ ಉಂತೇರ ಬಲ್ಲಿ ನಮ್ಮ ಮರ್ಯಾದೆ ಅಲ್ಪಡ್ದು ಕದೆಲು ಐಕೆ ನಿತ್ಯ ನಿಘಂಟು ಮಾಡ್ತದೆ ಎಂಕ್ ಮುಲ್ಪ ಉಂತೇರ ಆಪುಜಿ ಆಪುಜಿ ಐಕ್ ಬೋಡಾದೆ ಯಾನತ್ತೆ ಒಡೆಯನ್ನ ಪೋಪುಡು ನಿಘಂಟು ಮಾಡ್ತದೆ. ಓಡೆನ್ ಪಂಡದ ಪೋಯರೆ ಪಂಡದ ಪೋಂಡೆ ಒಳ್ಳೆ ಪೋಯಿನಲ್ಪ ಸರಿ ಆಯ್ತು ಮುಲ್ಪೆಣ್ಣ ಭಾಗತೆಗೆ ಜನ ಆಲ್ತದೀರಿ ಬುಕ ಯಾನ್ ಒಡೆ ಒಪ್ಪನೆ ಪನಂದೆ ಪೊಣನಾಡ ಪೋಯಿನಲ್ಪ ಸಮಾಯ್ತಿಲ್ಲ ಮುಲ್ಪ ಕಾಲಿಪ್ಪುಲೆ ಕೂಡ ಇದೆ ಮತ್ತೆ ಸೇರೋನೊರಿಗೆ ಅಂತ ಇನ್ನಿತ್ತೆ ಅಚ್ಚದೆನ್ನೊಂಜಿ ಬೆಳುವಾಯಿ ಬರ್ರೆ ಅಂತೆ ಬೆಳುವಾಯಿ ಬೆಳುವಾಯಿ ದಳವಾಯಿ ಅವು ಬೆಳುವಾಯ್ದ ಜನಕ್ಕೆ ಬೇಲೆ ಕೊರ್ದು ದಳವಾಯಿ ಜ್ಞಾನ ಪುದಾರ್ ಬಿಟ್ರೆ ಓ ಒಟ್ಟಾರೆ ಮಾತಾಡುತ್ತೆ ಗೊತ್ತಾಗತ್ತ ಹೊರನ್ನೆ ನೆನಪು ಕಲತೆ ಆತನ ಹಾ ಅಂಚ ಏನ್ ಬುಕ್ಕ ಸರಿ ಜಾನಿ ಇನ್ನು ಬಾರಿ ಬೆಚ್ಚೋಡುಲ್ಲೆ ಅಂಚ ಅದು ಬೇಲವಾಯಿ ಆ ಜನ ಉರುಂಟುಂಡು ಪುಗ್ಗಿ ಪುಗ್ ಗಾಲಿ ಮಾಡಿನ ಪುಗ್ಗಿ ಆರ್ಬಿಡಲ್ಲಿ ಅವಳ ಜಾಸ್ತಿ ಮೆಟ್ಟು ಡಿಮ್ಕ್ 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 ಅಂಚ ಉಂಡು ಆ ಜನ ಎಂಕೇರ್ಲ ರಡ್ಡು ಬುಡ್ನಗ ಆ ಜನ ನಾಳು ತಿನ್ನು ಅದಕ್ಕೆ ಬರ್ರೆ ಅಂತೆ ಪ್ರವೇಶ ಉಂಟು ಬರ್ರೆ. ಆಗೆ ಆಗೆ. ಆದಿಕೀನುವೆ ತರಿನ ತಗಾದು ಸೀದಾದಾಯಿಗಲೆ ತರಿಯೇ ಅಯ್ಯ ಇರು ಸೀದಾದಾಯಿಗಲೆ ತರಿಯೇ ಅಯ್ಯ ಭೇದ ಇಜ್ಜಿಯೇ ಭೇದ ಇಜ್ಜಿಯೇ ಬೆಳೆ ಬೆಳೆಯಲೇ ಸೀದಾ ಪಲ್ಲೆಯೇ ಭೇದ ಇಜ್ಜಿಯ ಬೇಲೆ ಬೆಳೆಯರ ಸೀದಾ ಪಲ್ಲೆ ಭೇದ ಇಜ್ಜಿಯ ಬೇಲೆ ಬೆಳೆಯರ ಸೀದಾ ಪಲ್ಲೆ ಆದಿಕೇನು ತರೆನ ತಗ್ಗಾದು ಸೀದದಾಯಗ್ ನೆತ್ತರ್ ಅಯ್ಯ ಆಯ್ ವೇದ ಗಿಜ್ಜಿಯ ಬೇಲೆ ಬೆನಿಯರ ಸೀದಾ ಪಲ್ಲೆಯೇ ಅಯ್ಯೋ ದೇವೇರ್ ಈರನಿ ಹೆಡ್ಡೆ ಮಾಲ್ಪಾಡು. ಎಂಚ ಮಲ್ಪಾಡು? ಎಡ್ಡೆ ಮಾಲ್ಪಾಡು. ಮಾತೇರ್ಲ ಎಡ್ಡೆ ಮಲ್ಪಾಡು. ಅಂದು. ಈರು ಕಡೆ ಪುಣ್ಯ ನರಮಾನಿ ಪರ ಒಂದು ಬತ್ತೆ ಯುವರಾಜರ್ಲೆ ತೊಂದುಲ್ಲೇರು ಆದಿತ್ಯರು ಇರು ಬರುಡುಗೆ ಮಲ್ಪು ಬೇಲೆನು ಒತ್ತಟ್ಟು ದೀದು ಪರ ಒಂದು ಬತ್ತೆ ಬತ್ತು ತೂಣುಂದಾಂಡ ಮೋನೆ ಬಾಡುದುಂಡು ಅಂದು. ತುತ್ತೈತ ಪೊಸತ್ತು ಹೊಸತ್ತದಲ್ಲ ದೈನ ಅರ್ಧ ದಿನಿ ಕೊಡೆ ಲವ್ವೇ ಎರಡು ವರ್ಷ ತುಂಬುದನಿ. ಓ ಯುವರಾಜರೇ, ಓ. ಇನಿ ಮುಟ್ಟಲ್ಲ ಈರಾವಡು ಅರಸುಲಾಡು ಪಂಡಿ ಬೇಲೆಡು ಭೇದ ಮಲ್ತಿನ ಯಾನತ್ತಿ ಈರು ಪಂಡಿ ಬೇಲೆನು ಇತ್ತೇನೆ ಮಲ್ಪೆ ದಾದಂದು ಬನ್ಲೆ. ಓ ದಳವಾಗ್ಲೆ ಒಪ್ಪ ಮಂಜುವೇಲೆ ಎಣ್ಣ ಅಮ್ಮೇರೀರಲ್ಲಿ ಎತ್ತಿಂದಾಂಡ ಏರ ಬರಿತ ಉರ್ದಕ್ಲು ಉಪದ್ರ ಮಲ್ದಿರಿ ಆರೆಗ್ ಬೋದು ರಡ್ಡಾಕ್ಲೆಗ್ ಬುರ್ದಿ ಎಣ್ಣ ಅಮ್ಮೇರನ್ನ ಬದುಕಾಡು ಪನ್ಪುಣ ಒಂಜಿ ಜಬ್ಬಾರ್ ಬಿಯಾರಿ ಡಪ್ಪುಂಡು. ಒಪ್ಪುಂಡು. ಜಬ್ಬಾರ್ ಬಿಯಾರಿ ಜವಾಬ್ದಾರಿ ಪುಂಡು. ಜಬ್ಬಾರ್ ಜಬ್ಬಾರ್ ಜವಾಬ್ದಾರಿ ಜಗತ್ ಪೋರಿ ಡಪ್ಪುಂಡು. ಅವತ್ತು ಜವಾಬ್ದಾರಿ ಅವು ಎಂಜಿನ ಒಂಜಿ ಡಪ್ಪುಂಡು ದೇಬೇರಿ ದಟ್ಟು ಎಂಕ ವಾರಗಳೆಲ್ಲ ತಾನೆ. ಬೇತೆ ಊರ್ದ ಬರಡಿ ಎನ್ನ ಅಮ್ಮೇರ್ನ ಗೆಬ್ಬು ಗೊಂಜಿ ಕೋರಾಡಿ ಗೋಣಿಡ್ದಿಂಜ ಅದು ಗುಜಿರಿ ಕೊನೆ ಲೆಕ್ಕ ಕೊನ್ನಡಿ ಆ ಮಣಿಪಾಯ. ಅವು ಮನೆ ಏರೆಗ್ ಮನೆ ಏರಿಯಾಗೆ ಅವು ಏರಿಯಾಗೆತ್ತ? ಏರ್ ಬಣ್ಣ ಏರಿಯಾಗಿಂದ ಬೊಕ್ಕ? ಮೂಜೋರ್ ಸಣ್ಣ ಮಗಳು ಮಂಗೆ ಅಲ್ಪನೆ ನೀ ಕೊರ್ಪೆ ನೀ ಕೊರ್ಪೆ ಅಂದೆ ಕೊರ್ಪು ಚೇರಿ. ಈ ಊರಿಗೆ ದುಂಬುಗ ಅರಸುಲು ಏರಂದು ಕೇಂದ್ರ ಮಾತೆಲ್ಲ ಪನ್ಪಿನದಾನೆ ಎಂಚಿನವು ನರಸಿಂಹೇರು ಅವು ಪೊಕ್ಕಡಿ ಅವಕ್ಲೆ ನನ್ನ ಮಂಗೆ ಅಲ್ಪನೆ ಎಂಚ? ಮನೆ ಕೊರ್ನಾಗ ಸರಿಪುನ ಕೊರಡು ಕುಂಬಾಯಿ ಬುಕ್ಕ ಮುಕ್ಕಲು ದಿಕ್ಕೆಲ್ದಿ ಯಾರ ಕೊರ್ಪುನ ಅಥವಾ ಏತ್ ವರ್ಷ ಲಂಚನ ಉಪ್ಪು ಒಕ್ಕ ಐಕ ಬೊರ್ಚಿ ಅನಿತೆ ನೀ ನಿಗಂಟ್ ಮಲ್ತೆ ಮೇರೆ ಎಂಚ? ಎಂಕ ಮುಲ್ಪ ಮತ್ತ ಉಂತ್ಯಾರ ಅಪ್ಪುಜಿ ಅಂಚನ ಕುಲ್ಲೋಲಿ ವಾ ಉಂತರಾಜಿಂದ ಕುಲ್ಲೋಲಿ ಅತ್ತ ಈ ರೆಂಡ ಪೆದಂಪಾತಿರ್ನಿ ಅತ್ತ ತಿತ್ತಿನ ವಿಷಯ ಉಂತ್ಯಾರಂದ ಇಂಚ ಉಂತ್ಯಾರಂದ ಅತ್ತು ಬೇರೆ ಓ ಆ? ಇಂಚ ಉಂತ್ಯಾರಂದ ಅತ್ತು ಬೊಕ್ಕ? ಎಂಕ ಈ ಜಾಗಡು ಉಂತ್ಯಾರ ಅಪ್ಪುಜಿ ಅಂಚನ ಅವಳು ಉಂತರೆ ಅಬ್ಬ ಅಂಚ ಪೆದಂಪಾತಿರ್ ಇತ್ಯ ಎಂಕ ತಪ್ಪುಡವು ಇಂಚ ಅತ್ತು ಆ? ಎಂಕ ಈ ಮುಕ್ಕುಲ್ ನೊಟ್ಟುಗೆ ಎಂಕ ಆಪುಜಿ ಅಂದ ಎಂಕ ಆಪುಜಿ ಆ. ಯಾನ ಪೋಪುನಿ ಓಡಿಯನ್ ಪೋಪುನಿ ದೂರ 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 ಅಂದಿದ್ದಿ ಪೋಪುನಿ ಏಪ ಬಿರವರ್ಪಿನಿ ಬಿರವರಿಯರ ಜಂಚೆ ಪೋಪುನು ಅಂಚನ ಅರಸುಳ್ಳ ಪಂಡದ ಬರಡ ಅಂಡುಗರಿಯರನ್ನ ಬಾಯಿಗಿದ್ದಾನೆ ಬೀಗ ಆಡ್ದಿಲ್ಲ ಓಕೆ ಈರು ಪೋಪಿನ ಅರಿಯನನ್ಲ ಎತ್ತಿನದಾಯಿ ಅವು ಕೇಳ್ನಿ ಹಾ. ಎಂಕ್ ಒರಿಯಾಗ ಪೋಯರ ಪೋಡಿಗೆ ಎಂದತ್ತು ಮೇರೆ ಬೊಕ್ಕ? ಎಂಕ್ ಒಂಚೂರು ಧೈರ್ಯ ಕಮ್ಮಿ ಆಯ್ಲೆ ಕಾಪುನು ಅಪ್ಪೋಡಿಗೆನತ್ತ ಹಾ ಪೋಡಿಗೆ వంಡ ಬೇತೈತಿ ಧೈರ್ಯ ಕಮ್ಮಿ ಆಪುನ ಮಂಡಿ ಕತ್ತೆಲದ ಜಾಗನ್ ಮಾತ ತೂನಗ ಹೆಂಗೊಂಜಿ ನಮೂನೆ ಮೇರೆ ಇಂಚಾಪುನು ಇಂಚಾದೆ ಅಲ್ಕದ ಊರು ನೀರು ಆ, ಇಂಚಾದೆ ಮೇಲ್ ಮತ್ತ ಗಡ್ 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 ನಡ್ಗುನು ಬೊಕ ಕುಂಟು ಮತ್ತ ತಣ್ಣಾತೆಗೆ ಚಂಡಿ ಅದು ಕಾರ್ಡೆ ಜಾತ ಹೋಗ್ನು ಅವು ಪೋಡಿದತ್ತ ಹೊಡ್ದತ್ತು ಧೈರ್ಯ ಕಮ್ಮಿ ಅದು ಹಾ. ಅಂಚ ಐಕ್ ಬೋಡದು ಎನ್ನ ಒಟ್ಟುಗೊಂಜಿ ಪಾಸಾಡಿಗೆ ಜನ ಬೋಡು ಈರು ಓಲೋಲ್ ಪೋಪಿನ ದಾಯಿ ನಮ್ಮ ಪೂತ ತೊಟ್ಟ ಇಜ್ಜ ಅವಳು ಒಂಜಿ ತಿರ್ಗೊಂದು ಬತ್ತನ ದಾನೆ ಮುತ್ತ ತಟ್ಟೆ ತಿರ್ಕೊಂಡ್ ಬರ್ರಿ ಏನೇ ಮಲ್ಲಿಗೆ ಕೃಷಿ ಮಾಡ್ತಿದ್ದೆ ಅಂಚ ಆಪುಜ ಬಾಬುಜಿ ಸಗ್ಮಾಲ್ ಪೊಣ್ಣುಲೆ ತಂದು ಸುದೆ ಬರಿ ಒನ್ನುಲೆಲ್ಲ ತೋ ಸುಧಾರಕ್ಕೆ ಮಿಯರ ಪುಣ್ಣ ಅವಲಾಪುಜಿ ಅಂಚನ ಒಂಜಿ ಬಿದಾಡಿ ಯಾರಂದಿ ಒಂಚಿನದ್ದಿ ಎನ್ನೊಟ್ಟಿಗೆ ಬರೋಡುತ್ತೆ ಏಪ ಇತ್ತೆ. ಕೋಡಂಡ ಕೋಡನ್ ಬೈದ್ವರು ಎಲ್ಲಂಡ ಬರ್ಪಾರು ಇನ್ನು ಒಂಜಿ ದಿನ ಆಪುಜಿ. ಯಜಮಾನ್ರೆ, ಎಂಕ್ಲೆ ಕೋಡೆಲ್ಲ ಜನ ತಿಕ್ಕುದುಂಡು, ಎಲ್ಲೆಲ್ಲ ಜನ ತಿಕ್ಕೊಂಡು ಎಂಕ್ಲನ ಅಗತ್ಯಗೂ ನಿಕ್ಲು ಬರೋಡು, ನಿಕ್ಲ ಪುರುಸೊತ್ತಿಗೆ ಎಂಕ್ಲ ನಾಡೆ ಅರ್ಪಣತ್ತು ಗೊತ್ತಾಡತಿ. ಪೊಯ್ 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 ಬಲಿ ಪೊಯ್ ಪೊಯ್ ಅಂಚಾಪುಜಿ ಪೋರೆ. ಅಂಚು ಪೋಯರ ಅಂಚಿಲಾಪುಜಿ ಇಂಚಿಲಾಪುಜಿ ದಿಕ್ಕಿಗೆ ಬನ್ನೆತ್ತು ಈರ್ನೊಟ್ಟಿಗೆ ಬರ್ರೆ ಆಪುಜಿ. ಆಪುಜಿ ಕಾರಣ ಉಂಡೈಕ್ ಕೋಟೆದಾನಿಗೆ ಕಾಡದಕುಲು ಮಾತ ಒಟ್ಟಾದ ಬತ್ತ ಅರಸುಳ ದೂರು ಕೊರಿಯರು. ಎಂಗುಲು ಬುಳೆ ನಂಚಿನ ಬುಳೆಸಲೆ ಕಾಡು ಮುರ್ಗೊಲ್ ಹಿಡಿದು ಹಾಳಾಪುಂಡು, ಎಂಗಳಿಗೆ ರಕ್ಷಣೆ ಬೋರವು ಅರಸುಲ ಎಂದು ಅರಸುಲ ಒಂಜಿ ಆಜ್ಞೆ ಮಲ್ತೆರ್ ಎಂಕ್. ಎಲ್ಲ ದಾನಿ 10 ಜವನರು ಸೇರವಂದು ಕಾಡಿಗೆ ಪೋಲ ಬೊಂಟೆ ದೇರ್ಲ ಅಕಲೆಗೆ ಪೂರ ರಕ್ಷಣೆ ಕೊರ್ಲ ಅಂದ್ ಐಕ್ ಪೂರ ತಯಾರಾವಂದು ಇತ್ತಂದು ಅವ್ಲು ಪೂರ ಜವನರು ಪೂರ ತಯಾರಾದಂತು ದೇರ್ ಯಾನಿತ್ತೆ ಬೋಂಟೆಗೆ ಬಿದಾಡ್ನಿ ಅಂಚಾದ ಇನಿ ಬರ್ರೆ ಅಪ್ಪ ಎಲ್ಲ ಅಂಡ ಬರ್ವೆ ಇನೇ ಅಪ್ಪ ಹೆಜ್ಜೆ ಬೊಂಟೆ ಬರ್ಪಿನ ಅಂಗಾರೆ ಮೀನ್ ದೇರಿಯರ ಬಲ್ಲಿ ಅಂಚ ಆಪುಜಿ ಅರಸುಲ ಆಜ್ಞಾತ ನೀನೇ ಪೋಡು ಬರ್ಪಣ ಮರಿಯಲಾಡು ಮೀನು ಪುರುಷ ಅವು ಆಪುಜಿ. ಹೌದಲ್ಲ ಇಲ್ಲ ಪಗ. ಯಾನ್ ಪೋಪೆ ಈರನ್ನೊಟ್ಟಿಗೆ ಬರ್ಪುಜಾರಿ ಎನ್ನೊಂಜಿ ಕ್ರಮ ಉಂಡು ಬೇರೆ ಈ ಸರ್ತಿ ಎಂಚವು ಈ ಸರಿ ಕತ್ತ ದುಮ್ಮಲೈತು ಆಯ್ ದುಂಬುಜ್ಜಂడి ಈ ಸರ್ತಿ ಪೊಸತ್ತಾವು ಎಂಚವು ನಮ್ಮ there night ಪೋಪುನ there ನುಂದು ನೀ ಗಂಟ ಮಲ್ತೆ ಎಂಕ್ ಅಂದಾಜೆ ಆಯ್ಜತಿ ಈ ರೆನ್ನೊಟ್ಟಿಗೆ ಬರ್ಪುಜಾರತಿ ಯಾ ನೀರಿನೊಟ್ಟಿಗೆ ಬರ್ಪೆ ಪೋಯಿ ಯಾನ್ ಕಾಡಿಗೆ ಪೋಪಿನಿ ಎಲ್ಲ ಕಾಡಿಗೆ ಬರ್ಪೆ ಅವ್ನು ಮುರ್ಗೋಲಲ್ಲ ಮುರ್ಗೋಲು ಕಾಡಿನ ಅಪ್ಪನೆ ಬುಕ್ಕ ಗುಡಂಗಡದ ಬಾಕಲಿ ಮುರ್ಗೋಲು ಪೋಣ ಯಾನ್ ಬೋಂಟೆ ಬಿದಾಡ್ತೀನಿ ಬೋಂಟೆ ಕಾಡಿನ ದೇವ್ರನ್ನ ಮುಖ ಬೆಂದಿರ ತಲ್ಪ ಬೋಂಟೆ ಏರಿಯರ್ ಅಪ್ಪನ ಯಾನ್ ಬೋಂಟೆ ಬಿದಾಡ್ತೀನಿ ಈರ್ ಎನ್ನೊಟ್ಟು ಬರ್ಪೆ ಯಾನ್ ಬರ್ಪೆ ಬರ್ಪೆ ಅಂಡ ಬರ್ವೆ ಇರಲ್ಲ ಅದು ಮಾಪು ಜಾನು ಹೋಗಿ ನಾನೇ ಬರ್ವೆ ಬೆರಿಯೆ ನಾಯ್ದೇನಿ ಹೊತ್ತಲೆಕ ಹಾ ಬರ್ವೆ ನಾನ್ ಬರ್ವೆ ಬೊಡ್ಚಿವ ರಾಜರೇ ಬೋಡು ದಳವಾಯಿಲೆ ಹಠ ಮಲ್ಪರೆ ವಲ್ಲಿವ ರಾಜರೇ ಇಲ್ಲ ಹಠ ಮಲ್ಪೊಡ್ಚಿ ಬೋಡು ದಳವಾಯಿಲೆ ಇರೆಗ ಅವ್ಲು ಕಾಡಿಡ ಆವಂದಿವ ರಾಜರೇ ಕಾಡಿಡ ಆಪುಂಡು ಇನ್ನು ಬಣ್ಣ ಮಾತಾಡ್ತುವೆ ಹಾ ಏ ಬೈ ಎಣ್ಣೆ ತಗೊಳ್ಳಿ ಎಂಬರ್ಪೆ ಹಾ ಕಾಡಿಡ ಆಪುನ ಎಂಬರ್ಪೆ ಇರ್ ಪಾಪತ ಅವನು ಪಾಪ ಎಂಬರ್ಪೆ ಎಂಬರ್ಪೆ ಇರ್ ಬುಲ್ಪರೆ ಬಲ್ಲಿ ಬುಲ್ಪುಳಿ ಇರ್ ಮೂಲು ಕುಲ್ಲುಲೆ ಯಾನು ಕಾಡಿಗೆ ಹೋದ ಎಂಚಿನ ಇತ್ತಿನ ಪತ್ತೊಂದು ಬರ್ಪೆ ಆತ ಚಲ್ಲತ್ತೆ ಬುಲ್ತಿರಕ ಮಲ್ಪುನ್ ಬುಲ್ಪುಜಿ ಅಂದ ಅತ್ ಇರ್ ಮೂಲೆ ಕುಲ್ಲುಲೆ ಯಾನು ಹೋದ ಬತ್ತನ ಎಂಬರ್ಪೆ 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 ಯುವರಾಜರೇ ಎಂಬರ್ಪೆ ಇರ್ ಹಠ ಮಲ್ಪುವಾರ ಬರ್ಪೆ ನಾಡಿಡಿತ್ತಿನ ಮುರ್ಗದ ಲೆಕ್ಕತ್ತು ಕಾಡಿಡುಪ್ಪುನ ಮುರ್ಗೋಲು ಈರರ ಕುಲ್ಲುಲೆ ಕಾಡು ಎಂಚಿನುಂಡು ಆತ್ಮಲ್ಲ ಸಂಗತಿ ಅವಳು ಮಲಮಲ್ಲ ಮುರ್ಗೋಲುಲ್ಲ ಈರರ ಮಣಿಪಂದೆ ಕುಲ್ಲುಲೆ ಬೇರೆ ಮಲ್ಲ ಮಲ್ಲ ಎಂಚಿನ ಮುರ್ಗ ಮುಲ್ಪ ಒಂಜಿ 32 ಮುರ್ಗೋಲೊಟ್ಟಿಗೆ ಏನ ಆತು ಕುಸಿಟ್ಟು ಬದುಕುವೆ ಕಾಡ್ದ ಮುರ್ಗೋಲು ಮಲ್ಲ ವಿಷಯನ ಒಂಜೊಂಜಿ ಉಲ್ಲ ಬೇರೆ ಅಡ್ಡಾಡಿ ಮುನ್ನವು ಎಂಬರ್ಪೆ ಎಂಬರ್ಪೆ ಅಂಜನಿರೇಗೆ ಕಾಡ ಮುರ್ಗೋಲ ಬಗ್ಗೆ ಬೋಡಿಗೆ ಕಾಡ್ದ ಮುರ್ಗೋಲು ಮಲ್ಲ ಇಸೆ ಎಂಚಿನವು ಓ ಯುವರಾಜರೇ ಮತ್ತೆ ಪಚ್ಚೆಪ್ಪ ಆತೇತ ಕಾಡ ಮುರ್ಗೋಲು ಪಚ್ಚೆಪ್ಪು ಕಾಡು ಪಚ್ಚೆಪ್ಪು ಅಂದು ಐಗೆಲ್ಲ ಬಣ್ಣ ಲಂಚಿನ ಪುಡ ಇಪ್ಪುಜ ಅವು ಆಪುಜಿ ಇರೇ ನಾನು ಕಾಡಿಗೆ ಲೇತಂಪೋರೆ ಆಪುಜಿ ದಾಯಿ ದಾಯಿ ಊಡಿತ್ತಿನ ಮುರ್ಗದ ಲೆಕ್ಕ ಕಾಡುಪ್ಪುನತ್ತು ಅವಳು ಒಂಜೊಂಜಿ ಮುರ್ಗೋಲುಲ್ಲ ನೀಟಪ್ಪನ ಮನು ನಿಂಗುವ ಒಂಜಿ ಮುರ್ಗದ ಪುದಾರ್ ಪಲ್ಲೆನ್ನ ನೀಟಪ್ಪ ನಿಂಗುನ್ನೆ ಒಂಜೆತ ಪಲ್ಲೆ ಒಂಜೆತ ಯುವರಾಜರೇ ಓ ಒಂಜಿ ಮುರ್ಗದ ಪುದಾರ್ ಪಂಡುಂಡತೆ ಇರ್ ಉಂತಿನ ಜಾಗಿರ್ದು ಎದುರು ತೂಪಿನತ್ತು ಪಿರ ತೂದು ಹೊರಾನೆ ಬಲ್ತ ಈರ್ ಪಲ್ಲೆ ಬಂಡಿ ಬುಕ್ಕ ತಾಲಚನೆ ಅಲ್ಪುಗ ಓ ಯುವರಾಜರೇ ಓ ಕಾಡಿಡು ಪಿಲಿ ಉಂಡು ಹೌದಾ ಪಿಲಿ ಉಂಡು ನೀರೇ ನಾನು ಪೋಡಿ ಕಟ್ಟ ಉಂಡು ఒక ಪಿಲಿ ಇತ್ತಿನ ಹಿಡಿದೆ ಪನ್ಪಿನಿ ಯಾನು ತೂಯಿನ ಪಿಲಿಯೇ ತಾವು ಗೊತ್ತುಂಡಿ ಇಂದೆ ಮುರಾಣಿ ಕರಿನ ಒಂಜಿ 7ನೇ ತಿಂಗಳು ಯಾದಿ 8ನೇ ತಿಂಗಳು ಒಂಜಿ 4 ಪಿಲಿಕ್ಲು ಮುಲ್ಪ ಮಾರ್ಗೋಡು ನಲಿತ್ತಿನ ಅವಸ್ಥೆ ಮೀನಿತ್ತು ಓಡು ಮೇರೆ ಅಂದ ಬೂಕ ನಲ್ತು ನಲ್ತು ಮಧ್ಯಾಹ್ನ ನನಗೆ ಒಂಜಿ ಪಿಲಿಕ್ಲ ಸೊಯದ್ದಿ ಮಂಡೆಂದೆತ್ತು ಕಿದಿಕ್ಲಟ್ಟಿದ್ದೀನಿ ಅಲ್ಪನೆ ಜೊತುಂಡು ಯಾನ್ ಬೈಯಾಡು ಪೋತುಪೆ ಒಂಜಿ ಪಿಲಿ ಪುಡಿಯರ್ದು ಮುಳು ತೀರ್ತುಂಡು ಅಂದ ಮಾತಾ ಪಿಲಿತ ಬಾಯಿಡ್ಲೆ ಇತ್ತು ಮಲ್ಲ ಲಿಂಬೆದ ಪುಲಿ ಲಿಂಬೆ ಪುಳಿ ಈತು ಮಲ್ಲಪ್ಪುಡ ಅವ ಅಜತ್ತದ ಗಣಪನ ಅಲ್ಪಾಡ್ದು ಅಂದ ಅಂಪ ನಟ್ಟಿಡ್ದು ಇತ್ತು ಮಲ್ಲ ಲಿಂಬೆದ ಪುಲಿ ಓ ಯುವರಾಜರೇ ಹೌದಾ ಈಗ ಪಿಲಿಕ್ಲೆಗ್ ಅವು ಲಕ್ಕನಗ ತರೆ ಚರಿಪುಂಡತಿ ಪುಂಟುದು ಸರ್ಬತ್ ಮಲ್ತು ಪರ್ದು ಕೂಡ ಜೊತುನಿ ಓ ಯುವರಾಜರೇ ಈ ಋತು ಇನ್ನು ಕಾಡ ಮುರ್ಗ ಪಿಲಿ ಅತ್ತು ಅವು ಏಸಬಾರ್ದು ಬಲಿ ಬರ್ಪೆರತ್ತ ವಾ ಪಿಲಿ ಅಂಡಲ ಪಿಲಿತ ಒರು ಎಂಚ ನಂಗೆ ಗೊತ್ತು ನ್ಯಾ ಬರ್ಪೆ ಅಂಜನೇ ಪಿಲಿತ ಬಗ್ಗೆ ಬೋಡಿಗೆ ಏಪೆ ಬೋಜಾವು ಪಿಲಿತ ಬಗ್ಗೆ ಬೋಡಿಗೆ ಹೆಚ್ಚಿಂದ ನೀರಿನ ಕಾಡಲ್ಲೇ ತುಂಬೋರೆ ಆಪು ದಾನೆ ಅವಳು ಬೇತೆ ಮುರ್ಗೊಂಡು ಬೇತೆ ಓ ಉಂಡು ಪಿಲಿ ಹಿಡಿದ್ರೆ ಮಲ್ಲ ಒಂಜಿ ಮುರ್ಗೊಂಡು ಒಂಚು ನೋವು ಸಿಂಹ ಸಿಮ್ಮು ಸಿಮ್ಮುಡು ವಾನಮುನಿದ ಸಿಮ್ಮು ಮೊತ್ತ ಗೊತ್ತುಂಡೇ ಇರೆ ಗೊತ್ತುಂಡ ಅಮ್ಮೆರ್ನ ಬತ್ತಾಕಲು ದೂರ ಕೊರ್ನಗ ಯಾನ್ಲ ಪೋದು ತುಯ್ಯ ಅಂಜಿ ಪುಸ್ತ ಎಂಚಾಗೆ? ಸಿಮ್ಮು ಬಂಡ ಎಂಚಿನ ಮಾತು ಮಲ್ಲ ಸಂಗತಿ ಇಂದು ತುಯ್ಯ ತೂನಾಗ ಬೇರೆ ಅಕಲ್ ಬತ್ತದ ಪನ್ಪುನು ಒರಿ ಬತ್ತು ಪನ್ಪುನು ಜಿಯೋ ಸಿಮ್ ಉಂಡು ಎಂಕಲ್ಡ ಜಿಯೋ ಸಿಮ್ ಉಂಡು ಪನ್ಪುನು ದುಂಬು 48 ಮದಿನಾಗೆ ಇತ್ತೆ? ಇತ್ತೆ 28 ಮದಿನಾಗೆ ಆತ್ ಕಮ್ಮಿ ಆ, ಕಮ್ಮಿ ಎಲ್ಲಿ? ಕಮ್ಮಿ ಆ, ಎಲ್ಲಿ ಜಿಯೋ ಸಿಮ್ ಉಂಡು ಜಿಯೋ ಸಿಮ್ ಉಂಡು ಪನ್ಪು ಬತ್ತದು ಜಿಯೋ ಸಿಮ್ ಅಂದ ಅಕುಲು ದಾದ ಬನ್ನಿಂದ ಗೊತ್ತಾಂಡಿರಿಗೆ ಅಕುಲು ಪನ್ನಿ ಎಂಚ ದಾದವು. ಇತ್ತೆ ಅಕುಲು ಚಾವಡಿಗೆ ಬನ್ನಗ ಇರಿತ್ತಾರು ತೂಯರು ಮಾತೆಲ್ಲ ಕೈ ಮುಗಿಯರು ಜಿಯೋ ಸಿಮ್ ತರೆ ತಗ್ಗಾಯರು ಜಿಯೋ ಬೆರಿ ಬಗ್ಗಾದು ಜಿಯೋ ತಿಕ್ಕೊಂಡು ಮಾಡ್ಪುಂಡು ಅಂಚತ್ತು ಐರನ್ ಜಿಯೋ ಮೂಲ ತಿಕ್ಕೊಂಡು ಜಿಯೋ ತಿಕ್ಕೊಂಡು ಅಂದ್ ಅರಸುಲಡು ಸಂಬೋಧನೆ ಮಲ್ತೀನಿ ಜಿಯಾ ಜಿಯೋ ಅಂಚ ಒಯ್ಪರಜ್ಜಿ ಜಿಯಾ ಜಿ ಜನ ದಳವಾಯಿಗೆ ದಳವದು ಜಿಯೋ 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 ಜಿ ಅಂದ್ ಅರಸುಲ ಸಂಪಾದನೆ ಮಾಡ್ತೀರಿ ಇರಗೆ ಸರಿ ಕೇಳು ಜಗೆ ಏರ್ಟೆಲ್ ಕೇಳಿ ಸಿಮ್ ತಿಕ್ಕೊಂಡು ಪಿಂಚವನ್ನಿ ಏರ್ಟೆಲ್ ಸಿಮ್ ತಿಕ್ಕೊಂಡು ಆ ಅಂಚವನ್ನಿ ಅತ್ತು ಆ. ಎರಡು ಕೆಲ್ಲ ಅವಳು ಸಿಂಹೋಲುಲ್ಲ ಅಂದ್ ಕೋರಿ ಎಕಡೋರಿ ಬಣ್ಣಂತೆ ಮುಲ್ಪಕುಲು ಒಂದು ಏರ್ಟೆಲ್ ತೆಕ್ಕು ಜಿಯೋ ತೆಕ್ಕೊಂಡು ಬಣ್ಣು ಅಲ್ಪ ಪನ್ಪುಂಡು ಅಕ್ಲು ಬುಕ್ ಬುಕ್ ಏನ ತೋರ್ತುತ್ತುಯೆ ಮೊಕ್ಕಲು ಇಂಚ ಮತ ಪನ್ಪೇರು ಸಿಮ್ ಬಂಡ ದಾದ ತುಕ್ಕಂದು ಪೋದೊಂಜಿ ಪುಸ್ತಕ ಮಗತ್ತು ತುನಗ ತಿಕ್ಕಂಡ ಎಲ್ಲಿಯ ಸಿಮ್ಮು ಚಿತ್ರ ಬೀಲೊಂಚೂರು ಉದ್ದೊಂದು ಎಲ್ಲಿಯ ಚಿತ್ರ ಬೇರೆ ಅವು ಇತ್ತೆದ ಸಿಮ್ಮು ಏತತ್ತಲ್ಲ ಈತತ್ತ ಸಿಮ್ ಹುಡ್ದು ಆಯ್ತು ಅವು ಎಂಡ ರಡ್ಡುಲದ್ಯ ಒವು? ಐಟ ಖಾಲಿ ಸಿಮ್ಮು ಮಾತ್ರ ಅಂದ್? ಎಂಡ ರಡ್ಡುಲೊಂಡು ಒವ್ವವು ನರ ಸಿಮ್ಮು ನರಲೊಂಡು ಸಿಮ್ಮುಲೊಂಡು ಬರಡ್ ಆಯ್ತ ಗೆಬ್ಬುಗುದಿಪ್ಪೆ ಬರಡ್ ಸಿಮ್ಮು ತೂಪೆ ಎಂಬರ್ ಪೆಂಪುಯ್ ಒಯ್ಯೋ ರಜರೆ ಪೊಯ್. ಇರೆಗ್ ಪಿಲಿ ಸಿಂಹದ ಬಗ್ಗೆ ಬೋರ್ಡ್ಗೆ ಎಬ್ಬೆ ಪೋಯ್ಜೆ, ಡಬ್ಬಿಡು ಕಾಡುಗೆಲೆ ತಂದು ಪೋರೆ ಅಪ್ಪಾಜಿ ಯಾನ್ ಬರ್ಪೆ ನನ್ನ ತಾ ದಾಯ್ತಂಡಲ್ ಪಂಚಿನ ಇರಂಚಾಟ ಕಟ್ಟರಜ್ಜಿ ಯಾಮರ್ಪೆ ಈತ ಮುರ್ಗೋಲ್ ಹಿಡಿದ್ರೆ ಮಲ್ಲೊಂಜಿ ಮುರ್ಗ ಕಾಟೋಡು ಉಂಡತಿ ಎಂಚಿನ ಬೇರೆ ಆತ್ಮಲ್ಲವು ಮಲ್ಲ ಮುರ್ಗ ಓವು ಆನೆ ಆನೆ ಮಲ್ಲೆಂದಿರೆ ಗೀರ್ ಬಣ್ಣನ ಬೊಕ್ಕ ಮಲ್ಲ ಇತ್ತಿನ ಹಿಡಿದು ಮಲ್ಲ ಅಂದ್ ಆನೆ ಮಲ್ಲೆ ಅಂಡು ಏತ್ ಮಲ್ಲೆಪ್ಪು ಏತ್ ಮಲ್ಲೆಪ್ಪು ಒಂಜಿ ಈತ ಎತ್ತರ ಗುಪ್ಪು ಆ, ಆನೆ ಮಲ್ಲೆ ಅಂಡೊಂಜಿ ಆನೆದಾತ್ ಮಲ್ಲೆಪ್ಪು ಆಕಾಶದಾತ್ ಮಲ್ಲೆಪ್ಪ ಇಜ್ಜಿ ಏತ್ ಮಲ್ಲೆತ್ತಲ್ಲ ಈತ್ ಮಲ್ಲೆಪ್ಪು ನತಿ ಒಯ್ಯೋ ರಾಜರೇ ಅವು ಈ ಕಿಂಜಪ್ಪನಾಗ ಅರಸುಲು ಇರ ಗೊಬ್ಬರ ಕಂತ ಕೊಡ್ತೀರ ಮರತ್ತ ಆನೆ ಗೊಬ್ಬರ ಆನೆ ಎತ್ತವು ಹಾ ಕಣ್ಣು ಈತ್ ಮಲ್ಲೆಪ್ಪುನತಿ ಆನೆದ ಹಾ. ಜುವ ಏತ್ ಮಲ್ಲೆತ್ತಲ್ಲ ತೋಜುನು ಈತೆಲ್ಲೇ ಒಟ್ಟೆಡೆತಿ ಅಂದ್? ದಾಯ್ತಾನ್ ಪೋವು ಹಾ. ನಮ್ಮ ಕಾರ್ದಾಡಿಯ ಬಲಿಪೊಡ್ಗೆ ಆನೆದ ಎಂಚ ದಾಲಾನ್ ಪೆರೆ ಅಪ್ಜಿ ಅನೆ ಬಗ್ಗೆರೆ ಅಪ್ಜತಿ ಅಂದ ಪಕ್ಕ ನಾಲಿತ್ಯ ಅನ್ನ ಪ್ರಾಣಿ ಕೆಂಡ ಆನೆ ಮಾತ್ರಿ ಆನೆಗೆ ಬೆರಿಕೆ ಮೋನೇನು ಪತ್ತ ಇಲ್ಲ ಕತೆ ನಾಲಿತ್ಯ ಆನೆಗೆ ಹಾ. ಹಾ ಅವು ತಿರುಗುಜಿ ತಿರ್ಗು ಓಡೆ ತಿರ್ಗುನು ಹಾ. ಅವು ಮಲ್ಲ ಇರತೈನ್ ಚಕ್ರದ ಗಾಡಿ ತಿರ್ಗಾಯ್ಲಕ ಒರೊನ್ನೆ ತಿರ್ಗು ಇಂಚ ಪೋದು ತುಂಬೋದು ಪಿರ ಬರ್ತದೆ ಕೂಡ ತುಂಬೋದು ಕೂಡ ಪಿರ ಅಂಚ ತಿರ್ಗವನು ಅಂದ? ಹಾ ಅಂಚ ಆನೆದ ಕಾರ್ದಡಿಯ ಬಲ್ತಿನಾಂಡಿ ಐಕ ಅಡಿ ಟೆನ್ಷನ್ ಉಂಡು ತೋಜು ಈ ಮಲ್ಲ ಬಂಜಿದಕ್ಕಲು ಮೀಲೇಕ ಅವು ಎಂಚ ತೋಜು ಜೊತೆ ಅಡಿಟ್ಟು ದಾಯ್ತು ಉಂಡು ಪರಡೋಡು ಇಂಚ ಓಳು ದಾಯ್ತು ಯಾಂ ಬರ್ಪೆ ಅವು ಕಾರ್ದಡಿಯ ಬಲಿಪುಗ ಒಯ್ಯೋ ರಾಜ ಓ. ಅಂಚ ನೀರು ಆನೆದ ಕಣ್ಣನ್ನು ತೂತಾರೆ ತೂತೆ. ಕಣ್ಣನ್ನು ತೂಡದ ಕೈ ತಳ್ಳಿತ್ತಾರೆ ನಾನು ಈತೆ ಮುಟ್ಟೋರು ತೂತೆ ಓಲು ತೂಯಿ ನೀರು ಯಾನ್ ಅಲ್ಪ ನಮ್ಮ ಅಲ್ಪ ಅರಮನೆ ತಲ್ಪ ಆತೆ ಆನೆ ಇದ್ದೆ ತೂತೆ ಇರಡೆ ಪಾಪು ಜರ ತೆಂಚ ತೂಯಿ ನೀರು ಅಪ್ಪಾಜಿಯವರೆಲ್ಲ ತೊಂಬೋದಿತ್ತೀರ ಅಲ್ಪ ತೂಯಿನಿ ದಲ ಕೊರಿಯರ ಆ ಒಂಜಿ ಪರಂದಿತ್ತಂಡು ಹಾ. ಪರಂದದ ಚೋಲಿ ದೆತ್ತೆ ಪರಂದು ತಿಂದದ್ದು ಚೋಲಿನ ಕೊರಿಯ ಅವು ಅಡೆಗೆ ಮನ್ಪಂದ ಇತ್ತಡ ಓಡೆ ಮಣಿಪುನ ಐತೆ ಎದುರ್ದ ಬೀಲೋಡು ಡಿಬ್ಬ ಒಂಜಿ ದಿನ ಹಾ. ಅವನ ಆಪೇದ ಮೇಟ್ ಹಾ. ಉಂತೊಂಡೆ ಇಂಚ ಮಲ್ತೊಂದುಲ್ಲಿ ಹೌದು ಅದಕ್ಕೆ ಬಲಿಪು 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 ಅಂದ ಓ ಐತೇ ಇರ್ನ ತಪ್ಪಾಯಿನ ಆನೆಗೆ ಪರಂದನೇ ಕೊರಡು ಹೌದೇ ಆಯ್ತು ಉಳಾಯ್ ತಿಂದದ ಖಾಲಿ ಚೂಲಿನ ಕೊರ್ಪಿನ ಅತ್ತಿ ಹಾ. ಅವು ಐಕ್ ಕ್ರಮ ಎಂಚಿನ ಕ್ರಮ ಅಣ್ಣ ಎಂಕ್ ನಿಕಲ್ನ ರಾಜಕ್ಕೆ ಎಂಕ್ ನುಂದೆ ಬೆಚ್ಚ ವೈಟ್ ರಾಜಕೀಯ ಇತ್ತೆ ಪೆತ್ತೊನು ನಮ್ಮ ದೇವೇರ್ ಪನ್ ಪಂದ ಅಂದ್. ಪೆತ್ತೊಗು ನಮ್ಮ ಪರಂದು ತಿಂದದ್ದು ಚೋಲಿ ಕೊರ್ಪು ನಂದ ಅಂದ್. ಪೆತ್ತದ ಜುವ ಎಲ್ಲಿ ಅಂದತ್ತ ಆನೆಗೆ ನಿಕ್ಲ ಪರಂದು ಕೊರ್ಪನೆ ಜುವ ಮಲ್ಲಂಡು ತುಯ್ಯರ ಮಲ್ಲೆತ್ತನಾಗ ನಿಕ್ಲ ಎಂಚಿನ ಅಲ್ ಬರತ ಎಂಕ ಅವು ಬೆಚ್ಚಾಪನೆ ದಯ ರಾಜಕ್ಕೆ ಅನ್ಪುಂಡು ಜುವ ಮಲ್ಲಂಡು ಮರ್ಯಾದೆ ಕೊರ್ರೆ ಅಲ್ಲಿ ಆನೆದಾನೆ ಚೋಲಿ ತಿಂದನೆ ಸೈಪುಂಡ ಅಪ್ಪ ಪೆತ್ತಗು ಚೋಲಿ ಕೊರ್ತು ಆನೆಗೆ they ಪರಂದು ಕೊರ್ಪುನು ಐಕ್ ಕ್ರಮ ಅಂಚ ಎಂಚಿನ ಕ್ರಮ ಎಂಚಿನ ಕ್ರಮ ಏ ಏನನ್ನ ತುಂಬಾ ರಸ ಪರತ ಹಾ. ಈರ್ನ ಬದಲಾವಣೆ ದಾದುಂಡು ಎಣ್ಣ ಬದಲಾವಣೆ ಪೆತ್ತೊಲ್ನೆ ತಾತದ ಮುಲ್ಪ ಮುಕ್ಕಾಲಿಗೆ ಎಡುಕುಳ್ಳದು ಉಂಟು ನಮ್ಮ ಕಿದೆಟುಕುಳ್ಳದು ಉಂಟು ಈರ್ನ ಹೊಸ ಕ್ರಮ ಹೊಸ ಕ್ರಮ ಅಪ್ಪೆ ಅವು, ಅಪ್ಪೆ. ಅವೇನೊಂಜಿ ತೂಪಿನ ಗಳಿಕೆ ಎಂಕಲಿಗೆ ಬರಡು ಅಂದ್ ಹಾ? ಎಂಕ್ ಬೇಜಾರಪ್ಪ ನವ್ವಿ ಓ. ಕೆಲವೊಂದು പേര് ಪೆತ್ತ ಬಂಡ ಅಪ್ಪೆ ಪೆತ್ತ ಬಂಡ ದೇವೇರಿಂದ ಪೆತ್ತೋನು ಕಿದೆಟ್ಟು ಕಟ್ಟುನು ಇಂಗೆ ಪೋದು ಮೂಜು ಮಾಳಿಗೆದ ಮಿತ್ತು ಜೆಪ್ಪುನು ಬೊಕ್ಕ ಕಂಡು ತೂನೆ ಇರ್ತು ಪಪ್ಪೆ ಹಾ. ಪೆತ್ತೊಲ್ಲ ಇಲ್ಲದೊಲ್ಲ ಜೆಪ್ಪಾಡು ಏರು ಕಂಡು ತೂಪೆ ಜಾಗ್ರತೆ ಡಾಪುಜ ಬೊಕ್ಕ ಈರ್ನ ಕ್ರಮ ಎಡ್ಡೆ ಕ್ರಮ ಉಂಡು ಓಯ್ಯೋ ರಾಜರೇ ಬೊಕ್ಕ ಬಾಕಿ ದಕ್ಲೆ ನೆರ್ಪುನತ್ತು ನಮ್ಮ ಜಾಗ್ರತೆ ಆಲ್ಪೋಡು ಅಂದ ಅಂಚ ಪೂಯ್ ಪೂಯ್ ಒಟ್ಟಿಗೆ ಇತ್ತ ಈ ಆನೆನ್ ತೂತರಂದಾಂಡ ಆನೆದ ಬಗ್ಗೆ ಒಂಜಿ ಪ್ರಶ್ನೆ ಕೇನೋಡೊಂದುಲ್ಲೆ ದಾಯ್ತ ಈರ್ ಸರಿ ತೂತರ ಆ, ಸರಿ ಇತ್ತೆ. ಈರು ತೂಯಿನ ಆನೆಡು ವಿಶೇಷತೆ ದಾದ ವಿಶೇಷದಲ್ಲದಿ ರಡ್ಡು ಬಿಲ ಆನೆಗೆ ಸ್ವಲ್ಪ ಎದುರುಡೊಂಜಿ ಏ, ಮಲ್ಲ ಬಿಲ ಪಿರಡೊಂಜಿ ಕಿಂಜ ಬಿಲ ಈರು ಸರಿ ತೂತು ಜಾರು ತೂತೆ ಇತ್ತೆ ಮುಟ್ಟು. ಖಂಡಿತ ತೂತು ಜಾರು ತೂತೆ ತೂತು ಜಾರು ತೂತೆ ಎದುರುಡು ಬೀಲತ್ತತೆವು ಏ ಎದುರುಡು ಬೀಲತ್ತು ಬೊಕ್ಕ ಎದುರುಡು ಸೊಂಡಿಲು ಎದುರ್ದ ಬೀಲೆ ಮಲ್ಲ ಬೀಲ ಇಂಚ ಬಗ್ಗದಿತ್ತು ಬೀಲ ಪಿರಾವ್ದು ಎದುರು ಸೊಂಡಿಲು ಇರಾವ್ದವು ಸೊಂಡಿಲ್ ಎದುರ್ದ ಬೀಲ ಈ ರಚನೆ ತೂತು ಜಾರು ಸರಿ ತೂತೆ. ತೂತಿನ ಹೆಚ್ಚಿ ತೂತೆ ಎನ್ನವು ಕಾರ್ದಾನಿ ಯಾನ್ ಪಂಡನ ನಾಲ್ ಕಾರ್ಲ ಬೀಲ ಅವಡ ಆಪುಜಿ ಅಂಚ ಆಪುಜತೆ ಆವಡತೆ. ಎದುರು ಸೊಂಡಿಲತೆ ಪಿರಾವ್ದು ಬೀಲತ್ತ ಆವೇರ್ನ ಅವಂದ ಆಪುಜಿ ಈ ತಿಂಗಳದ ಸಂಬಳ ಬಾಕಿದಿನ ಅವ ಮುಪ್ಪತ್ತೊಂಜೆ ಕನಕ ಒಣ್ಣೊಣ್ಣ ಎದುರ್ದ ಬೀಲನಿ ಹೊರ ಕೊರ್ಲಿ ನಿಕ್ಲೆಗೆ ಸಂಬಳ ಬಾಕಿದ್ದಿದೆ ನಿಕ್ಲೇನ್ ಬೆನ್ಪು ಅವಡು ಇದಿನ ಬೆನ್ಪುಜಾರ್ ನಿಕ್ಲೆ ಬಗ್ಗುಜಿ ಆಂಡಲ ಎದುರು ಸೊಂಡಿಲು ಪಿರಾವ್ ಬೀಲ ಎಂಚಿನಲ್ಲ ಒಂಜಿ ಬೇಜಾರಪ್ಪ ನೋಡಿ ಚಾನ್ ಎಡೆಪ್ಪಾಡು ರಡ್ಲ ಐತಾನೆ ನಂಕದಾನೆ ನಮ್ಮದೇ ಚೊರೆ ಅಲ್ಪನೆ ಐತೆ ಐಸು ಅಂಚನ ಕಾಡ ಮುರ್ಗಲ್ಲ ಬಗ್ಗೆ ರೇಪೋರ್ಟ್ಗೆ ಯಾನ್ ಬರ್ಪೆ? ನಮ್ಮ ಒಡ್ಡೆ ಪೋಪಿನ ಬಾರ್ಪುನ ಅರ್ಪಣೆ ನಮ್ಮ ಪೋನಗ ಎಂಚ ಪೋಪಿನಿ ನಮ್ಮ ರಾವನ್ ಪೋಯಿ ರೆಂಕೆ ಕಟ್ಟೊಂದರ ಬೊಕ್ಕ ಎಂಚಿನೆ ಪೋನ್ ನಡ್ತೊಂಪೋಯಿ ನಡ್ತೊಂಬೋದು ನಮ್ಮ ಪೋದು ಎತ್ತದು ಬೋಟಿ ತೆರೆದು ಬರ್ರೆ ಅಪ್ಪಡ ಬೊಕ್ಕ? ಅರಸುಲ್ ದಾನೆ ಬಂತೇರಿ ದಾನೆ ಅಂತೀರಿ? ಹೆಸರು ದೇವರು ಉದಿತ್ತದು ಕಂತು ನೆಡ್ದುಂಬ ಅರಮನೆಗೆ ಬತ್ತ ಮುಟ್ಟೋಡು. ನಾವು ಪೋನಗನೆ ಕತ್ತಲೆ ಅಂಡ. ದಾದ ಅನ್ಪುನಿತೇನಮ್ಮ. ನಮ್ಮ ಕುದುರೆ ಏರಿದು ಬೋಡು. ಹಾ ಈರ್ ದಳವಾಯಿಲತಿ. ಅಂದ್. ಈರ್ನ ತಾರೆಟ್ಟು ಚೂರ್ಲ ಬೊಂಡುಂದುದ್ಯ. ಹೌದೇ. ನಮ್ಮ ಕುದುರೆಡು ಬೋಂಟೆ ಪೊಂಡ ಎದುರುದು ಪಿಲಿ ಬತ್ತನ ಕುದುರೆ ಮರ ತಗೊಡಿಟ್ಟುಪ್ಪಂದ. ಅಂಚಾಪುಣ. ಎಂದ್ರೆ ಮುಂಡಂದ್ರೆ ಎಂಚಿನ ನೀರು ಪಕ್ಕಡೆ. ಅಂಚಾಪುಣ. ಹಾ, ಗೊತ್ತಾಯ್ತು. ಐಗಲ ಮಟ್ಟದ ಕಲ್ತಿಜಾರ. ದಾನೆ. ಕುದುರೆದ ಮಿತ್ತು ಕೊಲ್ಲು ನೆಂಚ. ಕುದುರೆಯನ್ನು ಬಲಿಪಾವು ನೆಂಚ. ಕುದುರೆಯನ್ನು ತಡೆತು ಉಂತಾವು ನೆಂಚ. ಕಲ್ತಿಜಾರ. ಕಲ್ತಿದೆ. ಬೊಕ್ಕ ಈರೆಗ್ ದಾನೆ ಬೋಡು. ಅವೇನುಂತ ಪಿಲಿ ಬತ್ತನ ಬಲ್ಲೆದ ಉಲ್ಲ 500 ರೂಪಾಯಿ ಉಂತ ಹೆಂಗ್ ಗೊತ್ತಿ. ಯುವರಾಜರ ಇತ್ತ ಕಾಡ ಬೊಂಟೆ ಪೋನ ಇಂಚೆನೆ ಪೋರೆ ಅಪ್ಪುಂಡ. ಇಂಚನೆ ನೋಡ್ಚಿ. ಹಾ? ಬೊಡ್ಚಿ. ಇಂಚೆನೆ ಉಂಡ. ಇಂಚನೆ ನೋಡ್ಚಿ. ಅತ್ಯರು ಬೋಡು. ಅವು ಬತ್ತ ನೋಡು. ಓವು. ಐಟ್ ಎಂಜಿನ ಮತ ಬೋಡು. ಬಿಲ್ಲು ಬೋಡು. ಬಿಲ್ ಬೋಡಿದ್ದಿಲ್ಲ ನನ್ನ ಬಿಲ್ ದಿನ ಬಾರಿ ಬಂಗ ಕಲ್ವನಕ್ಲಿ ಮತ. ಅಂದ. ಬಲಿಪುನ ಬುಡಚ್ಚ. ಅಂದ್. ಬಿಲ್ ಬೋಡು ಏ ಬಿಡು, ಅವ ಕೊನೈ. ಕೊನೈನೆ. ಓ. ಐನ್. ಆಯ್ಕೋ ನೋಡು ಇತ್ತ ನಂಗೆ ಬೋಡಿತ್ತಿನ ಉದಾಲೆ. ಆಯ್ತೆ ಒಡಿ ಕೊನೈನೆ. ಆಯ್ಕುಲ್ವಿ. ಹಾ ವಕ್ಲನ ನೇನ. ಅಂದ್. ಆ, ನಮ್ಮ ಮಿತ್ತದತ ಬುಕ್ಕ ಎಂಕ್ ತಿಕ್ಕುನಲ್ಲ ತಿಕ್ಕಂದ್ ಮಾರೆ. ಅಂದ ಇಲ್ಲ ಎನ್ನಲೆ ಕೊಡು. ಅದಾವು ಬೊಡ್ಚಿ ಬಣ್ಣ ತೀರು. ಹಾ ಅವು ಬೋಡು ಅವು ಬೊಡ್ಚಿ ಕೊನ. ಬಿಲ್ಲು ಬೋಡು. ಬಿಲ್ ಬೋಡು. ಬೊಕ್ಕ ಎಂಜಿನ ಬೋಡು. ಬಿರು ಒಂಜಿ ಆವು. ಪಗರಿ ದಿಂಜ ಬೋಡು. ಹೇ. ಬಿರು ಒಂಜಿ ಆವು. ಪಗರಿ ದಿಂಜ ಬೋಡು. ಇತ್ತಪ್ಪ ಬಿಲ್ಲುಲ ನಮನೆ ಕೊನೋಡು ಪಗರ್ಲ ನಮನೆ ಕೊನೋಡು. ಅಂದೆ. ಮುರ್ಕೊಲ್ದೆ ಸಾವುಗು ವಾರ್ಪುನ ಬಣ್ಣಲ ಎಣ್ಣನೆ ಕುಂಟಲ ಎಣ್ಣನೆ ಕೊರ್ಪುನ 325 ಮರಳುಂಡ. ಎತ್ತು? ಇರುವತ್ತು 325 ಈ ಸರ್ತಿ ಏರದೇರಿ 25. ಅಂದ. ಅಂಚ ನೀರು ಮೂಲು ಕುಲ್ಲುಲೆ ಯಾನ್. ಜಾಂಬಾರ್ಪೆ ಮೂಲ್ಕುಲ್ಲು ಜಾನು ಮೂಲ್ಕುಲ್ಲು ಜಾಲ್ಪೆ ಏತ್ ಬಂಗಾಲ್ ಯಾಂಬಾರ್ಪೆ ಪೋಯ್ ಪೋಯ್. ಅಂಜನ ಬಿರು ಪಗರಿ ಬತ್ತನು. ಬತ್ತೋನೆ. ಯುವರಾಜರೇ. ಓ. ನಮ್ಮ ಇತ್ತ ಕಾಡ ಬೊಂಟೆಗೆ ಬಿದಣ್ಣಿ. ಅಂದು. ಈರೊಂಜಿ ಕುದುರೆ ನೇರುವರು. ಯಾನೊಂಜಿ ಕುದುರೆ ಕುದುರೆ ನೇರುವೆ. ಕೈಟು ಬಿರು ಪಗರಿ. ಉಂಡು. ಪೋಪಿನ ಮಲ್ಲ ಕಾಡು. ಅಂದು. ಮಲ್ ಮಸ್ತ್ ಮುರ್ಗೊಲುಪ್ಪು. ಇತ್ತ ಈರು ಕುಲ್ನೆಂಚಿನ ಕುದುರೆ. ಬಲ್ಪುನಂಚಿನ ಬಿರ್ಸಿಡು. ಎದುರುಡು ಪಿಲಿ ಬರ್ಪುಂಡು. ಏನಂಬಿ? ಪೋಲು. ಬರ್ಪುನು ಅಂಡರ್. ಅದು ಕಾಡು. ಬರ್ಪುನು ಎಂಜಿನ ಎದುರುಡೆ. ಪಿಲಿ ಬರ್ಪುಂಡು ಯುವರಾಜರೇ. ಪನ್ಯ ಸರಿಕೆಲ್ಲೆ. ಈರು ಕುದುರೆ ಕುಲ್ಲುದಾರ. ಕುಳ್ಳಿದೆ. ಕೈಟು ಬಿರು ಬಗರಿ. ಈರು ಕುಲ್ನೆಂಚಿನ ಹಾ ತೆಲ್ಪರಜ್ಜಿ ಬುಲ್ಪರ್ಲಜ್ಜಿ ಈರು ಕುಲ್ನೆ ಕುದುರೆ ಎದುರು ಪಿಲಿ ಬರ್ಪುಂಡು. ಪಿಲಿ ಬತ್ತಂಡ. ಈರು ದಾದ ಮಲ್ಪ. ಯಾನ್ ಈ ಜೀವನ್ ಪತ್ತೊಂದು ಪಿಲಿಕ್ ದಾದ ಅಲ್ಪ ನನ್ನ ಪಿಲಿಯೇ ಎಂಕ್ ದಾದ ಅಲ್ಲ ಮಲ್ಪೋಡು. ಕೈಟು ಬಿರು ಬಗರಿ. ಬಾಗರ್ತೆ ಅಂಕ ಬುಡಿಯರತ್ತು ನಾನೆಲ್ಲ ಬೊಟ್ಟೋಡತೆ ಯಾನ್ ನೀರ್ನ ಧೈರ್ಯೋಡ್ ಬರ್ಪುನು ಸುರುಕೇರ್ ಬೋಡಿ ಕಟ್ಟೋಚೆ ಪಕ್ಕಡೆಲ್ಲ ಏನ್ ಬರ್ಪೆ ಪೋಯ್. ಯುವರಾಜರೇ. ಪೊರ್ತುಗನ ಬಂಡಾವು ಜಿಂಜ ಬೋಡಿಗೆ ಆಪು ಜೊಂತೆ ಬೋಡಿಗೆ ದಾದ ಅಲ್ಲೊಂದು ಜಾಪುನು. ಓ ಯುವರಾಜ ಪಿಲಿ ಎದುರುಡು ಬತ್ತನಂದು ವಾ ಕಾರಣೋಗಲ ಪಿರ ತಿರುಗಿದು ಈರೇನನ್ನು ತೂವರೆ ಬಲ್ಲೆ. ಯಾನ್ ತಿರುಗುತ್ತುಂಡದಲ್ಲ ಅಂದು ಕುದುರೆ ತಿರುಗುತ್ತುಂಡ ಯಾನ್ ಕನಿಟ್ಟುಪ್ಪೆ ಕುದುರೆ ಮಾರ್ಗೊಡು ಹೊರೊರ ನಮ್ಮ ನಮ್ಮಾತೆಗೆ ಪೋನಗಳ ಕುದುರೆ ಜಾರು ನಿಂದು ಟೆರೇಲ ಲಾಕುತು ನಮ್ಮ ಕನಿಟ್ಟು ಕುದುರೆ ಮಾರ್ಗೋಡು ಬೊಕ್ಕ ನೇ ನೆಟೆದ ನೆಟೆದ ಮತ ಹೆಚ್ಚ ಚೋಲಿ ಬೋಪುನು ಗಂಟದ ಮತ ಬೊಕ್ಕ ಏರ್ಟಲ ಮನದನಿ ಪಾತೇರ್ನ ಗಿಂಚ ದಾನೆ ಕೋಟಿ ಚೂರು ಪರ್ರೆಲ್ಡಿ ಜಾರ್ ನನ್ನ ಇಂಕ ಅಂದ ಜಾಯ್ ಜೀತಾವು ಎಂಚಿನ ಎದುರು ತಕ್ಕನ ಬೊಲ್ಪು ಬೇರೆ ತೋಜಿನ್ನೆ ದಾದ. ಆಂಡ ಒಂಜಿ ಪಿಲಿಕೀರು ಪೋಡಿದರ್ನು ಗೊತ್ತಾರೆ ಬಲ್ಲಿ. ನಮ್ಮ ಪೋಡಿದಂದು ಗೊತ್ತ ನಾವು ಜೋರಾಪುಂಡು. ಹಾ ನಮ್ಮ ಧೈರ್ಯದಿಲ್ಲ ಧೈರ್ಯಡು ಉಂಟೋಡಪ್ಪ ಅವು ಪೋಡಿಂಡು. ಯುವರಾಜರ ನಮ್ಮ ಇತ್ತ ಪೋಪಿನ ಮಲ್ಲ ಕಾಡು. ಅಂದ್. ಅವಳು ತಾದಿಂದ ಉಪ್ಪುಜಿ. ಈರು ಕುಲ್ದಿನಂಚಿನ ಕುದುರೆ. ಯಾನು ಕುಲ್ದಿನಂಚಿನ ಕುದುರೆ. ಬಲ್ಪುನಂಚಿನ ಬಿರ್ಸಿಡು. ನಮ್ಮ ಬೇತೆ ಬೇತೆ ತಾದಿ ಆದ ತತ್ತದ ಪೋಯಟ ದಾನೆ ಮಲ್ಪೋರು. ಯಾನ್ ಒಲ್ಪ ತತ್ತೆ ಅಲ್ಪ ನಿಂತುನೆ. ಮಸ್ತ್ ಸಮಯ ಉಂಡ. ಒಂಜಿ ವರ್ಷ ಕರಿನೆಲ ಲಕ್ಕ ಅಲ್ಪ ನಿಂತು. ವರ್ಷ ಬತ್ತುಂಡ. ಬರ್ಸ ಹೊತ್ತದ ಮುಂಗೆ ಆತಲ್ಲ ಮೆದ್ಕಾಯಿ ಅಲ್ಪ ನಿಂತು. ಒಂದು ಮುಂಗೆ ಬರುವ. ನೀರ್ ಎಡ್ಡೆ ಎತ್ತನ ಒವ್ಲ ಮುಂಗೆ ಆರ್ಪುಂಡು ಪೆದಂಪಾತೆ ಬರೀ. ಅಂಜನ ಬಿದಾಡ. ಓಯ್ ಗೋಪುಂಡು. ತೂಲ ಮೂಡಾಯಿ ಕಿರೀಟಿ ಮುಗಲದ ಮಾಲೆ ಏತೋ ಪೊರ್ಲುಯ ಬಾಲೆ ತಿಳಿಕಿನೆ ತಿಳಿತೇನೆ ಸರ್ ನಡುಟು ಮಿಂಚುನ ತೂಲಯಾಗ ತೂಲ ಮೂಡಾಯಿ ಕಿರೀಟಿ ಬಲ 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 ಬಲ. ಮಲಸಿರಿ ದೇವಿಲೆ ತೂಲಯ ಮಲಸಿರಿ ದೇವಿಲೆ ತೂಲಯ ಮಲಸಿರಿ ದೇವಿನ ತೋಲಯ ಮಲಸಿರಿ ದೇವಿನ ತೋಲಯ ಆ ಆ ಆ ಆ ನಲಿಪುನ ನವಿಲಿದ ನರ್ತ ನೋಡು ನವಿಲಿದ ನರ್ತ ನೋಡು ನರ್ತ ನೋಡು ನಲಿಪುನ ನವಿಲದ ನಲಿಪುನ ನವಿಲದ ನಲಿಪುನ ನವಿಲದ ನರ್ತ ನೋಡು ನರ್ತ ನೋಡು ಅಹ ನರ್ತ ನೋಡು ಚಿಲಿಪಿಲಿ ಪಕ್ಕಿಲು ಕುಹು ಕುಹು ಕೋಗಿಲೆ ಚಿಲಿಪಿಲಿ ಪಕ್ಕಿಲು ಚಿಲಿಪಿಲಿ ಪಕ್ಕಿಲು ಚಿಲಿಪಿಲಿ ಪಕ್ಕಿಲು ಕುಹು ಕುಹು ಕೋಗಿಲೆ ಕುಕುಲು ಪಾಡುರಾ ಕೋ ಕೋ ಕೋಗಿಲೆ ಕೋಪದ ಬನ್ನಗ ನಿಕೇತು ಸೋಗಲೆ ಕುಕುಲು ಪಾಡುರಾ ಕೋ ಕೋ ಕೋಗಿಲೆ ಓ ಹೋ ಓ ಓ ಆ ಮೇಪಿನ ಅಲೆ ಕೈ ಕಂಜಿಲೆ ಪೊಲ್ಲುಯ ಮೇಪಿನ ಅಲೆ ಕಂಜಿಲೆ ಪೊಲ್ಲುಯ ತೂಪಿನ ಕಣ್ಣಗೋ ಮುನ್ನಾಡೆ ಆ ತೂಪಿನ ಕಣ್ಣಿಗೆ ತೂಪಿನ ಕಣ್ಣಿಗೆ ಮರ್ಲಾಡೆ ಮರ್ಲಾಡೆ ತೂಪಿನ ಕಣ್ಣಿಗೆ ಮರ್ಲಾಡೆ ಬಲ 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 ಮಲಸಿರಿ ದೇವಿನ ತೂಲಯ ಮಲಸಿರಿ ದೇವಿನ ತೂಲಯ ಬಲ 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 ಮಲಸಿರಿ ದೇವಿನ ತೂಲಯ ಮಲಸಿರಿ ದೇವಿನ ತೂಲಯ ಬಲ ಬಲ ತೂಲ ಮೂಡಾಯಿ ಗಿರಿಟಿ ಮುಗಲದ ಮಾಲೆ ಏತವು ಪರ್ಲುಯ ಓ ಎನ್ನ ಮೋಕದ ತಂಗಡಿ ಗಂಗಾ ಓ ಇನ್ನ ಮೋಕಿದ ಅಣ್ಣ ಕಂದರ ನರಮಾನ್ಯಗ್ ನರಮಾನ್ಯ ಜನ್ಮ ಪಂಪಿನವು ಬರದೊಂದು ಆಡ ಅವು ದುಂಬುರು ಜನ್ಮಡು ಪುಣ್ಯಮಲ್ ತುಪ್ಪಡಿ ಖಂಡಿತವಾದಂದಿಗೆ ಅಣ್ಣ ಏಳೇಳು ಜನ್ಮಡ್ಲಾ ಪುಣ್ಯಮಲ್ ತುಪ್ಪಡಿ ಸತ್ಯಗೆ ಅಂಚಿನ ಪುಣ್ಯ ಮಲ್ತದು ನರಮಾನ್ಯ ಜನ್ಮನ ಪಡಿತಿನ ಕುಲು ನಮ್ಮ ಈ ಪಾತಿರದಾಯಿಗಂದ ಅರ್ಥ ಆಯ್ಜಿ ಬೆತ್ತದಾಲತ್ತು ಹಾ ನರಮಾನ್ಯನ ಜನ್ಮನ ಪುಣ್ಯ ಮಲ್ತದ ಪಡೆತ್ತ ಹಂದ್ ಖಂಡಿತ ಆಣದಾದ ಮನ್ಪುನಿ ಮನಿಗೆ ನರಮಾನ್ಯನ ಜನ್ಮ ಮತ್ತಿ ಬೊಕ್ಕ ಕೆಲವರಿಗೆ ಯೋಗ ಭಾಗ್ಯ ಉಪ್ಪುಂಡು ಖಂಡಿತ ಕೆಲವರಿಗೆ ಯೋಗ ಭಾಗ್ಯ ಪನ್ಪಿನವು ಕೂಡದೇ ಬರ್ಪುಜಿ ಖಂಡಿತ ಜೀವನದ ಅಕೇರಿ ಮುಟ್ಟಲ ಬಡತನಡೇ ಜೀವನ ಮಲ್ಪುನ ದೌರ್ಭಾಗ್ಯ ಸ್ಥಿತಿ ಅಕಲ ಪಾಲ್ಗು ಒದಗದು ಬರ್ಪುಂಡು ಸತ್ಯಗೆ ಅಣ್ಣ ನಮ್ಮ ಜೀವನಟ್ಲ ಅಂಚಿನವೇ ಯೋಗ ಭಾಗ್ಯ ಪನ್ಪಿನವು ಕೂಡುದು ಬತ್ತಜಿ ದಾಯಿಗ ಖಂಡಿತ ಪಿತ್ತಿ ಅಪ್ಪೇರು ಪುಟ್ಟಾಯಿ ಅಮ್ಮೆಯರು ನಮಗೆ ತೆರೆದಿಜಿ ಖಂಡಿತ ತಗೆ ತಂಗಡಿಯಾದ ಈ ಪ್ರಪಂಚದ ಬೊಲ್ಪುನು ತುಯ್ಯ ಅಂದಣ್ಣ ಆಂಡ ಅಪ್ಪೆಮ್ಮನ ಮೋಕಿನ ನಮಗೆ ಪಡೆಯುವ ಚಿತ್ತಿನ ಭಾಗ್ಯ ನಮಕ್ ಬರಂದ ಫೋಂಡು ಖಂಡಿತ ದಾದ ಮನ್ಪುನ ನಾವೇ ಬೇಜಾರಡುಲ್ಲ ಆಂಡ ಮನಸ್ಸಿಗೆ ಒಂದು ಸಮಾಧಾನ ದಾದ ದಾದವು ಇನ್ ಈ ಗಂಗೆಲ ಕಂದರೆಲ ನಾಲು ಜನತ ಎದುರುಡು ಮೋಕೆದ ತಗದಂಗಡಿಯಾದ ಪ್ರಪಂಚದ ಪ್ರಕಟ ಆತಿರ್ ಜೀವಡ ನಮ್ಮ ಪ್ರಾಣ ಉಂಡು ನಿಕ್ ಪೂರ ಕಾರಣ ಏರಿ ನಮ್ಮನ ಸಾಂಕಿನ 10 ಜನಕುಲು ಹಾ ಈ ಕಾಡದ ಜನಕ್ಕೆ ಈ ಕಾಡದ 10 ಜನಕುಲು ನಮ್ಮನ ಸಾಂಕಿನ ದಾವರನೆ ಇನಿ ಗಂಗೆನಲ ಕಂದರನಲ ಜೀವಡ ಉಸುಲು ಉಂಡು ಪಂಡಲ ತಪ್ಪ ಬಂದು ಸತ್ಯವಾದ ದಾವರನೆ ಈ ಕಾಡದ ಜನಕುಲು ಮಾತೆರೆಗ್ಲ ಶರಣು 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 ಅಂಗಡಿ ಈ ಪಲಿ ಈತ ಖುಷಿ ಟಿಪ್ಪುನ ಈ ಅತ್ತು ಏ ಪಾಂಡಲ ಯಾನ ಬತ್ತದ ಪಾತೆರಿ ಎಂದಾಂಡ ದಾದನೋ ಬೇಜರ ಮಲ್ತೊಂದು ಒಂಜಿ ಮೂಲಡುಕುಲು ಒಂದು ಕಣನೀರು ಪಾಡೊಂದು ಇಪ್ಪುನ ಈ ಆಂಡ ಎನ್ನಣ್ಣೆ ಇನಿ ಅಂಚತ್ತು ದಾದನೋ ಒಂಜಿ ಮೋನಡು ಐಸಿರ ದಿಂಜದು ಪೋತುಂಡು ದಾಯಿಗೆ ದಾದ ಅಂದ ಪ್ರಶ್ನೆ ಮಲ್ಪಡತ್ತಂದೆ ಅವ ತೆರಿಯೊಂಡ್ರೆ ಇಂಕ ಸಾಧ್ಯ ಇಜ್ಜಿ ಅಣ್ಣ ಒಂಜಿ ಒಂಜಿ ಪಾತೆರ ಈತ ಸಂತೋಷ ದಾಯಿಗೆ ಬಲವನ ಬಾಲೆ ಗಂಗೆನೆ ಬಾಲೆ ಗಂಗೆನೆ ಕೇನುಯಾಗ ಆ ಆ ಯಾನು ಬರುವೆಯ ಕಣ್ಣು ಲಾಗಿನ ತಂಗಡಿಯೇ ಅಣ್ಣ ಯಾರು ಬರುವೆ. ಬರುವೆಯ ಕಣ್ಣುಲಾಯಿನ ತಂಗಡಿ ಯಾರು ಕಣ್ಣುಲಾಯಿನ ತಂಗಡಿ ಕಣ್ಣುಲಾಯಿನ ತಂಗಡಿ ಎಲ್ಲಿರಾಸೆನ ಮಲ್ಲು ಮಲ್ಪಡ ಅಣ್ಣಾಯಿಯೇ ಎಳ್ಳಿರಾಸೆನ ಮಲ್ಲು ಮಲ್ಪಡ ಅಣ್ಣಾಯಿಯೇ ಅಣ್ಣ ಬರುವಿಯ ಕಣ್ಣುಲಾಯಿನ ತಂಗಾಡಿ ಎಂದಿ ದರ್ಶನ ಬಂದು ಮಲ್ಪಡ ಅಣ್ಣಯೇ ಅಣ್ಣಗೆ ನುಡಿಯಾನು ಬರುವಿಯ ಕಣ್ಣುಲಾಯಿನ ತಂಗಡಿ ಎಲ್ಲಿ ದಾಸನ ಬಂದು ಮಲ್ಪಡ ಅಣ್ಣಯೇ ಅಣ್ಣಾಗಿಯೇ ಅಣ್ಣ ಅಣ್ಣ ಬಾರಿ ಖುಷಿ ನಿಕ್ ಹಾ ಯಾನು ತಿರು ಜಾಲ್ ಜತ್ತು ಪೋಪೆ ಅಂದು ಈಚ್ ಬೇಗ ಇಲ್ಲಿ ಬಿಡ್ತು ಪೋಪನಾ ಬಕ್ಕ ಓರಿದಿನ ಪಂಡ ಇಲ್ಲದ ಬೇಲೆ ಇಲ್ಲದ ಬೇಲೆ ಅಂದ್ರೆ ಈ ಜನ ನಾನು ಇಲ್ಲದ ಬೇಲೆ ಅಂತ ಇಲ್ಲದ ಪೋಡು ಪೊಣ್ಣುಲು ಇಲ್ಲದ ಬೇಲೆ ಅನ್ಪುಡು ಒಂದೇ ಅಂಡ ಏಪಲೆ ಎಂಚ ಪೋಪುಜ ಇನಿ ಬಾರಿ ಅಮಸರುಡು ಬಾರಿ ಕುಸಿಲು ಬಿದಾಡಿ ಎತ್ತ ತಾನೆ ಎಂದು ಪಂಡದೇ ಪೋಪಿನಿ ಅಂದಂದ ಪೋಪಿನ ಪಂಡ್ರೆ ಪುರುಸೋತೆ ಪೋಪಿನ ಅಂದ ಜಾಲು ಜತ್ತು ಪೋಡುಂದೆ ಅವನು ಓಡಿಗ್ ಓಡಿಗ್ ಊಟಕ್ಕೆ ಕೇಂದ್ರ ಬಲ್ಲಿ ಒಂದು ಜಡ್ಡೆ ಬೇಲೆ ಪೋನಾಗ ದೂರ ಅಂದ್ಕೆ ನೋಡು ಹೌದಾ ದೂರ ಅವು ಅಪಶಕುನ ಅಮಲ್ಲೆಜ್ಜಿ ದೂರ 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 ಯಾನು ದೂರ ಬಿದಾಡು ನೀಯಪಲ ಬೋಂಟೆಗೆ ಎತ್ತಾ ಬೋಂಟೆ ಪೋಪುನ ಹಾ ನಾನು ಬೋಂಟೆಗೆ ಬಿದಡ್ನಿ ಬಾರಿ ಖುಷಿ ನಾನು ಪೋದವರ್ ಬೇವ ಬಾರಿ ಖುಷಿ ಅಂಡ್ ಬಾರಿ ಖುಷಿ ಅಂಡ್ ಇಂದು ಈ ಒರಿಯೆ ಪೋಪುನ ಅಂದ್ ನಾನು ಒರಿಯೆ ಪೋಪಿನಿ ಬೇತೆ ಇರ್ಲ ಬರ್ಪುಜ ಅಂಡರ ಇಜ್ಜಿ ಇಜ್ಜಿ ಈ ಸತಿ ನಾನು ಒರಿಯೆ ಪೋಪಿನಿ ಅಂದ ಅಂದು ಅಂಚತ್ ನಿನ್ನ ಒಟ್ಟು ಬರಿಯರ ಒಂಜಿ ಜನ ಉಂಡು ಏರು ಹಾ ಏರು ಲೇರು ಅಲ್ಪ ಇರು ನಾಡ್ನೆ ಏರು ಲೇರು ಏರ್ಲ ಬರ್ಪುಜೇರು ಎನ್ನೊಟ್ಟಿಗೆ ಅಕ್ಲೇರು ಏರ್ಲ ಬಂತು ಸೇರು ಅಕ್ಲೇರು ಬರ್ಪುಜೇರು ಯಾನು ಬರ್ಪೆಂದು ಏರು ಯಾನ್ ಈ ಈ ಬರಲ್ಲಿ ಪೊಣ್ಣುಲು ಬೋಂಟೆದೇರ್ನ ಉಂಡಾ ನಿಕ್ಲು ಬೋಂಟಿದ್ದೇರು ಪೊಣ್ಣುಲು ಬೋಂಟಿದ್ದೇರು ತಾನೆ ಅವು ಕ್ರಮ ಅತ್ತು ಅತ್ತ ಬೋಂಟೆ ಏಪಲ ಆಣುಲೇ ದೇರು ಅಂದ ಅಣ್ಣ ಬೋಂಟೆ ದೇರ್ದ ಆಣುಲು ಕಂತಿನೇನು ಪೊಣ್ಣುಲು ಅಟಿಲ್ ಮಂತು ಪಾಡೋಡು ಓ ಅಣ್ಣ ಇತ್ತ ಬೋಂಟೆ ಪೋಪಿನ ಸತ್ಯನೈ ಅಂದು ಯಾನು ಬರ್ಪೆಂದು ಬಂಡೆ ಅಂದು ಇದು ಎಲ್ಲಿ ಪುನಲ್ಲ ತುಂಬೋದಿತ್ತ ಎಲ್ಲಿ ಅಪ್ಪನಾಗಿ ಎಲ್ಲಿ ಇತ್ತ ಅಪ್ಪಗ ನಿನ್ನ ನಾನು ಬೆರಿಟ್ ಪಾಡೊಂದು ಅಂದೆ ಪುಗ್ಗೆಲ್ದ ಬಿತ್ತು ಪೂರ ಕೊಲ್ಲ ಒಂದು ಮರ ಮಿತಾರದಿತ್ತ ಮಂಗೆ ಲೆಕ್ಕ ಮಂಗೆ ಲೆಕ್ಕ ಅಂದು ಏರು ದುಪ್ಪಿನಿ ಮಂಗೆ ಮಂಗೆದ ಕಿನ್ನಿನ ಬೆರಿಟ್ ಪಾಡೊಂದು ಪೋಪುಜ ಅಂಚ ಅಪ್ಪಗ ನಿನ್ನಲ್ಲೇ ತೊಂದ್ಪೋನಿ ನಿನ್ನೋಡು ದುಂಬೆ ಏರ್ ಪಿದಾಡಿಯರ ಅಂದು ಈತ್ತೆ ಮಲ್ಲ ತತ್ತ ಅಂದ ಯಾ ಬರ್ಪುನ ಬೊಡ್ಚಿ ಅನ್ಪುಣ ರಾಪುಜಿ ಬೊಡ್ಚ ಅಪ್ಪಗ ನಿನ್ನ ಈ ಇತ್ತೆ ಈ ಜೀವನ ನಾನು ದೇರ್ತೊಂದು ಪುಗೆಲ್ ಒಂದು ಮರ ಮಿತಾರ ಸಾಧ್ಯ ಬಾರಿ ಮಲ್ಲ ಜೀವನ ಒಂದು ಅಣ್ಣ ಯಾ ನಿನ್ನ ಒಟ್ಟು ಕೊಂಚ ಚೂರು ತಮಾಷೆ ಮಲ್ಪೆರೆ ಶುರು ಮಲ್ತೀನಿ ತಾಯಿಗ್ ಕಾರಣ ಇಜ್ಜ ಅಂದೆ ಅತ್ತು ನಿನ್ನ ಒಟ್ಟಿಗೆ ಯಾನ ತಮಾಷೆ ಮಲ್ಪಂದೆ ಬೊಕ ಬೇತಿ ಏರ್ನ ಒಟ್ಟು ತಮಾಷೆ ಮಲ್ಪೆರೆ ಉಂಡು ಅತ್ತ ಅಣ್ಣ ತುಲಗೆ ಯಾನ್ ಎನ್ನು ನೋವತ್ತು ಅಪ್ಪೆನ ಬಂಜಡ್ದಿ ಲೋಕನ್ನ ತೂಯೆ ಎಂಕ್ಲೆ ಅಣ್ಣ ಎಲ್ಲಿ ಇತ್ತಿನಂಚಿನ ಪುರುಬಾಲಿನ ತಾಂಕದ ಮಲ್ಲ ಮಲ್ಪುಡುನ ಅಂಡ ಅವೀತು ಬಂಗ ಉಂಡಿಗೆ ಆ ಬಂಗ ಪೂರ ಎನ್ನ ಅನ್ಯಾಯನಂಚಿನ ಈ ಅನುಭವಿಸೊಂದು ಬತ್ತಿನಾಯಿ ಅಣ್ಣ ಎಲ್ಲಿ ಇಪ್ಪುನಂಚಿನ ಪೊರ್ತುಡು ವಾರಗಳೇ ಕೊಡ್ತೇನೆ ವಾ ತೊಂದರೆ ಕೊಡ್ತೇನೆ ಪನ್ಪುನು ಇಂಕ ಗೊತ್ತಿಜ್ಜಿ ಅಂಡ ಅವೇನು ಪೂರ ಸಹಿಸೊಂದು ಈ ಗಂಗೆನ ಮಲ್ಲ ಮಲ್ತಿನಂಚಿನ ಎನ್ನ ಪಾಲ್ದ ದೇವರಿ ಯಾದುಲ್ಲ ಈ ತಂಗಡಿ ಎತ್ತಿಯನ್ನ ಬಾಲೆ ಯಾನ್ ತಿರಿದಿನ ಏಪಲಿ ಈ ಬಾಲಿ ಎಂದು ಲಿಪ್ಪುಣೆ ಅಣ್ಣ ದೇವಡೆಯಾನ ಬೇತಿದಾಲ ನಟ್ಟುಜಿ ಎನ್ನ ಜೀವನ ಒಡಿಮುಟ್ಟೆ ಇಪ್ಪುಂಡ ಎನ್ನ ಅಣ್ಣಗ ಒವೇ ಒಂಜಿ ರೀತಿದ ಕಷ್ಟ ಬರಂದು ಇಪ್ಪಡ ದೇವರೇ ಪಂಡದು ಆ ಗುಡ್ಡೆ ದೇವರುಡೆಯಾನ ನಟ್ಟೊಂದಿಪ್ಪೆ ಅಂಡ ಒಂಜಿ ಅಣ್ಣ ಒಂಜಿ ಮೋನೆದ ರಡ್ಡ ಕಣ್ಣೆತ್ತಿಲಕ ನಮ್ಮ ಉಲ್ಲ ಒಂಜಿ ಕಣ್ಣಿಗೆ ಬೇನೆ ಅಂಡ ಕೊಡ ಒಂಜಿ ಕಣ್ಣು ನೀರು ಬರ್ಪುಂಡು ಅತ್ತ ಒಂಜಿ ಪಕ್ಕಿಗೆ ರಾಯರ ರಡ್ಡ ರಂಕೆ ಇಪ್ಪುಂಡು ಐಟ್ ಒಂಜಿ ಪೊಲಿಂಡ ರಾಯರ್ನೆ ಆಪುಜ ಖಂಡಿತ ಅದಂದು ಎನ್ನ ಬಗ್ಗೆ ಈ ನಿನ್ನ ಬಗ್ಗೆ ಯಾನ್ ನಿನ್ನ ಬಿಡುದು ಯಾನಿಜಿ ಎನ್ನ ಬಿಡುದು ಈಜ ಈ ಕಾಡ್ದಕ್ಲ ದಾನೆ ಮಾತಿರ್ಲ ಪನ್ಪೇರು ತಗಿ ತಂಗಡಿ ಪಂಡ ಗಂಗೆ ಕಂದರೇ ತಿಲಕ್ಕ ಇಪ್ಪೊಡು ಐಗಾತ ನಮ್ಮ ಸಂತೋಷ ಪಡೆಪ್ಪ ಆಂಡ ಈ ಒಂಜಿ ಪಾತಿರ ಪನ್ಪೆ ಇಪ್ಪಲ್ಲ ಅಪ್ಪೆ ಅಮ್ಮೆ ನಮ್ಮ ಕಳೆಯುಂಡ ಮಗ ಅಂದ್ ಅಣ್ಣ ನಿಕ್ಕ ಅಪ್ಪೆ ಅಮ್ಮೆ ಇಜ್ಜಿರು ಅಂಡ ಅಪ್ಪೆ ಅಮ್ಮೆ ಎಂಕುಲ್ಲೇರ ಇದಾದ ಪಾತ್ರದಲ್ಲ ಎಂಕ ಅಪ್ಪೆ ಮೆಜ್ಜಿಗೆ ನಿಕ್ಕೊಲ್ತು ಬತ್ತಿ ನಾವು ಇದಾದ ಪಾತಿರು ನೀವು ಒವುಲ ಒಗಟಾದ ಪಾತಿರು ನೇರವಾದ ಪಾತಿರು ಎತ್ತು ನಿಕ್ಕ ಅಪ್ಪೆ ಅಮ್ಮ ಇಜ್ಜಿರು ಪನ್ಪೇನ್ ಇಂಕ ಬೇತಿರ್ಲ ಅಪ್ಪೆ ಅಮ್ಮ ಎತ್ತು ಈ ಎತ್ತ ಓ ಅಂಚ ಬಂಡನೆ ಅಪ್ಪೆ ಗಪ್ಪೆ ಆದ ಅಣ್ಣ ಗಣ್ಣ ಆದ ಎಂಚ ಪೂರ ಇತ್ತಂಡಲ್ಲ ಅವನ ಪೂರ ಎನ್ನ ಪಾಲಿಗೆ ನಿನ್ನ ಕಣ್ಣದ ದೇವರೇರೆಂದು ಕೇಂಡ ಎನ್ನಣ್ಣೆ ಕಂದರೆ ಎಂದು ಯಾನ್ ಏಪಲ ಪನ್ನೊಂದು ಎನ್ನ ಸರ್ವಸ್ವ ಏರೆಂದು ಕೇಂಡ ಎನ್ನ ಗಂಗೆ ಅತ್ತಣ್ಣ ಎನ್ನ ಪ್ರಾಣ ಏರೆಂದು ಕೇಂಡ ಎನ್ನ ಗಂಗೆ ಖಂಡಿತವಾದ ಅಂದು ಆಂಡ ಬೋಂಟೆ ದೇರಿರ ಪೋಪುನಂಚಿನ ನಿನ್ನ ಯಾನ್ ಕಡಪುಡು ಇಜ್ಜಿ ಎಂದು ಪನೆಯೆ ಆಂಡ ಒಂಜಿ ಪಾತೆರ ಅಣ್ಣ ಈ ಬರಿಯರ ಪೊರ್ತು ಕಡಸುಂಡು ಆಂಡ ಎನ್ ಒರ್ತಿಯ ಕುಲ್ಲೋಡ ಇದೇ ಬರವಲ್ಲಿ ಈ ಉಲೈಡೆ ಉಪ್ಪಡು ಬಾಕಿಲ್ ಗಟ್ಟಿಜ್ಜಿ ಬಾಕಿಲ್ ಗಟ್ಟಿ ಗಟ್ಟಿಜಿಂದ ಅದಾಂಡ್ಲ ಅಡ್ಡದಿಲ್ಲ ಅಡ್ಡದಿಲ್ಲ ಮಗಿಪೇರಿದ ಕಾಲೋಡು ಈ ಇಂದ ಬಾರಿ ಜಾಗ್ರತೆ ಉಪ್ಪಡು ಅಣ್ಣ ಇದು ಈರಾಣ ಬರ್ಪಿರ ಪಕಾರದಕ್ಲು ಬತ್ತದ ಕಂದರೆ ಉಡಿಪು ಎಂದು ಬಂಡೆಂದಾಂಡ ಕಂದರೆ ಇತ್ತ ಪೂಟಿ ಪೋಯಿ ಪೋಲಿ ಪೋಲಿ ಅಂಚಪುರ ಪಂದ್ರ ಬಲ್ಲಿ ಈ ಹೂವೆ ಗುಟ್ಟೋಚಿ ಪಾತ್ರಲ್ಲ ಈ ಪಾತ್ರನ ಬಲ್ಲಿ ಸ್ವರನೆ ಬಿದೆ ಬರ್ರ ಅವ ಎನ್ನ ಸ್ವರ ಒಂಜಿ ಪಾಡಿದ ಕಾಪುಡ ಅವಣ್ಣ ಅಂಡ ಒಂಜಿ ಪಾತ್ರ ಉಂಡು ಇದು ಬೋಂಟಿ ಪೋಪತ್ತ ಈ ಬೋಂಟಿ ದೇರಿ ಪೋಪನತ ಅಂದು ದಾದ ತಿಕ್ಕಂಡ ಕಣಪನ ಅಂದ ಅಂದ ಅಂಡ ಒಂಜಿ ದಾದ ತಿಕ್ಕಂಡ ಮನೆ ಮುರ್ಗೋಲೇನು ಮಾತು ಅಂದವೇ ಅಂದು ಪಂಜಿ ತಿಕ್ಕಂಡ ಕಣಪನ ಪಂಜಿ ದಿಕ್ಕಂಡ ಆಯ್ತು ಬಂಜಿಗೆ ಒಂಜಿ ಕೊಲ್ಕೆ ಬಾರ್ದು ಹೋಯ್ತು ಮಲ್ಲ ಮಲ್ಲ ಕಣಲ್ಲ ಇಲ್ಲಿ ಪುರ ನಾಡೊಚ್ಚ ಮಲ್ಲ ಪಂಜಿ ಆಯ್ನತ್ತು ಬೇಗ ಬರುಡು ಬೇಗ ಬರ್ತಾ ಕಾತೊಂದಿಪ್ಪೆ ಅವು ಕಡಸುರ್ಚಿ ಅವ ಬಿದೆ ಬರು ಚೇರ್ ಬತ್ತಲೆ ಬೇಗ ಬಲ್ಲ ಮಲ್ಲ ಮರಳುಂಡು ಲೆಕ್ಕ ಈ ಉಲೆ ಉಲೆ ಇಪ್ಪೆ ತಾಟಿದ ಮಗರಿನ ಬುಡ್ಕನ ಬೆಳ್ತಲ ಬೋಟೆ ದೇರೊಂದು ಬಂದೇನ ಕಾಡಬೋಟೆಲು ಬೀರುತ್ತ ಎನ್ನ ಬದುಕದ ದೇವೇರಿ ಅಂಚ ಬಂಡರ ಎನ್ನ ಅಪ್ಪೆ ಪೆದ್ದಿದ್ದೇನ ಆ ಜೀವ ಪಿಲಿಲಾಗಿನಗನೆ ಪೋದ ಆತಂಡಿ ಈ ರಕ್ಷಣೆ ಮಲ್ತದಲ್ಲ ಅಂಚದ ಈ ಎನ್ನ ಬದುಕದ ದೇವೇರಿ ಯಾನು ದೇವರತ್ತೆ ದೇವರೇ ನನ್ನ ಈ ರೂಪಡು ಕಡುಪುಡು ಕೊರಿಯರು ಬಂಡರ ತಪ್ಪ ಅಂದ ಅಯ್ಯ ಒಂದು ದಾದಯ್ಯ ಒಂದು ಈ ಎಡ್ಡೆ ತುತ್ತೈತ ಪಾಡೊಂದು ನಾಡ್ದಾರ ಲೆಕ್ಕ ತೋಜುವರು ಈರು ಈ ಕಾಡಿಗೆ ಬರ್ಪಿನಯ್ಯ ಅವಳ ಒರಿಯ ಬರ್ಪಿನ ಯಾನು ಒರಿಯ ಒರಿಯ ಬತ್ತ ನಾಡು ಕಾಡಬುರ್ಗುಲು ಬಿಡುವೆರಾ ಯಾನು ಒರಿ ಬತ್ತಿನತ್ತೆ ಮಗ ಎನ್ನಟ್ಟು ಯುವರಾಜರು ಬೈದೇರಿ ಏನು ಯುವರಾಜರು ಅಯ್ಯೋ ಆರು ಓಲು ಸೈತು ಮಣ್ಣು ತಿಂದು ಹೋದಾಂಡ ಈ ಕಾಡದ ಮುರ್ಗುಲು ಆ ಯುವರಾಜರೇನು ಯುವರಾಜರನ್ನು ಬುಡಿಯರ ಸಾಧ್ಯನಾ ಓ ಯುವರಾಜರೇ ಯುವರಾಜರೇ ಈರು ಲೆಪ್ಪಡ್ತಿ ಈರು ಲೆಪ್ಪುನನೇ ಅಗತ್ಯ ಇಜ್ಜಿ ಆ ಕಾಡ ಮುರ್ಗುಲು ಆ ಈರಿನ ಯುವರಾಜರನ್ನು ಕೆರ್ತು ತಿಂದು ಮುಗಿತದ ಅದು ಇದ್ರೆ ಈರು ಒಂಜಿ ಪಿಲಿ ಬತ್ತಿನ ಮಾರೆ ಒಂಜಿ ಫೋನ್ ನಂದ ಜೈಜಿ ಎಂಚ ಒಂಜಿ ಪಿಲಿ ಬತ್ತಿನ ವೈಟೆ ಫೋನ್ ನಂದ ಜೈಜಿ ಓಡಲ ಬೊತ್ತು ಜಲೆವಲು ಅದನ್ನ ಜೈದಿನಿ ಜೈದಿನಿ ತಾವು ಸೈದಿನಿ ಓ ಜೊತ್ತ ಸೈತಿನ ಆಹಾ ಸೈತದ ಜೆತ್ತಿನಿ ಅಂದ ಹಾ. ಏರ್ ಜಬ್ರಾಯಿನಿ ಯಾನೆ ಬುಕ ಸೈತಿನಿ ಯಾನೆ ಕಿರ್ನಿ ಸೈತಿನಿ ಯಾನೆ ಕಿರ್ನಿ ಅಂತ ಅವು ಸೈತಿನಿ ಹಾ ಸೈತಿ ಜೆತ್ತಿನಿ ಅಂದ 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 ನೇ ಅಂಚ ಆ ಯಾನೆ ಪಿಲಿ ಕಿರ್ನಿ ಆ ಪಿಲಿತ್ತ ಕತೆ ಗೊತ್ತನ ಮಾರೆ ದಾದಯ್ಯ? ಸುರುಕ್ ಎಂಕು ತಿಯರ್ತಿಕ್ಕಿನತ ಅಂದೆ ಬೊಕ್ಕ ಹಾ. ಎಂಕು ತಿಕ್ಕದಿಂದ ಇಂಚ ಒರೆಸೊಂದೆ ಪೋಯಿನಿ ಹಾ ಪೋದು ಪೋದು ಆತ ದೂರ ಪೋದಾರ ಉಂತು ಇಂಚ ತಿರುಗುತ್ತುಂಡು ಹಾ ಸೈತೆ ಪಾಡು ಮೂಜು ಗಾಸ್ತಾನ್ ಬುಡ್ದು ಬತ್ತಿನ ಆರ್ನ ಮೇಲ್ಗಳಾಗಿನತ ಅವ ಅಂಚತ್ತಯ್ಯ ಹಾ ಇದಕ್ಕೆ ಸುರು ತುಯರ್ ತಿಕ್ಕಣತ್ತೆ ಇದನ್ನು ತೂಂಡು ಈ ಎಲ್ಲುನು ಅಕ್ಕಿದು ಯಾಂದ ಸೈಪಿ ನಿಂದು ಇನ್ನೇನು ಬುಡ್ನಿ ಮಾಸ ಅವಲು ಒಂದು ಅಂತ ಹೆಚ್ಚೊಂಡು ಗೊತ್ತಾಂಡು ಅಂಚ ಅಡೆಗಲಾಗಿದ್ದು ಅಂಚೆತ್ ಅಂಚೆತ್ತಿ ಹಾ. ಆ ಪಿಲಿಕ್ಕಿ ಹಾ. ಯಾನ್ ಏಪಲ ಈ ಮಾರ್ಮೇನಿದ ಪಗ ಒರ್ಂಬ ದಿನಲ ದುಡ್ಡು ಕೊರ್ಪೆ ಏಪ ಮಾರ್ಮೇನಿ ಒರ್ಂಬ ದಿನಲ ದುಡ್ಡು ಕೊರ್ಪೆ ಪಿಲಿಕ್ಕಿ ಮಾರ್ಮೇನಿ ಆ, ಮಾಮ್ರೇಣಿ ಮಾಮ್ರೇಣಿ ಅವು ಏಸ ಮಾಮ್ರೇನಿ ಅತ್ತ ಸಾಮ್ರಾಣಿ ಏಸಬಾಡು ಮಾರ್ನೇಮಿ ಅಪ್ಪಗ ಒರ್ಂಬ ದಿನಲ ಯಾನ್ ಪಿಲಿಕ್ಕಿ ದುಡ್ಡು ಕೊರ್ಪೆ ಹಾ, ಈ ನವರಾತ್ರಿ. ಜನ ಕರಿನೇಟ್ ನವರಾತ್ರಿ ಈ ಜನ ಕರಿನೇಟ್ ಮಾರ ಹಾ. ನೂದು ಇತ್ತದಲ್ಲ ಇರುವ ಕೊರ್ತುನು ಹಾ. ಆಜು ಪಿಲಿಕುಲ್ ಬೈದ ಓಡೆ ಯಾವ ಐಕ್ ಹಾ, ಹಾ. ಅಪ್ಪಗನೆ ಆ ಮಂಡ್ಯ ದಿನ ಅಪ್ಪೆ ಪಿಲಿಂಚ ಮಲ್ದಿನ ಒರಿಯ ತಿಕ್ಕ ಮಗ ನಿಕ್ಕ ಕಲ್ಪ ಬೆಂದ ನೀ ಒರಿಯ ಬೈದಿನ ಗೊತ್ತಾದ್ರ ಈಗ ಪತ್ತಿನಿ ಅಡ್ಡ ಪಾಡ್ನಿ ಅದೇ ಅವು ಕಾಡ್ದ ಪಿಲಿ ಒಂದು ನಾಡ್ದ ಪಿಲಿ ಅಣ್ಣ ನಾಡ್ದ ಪಿಲಿಕಲ ಕಾಡ್ದ ಪಿಲಿಕಲ ಸಂಬಂಧ ಉಂಟು ಗೊತ್ತು ಅವು ನಾಡ್ದ ಒಂದು ಕಾಡ್ದ ಕಾಡ್ದಕ್ಲ ನಾಡ್ದಕ್ಲ ಸಂಬಂಧ ಉಂಟು ಎಂಚೆಯವು ಒಟ್ಟಾರೆ ಗೊತ್ತು ಜನ ಮಾತಾಡ್ರಿ ಯಾವ ಹೆಂಗ್ ಗೊತ್ತಿದೆ ಸಂಬಂಧದ ಬಗ್ಗೆ? ಸಂಬಂಧ ಉಂಟು ಎಂಚವು ಬನ್ನಿ? ನವರಾತ್ರಿ ಹಾ. ಒಂಬ ದಿನ ಕರಿದು ಪತ್ತನೇ ದಿನ ತಾನೆ ಉಂಡತ್ತ ಹಾ. ಈ ಪಿಲಿಲ ಆ ಊರ್ದ ಪಿಲಿಕುಲ ಕುಲೊಂದು ಒಂಜಿ ಐತ ಮತ್ತೊಂಜಿ ಲೆಕ್ಕಾಚಾರ ಉಂಟು ಅಂದ ಮಕ್ಕ ಹಾ. ನವರಾತ್ರಿ ಒಂಬ ದಿನ ಕರಿಯುಜ ಹಾ, ನವರಾತ್ರಿ ಬಂಡ ವರ್ಮನ ಪತ್ತೆಟ ಪತ್ತೊಂಜೆಟ ದಣ್ಣ ಪತ್ತೊಂಜಿ ಬಂಡವು ಬೇತಾಪುಂಡಿ ಪತ್ತೆಟ್ ದಶಮಿ ದಾನಿ ಅತ್ತೆ ಅಯ್ಯ ದಶಮಿ ದಾನಿ ಆಯ್ತ ಮನದಾನಿ ಕೆಲವು ಈ ಕಡೆ ಜಲಕ ಪತ್ತೆ ಕಿಪ್ಪುಂಡು ಹಾ, ಹಾ. ಅಂಚ ಪತ್ತೊಂಜಿ ಕದಣ್ಣ ಹಾ. ಒಂಜಿ ಪಿಲಿಕುಲ ತುಯರೆ ಗುಜ ಅಂದ ಅವು ಲೆಕ್ಕಾಚಾರ ಹೌದಾನೆ ಊರ್ದ ಪಿಲಿಕುಲ್ಲ ಕಾಡ್ದ ಪಿಲಿಕುಲ್ಲ ಕಾಡ್ದ ಕೈತಾಳ ಒಂಜಿ ಪುದೆಲ್ದ ಕೈತಾಳೆ ಹಾ. ಒಂಜಿ ಮಂದಿರಿನ ಮಡಿತು ಪಾಡ್ದು ಹಾ. ಮಾತ ಕುಲೊಂದೊಂಜಿ ಲೆಕ್ಕಾಚಾರ ಉಂಟು ಎಂಚ ಅಯ್ಯ ನೇ ಅವು ಇಂಚದಾದೆ ಅವಾಗ ಇಂಚ ಪಾಡ್ನವುದಾದೆ ಕೂಡ ತಿರ್ಗಾದ ತೂಪಿನವುದಾದೆ ಅವು ಲೆಕ್ಕಾಚಾರ ದುಡ್ಡು ಕೊರ್ಪುನು ಊರ್ದ ಪಿಲಿಕುಲು ಕಾಡ್ದ ಪಿಲಿಕ್ ಇಂಚ ಇಂಚ ಗೆಂತದ ಕೊರ್ಪುನು ಹಾ. ಅವು ಏತೆ ತಂತು ಕೂಡ ಕೊರ್ಪು ದಾದೇತ ದುಡ್ಡು ಹೋಯ್ತು ದುಡ್ಡು ಮಂಡ್ಯದ ಬಾಡಿಗೆ ಹಾ ನವರಾತ್ರಿ ಒಂಬ ದಿನಲ ಕಾಡ್ದ ಮಂಡ್ಯದ ಪಿಲಿಕುಲ್ನ ಮಂಡ್ಯನತ ಊರು ತಿರುಗುನೆ they ಆ, ಅವು ಕಾಡ್ದ ಪಿಲಿತ್ತ ಮಂಡನೆ ಅಣ್ಣ ಕಾಡ್ದ ಪಿಲ್ತ ಮಂಡ್ಯನೆ ಅನ್ನ ಸಾಕ್ಷಿ ಕೊರ್ವೆ ಮಾರ ಸಾಕ್ಷಿ ಕೊರ್ಪೆ ಮರ್ಯಾನೆ ಪಲ್ಲಗೆ ಬೊಕ ಒರ್ಮ ದಿನ ನವರಾತ್ರಿ ಒಲ್ಪಾನ್ಲ ಒಂಜಿ ಪಿಲಿ ಪೆತ್ತೊಂದು ಮತ್ತನ ಗೊತ್ತು ನನಗೆ ಇಜ್ಜಿ ಪತ್ತು ಜತ ಇಜ್ಜಿ. ದಾಯೆ ದಾಯಿಗ್ ಮಂಡೆ ಊರು ರುಪ್ಪುನು ಮಂಡ್ಯದಿಂದ ಬರ ನಾಚಿಕೆ ಆಪುಂಡು ಐತಿ ಅಯ್ಯೋ ಬೊಕ they ಹಾ? ಅವು ನಾಡ್ದ ಪಿಲಿಕುಲು ಹಾ. ನಾಡ್ದ ಪಿಲಿಕುಲ್ನ ಕಾಕಜಿದ ಮಂಡೆಯವು ಏ? ಕಾಕಜಿದ ಮಂಡ ಅಂದು ಹೂ ಅವು ನಾಡ್ದ ಪಿಲಿತ ಊರ್ದ ಪಿಲಿತ. ಹಾ. ಅಂದು ಅವು ಕೊರ್ದು ಕಾಕಾಜಿದ ಬರ್ಪಿನ. ಮಂಡೆ ಅಂದು ಅಂದು ಇಂದಂಬಿಯ ಹಾ. ಮಂಡೆ ಕಾಕಾಜಿದವಾಡು ಕುಂಟುದವಾಡು ಡಬ್ಬಿದವಾಡು ತೊಟ್ಟೆದವಾಡು ಹಾ. ಮಂಡ್ಯದ ಒರ್ವೈತಾ ಅವು ಪಿಲಿತ ಅಂದ ಹಾ. ಆ ಏಪ್ನ ಮದಿಮೆ ಹೊಡ್ ದುಂಬು ಪೆದ್ದಾಡು ಮದಿಮೆ అయినట్టు ಬುಕ್ಕ ಪೆದ್ದಾಡು ಹಾ. ಏಪ ಪೆದ್ದಾಳಂದು ಮುಖ್ಯ ಅತ್ತು ಬೊಕ? ಬಾಲ್ಯದ ಅಮ್ಮೆಯರು ಅವು ಮುಖ್ಯ ಹಾ ಅದೇ ಮಂಡೆ ಹೋಯ್ತಲಾಡು ಮಂಡ್ಯದ ಒರ್ವೋಯ್ತು ಅವು ಮುಖ್ಯ ಇದನ್ನಾಗಲೇ ಪಿಳಿತ ಮಂಡ್ಯನೆ ದಯಾವಡು ರಾಕೇಶ್ ರೈಕುಲ್ನ ಮಂಡ್ಯದ ತೆಲ್ತೊಂದು ತೆಲ್ತೊಂದು ಪೋಯರ 20 ಕೋಟಿ 20 ಕೋಟಿ ಅವು ಅವು ಅಂಚಾಬುಜಿ ಬೊಕೊಂಜಿ ಅಂತಲ್ಲ ಜೀವನ. ಕುತ್ತಾತಿ ಕುತ್ತ ಬತ್ತಲೆ ಹೊರಮುಗಿಯಾಡು ಕುತ್ತಾತ್ಲೆ ಹೌದೌದು. ಇಕ್ಕುನ್ನೆ ಮಂಗೋಣ ಹೊರಮುಗಿ ಬಂಡ ಇರ್ದೆ ಕುತ್ತಾತೇರಿ ಯಾನು ನೆತ್ತಿರು ಅವು ತಿರ್ತು ಜಪ್ಪರ ಬಲ್ಲಿಂದ ಕುತ್ತ ಬತ್ತಂದಾಣ ಅಲ್ಪನೆ ಅವೇ ಬನ್ನೆ ಜಪ್ಪುನ ಹೊರಮುಗಿಯಾಡು ಕುತ್ತಾತ್ಲೆ ಅಂಚಾನೆ ಅಂಚಾಡಿ ಪೊಯ್ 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 ಪೊಯ್. ಆ ಪೈ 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 ವಾಗುವ ವಾಗುವ ಓಡೆ ಹೋಗುವ ಅವತ್ತು ಇಡಬಲೆ ಜನ ಹೊಡೆಯರು ಅಂಚತ್ತು ಐಕ್ ಮರ್ದು ಮನ್ ಪರಂಡು ಐಕ್ ಬೋಡಾದು ಯಾನು ಕುತ್ತ ಬತ್ತರ ಬಂಡಿನಿ ಅಂದ? ಬೊಕ ಒಂಜಿ ಇದು ಯಾಕಡೆ ಒಂಜಿ ಪಂಡರತಿ ಒಂದು ಯುವರಾಜರು ಬೈದೇರು ಅಂದ್. ಆರು ಸೈತದ ವಾ ನರಕಗ ಪೋದುಪ್ಪೇರ ವಾ ಪ್ರಾಣಿಯರನ್ ತಿಂದದು ಪೋದುಪ್ಪ ಆರು ಉಪ್ಪಾಯರು ನನ್ನ ಅರೇನು ಮಾ ಎನ್ನದು ಕುಲ್ಲ ಮೇರತ್ತೆ ಯುವರಾಜರು ಯಾನೆತ್ತ ಮಾರಯ್ಯ ಯುವರಾಜೆ ಯಾನೆ ದಣಿ ನಿಕ್ಕೆನಂತೂ ನಾ ದಣಿ ಲೆಕ್ಕ ತೋಜ ಇದೇನು ತುನ ದಲ್ಲೆಗ ದೋಜು ಮೇರು ಮಲ ಮಲ ತುತ್ತೈತ ಬಾಡೊಂದು ಉಲ್ಲೇರು ಯಾನೆ ದಣಿ ಮಾರ ಬಾಡೊಂದರು ಯಾನೆ ದಣಿ ಅಂದ ಹಾ ಹಾ ಬೊಕ್ಕ ದಣಿ ನಂಡೆಂಚ ಜೆತ್ತನಲ್ ಪಪ್ಪೋಡ ಅಂದ ಅಂಚತ್ತು ಒಂಜಿ ಎಡ್ಡೆ ತುತ್ತೈತ ಬ್ರ ಬಾಡೊಂದು ಪೊಡೊಂದು ಮೇರೇನು ತುಲೆ ಓ ಕುಂಟಾಂಗಿ ತೂದ ಕುಂಟಾಂಗಿ ತೂದ ಲೆಕ್ಕ ಆಡಿಯರ ಆಪಿಡಿ ಮಾರ್ಯ ಕುಂತುಳ ಇತ್ತೆ ಆ ಜನ ಕುಂಟು ಆ ತುಂಡತ ಅವು ಎನ್ನನೆ ಕರಿನವರ್ಸದ ಪಾಡೊಂದು ನಾನು ಅಂದ ಬೊಕ್ಕ ಎಂಡೆಂಚಿನ ಒಂಜೊಂಜಿ ಅತ್ತಿ ಎಂಡ ನಮನೆ ನಮನೆ ದಂಡು ಅಂದೆ. ಕೆಂಪುದ ಪಚ್ಚೆದ ಬೊಲ್ದುದ ಕಪ್ಪುದ ನೀಲಿದ ಮಂಜೊಲ್ದ ಮಾತುಂಡು ಅಣ್ಣ ಕೆಂಪುದ ನೇಪ ಬಾಡು ಕೆಂಪುದ ಅಂಗಾರದಾನಿ ಪಾಡ್ರೆ ಮಂಜಲ್ದ ಮಂಜಲ್ದ ಬುಧಾರದಾನಿ ಪಾಡ್ರೆ ಬೊಲ್ದುದ ಬೊಲ್ದುದ ಐತಾರದಾನಿ ಪಾಡ್ರೆ ಆ ಕಪ್ಪುದ ಕಪ್ಪುದ ಶನಿವಾರದಾನಿ ಪಾಡ್ರೆ ಪಚ್ಚೆದ ಪಚ್ಚೆದ ಶುಕ್ರವಾರ ಮಧ್ಯಾಹ್ನ ಪಾಡ್ರೆ ಹೌದಾ ಅದೇ ಏ ಎಂಚಿನ ಬಾತಿರು ಬೊಕ್ಕ ಎಂಚಿನ ಮಾರ್ರೆ ಕುಂಟಾಂಗಿ ಪಾಡ್ರೆ ದಿನ ಉಂಡ ಒಂಜಾಟ ಮಣ್ಣಾಂಡ ವೈತ ದಾಕುನು ಕುಡಂಜನ್ ಪಾಡಂ ಬಾಬುನು ಹಾ ಅಂಚನ ಅಂಚಾನೆ ಹಾ ಹಾ ನೇ ನೇ ಓ ಅವಳು ತುಲೆಗೆ ಆಯ್ತು ಅವಳು ತುಲೆ ಅಲ್ಲ ಅವಳು ಚಿಮಿನಿ ದೋಜಿನಿ ಚೆಕ್ಕದ್ ಬರೋಡಾ ಏ ನೇ ಇಲ್ಲಿ ಈರ್ ದೂರ ಆ ಚೆಕ್ಕ ಯಾರೆ ಅವು ತೆಕ್ಕಾರ ಬನ್ನತ್ತಿ ಬೊಕ್ಕ? ಅವೆನ್ನ ಗುಡ್ಚಿಲ್ನ ದೋಷ ಬೈನಿ ಓ ನಿನ್ನೆ ಇಲ್ಲ ಅಂದು. ಅಂತಾನೆ ಆತ ದೂರ ಇಲ್ಲ ಅಟ್ಟಿಸಿ ಅಂದವು ಕಾಡ್ರತ್ತೆ ಕಾಡ್ ಎಪ್ಪುನ ಅಂಚ ನಿನ್ನೆ ಇಲ್ಲ ನಿಂಕ ದೇತು ಜೋನು ನಿಗುಲಡೆ ಬರೋಡು ಒಂದು ತೇ ಹಾ ತೇ ಮರ್ತು ಮಲ್ಪರೆ ತೇ ತೇ. ಆರ್ನ ಇಲ್ಲ ಲೆಪ್ಪ ಅಂಚತ್ ಆರ್ನ ಕೈಕ್ ಗಾಯ ಆತನತೆ ಗಡಿ ಆ ಗಡಿ ವಾ ಗಡಿ? ಹಾ? ಒಲ್ತ ಗಡಿ? ಆರ್ನ ಗಾಯ ಗಾಯ ಗಡಿ ಗುರುತು ಆ ಗಡಿ ಆ ಗಾಯ ಗುಣ ಒಡುಂದಾಂಡ ನಿಗುಲ ಎನ್ನ ಇಲ್ಲಡೆ ಬರೋಡಿ ಉಂದು ಹೌದಾ ನಿನ್ನೆಲ್ಲ ಹತ್ತಿನ ಗುಣ ಉಂಡ ಅಂದಂದು ಎನ್ನ ಮರ್ದುಂಡು ತಪ್ಪುದ ಮರ್ದು ಅಂತ ಹಾ. ಕಪ್ಪುದ ಮರ್ದ ಹೂ ಮರೆ ಕಪ್ಪುದತ್ತಿಯೇ ತಪ್ಪು ತಪ್ಪು ಎಂಕ್ಲೆ ಅರೆ ಕಪ್ಪುದ ಬೇರೆ ಕೆಂಪುದ ಮರ್ದ ಹೊಡು ಸತ್ತು ತಪ್ಪು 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 ಆ, ಹಾ, ಆ. ಹಾ. ಈ ತಪ್ಪುಗು ಆ, ತಪ್ಪು ತಪ್ಪು ಸರಿ ಅರೆದಿದ್ದು ಮರ್ತು ಮಲ್ಪುನಿ ಹಾ. ಆ ತಪ್ಪುಗು ನೀರು ಪಾಡ್ರೆಜ್ಜಿ ಹಾ. ನೀರು ಪಾಡ್ರೆಜ್ಜಿ ಎಂಕ್ಲೆ ನೀರು ಪಾಡ್ತಿಲ್ಲ ತೊಂದರೆ ಇಜ್ಜಿ ಮರ್ದು ಎಂಕ ಪಾಡ್ತಿಲ್ಲ ಅಪ್ಪನು ಎಂಕ ನೀರು ಪಾಡ್ನೇ ಎಡ್ಡೆ ಆರಿಗೆ ಮಾತ್ರ ನೀರು ಪಾಡ್ನ ಕೇಂದ್ರ ಪಾಡ್ಲೇವ ಆರು ಗಲಾಟೆ ಅನ್ಪಿರೋರು ಮುರಣಿಯವ್ರಿಗೆ ನೋಡ್ತಿದ್ದೀರಿ ಬೇರೆ ಹೊತ್ತು ಬೇರೆ ತಾಕದಿರಿ ಲೆಕ್ಕ ಕೊಡ್ತೆ ನೀರು ಪಾಡ್ದೆ ಚಾಪೆ ಹಾಲ್ತು ಪಾಡ್ದ ಒಂಜಿ ಚೂರು ದೀತ ನೀರು ಒಂಜಿ ಈತ್ ಮಾಯ್ತದ ಅಂತ ವೈಕಿ ಒಯ್ಕ ಐಕೆ ಮರ್ದು ಇರು ಹೋವು ಮರ್ದದ ವಿಷಯ ಬಾತಿವ್ರು ನೀ ಇವ ಮರ್ದ್ವನಿ ಯಾನ ಆ ತಪ್ಪುದ ಮರ್ದುಂಡತೆ ಆ ತಪ್ಪುಗು ನೀರು ಪಾಡ್ನಾಂಡ ಅವು ನೀರು ಹೆಚ್ಚ ಬಿಡ್ದಾಯೆ ಐಟ್ ನೀರ್ದ ಅಂಶ ಉಂಡು ಆಯ್ದವರ ಅವು ಅವಳ ನೀರೇವು ಅಂಚ ಅತ್ತೆ ಈರ್ ಪನ್ಪಿನವು ಬೇತೆ ಈ ತಪ್ಪುಡೆ ನೀರ್ದ ಅಂಶ ಇತ್ತು ಅವರ ಐಕ್ ಬೇತನ ನೀರು ಪಾಡ್ರ ಕೂಟ್ರ ಬಲ್ಲಿ ಅಂಚದ ಆ ತಪ್ಪುನೆ ಅರೆದಿದ್ದು ಐಟ್ ಬತ್ತಿನ ನೀರಿನ ಆ ಗಾಯಗ ಪಾಡ್ಯರ್ನಾಂಡ ಗಾಯ ಗುಣ ಆಪುನು ಅನ್ಪಿನಿ ಓ ಇತ್ತೆ ಈ ಗಾಯದ ಮರ್ದು ಪನ್ಪುಂಡು ಇರು ಯಾನ್ ಬೇತೆನ್ನಿ ಎಂಕ್ಲದಲ್ಲ ಪಿಲಿ ಬರಂಕ ಈ ಗಾಯ ಆತು ಜತ ಎಂಕ ನೀರು ಪಾಡಿನ ತೊಂದರೆ ಇಜ್ಜಿ ಬಣ್ಣೆ ದಾಲ ಪಾಡು ಅಂಚ ಬಣ್ಣ ಇರು. ಅಂಚ ಅಂಚ ಅತ್ ಮಾರೆ ಯಾನಿತ್ತೆ ಅವು ಮರ್ದು ಕುಪ್ಪಿಂದ ಎಂಜಿ ನಮೂನೆ ಬಾಯಿ ಮತ ಅಂಚ ದಾನೆ ಇಸ ಅವಳ ಕನ್ಯಾನ ಅವಳು ಅವಳುದ್ದಿ ಅವು ಗೊತ್ತಿದ್ದಿ ಅವು ಗುರ್ತಾತನಕ್ಲೆ ಮಾತ್ರ ವರ್ಪನಿಗೆ ಅದೇಗಲ ಕಾಡ್ದಾಗ ಪೋದು ಬೇಕು ಅಂದ ಬೋರ್ಡ್ ಬೈದಿ ಮಧ್ಯಾಹ್ನ. ಅದು ಪವ್ವಾಕಲ್ನ ಗುರ್ತಾತನ ಬೇಗ ಇದ್ದೀರ ತಗೊಳ್ ಅಂಚ ನೇ ದಾದಿ ಹೌದು ಅದು ಗೊತ್ತಿಲ್ಲ ವಿಷಯ ದಾದ ಗೊತ್ತಿಲ್ಲ ಈ ನಾಡಿಡ್ದು ಮಲಮಲ್ಲ ಗಾಡಿಡು ಕೆಲವು ಜನ ಬರ್ಪಿನಿ ಬನ್ನಗ ಆ ಪಚ್ಚದ ಕೆಂಪುದ ಪುರ ಮಲಮಲ್ಲ ಕುಪ್ಪಿಲೇನು ಮಲ್ಲ ಪಚ್ಚೆ ಕುಪ್ಪಿ, ಹಾ, ಅಂದ ಅಂದ ಪತ್ತೊಂದು ಬತ್ತದು ಒಂಜಿ ಪುದೆಲ್ದ ಅಡ್ಡಡು ಕುಲ್ಲು ಅಕುಲು ಅವೇನು ಪೂರ ಪರ್ಪಿನಿ ಹಾ? ಇಂಕ್ ಅವೇನು ತೂನಗ ಆಸೆ ಆಪಿನಿ ಯಾನು ಕೈ ತಲುಪಿನಿ ಚೂರು ತಿಕ್ಕುವ ಅಂದ್ಗೇನು ಹಾ, ಕೊರಿಯರ. ಕೊರ್ಪುಜಿ. ಕೊರ್ವೇರ ಬರ್ಪಿನಿ ಅಕುಲು ಕೊರ್ವೇರ ನೂತೆನ್ಪ ಕೊರ್ದು ಆ ಪಚ್ಚದ ಮಲ್ಲ ಕುಪ್ಪಿ ಉಂಟು ನಿಕ್ಕೋರಿಯರ ಮರಲಾಕ್ಲಿಗೆ ಅಂದ ಈ ಬೋದು ಬೋದು ಕೇಂದತ್ತ ಈ ಅಂಡ ಕೊರ್ವನ ಕೇಂದ ಯಾನ್ ಯಾನ್ ನಾ ಎಂಗ್ಲಿಗೆ ಒಲ್ತುದಿ ಕಾಡಿಡು ಅತ್ತಿ ಪೊರ್ಪು ಜೇರಿ ಅವು ಗೊರೇರಂಚ ಮತ ಅವು ಅಕಲ್ ಲೆಕ್ಕದ ಕಣಪುನತ ಈ ಅತ್ತಿ ಅವು ಗಂಗಸರ ದೇಶ ಬಣ್ಣ ಮಧ್ಯ ಐಕೆ ಗಂಗಾಸರ ಮನ್ಪಿನ ಮಧ್ಯಾಹ್ನ ಮನ್ಪಿನಿ ಮಧ್ಯಾಹ್ನ ಮಂಡವು ಐತ ಬಾರಿ ವಿಶೇಷತ ಇಂದ ಪರ್ಪುನ ಅಪ್ಪೆಸತ್ತನೆ ಪರಿಯರನ್ ಕಡಂಗು ಪೋಪಿ ಬೊಡನಾಥ್ ಪರ್ಪಿ ಪಿರ ಇಲ್ಲಲ್ ಪರಿಯರ ಪಿರಿಕಿ ದಿನ ಕೈಕರ್ ನಡುಗು ನಿಂಚ ಪತಂ ಬರ್ಪಿ ಅಂತೆ ನಡು ಸಾದಿಗೆ ಕೈಟು ತುನಗ ಆಸೆ ಆಪುಂಡು ಪರ್ನೆಟ್ ಅಂತ ಪಿರಿದಿಪ್ಪುಂಡು ಆಡಿಗೆ ಕುಪ್ಪಿನ ಟಪ್ಪ ಬತ್ತದ ಞಾರ್ಕಾಲ್ತ ಞುರ್ಕಾಲ್ತಿ ಆತ್ ಹೊರ್ತಕ್ಕೆ ಏರ್ನಿ ಹೆಚ್ಚಾಂಡಿ ಅಂಚೆ ಕಡಂಗಳ ತಿಂಚಿ ಇಲ್ಲಲತ್ತು ಮಜ್ಜೋಡು ಬಾಕಿ ಆಪಣಕ್ಕೆ ಮದ್ಯ ಅಂದ ಐಕೆ ಪನ್ಪುಂಡು ಬಲೆ, ಬೈ, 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 ಅಲ್ಪ ಕುಪ್ಪಿಡ್ ಬರತನ ತೂತನ ಮದ್ಯಪಾನ ಮಾಡಬೇಡಿ ಬಂಡ ನಡುಟು ಬರೋಡ್ಚಿ ಮದ್ಯೋಡು ಬರೋಡ್ಚಿ ಮದ್ಯಪಾನ ಮಾಡಬೇಡಿ ಇಲ್ಲಡೆ ಪೋದೆ ಪಾನ ಇಲ್ಲಡ್ಲೆಪ್ಪಿ ಕುಟುಂಬದ ನಮ್ಮ ಆಗ ಅರಿ ಹೆಚ್ಚಾದ ನಿನ್ನ ಅವು ಕುಟುಂಬ ಆನಿಲ್ಲ ಬರ ನಮ್ಮ ತಾನೆ ಸಂಬಂಧದ ಕುಲ ತಾಯಿಗಿಂತ ಕೇಳ ಆನಿಲ್ಲ ಬರ್ಪಿನಿ ಬಲ ಎದುರಲ್ಲ ಅಮ್ಯ ಎದುರೇ ತೂಗ್ರೆ ಎದುರಲ್ಲ ಬಲ ಹಾಕೋಣಂತ ಧೈರ್ಯ ಅಂಕ್ಲದ್ದಿ ಜೋರ್ ಮಾಡ್ಕೊಂಡು ಮಾತ್ರಿ ಬಲ ನಮ್ಮ ಎದುರು ಮಾತ್ರಿ ಬಾತ್ ಧೈರ್ಯ ಇದೆ ಅಲ್ಪ ಗಡಿ ಗಡಿ ದಾದ ಶುರು ನಿಕ್ಕಲಂಕ್ಲ ಸಂಬಂಧ ಉಂಟು ಬಲ ಇದು ಕುಟುಂಬ ನನ್ನ ಕುಟುಂಬ ಎಣ್ಣಲ ಮಂಜೋಲ್ ನಿನ್ನಲ ಮಂಜೋಲ್ ಬಲ ಓ ಬಣ್ಣಾಡ ಸಂಬಂಧ ಬಣ್ಣೋಡ್ ಸಂಬಂಧ ಉಂಟು ಅತ್ಮಿಯ ಈ ನಿನ್ನ ತಿಲ್ಲಡ್ಲಿ ಇತ್ತ ಎಂಕ್ಲಿ ಎಂಕ್ಲು ನಾವು ಕುರ್ತಾನೆ ಎನ್ನ ಸಂಬಂಧ ಅತ್ತು ನೀಕ್ ಇಲ್ಲಲ್ಲ ಅರಿ ಹೆಚ್ಚಾತು ಇಜ್ಜಿ ಬುಕ್ಕ ಇಲ್ಲಡೆ ಗುರ್ತಜ್ಜನ ಕಡೆ ನೆಪ್ಪತ್ತ ನೀನು ಒಂಜಿ ದಿಪ್ಪೆ ತೊಲ ನಿಕ್ಲಿ ಲತ್ತು ನಾನು ಏ, ಅಲ್ಲ ದಾನಕ್ಕೇನು ದಾಲ ನಿನ್ನ ಇಲ್ಲಲ್ ಬತ್ತಿ ಎಲ್ಲಿತ್ತೆ ಕರ ಕಾಯಿಲ್ ಮೀನು ಕಂಡೊಂದು ಪೋಯರ್ ಏರ್ಜಾನ್ಪ ಏರ್ಜಾನ್ಪ ಅದು ಲೆತ್ತು ನಿಕ್ಲೆ ಲೆತ್ತೊಂದು ಪೋಂಡ ದಾದವು ನಿಕ್ಲೆ ದಾದವು ದಾ ಎಂಕ್ಲೆ ದಾದಾತು ಈ ಲೆತ್ತೊಂದು ಪಾಪ ಬುಡು ಈ ಎಂಕ್ಲೆನ ಲೆತ್ತೊಂದು ಪೋಯ ಅನ್ಮನ್ಕ ನಿನ್ನಂತೂ ಗುರ್ತಾದ್ದಿ ಈ ಲೆಪ್ಪುನ ದಾಯನ್ ಗೊತ್ತಾನ ಮರ್ದ್ ಮಲ್ಪ ಅಂತ ಪನ್ಪ ಈ ಮುಲ್ಪಡ್ದು ಮಂಗೆ ಮಲ್ತು ಬಲ್ಲೆಂದು ಇಲ್ಲಡೆ ಲೆತ್ತೊಂದು ಪೋದು ನಿನ್ನ ಲೆಕ್ಕನೆ ಅಲ್ಪ 10 ಜನ ಇತ್ತೇರ್ನ ಮಾರಾಯ ಎಂಕ್ಲೆ ನೋತನ್ನ ನೋತನ್ನಾಂಡ ಎಲ್ಲ ಎಣ್ಣೆ ಪೂಜಿದಾನ್ಲ ಸಮ ಅಲ್ಪ ಎಂಕ್ಲೆನ್ ಕೆರಿಯರ್ನ ಯಪ್ಪೋ ಕೂಡ 37 ವರ್ಷ ಕಾಪಚ್ಚ ನೀಟ್ ಮಲ್ಲೇರೆ ಏತ್ 37 ಆನಿಲ್ಲ ಆತ ಇತ್ತಿನ ಒಂಜಿ 5 ವರ್ಷ ಬೀರ 27 ಇತ್ತೀನಿ ಇದ್ದಾದೆ ಬೊಕ್ಕ ತಪ್ಪ 5 ವರ್ಷದಕ್ಕ 37 ಹೆಚ್ಚು ಅವಂಚ 32 ಇತ್ತೀನಿ ನಾನು ಸೇರ್ನಾಗ ಅಂಚ ಅಂದು ಕೂಡ ಏತು ಕಷ್ಟ ಉಂಡತ್ತೆ ಬುಕ್ಕ ಬಾಲೆಡ್ ಜಪ್ಪೋಡು ಬೇಲೆ ಅಲ್ಪಾవుಡು ಎಣ್ಣೆ ಪೂಜಾవుಡು ತರೆ ಬರ್ಚಾవుಡು ಗುಂಟು ಪಗಪಾవుಡು ಮೀನಾಗ ಮತ ನೂಪುನ್ ಮತ ಚಟಾಲ ಕೊರ್ದು ಸಾರಿ ಉಂಟು ಸಾಸ್ತ ಉಂಟುಂಚ ಅಂಚ ಅವ ಮಾತ ನಂಕ್ ಬೋಡ ಐಡ್ದು ಸುರುಡ್ದು ನಮ್ಮ ಈ ಏರು ದಾನೆ ಎಂಚಿನಂದು ಕೇನೊಂದೇ ಬತ್ತನ ಎಡ್ಡೆತ್ತ ಅಂಚ ಎಂಕ್ ಪುದರುಂಡು ಪುದರುಂಡು ಅಂದ ಅವು ಏ ನಿನ್ನ ಪುದರೆಂಚ ಈ ದಾನೆ ಮೂಲು ನಿಕ್ಲು ನಿನ್ನನು ಇಲ್ಲಿನ ತೋಜಾಯಿ ನಿನ್ನನ್ನು ಪೆದ್ದಿನಂಚಿನ ನಿನ್ನ ಅಮ್ಮೆ ಏರಿ ನಿನ್ನನ್ನು ಪುಟ್ಟಾಯಿನ ನಿನ್ನ ಅಪ್ಪೆ ಉಳ್ಳಾಲನ ನಿನ್ನ ಅಪ್ಪೆದು ನಿಕ್ಲು ಏರು ಜನ ಜೋಕುಲು ಪನ್ ನಿನ್ನ ಪುದರೆಂಚ ಮಾತ ಕೇಳಿ ಪಲ್ಲೆ ಕುಡೋರ ನಿನ್ನನ್ನು ಪೆದ್ದಿನ ನಿನ್ನ ಅಮ್ಮೆ ಏರಿ ನಿನ್ನನ್ನು ಪುಟ್ಟಾಯಿನ ನಿನ್ನ ಅಪ್ಪೆ ಉಳ್ಳಾಲ ನಿಕ್ಲ ಅಪ್ಪೆಗೆ ಏತು ಜನ ನಿನ್ನ ಪುದರೆಂಚ ಪನ್ ಸರಿ ಸರಿ ಅರ್ಥ ಆತು ಸರಿ ಪುಡ್ಪದ ಪಲ್ಲೆ ಇದು ಪಲ್ಲೇರಿ ಪಲ್ಲೆ ಸರಿ ಎಂಕ ಅವ ಅರ್ಥ ಆಪುಜಿ ಅಂಚ ಪೂರ ಅಂದ ನಿನ್ನ ಪುದರಿ ಎಂಚ ನಿನ್ನನ್ನು ಪೆದ್ದಿನ ನಿನ್ನ ಅಮ್ಮೇರಿ ನಿನ್ನನ್ನು ಪುಟ್ಟಾಯಿನ ನಿನ್ನ ಅಪ್ಪೆ ಉಳ್ಳಾಲ ನಿಕ್ಲ ಅಪ್ಪೆಗೆ ಏತು ಜನ? ತತ್ತಂಡಿಯೇ! ಓಯ್ ಮಗ, ಬಲಿಪು. ದಾದಾಂಡಿ ಇದು. ಅವು ತತ್ತನಿಗೆ ಮಂಡೆ ಬೂರ್ನ ಸರ್ಪದವು. ಹೂ, ಅವು ಸರ್ಪ ಮಾರ್ರೆ ಬಿತ್ತಿದ ಸರ್ಪದವು. ಇಚ್ಚಿ ಬಲ್ಲೆ ಏನ್ ಅವು ತತ್ತಿನ ಅವು ಬಂದತ್ತೆ ಸರ್ಪಯ ಬೈ. ಅವು ತತ್ತಿನ ಬಂದತ್ತಿ ಅವು ತತ್ತಿನ ಬಂದತ್ತು ಈರು ಪಂಡಿನವು ತತ್ತಿನ ಬನ್ನಿ ಅಂಡ್ರನ ತತ್ತನ್ನ ಏನವು ತತ್ತಿನ ಮಣ್ಣಗ ಪೋಡಿಕೆ ಮಾರೆ ಮುರಳ್ನವರ ಬೂರ್ದು ನಂಚ ಈರು ಪಂಡಿನವು ತತ್ತಿನ ಎಂಚ ಬಂಡ ಎಂಚಿನವು ಈರು ಪೆದ್ದಿನ ಅಮ್ಮೆ ಬಂಡರತ್ತೆ ಪೆದ್ದಿನ ಅಮ್ಮೆ ಅತ್ತ ಪೆದ್ದಿನ ಅಪ್ಪೆ ಅವಡು ಹಾ ಅಪ್ಪೆ ಹಾ. ಪುಟ್ಟಾಯಿನ ಅಮ್ಮೆ ಅವಡು ಹಾ. ಪುಟ್ಟಾಯಿನ ಅಮ್ಮೆ ಪೆದ್ದಿನ ಅಪ್ಪೆ ಏರಿಂದು ನಮ್ಮ ಪುಟ್ಟೋರ್ದುಂಬು ನಡತಿನ ಪ್ರಕರಣ ಏರ್ ಎಂಜಿನ ಮಲ್ದಿರಿಂದ ಏರೇ ಗೊತ್ತುಂಡು ನಮ್ಮ ಅಂದಾಜಿಗೆ ಬಾತಿರ್ನು ತವ ನಮ್ಮ ಬಾತಿರಂ ಪೋಯಿ ಅಂದ ಹಾ. ಅಂತ ನಿಖಲ ಅಪ್ಪೆಗೆ ಏತ್ ಜನ ಜೋಕುಲು ಜೋಕುಲು ಏತ್ ಜನ ಇತ್ತೆ ಸದ್ಯ ಮೂಲುಪುರಿತ ಯಾನು ಅಲ್ಲಿ ನೀರು ಆ, ಆ, ಆ. ಒಂದು ಪುದರ ನಿನ್ನ ಪುದರ್ ಬಣ್ಣ ಎಲ್ಲ ಪುದರ್ ಐದು ಗಾಡಿ ಪೊಚ್ಚಿ ಪುದರ್ ಬಣ್ಣ ಎಲ್ಲ ಪುದರ್ ಕಂದರೆ ಇಜ್ಜಿ ಏನ್ ಕಣ್ಣದು ಏ ಕಣ್ಣದಲ್ಲ ಅನ್ನೆ ಕಣ್ಣತಾರ ಇರ್ರಂಡ ಬಿಡ್ತಾರ ಆ ಇರ್ರಿ ಇಜ್ಜಿ ಎಂಕ್ಲಡ್ ಕಾಣಪ್ಪನ ಕ್ಲಿಯರ್ ಲೆಚ್ಚೇರ್ ಬಿಯಾ ಅಂಚತ್ತಿ. ಬಣ್ಣ ಕಣಂಜಿ ನಮೂನೆ ಒಂದು ಬರ್ಪು ಪಣ್ ಪಣ್ ಎಲ್ಲ ಪುದರ್ ಕಂದರೆ ಇಚ್ಚಿ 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 ಅಂಚೆಂಕ್ಲ ಮತ್ತೆ ಕಣಪುಜ ವಾ ಪುದರ್ದಲದ್ದಿ ಎಂಕ್ಲ ಕಣಪುನಲ ಕಮ್ಮಿದೆ ಎಲ್ಪತ್ತ ಎಲ್ಪತ್ತೈದು ಪಣ್ ನಿನ್ನ ಪುದರ್ ಪಣ್ ಬುಕ್ ಎಲ್ಲ ಪುದರ್ ಕಂದರೆ ಓಡೆ ಮಾರ ನಿನ್ನ ಪುದರ್ ಕಣಪುನೇ ನೀ ಪಾತೇರ್ ನೀನು ಹೇಳ್ತಿರ್ತೀನಿ ಏನ್ ಎನ್ನ ಪುದರ್ ಕಣಪುನ ಬಂಗೋಡು ಮಾರೆ ತಿಕ್ಕನಾಕಲ ಒನ್ ಪೆನ್ನ ಎಂಕೊಂಚ ಸನ್ಮಾನ ಆಲ್ಪ್ಲೆ ಒಡನೆ ಎನ್ನ ಸಂಬಳ ಬಿಡುಪೆ ಎಂಕೊಂಚ ಪುದರ್ ಬಾರಾಡಿಂದು ಆಯ್ನ ಪುದರ್ ನಿನ್ನ ಪುದರ್ ತೊಟ್ಟೆ ನೋಡೋದು ನೋಡ್ಪುನೇನಿ. ಅದೇ ಮರ್ಲು ಬಾತೇರು ನೀ. ಮರ್ಲು ಆತರು ಇಂಬಿಯಾನ್ಪ ಕೂಡ ಯುವರಾಜ ಮರ್ಯಾದೆ ಅವರು. ಬೇರೆ ಬೇರೆ. ಹಾ. ಇದಕ್ಕೆ ದಾತಿ ಇದು ಅರ್ಥ ಆಪ್ಜೆ. ಅರ್ಥ ಆಪ್ನೆ ಬುಕ್ಕ ಕಂದರೆ ಏನು? ಪುದರ್ ಕಂದರೆ. ಇದ್ದಿ ಮಾರಾಯ ನೆನ್ನೆ ನಾಂಡ ದೀಪದಲ್ಲ ಒಂಜಿ. ದೇ. ಇಂದ ಯಾನ್ ಮರ್ಲು ಕಟ್ಟುನ್ ಮಾತ್ರ ಮರ್ಲೆತ್ಯಾನು. ಹಾ ಯಾನ ಸಮ ಉಲ್ಲೆ ಬೊಕ್ಕ. ಏ, ಈ ರಾಣ್ಲ ಪಲ್ಲೆ ಎಲ್ಲ ಪುದರ್ ಕಂದರೆ. ಪುದರ್ ಬಣ್ಣು. ಓ ಯುವರಾಜರೇ. ನೇನೆ ಯುವರಾಜಗೆ. ಆಯ್ನ ಪುದರ್ ಕಂದರೆ ಗೆತ್ತ. ಆಂಡತ್ತ ಏನ್ ಆ ಜನ ಅಲ್ಲ ಸಮ ಉಂಟು ಆ ಜನ ಎಂಕೆಲ್ಲ ಸಂಬಳ ತೊಂದ ಆಯನ ಬರೋದು ಬಾತಿರ್ನು ಯಾನ ಪಡ್ತೀನಿ ಬೇರೆ ಆಯನ ಪುದಾರ್ ಕಣಪುನೆ ಇಂದ ಮಂಜಲಾಂಗಿ ಪುದಾರ್ ಪಾನು ಒಳ್ಳ ಅಂಗ್ರಿಟ್ ಇಂಗ್ರಿಟ್ ಬಂಡ ಜಾಗ್ರತೆ ಎನ್ನ ವಿಷಯ ಗೊತ್ತು ತಿನ್ನಿ. ಅಂಚ ಇಂತ ಪಂಗಡ ಆಪೆದ ಮೈಟ ಪುಂಕ ತೆಪ್ಪೆ. ಉತ್ತುನ ಬೋವೆ. ಗೋ ಗೋಣಿ ಬೊಲ್ಲ ಲೆಕ್ಕ ಅವಡು ಪುತ್ತೂರು ಗೋಪ. ಉತ್ತುನ ಬೋವೆ ಮುಲ್ತು. ಓಡೆ ಕುತ್ತಾರೆತ್ತಿ ಬಲ. ಉತ್ತುನ ಎಲ್ಲ ಬರ. ಕುತ್ತು ಜ ಪೊಕ್ಕುಜಿ ಎಲ್ಲ ಎಲ್ಲ ಬತ್ತ ದಿನ ನಿನ್ನ ಬತ್ತದ ದಮ್ಮ ಆಡ್ತಾನಲ್ಲ ತಾರು. they, ಎನ್ನ ಪುದರ್ ಕಂದರೆ ಅಂದಿ. ನಿನ್ನ ಪುದಾರ್ ಓಡೆ ಕಣಪುನೆ ನಿನ್ನ ಪುದಾರ್ ಕಣಪುನೆ ಬೊಕ್ಕ ಮಂಡೆ ಕೊಂಜಿ ಬಟ್ಟೆನ ಮಂಡೆ ಬಂಜುದೆಲ್ಲ ಪಾಡು ಕಬಾಬುದೆಲ್ಲ ಕಾಡು ಕಣ್ಣು ಹೋಚಿ. ಒಯ್ತಲಕ. ಆಯ್ ರಾಮಾಯಣ ನಡತಿಗೆ ಮಂಡೆ ನಿಂಚ ಬರ್ಮೋನ್ ಬೋಪ್ನೆ ಕಬಾಂಬು ಕಬಾಂಬತಿ. ಅವು ಕಬಂದೆ. ಕಬಂಡೆ ಆಯಲ ಕಾಡು ಪುದಾರ್ ಬಣ್ಣು. They, ಎಂಜಾನಿ ಎಂಚ ಪನೋಡಿ ಎನ್ನ ಬಾಯ್ಡೆ ಪುದರ್ ಬಾಯ್ಡೆನೆ ಬಣ್ಣು ಬಾಯ್ಡೆ ಒಯ್ಟೇಟೆ ಬಣ್ಣನ್ ದೀಪೆ. ಎನ್ನ ಪುದರ್ ಕಂದರೆ. ಯಾರು ಓಡಿ ಅಮ್ಮಿಯನ ಪುದಾರ್ ಕಾಣಪುನಿಯೇ. ಓ ಯುವರಾಜ. ಆ. ಇರ ಕೊಂಜಿ ಪುದರ್ ಇಜ್ಜಾ? ಉಂಡು. ದಾದವು? ನರಸಿಂಹ. ಎಂಗ್ ಕೊಂಜಿ ಪುದರ್ ಇಜ್ಜಾ? ಉಂಡು. ಓ. ಆಸಿಪು ಆಸಿಪತ್ತ. ಆದಿತ್ಯ. ಅವೇ ಆ. ಆ? ಆ. ಅಂಚ ಆಯನ ಪುದರ್ ಕಂದರೆ. ಏರ ಬಂದು ಈರ್ನ ಪುದರ್ ಎಂಚ? ಎನ್ನ ಪುದರ್ ನರಸಿಂಹಿ. ಎನ್ನ ಅಂಚೆನೆ. ಹಾ. ಎನ್ನ ಪುದರ್ ಕಂದರೆ. ಆ ಆ ಆ, ಅಯ್ಯೋ. ಎಂಕ್ ಮಾರ. ಆ. ನನ್ನಲ್ಲ ಈ ಎಂಚಿನ ಪನ್ಪನಂದ ಜಾಯ್ತಿ. ಆ, ನಾನೆಲ್ಲ ಗೊತ್ತಾಯ್ತ. ಆನಲ್ಲ ನಿನ್ನ ಬಾಯಿ ಬಂದನಾಗ ನಂಗೆ ಆಲೋಚನೆ ಮಾಡ್ತೆ. ಎಂಚ? ಭವಿಷ್ಯ ನಿನ್ನ ಪುದರ್ ಮಿನಿ ಕಂದಾರೆಂದ ಆದಿಪ್ಪ. ಬಾ ಅಂದಿ ಎನ್ನ ಅಂದ, ಪುದರ್ ಅಂದ, ಕಂದರೆ. ಅಂದ, ಸೈತ ಅಂದೆ. ಹೋಯ್. ನಿಕ್ಲಗ್ ನಿಕ್ಲ ಪುದರ್ ಬಣಿ ಎಲ್ಲ ಕುಡೋರಿ ಅನ್ನ ಸಾಕ್ಷಿ ಬೋಡ ಮಾರೆ ಬಡ್ಡಿ ದಕ್ಕಲ ಸಾಲಕ್ಕೆಲ್ಲ ಗಣಪ ಬಲ they. ಬಲ ಅಮಾರ್ ನೆಂಚಿನ ತೋ ದಂಬಿಯ ಶಾಲಿ ಬಲೆ ಆಡ್ತಿದ್ದೆ ಅತ್ಯ ಕಾಡು ನಿಂಚಾನೆ ನಾವು. ಇಂಚೇನು? ಅತ್ತಂಬಿಯ ಎಂಕ್ ಅಂಚಿನ ಮತ್ತೆ ತೋಜ ಹೊಡ್ಚಿ ಬುಕ್ಕ ಯಾಲ್ನ ಅಂಚ ಅದ್ ಮಾಡ್ಕೊಡು ಮುಲ್ಪೊಂಡ ತೇರ್ಲ ನನ್ನ ನಿನ್ನ ಪುದಾರ್ ಎಂಚ ಅಂದ್ ಕೆಂಡ ಈ ಸೀದಾ ಪನುಡು ಅವ ಆ ಪುದಾರ್ ಅಂಚ ಬೊಕ್ಕ ಕಂದರೆ ಕಂದರೆ ಅಂಡ ಒಂಜಿ ದಿವ್ಯ. ಸೀದಾ ಎಂಚ ಅವು ಪನ್ಪಿ? ಸೀದಾ ಪನ್ಪುನ ಕ್ರಮ ಪನ್ಪೆ ಉಳ ಉಳ ಹಿಡ್ದು ಬರೋಡು ಇಂಚ ಬತ್ತು ಪುದಾರ್ ಎಂಚ ಅಂದ ಇರ್ಲ ಆಯ್ತಾ ಉಳ ಹಿಡ್ದು ಉಳ ಹಿಡ್ದಂಡ ಅಲ್ಪ ಮಾತ್ರ ಉಳ ಇಪ್ಪು ನಾನು ಮುಳ್ಪಾರ್ದು ಬಂಜಿದೊಳ ಹಿಡ್ದು ಇಂತ ಬತ್ತು ಕೇರಳ ಪುದರ್ ಎಂಚ ಅಂದ್ ಕೆಂಡ ಇಂಚ ಬರಡು ಪುದರೆನ್ನ ಕಂದರೇನ್ ಇಂಚ ಬತ್ತದ ನೆಟೆ ಪೂಂಕೋಡು ಪನೆ. ಪುದರೆನ್ನ ಕಂದರೆ. ಇಂದಿ ಅಂಚಿನ ಇಂಚ ಮುಲ್ಪ ಬತ್ತದ ಇಂಚ ಯಾರೆ ಹಾ ಸರಿ ಹಾ ಪುದರೆನ್ನ ಕಂದರೆ. ಪುದರೆನ್ನ ಕಂದರೆ. ಆ ಅಬ್ಬ ಕಲ್ತಿ ಉಸರ್ಲಿ ತುಕ ಪರ ನನ್ನ ಪುದರ್ ಎಂಚ ಮಾರ ನಿನ್ನ. ಪುದರೆನ್ನ ಕಂದರೆ. ಆ, ಎಂಡರಕ್ಕಿನ್ಗೆ ಈರ್ನ ಪುದರೆಂಚ? ಪುದರೆನ್ನ ನರಸಿಂಹು ನಮ್ಮ ತಾರತಕ್ಕೆನ್ಗೆ ಅರ್ಲನ್ ಪೇರು ಪುದರೆನ್ನ ಆಜಿಡ್ತಿ. ಇದು ಎಕ್ಕರ್ದಿಂಚಿ ಆಜಿರ್ದೆ ಆಜಿರ್ದೆ ಪನ್ಪರತ್ತ. ಅವು ದಾದಿನ ಆಜಿರ್ದಿನಿ. ಗೊತ್ತು ಜಾರನ ಹಿರಿಯಕ್ಲ ಆಜಿರ್ದಿನ ತ ಒಯ್ನ ಆಜಿರ್ದೇರ್ ನೇರೆ ಗೊತ್ತು ದಾಯ್ತನ ಆಜಿರ್ದೇರ್ ಮಾತ್ರ ನಿಗಂಟು. ಅಂಚ ಬುಕ್ಕಂಬಿಯ ಶ್ರೀಧರ ನಮ್ಮ ಕಂದರೆ. ರೇ ಉಂಡು ಯಾವ ಉಂದ ನನ್ನ ಏಪರ ನಮ್ಮ ಕೇಣ್ಣಾಗ ಒಣಸಾಣದ ಇಂಚನೇ ನೋಡಿ ಇಂಚ ಕೇಂದ್ರ ಅವ ಇಂಚ ಎಂಡ ಮನ್ನಗಣಿ ಬರ್ತಾನ ಅಂದೆ. ಅಂದ ಅಂಚ ವಾ, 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 ವಾ. ತಿರ್ತು ಪಾಡಿನ ಮೋನೆ ತಿರ್ತು ಪಾಡಿನ ಮೋನೆ ತರ್ತದೋಬಿಯ ಕಟ್ಟು ಕಣ್ಣುಳು ತರ್ತದೋಪಿನ ರಡ್ ಕಣ್ಣೋಡು ಪರ್ತಿನಾಲೈ ಮಗುರುಜಿ. ಬರ್ತೇನಾ ಗುರುಜಿ ಗಂಗೆನ ವಾ ಪೊರ್ಲು ಗಂಗೆನ തീർത്ത് പാടിന മോനി ആകതായി ആയി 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 പേരിടലേറുത പർന്ത് നെഗത്തിലേക്കോ പേരിടലേറുത പർന്ത് നെഗത്തിലേക്കോ ആയ് ആയ ആയ് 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 പേരിട് നേരോൾത പേരിട് നേരോൾത പന്ത് നെഗത്തിലേക്കോ പന്ത് നെഗത്തിലേക്കോ ಸಾರು ಸತ್ಯದ ಕಳ್ಳನಿಲ್ಲ ಸಾರು ಸತ್ಯದ ಕಳ್ಳ ನಿನ್ನ ಗಂಗೆ ಕಾರೂರಿ ಭೂಮಿಗೆ ಶ್ರೀದೇವಿ ಲಯ ಕಾರೂರಿ ಭೂಮಿಗೆ ಶ್ರೀದೇವಿ ಶ್ರೀದೇವಿ ಲಯ ಶ್ರೀದೇವಿ ಲಯ ದೂರ ಪಿದಾರ್ದಲ ಹೋಗಂಗೆ ದೂರ ಪಿದಾರ್ದಲ ಹೋಗಂಗೆ ಕಾರುರಿ ಭೂಮಿಗೆ ಶ್ರೀದೇವಿ ಲಯ ದೂರ ಪಿದಾರ್ದಲ ಹೋಗಂಗೆ പേരിട് നേരോണ്ട പൽത് നഗതിലേക്കോ പൽത് നഗതിലേക്കോ സാരോ കണ്ണ ആ ആ ആ ആ ഗംഗേ ಕಡಸಾದಿಡು ಇಂಚ ಒಂಜಿ ಪೊಣ್ಣು ಪೋವೊಂದುಲ್ಲೊಂದಾಂಡ ಮಿತ್ತ ಮಿರಿಲೋ ಕೊರ್ದು ಭಾರ ಏರ್ಲ ಜಾರ್ದು ತಿತ್ತ ಮೂರಿಯರ ಭೂಮಿ ಪುಡಾದ ಮಿತ್ತು ಬತ್ತೆರ ನೀರ್ದ ಒಯ್ಲು ಗೋಲು ಮೀಂದು ಒಂದು ಬತ್ತೆರ ಅಂದು ತೂಯೆ ಅಂಚ ಯಾನೇನಿ ನಾವು ಮಿತ್ತಿರ್ದೆ ಎಲ್ಲ ಬತ್ತೆರ ಅಂದು ಏರೆ ಗೊತ್ತುಂಡು ಪಿರವರ ತಿರ್ಗಿದು ತೂನಾಗ ಸೈಯಾಡಿ ಏರು ಅತ್ತಿ ಈ ಯಾನ್ ಸೈ ಯಾನ್ ಎನ್ನಿನವು ಸೈಯಾಡು ವಿಷಯ ಸೈಯಾಡು ಅದಕ್ಕ ಗೊತ್ತಾಡು ಈ ಬಲ್ತ ಒಂದುಲ್ಲ ಖಂಡಿತವಾದ ಈ ಜಾಗಡಿ ಬತ್ತ ತೂಪೇನೆ. ಒಂದು ಜಾಗ ಸರಿ ಇಜ್ಜಿ. ಜಾಗ ಸರಿ ಇಜ್ಜಿ ಎಂಚ ಜಾಗ ಸರಿ ಅಂಚತ್ತು ಈ ಜಾಗದ ಜಾಗಡು ಮುರಣ ಎನ್ನ ಮೈತ ಮೈತ ಪಿಲಿಲಾಗಿದ್ರು. ಓ ಅಂಚ ಮುಲ್ಪ ಜಾಗ ಸರಿ ಅಂದು ಅಂದಲೆ ಮುಲ್ಪ ಬುರಲಿ ನಿಂಬನಿ ಆ ಜಾಗಕ್ಕೆ ಯಾನು ಬರ್ರನೆ ಪೋಡಿವೆ ಈ ಬಲ್ತಂತಿನ ತೂದು ಲೆಪ್ಪಡುದು ಬಾಯಿ ಅಂಚನೆ ಬಾಯಿ ಅಂಚನೆ ಕಣ್ಣು ಪೂರ ಅಂಚನೆ ಉಂತಿನ ಉಂತದೇ ಪೋಯಿನಿ ಸರಿ ಸರಿ ಉಲ್ಲೆ ನಾಳೆ ಮಗರಿ ಜೊತೆ ಅಂದವೇ ಬಾಯಿ ಲೆಪ್ಪಡು ಲೆಪ್ಪಡು ನಿನ್ನೆ ಅಂಚ ಕೈತಲ ಬನ್ನ ಮುಟ್ಟಲ್ಲ ಲೆಪ್ಪರ ಆಯ್ಚಿ ಲೆಪ್ಪರ ಆಯ್ಚಿ ನಾಳೆ ದಾಯ ಮಗರಿ ಜಿಂದು ಗೊತ್ತಾನಗ ಎಂಕ ಅರ್ಥ ಏನಿದಾನೆ ಕೆಲವು ಸರಿ ನಂಗೆ ಪೋಡಿಗೆ ಅಂಡ ಮಸ್ತ್ ಸಂತಸ ಅಂಡ ನಂಗೆ ಪಾತರ್ರೆ ಅಪ್ಪುಜಿ ಅವನ್ ಅಂಚಾದು ಲೆಪ್ಪರ ಆಯ್ಚಿ ಕೈತಲ ಬತ್ತದು ನಿನ್ನ ತೂಯನೆ ತೂದಾನಗ ಈಯ ನನ್ನ ತೂಯ ನಿನ್ನ ಕಣ್ಣು ತೂಯ ಪೇರ ಕಡಲಿಡು ಒಂಜಿ ರೀತಿಡು ಕಪ್ಪುದವು ಎಂಚಿನಪ್ಪ ಕಣ್ಣಿಡು ನಿನ್ನ ಕಣ್ಣಿಡು ಕಣ್ಣು ಅವನ ತೂದಾನಗ ಯಾನೋರ ಯಾನು ಎಂದು ತೆರೀನು പേരിട് നീരുണ്ട പറന്ന് ನೆಗತ್ತಿಲೆಕ್ಕ ನೆಗತ್ತಲ ಅಂಚಿ ಇಂಚಿ ಲಾಗಿ ಒಂದಿತ್ತು ಲೆಕ್ಕ ಇವರು ಏನನ್ನು ತೂಪ ಅವರ ಅಂಚಿ ತೂಪ ಇಂಚಿ ತೂಪ ಸಂತಸಾಂಡು ಅಂಡ ಈ ಜಾಗಕ್ಕೆ ಬತ್ತಿನ ಸರಿಯತ್ತು ಇಡೆ ಬರಡುದಾನ ಕಾರಣ ದಾನೆ ಕಾರಣ ಇಜ್ಜಾಂದೆ ಬತ್ತಿನಾಲತ್ತು ದಾದವು ಕೇನುಡಾದಿತ್ತೀರಿ ವನಸಿರಿ ದೇವತೆ ತೂದುಲ ಎನ ಮನಸಿದ ಎದೆನೆ ತೂದುಲ ಎನ ಮನಸಿದ ಎದೆನೆ ಆಯ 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 ಮನಸಿರಿ ದೇವತೆನೇ ತೂದುಲ ಎನ ಮನಸಿದ ಎತೆನೇ ತೂದುಲ ಎನ ಮನಸಿದ ಎತೆನೇ. ಗಿಡೆ ಬೈದೆಗೆ ಜನ ಇರಲ ಗುಣತಾರ ತೆರಿಯೇ ದಿನಿಮಾಗವೇ ಬಂದಿನ ಗಿಡ ಬೈದೆಯೇ ಜನಗಿರು ಗುಣದಾರ ಗಿನಿ ತೆರಿಗೆ ವನ ಸಿರಿಸಿ ಬದಿನು ತೂದುಲಾ ಎನ ಮನಸ್ಸಿದ ಎದೇನೆ ಗುಣಶೀಲ ಬಾರಿ ಸಂತೋಷ ಕಾರಣ ಬೀತಿದಾಲತ್ತು ನಾಡ್ದಾರಿ ಅರಸುಲ್ಲ ಕೈತಲಿತ್ತೊಂದು ಅರಸುಲ್ಲ ಪನ್ನಂಚಿನ ಬೇಲೆ ಮಲ್ತೊಂದು ದಳವಾಯಿನ ಪಟ್ಟೊಡಿ ಇಪ್ಪುನಂಚಿನ ಈರಿ ಈತೊಂಜಿ ಗುಣ ಎಡ್ಡೆಂತನ ಗುಣ ಉಂಡು ನಾಂಡ ಯಾನಿದೆ ತರ ತಗ್ಗಾವಡಿ ದೈಪನ್ಲಗೆ ಮಲ್ಲ ಇಲ್ಲಡಿ ಇತ್ತಿನಂಚಿನವರಿ ನರಮನಿ ಮಲ್ಲಾತಿಗಿನಿ ತೋಜಾವೆಂದು ಈ ಪಾತ್ರ ಉಂಡು ಎಂಕಲಂಚೆ ತೋಜಾವುಜ ಆಂಡ ಮಲ್ಲಾಯನ ಇಲ್ಲಡಿತ್ತದಿಲ್ಲ ಪಾಪದ ಇಲಕ್ಕಲು ಎಂಚ ಬದುಕೋಡು ಪನ್ಪಿನವು ಅವು ಈರನ ತೂನಗೆ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು ಈರಿನ ಜೀವನದ ಕಥಾನಾಯಕಿ ಪಂಡನ ತಪ್ಪ ಒಂದು ಆದಿತ್ಯರೇ ಬದುಕು ಪನ್ಪಿನ ವಂಚನೆಗೆ ನೀರಿದ ಹೊಯ್ಲಿದ ಲೆಕ್ಕ ಪೋದು ಕಡೇ ಕಾನಗ ಸಮುದ್ರ ಸೇರುಂಡು ಅದೇ ಕಡಲ ಸೇರಿನ ಮಾತ್ರ ಕೊಂಜಿ ಬೆಲೆ ಎಂದು ಅಂಚಾಂಡ ಈರಿನ ಜೀವನ ನನ ಇಚ್ಛ ಪೊರ್ತಿಜ್ಜಿ ಇಚ್ಚಿ ಪೊರ್ತಿಜ್ಜಿ ಬಂಡ ಜೀವನದ ಕಡೆ ತಾಸೆ ಈರ್ನ ನೆಚ್ಚದ ದಿನ ಇಜ್ಜಿ ಕಡಲ ಸೇರಿನ ಪೊರ್ತು ಬತ್ತುಂಡು ದಯಗೆ ಈರ್ನ ಉಡಲೇ ಅವು ತೆರಿಪಾ ಉಂಡು ಆದಿತ್ಯರೇ ಬತ್ತಿನಂಚನೆ ಈರ್ನ ಮೇಟ್ ಪೂರ ಗಾಯ ಇತ್ತು ಅವು ನಿತ್ತಿಜ್ಜಿ ಇತ್ತೆ ಗುಣ ಆಗ್ತದೆ ಅವು ಬತ್ತದ ನಾಲ್ ದಿನ ಗುಣ ಆಗ್ತದೆ ಅಂದ ಆರೈಕೆ ಮಲ್ತದಾರೆ ಮರ್ದು ಕಣತೀನಿ ಅಣ್ಣೆ ಅನ್ನ ಅಂಡಲ ಆರೈಕೆ ಮಲ್ತಿನ ಅಲಿಯ ಅಣ್ಣೆ ಮೆಗ್ದಿ ಒಟ್ಟು ಆದೆ ತಿಂದ್ರೆ ಕೊಡ್ತಾರೆ ಈರೊಂಜಿ ಸರಿ ಈರೊಂಜಿ ಸರಿ ಇಜ್ಜಾಂಡ್ ಈರೊಂಜಿ ಸರಿ ಇಜ್ಜಾಂಡ ಪಂಡ ಮೇಟ್ ಪೂರ ಗಾಯತ್ರ ಸರಿ ಇಜ್ಜಾಂಡ್ ಬೇತೆ ಮೇಟ್ ಗಾಯತ್ತನಂದೆ ಬನ್ ಅತ್ತೆ ಸರಿ ಮಲ್ತಿನಕ್ಲೆ ಏರಿಂದ ಕೇಂಡ ಕಂದರೆಲ್ಲ ಗಂಗೆಲ್ಲ ನೆನಪು ದಿಂಡ ಯಾವಪ್ಪ ನೆನಪು ದಿಂಡ ಏಪಲ್ ನೆನಪು ಅತ್ತೆ ಇಂಕ್ಲೆ ದಾಲ ಕುರುಡಿಂದಾರೆ ಇಜ್ಜಿ ಪೋನ ಕೊರಣ ಬೊಡ್ಚಿಂದ ಪನ್ಪುಜ ಅಂಚ ದಾಲ ತೊಂದರೆ ಇಜ್ಜಿ ಅದೇ ಪೋಪುಜ. ಆದಿತ್ಯರೇ ಆಂಡ ಈರ್ಕೇಂದ್ರ ದಾನೆ ಬತ್ತ ಇಡೀಗ ಇಲ್ಲಡೆ ಕುಲೊಂದಿತ್ತೆ ದಾದನೋ ಬೇಜಾರಿ ಗೊತ್ತಾನೆ ಮೊಗಲ್ 4 ದಿನಕ್ಕೆ ಬೈದೇರು ನನ್ನಲ್ಲ ಎಂಕಲ್ನ ಇಲ್ಲ ನಿಕಲ್ನ ಈ ಗುಡ್ಚಿಲ್ ಬಿಡ್ದು ಪೋಂದಿಜ್ಜ ಐಕ್ ಒಂಜಿ ನಿಕಲ್ ಎಂಕಲ್ನ ಮಿತ್ತ ಪಿಸಿರ್ನಿ ಉಯ್ಯು ದೇವರೇ ಏಪಲ ಅಂಚಿನ ಭಾವನೆ ನಮ್ಮ ಇಜ್ಜ ಕಾರಣ ಇಜ್ಜ ಅಂದೆ ಅತ್ತು ತೋಡುಡಿ ಪುರಿಂಚ ನೀರು ಪಾರದ ಕಾಡದ ಕಂಡ ತಿನ್ನೋದಿತ್ತ ನಮ್ಮ ನಿಕ್ಲೆಗ್ಲ ಅವೇನಿ ಕೊರ್ನಿ ಬೇತದಾಲ ಕೊರಿ ನಮ್ಮ ನಿಕಲ್ ಇಜ್ಜಿ ಅತ್ತ ಎಂಕಲ್ ಐಟ್ ಸಂತೋಷ ಪಡೆತ ಖಂಡಿತವಾದ ಅಂದ್ ಆಂಡ ನಿಕ್ಲು ಇಲ್ಲಡ್ ಇತ್ತರತೆ ಇಲ್ಲಡ್ ಜನ ಉಲ್ಲರತ್ತ ತಿರ್ಗಾರ ಪೋಂಡದಲ್ಲ ತೊಂದರೆ ಇಲ್ಲ ನಿನ್ನ ಗುಡ್ಚಿಲ್ ಕಾಪರೆ ಅನತ ಅಂಚತ್ತಿ ಏಪಲ ಏನು ಒಡಿಗ್ಲ ಪೋಪುನಲ್ಲ ಅತ್ತು ಇಲ್ಲಡೆ ಕುಲೊಂದು ಇಪ್ಪುನಾಲಿ ಯಾನ್ ಒಡಿಗಾಂಡ ಪೋಪಿ ಪಂಡೆ ಯಾವ್ ಅಣ್ಣ ಈ ತುದ್ದದ ಕಣಪಿನಿ ಎಂಚಿನ ಕೇರೆ ಯೋ ಇಂಚಿನಿ ಅತೀತದ ಕೇರೆ ಕಂತ ಈಗ ಆ ಕೆರೆ ವರ್ಪಿನಿ ಬಡು ಬತ್ತೊಂದು ಈ ತುದ್ದದ ಬಡು ಬತ್ತೊಂದು ಅವು ಒಡಿಗ್ಲ ಎಲ್ಲೆ ಬಾಲನ ಹತ್ತು ಒಡಿಗ್ಲ ಪೋಯರೆ ಬಲ್ಲಿ ಮಗ ಅಂದು ಪೊಣ್ಣು ಲಂಚನೆ ಕೆರೆ ಬರ್ಪಿನಿ ತಿರ್ಗುನತ್ತು ಆ ಕೆರೆ ಬರ್ಪಿನಿ ಮಾತ್ರ ಆ ಕುಜಿ ಐಗ್ಲ ಆ ಕುನಾತ ಧೈರ್ಯ ಇಜ್ಜಿ ದಯಪಂಡ ಮಗ ಮೆಗ್ದಿ ಅತ್ತ ಅಂದ್ ಅಂಚಾಂದೆ ಇಲ್ಲಿ ಬಿದ್ದಾಡದ ಬರೀ ಕಾರಣ ಬೇತಿದಾಲತ್ತು ಏನ್ ಇದಗಲ ಎನ್ನ ಅಣ್ಣಡ ಒಂಜಿ ಪಾತ್ರ ಕೇನೊಂದಿತ್ತೆ ಅಣ್ಣ ದೇವೇರು ಒಲ್ಲೆರು ದೇವೇರು ಒಲ್ಲೆರು ಕಣ್ಣಿಗೆ ತಾನೆ ತೋಜ್ಜೆರು ದೇವೇರು ಎಂದು ಕೇಂಡೆ ಐಕ ಕಣ್ಣು ಪೂರ ದೇವರು ತೋಜ್ಜೆರು ಮಾತಾ ಹಾಕೋಡಿಲ್ಲ ದೇವೇರು ಒಲ್ಲೆ ಬಂಡೇರು ಯಾನ ಕೇಂಡೆ ಅಣ್ಣಡ ಒಲ್ಪ ಪೂರ ಒಲ್ಲೇರು ಇಂಕ್ಲಿಂಚೆ ಬನ್ನಗ ವನಸಿರಿ ದೇವತೆನ ಕಾಡುದಪ್ಪೆ ಅಂದಂದು ತೂದುಲ ಮನಸ್ಸುದ ವ್ಯಥೆನ ದೂರ ಮಲ್ತುಂಡ್ರೆ ಬೇಜಾರು ದೂರ ಮಲ್ತು ಪಿನಿ ಮಾಜಾಯರೆ ಪಿಲಿ ಪಿಲಿ ಅತ್ತಿ ಪಿಲಿತ ಸುದ್ದಿ ದೆಪ್ಪೊಡ್ಚಿ ಪೊಡಿಗೆ ಪಿನಿ ಮಾಜಾಯ ಈ ಜಾಗ ಬರ್ಪನೆ ಮನಸ್ಸದ ಬೇನೆ ದೂರ ಮಲ್ತೊಂಡ್ರೆ ಪಾರೊಂದು ಬತ್ತೆ ದೇವರು ಒಲ್ಲೆರೆಂದು ಕೇನ್ನಗ ತೋಜುನ ಮರಟುಲ್ಲೆರು ಪರಪು ನೀರುಲ್ಲೆರು ತೋಜುನ ಕಲ್ಲುಡುಲ್ಲೆರು ಅಲ್ಪ ಉಲ್ಲೆರು ಮುಲ್ಪ ಉಲ್ಲೆರು ಐಟುಲ್ಲೆರು ನೆಟ್ಟುಲ್ಲೆರು ನುಪ್ಪಲ್ ಪೂರ ಒಡಲ್ಲ ದೇವರು ಬೊಕ್ಕದ ಐಟ ನಡದು ಬತ್ತಿನ ಅವ್ಲು ಇತ್ತಿರತ್ತ ಆಹಾ ಆಂಡ ಮಲ್ಲ ಕಾಡ ಅವಡತ್ತ ಮಲ್ಲ ಕಾಡ ಮಲ್ಲ ಕಾಡು ಬತ್ತಿನ ಮಲ್ಲ ದೇವರು ತಿಕ್ಕರು ಹೊಂಡ ತೂ ಕಾಡು ಬತ್ತೀರಿ ತೋಜ್ಜರು ದೇವರು ಪತ್ತಿನಿ ಬೇತಿಕ್ ಪನ್ಪಿನಿ ಬೇತಿ ಅಂಚ ಆದಿತ್ಯರೆ ದೇವರನ್ನು ತೋಡು ಮನಸ್ಸದ ಬೇನೆ ಬೇಜನ ದೂರ ಮಲ್ಪಡು ಪನ್ಪುನ ಕಾರಣಕ್ಕೆ ಇಂಕ್ಲಿಂಚಿಗೆ ಬತ್ತೆ ಆಂಡ ಈರ ಯಾನ್ ಬನ್ನಗ ಈರ ಅಲ್ಪ ಇತ್ತರಿಲ್ಲಡು ಅಂದು ಇತ್ತ ತುಪೆ ಮುಲ್ಪುಲ್ಲಾರು ಯಾನ್ ಬತ್ತೀನಿ ಬೇತದಾಗಿಲತ್ತು ಮುರಣ ಪಿಲಿಲಾಗಿನತ್ತ ಆ ಜಾಗನ ಒಂಜಿ ತೂದು ಪೋಯಿಂದು ಬತ್ತೀನಿ ಅತಗ ಈ ಮೂಲಿತ್ತ ಅಂದಪ್ಪ ನನವರ ಬರ್ರೆ ಅಪ್ಪ ಜೊತೆ ಅಂದ ಆ ಜಾಗನ ಒಂಜಿ ತೂದು ಪೋಯಿ ದಾದ ಇಂಚ ಅಂದ್ ಅಂದ ಒಂಜಿ ಗೊತ್ತಾಪಣೆ ನನವರ ಇದೆಲ್ಲ ಇತ್ತ ನನವರ ರೌಂಡು ನಂಡೆ ಇಜ್ಜಿ ಅಂಡ ಅಪ್ಪೆ ಅಮ್ಮ ಇಜ್ಜಾಂದಿನ ಎಂಕಲ್ಲ ಬದುಕು ಏರ್ಲ ಇಜ್ಜಾಂದಿನ ಎಂಕಲ್ಲ ಎಂಕಲ್ಲ ಬದುಕಡೆ ಅವಿನೊಂಜಿ ಪೇನೆ ಇತ್ತಂಡು ಪುತ್ತ ಪೂರ ದೂರ ಆಂಡಂದು ನಿಕ್ಲು ಬತ್ತರತೆ ನಿಕ್ಲು ಒಂಜಿ ದೇವೇರಿತ್ತಿಲಕ್ಕ ನಂಗೆ ಎಂಕುಲು ಅರಮನೆಗೆ ಬಿದ್ದಾನೆ ಅಂದೆ ಬರ್ತೆ ಒಂಜಿ ವಿಷಯ ಅಂಡತ್ತೆ ಇತ್ತೆ ಎಡೆ ಯಾನ್ ಪಾತೆರೊಂದುಲ್ಲೆ ನನ್ನ ಪೊರ್ತು ಕಡೆಸುಂಡ ಬೊಕ ಅಣ್ಣೆ ಈ ತುತ್ತದ ಬಡ ಮರ್ಪಿ ಬಡು ಪತ ಮರ್ಪಿ ಆಕೆರೆ ಜನ ಯಾನ್ ತಪ್ಪದ ಬೇಲೆ ಮಲ್ತಿನತ್ತ ತಪ್ಪದ ಬೇಲೆ ಕಿದೆಕ್ ಮಾಡ್ರೆ ಅಯ್ಯೋ ಕಿದೆ ಕತ್ತಿ ತಪ್ಪದ ಬೇಲೆ ತಪ್ಪು ಉಂಚೋಗ ಮೀನಿದಲ್ಲ ದೊಂಕಿಯನ ಇಜ್ಜಪ್ಪ ಬರುವೆ ನಾಗಪ್ಪಣ್ಣೆ ಅವತ್ತು ಅವತ್ತು ಅವೆಲ್ಲ ಅವತ್ತು ಅವತ್ತು ತಪ್ಪುದ ಬೇಲೆ ಅವು ಬೇ ತಪ್ಪು ಅನ್ಯಾಯ ಅನ್ಯಾಯ ತಪ್ಪು ಮಲ್ತ ತಪ್ಪು ಮಲ್ತ ಏಪಲ ಅಣ್ಣಡ ಪಂಡದ ಯಾನ್ ಇಲ್ಲು ಬಿದ್ದಾಡದು ಪೋಪಿನಿ ಇನಿ ಅಣ್ಣಡ ಪನಂದ ಬೈದೆ ಬಾರಿ ಎಡ್ಡೆ ಬೇಲೆ ಬಾರಿ ಎಡ್ಡೆ ಮಲ್ಪೆ ಬಾರಿ ಎಡ್ಡೆ ಬೇಲೆ ಮಲ್ತ ಇತ ಪಂಡದು ಬತ್ತದಡ ಓ ಕಲ್ಲು ತಟ್ಟಡು ಮರ ತಟ್ಟಡು ಉಂಟು ಇತ ಲೆತ್ತದ ಪಾತ್ರ ಎತ್ತಡ ಈ ಪೋಪಿನ ಹಿಡಿದು ಒಂಜಿ ರಡ್ಡು ಪಾತ್ರ ಪನೊಲ್ಯ ಇದು ಇನ್ನು ನಿಕ್ಲು ಬಿದ್ದಾಡ್ನ ಅಂದ್ ಈರ್ನ ಕಡೆತ ಪಂಡದು ಪೋಪಿನ ಓ ಕಡೆತ ಅತ್ತಿ ಇರು ಎನ್ನಡ ಎಂಚಿನ ವಿಷಯ ಕಡೆ ಬೊಕ್ಕ ಈ ತಿಕ್ಕು ಜೊತ ಬೊಕ್ಕ ನಿನ್ನಲ ಎನ್ನಲ ಅಕ್ಕೇರಿ ಅತ್ತ ಮೂಲು ತಿಕ್ಕು ನಾವು ನಿನ್ನಲ ಎನ್ನಲ ನನ್ನವರ ತಿಕ್ಕರೆ ಉಂಡ ಕಾಡು ಏನ ಕಾಡಿಗೆ ನನ್ನವರ ಬರ್ರೆ ಉಂಡ ಬರ್ತೀನಿ ಏತ್ ಕಾಲೊಡ್ದು ಬೊಕ್ಕ ಬಲ್ಲೆ ಏರ್ ಬೊಡ್ಚಿ ಬಂಡಿರಿ ಏದಾಗಲ ಬಲ್ಲೆ ಬೇರ್ ಬೊಡ್ಚಿ ಬನ್ನ ಏರ್ ಅಂಚ ಪೋಪಿನ ಹಿಡಿದು ದುಂಬು ನೀರು ಒಂಜಿ ಪಾತೆರ ಪನೊಡು ದಾದವು ನೇರ ಪನ್ಪಿನಿ ಮುಚ್ಚಿ ಮರಜ್ಜಿ ಬೊಡ್ಚಿ ಸುತ್ತು ಸುತ್ತಾದ ಬರ್ರಜ್ಜಿ ಅದು ಎಂಚ ಅಂಡಲ ಅಂಚ ಇಂಕೊಂಚ ಮದ್ಮೆ ಆವಡು ತೀರ್ಮಾನ ಮಲ್ದೆ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಬೀಗ ಮದ್ವೆ ಆವಡಿ ಮದ್ವೆ ಅಂಡ ಮಾತ್ರ ಸಂಸಾರ ಪನ್ಪು ಎಂಚಂದ್ ಗೊತ್ತಾಪುಂಡು ತಡಾದ ಮದ್ವೆ ಅಂಡ ದಾದಾಪುಂಡು ಈರೆಗ್ ಅಲ್ಪ ಆದಿಪ್ಪುಂಡು ಮಗ ಕೈನ ವರ್ಷ ಆದಿಪ್ಪುಂಡು ಅಂಚನ ಐಕ್ಯ ಅನಿತಿ ತೀರ್ಮಾನ ಮಲ್ತೆ ಕಾಡ್ದ ಪೊಣ್ಣು ತೂಯೆ ತೂದಾದ ಮೆಚ್ಚಿಯೆ ಅಲ್ಲಿನೇ ಮದ್ಮೆ ಆವಡು ತೀರ್ಮಾನ ಒಳ್ಳೊಳು ಮೂಲೆ ಎದುರುಡೆಲ್ಲೋಳು ಉಳ್ಪೋ ಮೂಲೆ ಎನ್ನೆ ಎದುರುಡೆ ಉಳಿ ಮೂಲೆ ಮೂಲೆ ಉಳ್ಪೋ ಅಲ್ಲ ಮೂಲೆ ಓ ಮೂಲೆ ಈ ಯಾನ್ ಯಾನ ಬೊಕ್ಕ ಯಾನ್ ಇರನ್ ಮದ್ವೆ ಆಪಿನ ಪೊಣ್ಣು ಆಣನ ಮದ್ಮೆ ಆಪಿನ ಆಣ ಪೊಣ್ಣು ಅವು ಗೊತ್ತುಂಡು ಎಂಕ್ಲ ಯಾನ್ ಮದ್ಮೆ ಆಪಿನ ಅಂಚತ್ತಿ ಯಾನ್ ಇರನ್ ಮದ್ಮೆ ಆಪುನ ಅಂದ್ ಬೊಕ್ಕ ಎಂಚ ಓ ದೇವೇರೆ ಇರಿದಾತ ಶುರು ಆತಿನಿ ಈರಿನ ಮದ್ಮೆ ಆಯ್ರ ಮನಸ್ಸು ಮಲ್ತಾರ ನಿಕ್ಕಿತ ಮನಸ್ಸಿಜ್ಜ ಎಂಚಿನ ಪನ್ಪರಿ ಇರು ಈರೇನ ಮದ್ಮೆ ಆಪುನ ಏತಿ ಎಡ್ಡೆ ಮಾರ್ರೆ ಎಡ್ಡೆ ಆತುಂಡ ಅತಿ ಏತಿ ಎಡ್ಡೆ ಏತಿ ಎಡ್ಡೆ ಅಂದ್ ಅಂಚತ್ತು ಈರೇನು ಮದ್ಮೆ ಆಪುನ ಮನಸ್ಸೆ ಮಲ್ಪೆರ ಬಲ್ಲಿ ದೈ ಅವ ಆವಂದು ಪಕ್ಕಡೆ ಮದ್ಮೆ ಓ ಓ ದಾಗಿ ದಾಯಿ ಬಂಡ ಈರಿ ಏರಿ ಯಾನ್ ಏರು ಎಂತಳವೈ ಹಾ ಯಾನ್ ಏರು ಕಾಡ್ದ ಪೊಣ್ಣು ಅವ ಆಪುಂಡ ದಾನೆ ಆಪುಜಿ. ಹೊಂದಾಣಿಕೆ ಆಪುಂಡ ಅವು ದಾನೆ ಅವಂದೆ. ಅವ ಆಪುಜೆ ಆದಿತ್ಯರೇ ಆಪುಂಡು. ಆಪುಜೆ ಆಪುಂಡು ದಾಯಿಗೆ ಆಪುಂಡು ಈರ್ ಪನ್ಪರ್ ಆಪುಂಡು ಆಪುಂಡು ಪನ್ಪರ್ ಯಾನ್ ಇರಡೊಂಜಿ ಪಾತೆರಕೇನು ಯಾನ್ ಇತ್ತೆ ಇಂಚ ಉಲ್ಲೆ ಈರ್ ಇಂಚ ಉಲ್ಲೆ ಅಂದ ಇತ್ತೆ ಏನನ್ನ ಮದುವೆ ಆದ ಈರ್ ಊರುಲೆ ತೊಂಪೋಪರ್ ಇಂಚಾಪೆನ ಪನ್ರಾಪುಜಿ ಕೆಲವು ಜನ ಇಂಚ ಇತ್ತಿನಕ್ಲು ಇಂಚ ಆಪೆನ್ ಮದ್ಮೆ ಕವತ್ತು ಊರುಗ್ಲೇ ತೊಂಪೋಪರ್ ಫಾದರ್ಲೆ ತೊಂಪೋನಕ ಊರದ ಜನಕ್ಲು ಪೂರ ದಾದ ಬಾರಿ ಸಂತೋಷ ಎತ್ಕೊನುವೆ ಅರ ಕುಲ್ಲೇ ಇರು ಈರೇ ಬಾಯಿ ಬತ್ತಿಲೆಕ್ಕ ನೆರ್ಪೇರು ಇಂಜಿ ಮಂಡೆ ಸಮಾಧಾನ ದಿನ ಆದಿತ್ಯ ಕಾಡ್ಗೆ ಪೋಯಿ ಆ ಕಾಡ್ದ ಪೊಣ್ಣನೊಂಜಿ ಕಟ್ಟೊಂದು ಬತ್ತಿ ಆ ಲಂಚ ಇಂಬೆ ಇಂಚ ಬಾಯಿ ಬತ್ತಿಲೆಕ್ಕ ಪನ್ಪೇರು ಈರೇಗ್ ಪನ್ಪೇರೆ ಈರ್ನ ಒಟ್ಟುಗಿತ್ತಿನ ಈರ್ನ ಬುಡದಿಯಾದ ಬತ್ತಿನ ಎನ್ನ ಮನಸ್ಸುಗ್ಲ ಬೇಜಾರು ಬುಡದಿಯಾದ ಬತ್ತಿನ ಬತ್ತು ಮನಸ್ಸು ಬತ್ತಂಡ ಮಾತ್ರ ಅಂಚೆ ಈರೆಗ್ಲ ಬೇಜಾರು ಆಪಿನಿ ಪೊಕ್ಕಡೆ ದಾಯೇಗ ಬುಡ್ಚಿ ಅವು ಪೂರ ಗಂಗೆ ಐತ ಬಗ್ಗೆ ಯೋಚನೆ ಅಲ್ಪಡಿಚಿ ಊರ್ದ ಅರಸುಲಾವಡು ಊರ್ದ ಜನಕುಲೆ ಆಡು ಎನ್ನ ಮಿತ್ತ ಆತ ವಿಶ್ವಾಸ ಉಂಡು ಯಾನ್ ಮಲ್ಪ ಒಂಜಿ ಬೇಲೆಲ್ಲ ಸಾವಿರ ಸರಿ ಯೋಚನೆ ಮಲ್ತದ ಮಲ್ಪೆ ಪನ್ಪಿನ ಅಕಲೆ ವಿಶ್ವಾಸ ಇತ್ತಿನ ಹಿಡ್ದು ನಿನ್ನ ನಾಡುಗಲೆ ತುಂದು ಪೋನಗ ದಾನೇನು ಕಾಡದ ಪೊಣ್ಣಗ ದಾದನ ಒಂಜಿ ಬಂಗ ಬತ್ತದು ಆ ಕಾರಣ ನೋಡುದು ಅಲ್ಲಿ ನಿಂಚೆನೆ ಲೆತ್ತೊಂದು ಬರ್ರೆ ಒಂದು ಮದ್ಮ್ಯಾದಲೆ ತೊಂದು ಬತ್ತಿ ಒಕ್ಕಡೆ ಪೂರ ಈ ಅಡೆ ಬಾಲ ಗೊತ್ತಾವು ವಾವಂದವು ದಾಯಿ ಗೊತ್ತುಂಡು ಆದಿತ್ಯರೆ ಇತ್ತೆ ಈ ರಂಚ ಪೌರ ಪನ್ಪರ್ ಅಡಿಲೆ ತೊಂಪೋ ದೈವಕ್ಕೆ ಏನ್ ಚಾಪುಂಡು ಆಂಡ ಎನ್ನ ನೀರು ಪೊರ್ಲುಡು ತೂಪರ್ ಪನ್ಪಿನ ವೀರ್ನ ಪಾತ್ರೆಡು ಇಂಕ ಅರ್ಥ ಆಂಡ್ ಕಡೆ ಕುಂಜಿ ಪಾತ್ರ ಪನ್ನುಡೆಯ ಇತ್ತೆ ಎನ್ನ ಒಪ್ಪಿಗೆ ಮುಖ್ಯ ಅತ್ತು ಮುಲ್ಪ ಎನ್ನ ಅಣ್ಣೆ ಕಂದರೆ ಎನ್ನ ತಾಂಕೋಂದು ಬತ್ತೇನಂಚನ ಎನ್ನ ಪಾಲದ ದೇವೇರು ಎನ್ನ ಅಣ್ಣನ ಪಾತ್ರ ದಂಟದು ಪೋಯಿನಂಚನ ಗಂಗೆ ಯಾನತ್ತು ನನ್ನ ದುಂಬುಗಳ ಅಂಚನೆ ಎನ್ನ ಜೀವನ ಒಂಜಿ ಆಧಾರ ಉಂಡು ಈರ್ನ ಕೈ ಬತ್ತನಂಚನ ಯೋಗ ಭಾಕಿ ಗಂಗೆಗೆ ತಿಕ್ಕೊಂಡು ದಾಂಡ ಎನ್ನ ಅಣ್ಣನ ಒಪ್ಪಿಗೆ ಬೋಡಯ್ಯ ಎಂಕ್ ಸಂತಸ ಕಾಡದ ಪೊನ್ನಡ್ಲ ಆ ನಮನಿದ ಸಂಸ್ಕಾರ ಉಂಡು ನಾಡದ ಪೊನ್ನಡ್ದಲ ಹೆಚ್ಚ ತನ್ನ ಕಾಪಿ ಎಡ್ಡೆ ಬೇಲೆಗ್ ತನ್ನ ಹಿರಿಯಕಲ ಆಶೀರ್ವಾದ ಬೋಡು ನೀಕೇನು ಖಂಡಿತ ಅಣ್ಣನ ಒಪ್ಪಿಗೆ ಇತ್ತನ ಅಪ್ಪಡ ಯಾನು ಮುರಣ ಎನ್ನ ಮೈತ ಮೈತ ಪಿಲಿಲಾಗಿಜಾ ಅಡೆ ಪೋಯಿನಿ ಇನಿ ಜಿಂಕೆದ ಗಿನ್ನಿ ಮಿನ್ನಿ ಲಾಗೇರ ಅಂದಾಜು ಮಾಲ್ತನ ಇರು ಓಡಿ ಹೋಯರು ಆಯ ಅಲ್ಪ ನುಪ್ಪು ಮಾತ ತಯಾರು ಮಾಡ್ತದೆ ನಾಡೊಂದುಳ್ಳೆ ನಿಕ್ಲು ಓಡೆ ಹೋಗ್ತೀನಿ ಓಡಿ ಹೋಗ್ತೀನಿ ಯಾನು ಓಡಿ ಬರ್ತೀನಿ ಈ ಓಡಿ ಬರ್ತೀನಿ ದಾದ ಬಂತೀನಿ ನಿಂದೆ ದಾದ ಬಂತೀನಿ ನಾನು ಉಲಾಯ್ ಕುಲ್ಲರ ಬಂತೀನಿ ಉಲಾಯ್ ಕುಲ್ ಏನ್ ಬರ್ತದೆ ಕುಲ್ಲರೆ ಅಂದ ಈ ಓಲ್ ಕುಲ್ದಿನಿ ಅಂದ ಅಣ್ಣೆ ನಿನ್ನ ಉಲಾಯ್ ಕುಲ್ಲೇರ ಬಂತನತ್ತ ಈ ಪಿದಾಯ್ ಕುಲ್ದುನ್ನ ಅಂದ ಅಲ್ಲಿ ಉಲಾಯ್ ಕುಲ್ಲರ ಬಂದಿತ್ತ ಅಂದ ಅಲ್ಲಿ ಪಿದಾಯ್ ಕುಲ್ದಿನಿ ನಿಕ್ಕೆ ದಾದ ಆತದ್ಯಾ ಈರು ಒಂಜಿ ವಚುರು ತುಳು ಅದು ಇನ್ನಿನ ಏರ್ ಪಿದೆ ಹೆಚ್ಚಿನ ಪಿದೆ ಬರ್ತೀನಿ ಈ ಒಂಜಿ ಇಂಚಿನ ಈರು ವಾಡಿಯ ಪೋತನಿ ವಾಡಿಯ ಈರಲ್ಲಿ ಏತ ದಿಕ್ಕರು ನಾಡಿ ನಾಡು ನಾಡ್ದಿರ್ ತೋಜು ಜರ್ನಾಕಲ ಬೆಂದ್ರದ ಮಂಡೆ ಮೀನಿ ಬೂರ್ದಾರ ಅಂತ ಪೋತು ನಿಲ್ಕೆ ಅಲ್ಲ ಮಂಡೆಲ ಮಲ್ಲತ ಬೊಕ್ಕ ಮಂಡೆನ ಮಗತ್ ಬಾರ್ದು ಒಂಜಿ ಬಟ್ಟೆ ರಡ್ಡು ಭಾಗ ಮಂಡೆ ಲಗಾಡಿ ಲಗಾಡಿ ಆಡಿ ಅಣ್ಣ ಎಲ್ಲಿ ಅಣ್ಣ ಇತ್ತಿನ ಒಂಜಿ ಅವು ಅವಳ ಬಿಡತ್ತರಿಗೆತ್ತ ಕೊಂಡು ಓ ತಿರುಮಣ್ಣದ ಕರ ಅವ್ರ ಅಡ್ಡ ಆತನ ಅಲ್ಪ ಬಾರ್ದಿತ್ತೆ ರಡ್ಡ ಐಟ್ ಮಂಡೆದ ಭಾಗ ಇರೇಗು ತಿತ್ತದ ಭಾಗ ಇಂಕ್ ಆವ್ ಗಂಜು ನೀರ್ ಎಡ್ಡೆ ಐತೊಲ ಬೂರ್ರೆ ನಾನು ಎಲ್ಲಿ ತೆಗಿನ್ಯಾ ಅತ್ತೆ ಒಳ್ಳೆ ನೀರು ಎಕ್ಕುಜಿಂದು ಪೋನಗ ಪುಳುಂಕ ಬೂರ್ದಾರ ಇಜ್ಜಿ ಕತ್ತಲೆತ್ತಿ ಇತ್ತೆ ನಮ್ಮ ಪಿದಣ್ಣತ ಅಂಚೆ ನಮ್ಮ ಯಾನ ಆ ಜಾಗ ತೂತು ಬತ್ತೀನಿ ಇತ್ತೆ ನನ್ನ ಪಿದಣ್ಣೆ ಹೋಗುವ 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 ಹೋಗುವಾಗೆ ಹೋಗುವಾಗೆ ಓಪನ್ ಹಿಡಿದು ತುಂಬಿ ಮೇಡ ಒಂಜಿ ಪಾತೆರ ಬನ್ನೋ ಪತೆಲೆ ಪತೆಲೆ ದೇವಂಡ ಆತ ಆರೈಕೆ ಮಲ್ದೆ ಪತೆಲೆ ಚಂದರ 4 ದಿನ ಆರೈಕೆ ಮಲ್ತಾರೆ ಮೇಟಿತ್ತೆ ಗಾಯಗುಣ ಎಂಕುಲಿತ ಪೋಪಿನ ಹಿಡಿದು ತುಂಬು ಯಾನೊಂಜಿ ಮನಸ್ಸಿನ ಆಶಿನ ಪನ್ನೋಡು ತೀರ್ಮಾನ ಮಾಡ್ತದೆ ಓವಯ್ಯ ನಿನ್ನ ತಂಗಡಿನ ತೂಯೆ ತೂದು ಪಾತೆರಿ ಪಾತೆರಿ ನಡೆದು ಬೊಕ್ಕ ಅಲ್ಲನೇ ಮದ್ಮೆ ಅವಡೊಂದು ತೀರ್ಮಾನ ಮಲ್ತೆ ಐಕಲ್ ಕೇನ್ನಾಗ ಅಣ್ಣನ ಒಪ್ಪಿಗೆ ಎತ್ತಿನ ಆಪುಣ ಬಂತೆ ಬಂತಲ್ಲ ಅಕ್ಕಿತ್ತ ನೆಡಕೇನು ನಿನ್ನ ಒಪ್ಪಿಗೆ ಉಂಡೈ ಈರು ಎನ್ನ ತಂಗಡಿನ ಮದುವೆ ಆಪರ ಅಂದು ಆಳ್ಳಿಕೆ ಎನ್ನಾಗ ಎನ್ನ ಒಪ್ಪಿಗೆ ಬೋರ್ಡು ಬಂಡಲ್ಲ ಅಂದು ಅದೇ ಇದೆಲ್ಲ ಇದೆಲ್ಲ ಈ ಓಡೆ ಎದುರು ನಾನು ಹಾಕುನಿ ಆರು ಪಂಡಿನ ಪಾತ್ರ ಸತ್ಯನಾ ಆರು ಬತ್ತು ಕೇಂಡೇರು ಮದ್ಮೆ ಅಪ್ಪನ ಕೇಂಡೇರು ಮದ್ಮೆ ಅಪ್ಪನ ಅಂದು ಕೇಂಡೇರು ಕೇಂಡೇರು ಐಕೆ ಇದಾದ ಬಂಡ ಯಾನು ಒಪ್ಪಿಗೆ ಕೊಡ್ತಿಜ್ಜಿ ಒಗದಾದ ಬಂಡ ಅನ್ನೆ ಒತ್ತೊಂಡ ಏನ್ ಮದ್ವೆ ಆಪೆ ಬಂಡೆ ಎಂಚ ಅಣ್ಣೆ ಒತ್ತೊಂಡ ಮದ್ವೆ ಆಪೆ ಬಂಡೆ ಅಣ್ಣೆ ಒತ್ತೊಂಡ ಮದ್ಮೆ ಆಪ ಬಂಡ ಆಪೆ ಬಂಡೆ ಮದ್ಮೆ ಆಪ ಬಂಡನ ಅಂದೆ ಎನ್ನ ಒಪ್ಪಿಕೊಂಡು ಬಂದ ಅಪ್ಪಗಂಡ ಈ ಮದ್ವೆ ಆಪನ ಆಪೆ ಅಪ್ಪಗಂಡ ಈ ಮದ್ಮೆ ಆಪುಂಡು ಆಪುಂಡು ಈ ಮದ್ಮೆ ಆಪುಜಿ ಯಾನೇ ಕಡೆ ಪಂಡೆ ಬೋಡ್ಚಿ ಮದ್ಮೆ ಈ ಮದ್ಮೆ ಆಪುಜಿ ಆಪುಂಡು ಆಪುಜಿ ಆ ಓಡು ಆ ಒಂದು ಎನ್ನ ಮದ್ಮೆ ಇರ್ನ ಮದ್ಮೆ ಆಪುಜಿ ಏನಲ್ಲಿ ಮೋಕೆ ಮಲ್ತೆ ಮೊಕೆ ಅಂಡ ಕೇನ್ ಬಂತ ನತ್ತತ ಮೋಕೆ ಅಲ್ಪ ಹಿಡಿದು ಕೇಂದ್ರ ಉಂಟಾ ಕೇನ್ನತ್ತು ಆಪುಜಿ ಯಾ ಪಂಡೆ ಕಡೆ ಬೊಡ್ಚಿ ಅಂಡೆ ಪೊಣ್ಣುಲ್ಲ ಪಾತ್ರ ಬೆಲ್ಲ ನಿಂಚಿ ಮನಸ್ಸು ಮಲ್ಪ್ಲೆ ಮನಸ್ಸಲ್ಲಜ್ಜಿ ಮನಸ್ಸ ಮನಸ್ಸು ಮಲ್ಪ್ಲೆ ನಾಡು ಒಟ್ಟುಗಿತ್ತು ಜನ ಒಟ್ಟುಗಿತ್ತ ಕಾಡಿಗೆ ಅಲ್ಲೇ 90 ಜನ ಪರಿಚಯನೇ ಮಲ್ತನತ್ತ ನಾಡು ಉಪ್ಪುನ ಏನ್ ದಾದಾಳ ಕೇಂದ್ರ ಆಪುಜಿ ಬಂತಾರ ಪಂತಜಿ ಎಂಕೊಂಚ ಕುದುರೆ ಬೋಡು ಕೊಡ್ತೀನಿ. ಎಂಕೊಂಜಿ ಇಲ್ಲು ಬೋಡೊಂದು ಕೇಂದ್ರ ಎಂಕ್ ಪಣ ಪಣವು ಬೋಡೊಂದು ಕೇಂಡೆ ಕೊರ್ತುಂಡು ಪತ್ತೇ ಬೋಡೊಂದು ಕೇಂಡೆ ಮಾತ ಕೊರ್ತು ನಿರ್ನಾಳೆ ಕೊಡೆ ಬರೀತೀನಿ ಧರ್ಮ ಕೊರ್ತನ ಅತ್ತು ಉಂದೆಲ್ಲ ಒಂಜಿ ಲೆಕ್ಕೊಡು ಬರೆ ಲೆಕ್ಕೊಡೆ ಬರೀ ಅಂಜಿ ನೀರು ಗಾಡಿ ದಪ್ಪಿಯರು ಹೋಗುಣ ಆಪುಜಿ ಒಂಜಿ ಮನಸ್ಸು ಮಲ್ಪಲೆ ಮನಸ್ಸು ಆಪುಜಿ ಮೈಕಾಯ್ ಬೇಡ ಚೀರು ನಿಕ್ಲಂದುವೆ ಮೋನೆ ಬಜ್ಜಿದ ಮಂಗೆ ಆಲ್ತನೆ ಆಪುಜಿ ಒಂಜಿ ತೆಲ್ತದ ಪಿಸಿ ತೆಲ್ತದ ಆಪುಜಿ ಎನ್ನ ಅಮ್ಮೆ ಅಂತ ನಾಡಿದ ಕಡ ಬೇಳೆ ದಾಕಲ್ಲ ಅಪ್ಪ ಎಂಕದಾಳ ಬಿಲೆ ಜೆಂಡ ಕೇಂಡ ಇದ್ದೀರಿ ಆಪುಜಿ ಬುಡ್ಲೆ ಎಂಡ ಕೇಂಡಮ್ಮ ಕೇಂಡ ಅಲ್ಲ ನಾಪ ಈರ ಅವು ಮತ್ತೆ ಮಂಗೆ ಆಲ್ಪೊಡ್ಚಿ ಆನ ಆಪುಜಿದಂಡ ಆ ಒಂದು ಜುವ ಕಡಿನಲ್ಲ ಅವನು ಇರ್ ಬಾರಿ ಪೊರ್ಲತೆ ಪೊರ್ಲೆ ಪೊರ್ಲೆ ಎಣ್ಣ ಅಮ್ಮೇರ್ಲ ಪೊರ್ಲು ಅಂಚಾದ್ ಪೊರ್ಲಿ ಆನ್ ಇರೆಂತೂನ ಕೊಂಡಾಡ ಆಪುಜ ಕೊಂಡಾಟ ಆಪುಂಡು ದುಮ್ಮು ಇಂಚು ಕಾರಿನರ್ತ ನಡೆದಿಲ್ಲ ಪೊರ್ಲುತ್ತೆ ಕೆಪ್ಪಾಟೆ ಮಾತ ಈ ಸಾರಿ ಚೂರು ಬಚ್ಚಿನಿ ಹೌದಾನೆ ಉನಿಯರ್ ಪುರ್ಸೊತ್ತು ಉಣ್ಪುಜಾರಿ ಚಪಾತಿ ಯುವರಾಜರೇ ಎನ್ನ ಮದ್ಮೆ ಒಂಜಿ ಆಪುಜೆ ಮೂಜಿ ಮೂಜಿ ಬಾತೆರಗು ಮುನ್ನು ದೆಕ್ಲ ಆಪುಜಿ ಐಕೊಂತೆ ಸೇರಂಡ ಯಾ ಪುಣ್ಯ ಐತಿ ಒಂಜಿ ಸಾರ ಆಪುಜಿ ಈರ್ ಪುಲ್ಯ ಮುಟ್ಟಾನ ನಿಂಚಾದ್ ಮಾಲ್ತಲ್ಲ ಯಾನ ಒತ್ತೊಂಡುಜಿ ಇರೇದು ಮುಂತದ ಎನ್ನ ಮದ್ವೆ ಅಲ್ಪ ಅಪ್ಪ ಕಂಡ ಆಪುಂಡು ಆಪುಂಡು ಹೌದಾನೆ ಇತ್ತೆ ಆಪುಂಡು ಎಕಡ ಕೇಂಡೇರಿ ಎಂಡ ಕೇಂಡೇರಿ ಆ? ಎಂಡ ಕೇಂಜೇರು ಮುಕ್ಕುಲು ಎನ್ನ ಬಗ್ಗೆ ಅಪಪ್ರಚಾರ ಅನ್ಪನೆ ಎಂಡ ಕೇಂಡ ಆಪುಜಿ ಅನ್ಪುಜಿ ಆವುದು ಅನ್ಪೆ ಮುಕ್ಕುಲು ಪೊಕ್ಕಡಿ ಅಕ್ಕಲ್ನತಿಗೆ ಆ ಆಪುಜಿ ಒಂಡೆ ಎಂಚಂಚು ಅನ್ಪುನು ಅಂದಿ. ಎಂಡ ಕೇಂಡ ಮಾತ ಕೊರ್ಪೇಣಿ ಅಂದ. ಸರ್ವಸ್ಯ ತ್ಯಾಗ ಮಲ್ತ ಸನ್ಯಾಸ ಸರ್ವಸ್ವಲ ಕೊರ್ಪೇಣಿ ಅಂದಿ ಆ ಬುಕ್ಕ ಸರ್ವಸ್ವ ಅಂದೆ. ಕೇಂಡ ಮಾತ ಕೊರ್ಪೆ ಕೇಂಡ ಇರು ಕೊರ್ಪರ ಕೊರ್ಪೆ. ದಾದ ಕೇಂಡಲ್ಲ ದಾದ ಕೇಂಡ ಕೊರ್ಪರಿ ಹೇ. ಬಾರಿ ಖುಷಿ ಆಯ್ತು ಒಂದು ಕೊರ್ಪರ ಇಂದು ಕೊರಿಯರ್ ಏನ್ ಬೊಕ್ಕಂಜಿನ ಎಲ್ಲ ಪಾಳೆ ಆಟೋ ದ್ವಾರೋಡ ಕೊರ್ಪೆ ಅಂಡಾರೆ ಕೊರ್ಪೆಂದುಂಡಿಟಿ ಮಲ್ಲಿಗೆ ಕೈ ಇಲ್ಲೇ ತಾಯಿಗು. ಈ ಸರ್ತಿ ಮಂಜಲ್ದ ಗುಂಟುಗು ಕಮ್ಮಿ ಬಿಲೆ ಕಮ್ಮಿ ಆತನ ದತ್ತ ಮಾತೆಲ್ಲ ಮಂಜಲ ಅಂಚ ಮದ್ವೆ ಆಪುಂಡು ಮದ್ವೆ ಆಪುಂಡು ಆಪುಂಡಿಗೆ ಆಯ್ ಒಂದು ಸಂಶಯ ಇರ್ತುಪಿ ದಾದಾ ಅಮ್ಮ ಅಯ್ಯ ದಯ ಬೇಜಾರು ಮದಿಮೆದ ವಿಷಯ ಪಂಡರು ಅಂಡ ನೆತ್ತ ಬಗ್ಗೆ ಒಂದು ಚೂರು ಪಾತ್ರ ಉಂಡು ಈಡ ಈರು ಶ್ರೀಮಂತಿಗೆದ ಮಲ್ಲ ಮುಟ್ಟುಡು ಮೆರೆಯೊಂದಿಲ್ಲ ಇಂಗ್ಲು ಬಡತನದ ತೀರ್ಥ ಮುಟ್ಟುಡುಲ್ಲ ಇದು ಎಲ್ಲದಿನ ತಾನು ಎನ್ನ ತಂಗಡಿನ ಮದಿಮೆ ಅದು ಅನೆಲ್ಲ ಎತ್ತೊಂದು ಪೋಪಾರ್ ಎನ್ನ ತಂಗಡಿ ನಾನು ಬಾರಿ ಪ್ರೀತಿದ ತೂತಿನಾಯಿ ತೀರ್ಥದಿಂದ ಪಿಜುನು ಕೊರೋ ಮಿತ್ತದಿಂದ ಕಕ್ಕೆ ಕೊನೋ ಒಂದು ಯಾನು ತೂತಿನಾಯಿ ಈರು ಅಲ್ಲಿನ ಅರಮನೆಗೆ ಎತ್ತೊಂದು ಪೋದು ಎಲ್ಲದ ದಿನ ಎಂಚನೋ ಪನ್ಪಿನ ಒಂಜಿ ಬೇಜಾರು ಎಂಕ್ ಉಂಡು ತುಲೆ ದಳವಾಯಿಲೆ ಆಯನ ಮನಸ್ಸು ತುಲಿ ಮತ್ತೆ? ಆಯ ಪಂಡ್ ನಿತ್ಯನ್ನ ಈತ್ ಪೊರ್ರುಡು ಸಾಂಕಣ ತಂಗಡಿ ನಾನು ಕೊರ್ದು ಎಲ್ಲೆತ್ತೆ ಮಲ್ಲಕ್ಕಲ್ನ ಎಂಚ ಒಯ್ವಾಟ ದಾದಾನಂದ ಎನ್ನಿ ಇಡಲಮ್ಮ ಪಾಪದಕ್ಕಲು ಮಲ್ಲಕ್ಕಲು ಪನ್ಪುನ ದಾಲ ಇಜ್ಜನ್ನ ಪಾಪದ ಎತ್ತಿನ ಮಾತ್ರ ಈ ಸಮಾಜೋಡು ಮಲ್ಲಾಯ ಪನ್ಪುನಾಗಿ ಬಿಲೆ ಇಪ್ಪುನು ಬೊಕ ನಿಕ್ಕಲೆತ್ತಿನ ಎಂಕ್ಲ ಪಾಪದಾಯಕಲ ಮಲ್ಲಾಯಕಲ ವ್ಯತ್ಯಾಸ ಎಂಚಿನ ಪನ್ಪೆ ಸರಿ ಅರ್ಥ ಮಲ್ತೋನು ಮಲ್ಲಾಯ ಪಂಡ ಮಿತ್ತು ಮುಕ್ಕಳಿಗೆಡಿ ಇರೇ ಪಾಡ್ದು ಕುಳ್ಳೊಂದು ಉನ್ಪುನೈ ಪಾಪದಯ ಪಂಡ ತಿರ್ತು ನೆಲಟ್ಟು ಕುಳ್ಳುದು ಉನ್ಪುನೈ ಆಂಡ ನೆಲಟ್ಟು ಕುಳ್ಳುದು ಉನ್ಪುನಾಯನೆ ಮಿತ್ತು ಕುಳ್ಳುದು ಉನ್ಪುನಾಯನ ಮುಕ್ಕಳಿಗೆದ ಕಾರನೊಂಜಿ ಕೈಟ್ ಪಾತ ಒಂದು ಉಪ್ಪುವೆ ಆಂಡ ತಿರ್ತ ಕುಳ್ಳುದು ಉನ್ಪುನಾಯ ಒಲ್ಲ ಕಾರಾಂಡ ಪಂಡದು ಈ ಕಾರದ ಕೈನ ಬಿಡ್ದು ಲೋಟೆದಂಚಿ ಕೈ ಕೊನೊಯೆ ಮಿತ್ತು ಕುಳ್ಳುದು ಉನ್ಪುನಾಯಲ ಬುಕ್ಕ ಮನದಲ್ಲಿ ತಿರ್ತು ಕುಳ್ಳುದೇ ಉನ್ನೋಡನ್ನ ಕೆಲವೊಂದು ಪೇರು ಅನ್ನಡ ಕೋಟಿಂಡು ಒಬ್ಬ ಜಾಗ ಇಡೀ ಊರ್ಟಂಡು ಬಜ್ಜೈ ಕೋಟಿ ಗಟ್ಲೆ ದಾಪುಂಡು ಅನ್ನಡ ಬಜ್ಜೈ ಎತ್ತಲ್ಲ ಬಜ್ಜೈ ಕಲೆವಡನಂಡ ಪಾಪದಾಯನೆ ಪೊಡ್ಚ ಅನ್ನದನೆ ಗಾಡಿ ಒನ್ನ ತುಚ್ಚಿದ ಕಲೆ ಒಂದು ಪೇರ ಕೆಲವೊಂದು ಪೇರು ಅಣ್ಣನ ಇಲ್ಲು ಮೂಜಿ ಮಾಳಿಗೆದ ಅನ್ಯ ಕಟ್ಟಾಯ್ನಿ ಅಣ್ಣನ ಇಲ್ಲು ಮೂಜಿ ಮಾಳಿಗೆದಂಡಲ್ಲ ಕಲ್ಲದಿಯರೆ ಪಾಪದಾಯನೆ ಪೊಡ್ಚ ಅತ್ತ ಏನ್ ಮಣುದು ಏಳ್ನೂದಕ್ಕೆ ಮಾತ ಕಲ್ಲು ತುಂಬ ಅದು ಕೆರ್ಪುಣ್ ಮಾರೆ ಅಕ್ಲೆಗೆ ಒಂಜಿ ಸಾರ ಹೆಚ್ಚಾಗೋರ ಏರಿ ಅವೇ ಪೋದು ಓಡೋಣ ಒಂಜಿ ದಿಕ್ಕಡೆ ಮಧ್ಯಾಹ್ನ ನಡ್ದು ಬಯ್ಯ ಮುಟ್ಟ ಕುಳ್ಳುದು ಎರಡು ಸಾರ ಮುಗಿತದ ಬರ್ಪಿ ಅಂತ ಪಾಪದ ನಿಕ್ಲಿತ್ತಿನ ಎಂಕ್ಲ ತೀರ್ಥ ಸಮಯತ್ತಿನ ಮಾತ್ರ ಮಿತ್ತು ಕೇಂದ್ರೋಡ್ಲ ಸರಿ ಪುಣೆ ತೀರ್ಥ ನೋತ ತವರ್ನ ಕೇಂದ್ರೋಡ್ಲ ನೋತೊಂದೇ ಪುಣೆ ನಿಕ್ಲಿತ್ತಿನ ಎಂಕ್ಲ ಪಾಪದೇ ಪನ್ಪುನ ದಯ ಒಂಜಿ ಕೀಲಾರ್ ಮೆನಿಕ್ ಎಲ್ಲ ಹಿಡ್ದು ಬುಕ್ಕ ಈ ಮೇ ಈ ಮೇರ್ ಬೋಡ್ಚಿ ಈ ದಳವಾಯಿ ಬೇರೆ ಓ ಈರೆಗೆ ಬುಕ್ಕ ದಾದ ಈರೆ ದಳವಾಯಿ ಆ ನಿಕ್ ಬುಕ್ಕ ಮದಿಮೆ ಬುಕ್ಕ ತೂಕ ಸಂಬಂಧ ಬುಕ್ಕ ಅವ ಅಪ್ಪಕ ನಾನೊಂಜಿ ಇಸೆ ಉಂಡು ಮದಿಮೆ ಜಾಪುಡು ಇಂದ್ಯಾ ನಾಲ್ ದಿನ ನಿನ್ನ ಇಲ್ಲಲ್ಲಿ ಬರ್ತದೆ ಇತ್ತೆ ಎಂಕ್ಲ ಎಂಕ್ಲತ್ತೆ ಪಿದಾಡನುಲ್ಲ ಪೋದು ಬನ್ನಿ ನಾಲ್ ದಿನದ ಮಟ್ಟಿಗೆ ಎಂಕಲ್ನೊಟ್ಟಿಗೆ ಈಲ ಎಂಕಲ್ನ ಇಲ್ಲಡಿ ಬರಡು ಏರು ಎಂಕಲ್ನ ನಾಲ್ ಯಾನು? ನಾಲ್ ದಿನ ಅವ ಅಪ್ಪುಜಿ ಬರಡು ಅಪ್ಪುಜಿ ಹೌದಾಯಿ ಬರೋಡಿ ಬರಡು ಹೌದಾ ಈಗ ಅಪ್ಪುಜಿ ನಾಲ್ ದಿನ ಬರಡು ನಾಲ್ ದಿನ ನಾಳೆ ದಿನ ನಾಲ್ ದಿನ ನಾಳೆ ದಿನ ಐದು ದಿನ ಅಂಡ ಐದು ದಿನ ಅಂಡ ಖರ್ಚಿಗಿದ್ದೆ ನಮ್ಮ ನಾಲ್ ದಿನ ತಾನೆ ವರಿದಿನ ಬಲ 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 ಅಪ್ಪುಜಿ ಬರ್ಪುಜೊಂಡ ಬಲ ದಾಯಕೇನಿ ನಿನ್ನೊಂಜಿ ಮುಲ್ಪ ಉಂತು ಜನ ಎಂಕ್ಲ ನಿನ್ನೊಂಜಿ ರಣ ಎಂಡ ವರಿತಿಂಡಿ ಎಂಚ ಇಂಬಿಯಣ್ಣ ರಣ ನಮ್ಮ ನಾಡು ರಾಣ ನಾಡುಗ ಪೋಲುಂಡಿ ಉಂಡು ಅವು ತೋಜು ನತ್ತಿ ನುಪ್ಪುದ ಉಂಡುನ ನುಪ್ಪುದ ರಣ ಅವು ರಣಾತ್ ಋಣ ಋಣ ಊರು ಗಾಂಡ ಋಣ ಅನ್ನಂದು ಕಾಡತ್ತ ಕಾಡುಗ ರಣ ನಾಡುಗಾಂಡ ನಾಡುಗಾಂಡ ಜನ ತೋಡುಗಾಂಡ ತೋಡುಗಾಂಡ ಪುನಃ ಬೊಗೊಂಜಗಾಂಡ ನನ್ನದಲ್ಲ ಉಂಡ ಪುನಃ ಅದೇ ಪ್ರಶ್ನೆ ಪುನಃ ಪ್ರಶ್ನೆ ನನ್ನ ಪ್ರಶ್ನೆ ಉಂಡ ಅಂದ್ ಬಲ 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 ಆಪುಜಿ ಆಪುಜಿಂದ ಎಂಕ್ಲ ಮಲ್ಲ ಬರಡು ಬರ್ರ ಆಪುಜಿ ದಾಯಗ್ ಹಾ ಹೆಂಗ್ ಕೊಡ್ತಿ ತಂಗಡಿ ಉಲ್ಲಲ್ಲಿ ಒಂಜಿ ದಿನ ನಿನ್ನ ಅಂಗಡಿ ಬಾಕಿಲ್ ಬಾಳ್ ಮಾರೆ ದಾಯ್ತಾಪು ವರ್ಷೋಡು ಒಂಜಿ ದಿನ ರಜೆ ಆಲ್ತು ಎಂಚ ಬೊಕ್ಕ ಎಂಕ್ಲ ಎಂಚಂಜಿನ ಬೇಲೆನ್ ಬುಡ್ತಿ ಅಲ್ಲ 22ಕ್ಕೆ ಮಾತೆರ್ಲ ರಜೆ ಮಾಡ್ಕೊಡ್ದು ನೀಗ ಅನ್ ಮಾಡ್ತಿದ್ದ ಬೊಕ್ಕ ಈ ಒಂಜಿ ದಿನ ರಜೆ ಅನ್ಪೆರ ತುಂಬ ಪಿರ ತುಂಬ ಬಲ ಬಲ ಅಂಚತ್ತಿ ಯಾನು ಅಂಗಡಿದ ವಿಷಯ ಬಾತ್ ಪನ್ನತ್ತಿರಡ ಅಂಗಡಿ ಯಾನು ತಂಗಡಿ ಬಂದಿ ತಂಗಡಿ ಮೆಗ್ದಿ ಅಂದು ಮೆಗ್ದಿ ಐನೆ ಮೆಗ್ದಿ ಬನ್ನಿ ಅಂಗಡಿ ಅಂಗಡಿ ಅಂತ ಅಲ್ಲೇನಲ್ಲ ತಂದಲ್ಲ ಪಾಪ ಊರಿಗೂ ಅವನ್ ಚಾಪುಜಿ ಒನ್ನಗಲ ಊರಿಗೆ ಬರಂದೆ ಬಂಗ್ ಅಂಗಡಿ ದಾದಾ ಯಾನು ಬೋಡಿಗೆ ನಾಲ್ ದಿನ ತಮ್ಮ ಬಲ, ಬಲ, ಬಲ. ಬೋಡತೆ ನಾಲ್ ದಿನ ಅಂದ್ರ ಈ ಅವನ್ ಮನಸ್ಸು ಬರಂದಿಲ್ಲೇರು. ಅಕ್ಲಿಕೇನು ಬರ್ರ ಅನ್ಪೇರಿ ಈ ಪೋಪನ ಅಂಚನೆ ಒಕ್ಕಲು ಆತು ಒತ್ತೆ ಮಲ್ಪುನ ದಾದ ಅನ್ಪುನ ಬರಡು ಬರಡು ಬೋಡಿಗ್ಲ ಪೋತಿಜ್ಜ ಈ ಪೋತುಜ ಈ ಅಡಿಗ್ಲ ಪೋತಿಜ್ಜ ಬರಡು ಬರಡು ಒತ್ತೆ ಒತ್ತೆ ಮಲ್ಪುನ ಇದೆಲ್ಲ ಅಣ್ಣ. ಒತ್ತೆ ಮಲ್ಪುನ ಬೋಡಿ ಅಪ್ಪು ಬರಡು ಬರಡು ಅಣ್ಣ ಹಾ? ಬಲ ಪಿಜಿನ್ ಬುಜ್ಜಿ. ಕುತ್ತಲೇ ಇದಕ್ಕೆ ನಾನು ಅವಸರ ಬಿನಿ ಹಂಗ್ಯಾಕ್ ಮಾಡ್ತಿ ಅಣ್ಣ ನಾಲ್ ದಿನ ಪಂಡ ನಿನ್ನ ಮೋನೆ ತೂವಂದೆ ಕುಲ್ಲರ ಅಪುಜಿ ಅಣ್ಣ ನನಗೆ ಎನ್ನ ಮೋನೆ ತೂ ಒಂದ ಅಲ್ಲಿ ಕುಲ್ಲರ ಆಪುಜಿ ಗೆತ್ತ ಮೋನೆನ್ ದೆತ್ತಾಲ್ದ ಗುರು ಅಂಚ ಆಪುಣಿ ನಾನು ಅಂದೆ ನಿಂಡ ರಡ್ಡು ಉಂಡು ಗೆತ್ತ ಒಂಜೇನ ಅಲ್ದ ಗುರು ಏರ್ ಬನ್ನಿ ಈರತೆ ಕೊಡೆ ಬನ್ನಿ ಆಡ ರಡ್ಡು ಉಂಡು ಆ ಕಾಡಿಡೆ ಬಣ್ಣಗ ಮೋನೆ ದಾನೆ ಕಪ್ಪಾತನ ಏನಕ್ಕೆ ನಾಡು ರಡ್ಡು ಉಂಡು ಇಂತ ಕಪ್ಪುದೇನು ಪಾಡೊಂಬೋತಿನ ಈ ರವಂಚೆಗೆ ಎನ್ನತ್ತು ಅವ್ ನಿರೇಲೆ ಏರ್ನಗೆ ಎನ್ನಿ ಆಹಾ. ಐಕ್ಯ ನಾವು ಬನ್ನಿ ಓ ನೆರಳು ಕಪ್ಪುಂದ ಆ. ಇಜ್ಜ ಒಂಜಪ್ಪುಂಡ ಮೋನೆ ಒಂಜೆಪ್ಪುನಿ ಅಂಚತ್ತಣ್ಣ ನಾಲ್ ದಿನ ಪಂಡ ನಾಲ್ ವರ್ಷ ಆಯ್ಲೆಕ್ಕ ಆಪುಂಡು ಅಂದಾ? ಏಪರಿ ಒಟ್ಟಿಗೆ ಇಪ್ಪುನ ಎತ್ತ ಅಂದು. ಇಂಕ ನೆನಪಾವಂದೆ ಕುಲ್ಲುಂಡ ಏನ್ ಒರ್ತಿಂಚು ಕುಲ್ಲುಣೆ ಎನ್ನ ಮೋನೆ ತೂ ಒಂದ ನಿಕ್ ಕುಲ್ಲರ್ನೆ ಆಪುಜಿ ಅತ್ತ ನೀ ಪೋಡಿ ಇಂಕ ನಿನ್ನ ನೆನಪಾಪುಜ ಕುಂತು ಹಾ? ಇತ್ತ ಬತ್ತ ಏ ಏ ಆತ್ಮಹತ್ಯೆ ಮಾಡ್ಕೊಂಡು ಬಲ್ತೆ ಮಾರೆ ಅವನು ಪಾರ್ಬೋದು ಮಾಲ್ ಬತ್ತೊಂಬತ್ತು ಮಾಲೆ ಮಾಲೆ ಮಾಲಿ ಮಾಲಿ ಓ ದೇವರೇ ಅಣ್ಣ ಇಡಲ್ಲ ದಾನೆ. ಇನಿ ಮುಟ್ಟಲ್ಲ ಯಾನ ತೂತಿಜ್ಜಿ ಇಂದು ಹೂಲಿತ್ತುಂಡಪ್ಪ ಒಂದು ಹುಲ ಇತ್ತಂದು ಅಂದ ಯಾನ್ ತೂತಿಜ್ಜಿ ಒಂದು ಹಾ. ನಮ್ಮ ಅಪ್ಪನ ಓ ಎಂಕಲ್ಲ ಅಪ್ಪನ ಅಂದ ಅಂದ ಅಂದು ನಿಕ್ ಕೊರಡು ಒಂದು ಇತ್ತ ನಿಖಲ್ನ ಅಮ್ಮ ನಾನು ನಿಖಲ್ನ ಅಮ್ಮನ ಹೌದಾನ ಬೇತೆ ಬೇತೆ ಅಮ್ಮ ನಾನೇ ಅಮ್ಮ ನಾನು ಆ, ಇದು ಒಂದು ಅಮ್ಮನ ಏಪಲ ನಿಕ್ಕತ್ತ ಅಂದು ಆ, ಒಂದು ಒಂದು ನನ್ನ ಒಂದು ನನ್ನ ನಿಕ್ಕೆ ಒಂದ್ ಅಮ್ಮ ಅಡ್ತ ನಿಕ್ ನಿನ್ನ ಅಡ್ತ ಎಂಕ್ ಆ ಒಂದು ನನ್ನ ನಿಕ್ ಕೊರ್ಪು ಜಾವ ಎನ್ನಡ ಇಪ್ಪುಡು ಕೊರ್ಪು ಓಡಂಡ ಕೊರ್ಪ ಆವ್, ಆವ್. ನೀಲ ಒಂಜಿ ನಾಲ್ ದಿನ ಯಾನ್ ಒಂಜಿ ನಾಲ್ ದಿನ ಎಂಚುಂಡು ಆ ಬಾರಿ ಪೊರ್ಲುಂಡು ಏ ಅಣ್ಣ ಒಂದು ನಿನ್ನಾತೆ ಭಾವಚಿತ್ರ ಅಂದ ಅಂದು ಯಬ್ಬಾ ಏತ್ ಪೊರ್ಲಿತ್ತ ಮರ ಇಲ್ಲಿ ಇಪ್ಪನಗ ಹ್ಮ್ ಇತ್ತ ಬರ್ಲಿಜ ಎಲ್ಲ ಉಲ್ಲ ತೊಂದ್ರೆ ಇಜ್ಜಿ. ಅವ ಅಣ್ಣ ದಾರಿ ತೋರ್ಸು. ಅರೆ ತೋಜವ ಶಿವರಾಜರೇ ಶಿವರಾಜತ್ ಪುನೀತ್ ರಾಜ್ ಅಂತ ಚೆಜ್ಜರು ಮರ್ಲಾನಿಕ್ ಯುವರಾಜೆ ಯುವರಾಜ್ ಯುವರಾಜರೇ ಓ. ಮುಲ್ಪತೂಲೆ ಆಯ್ತಾ? ಎನ್ನ ಅಣ್ಣನ ಭಾವಚಿತ್ರ ಒಂದು ಬಾಬುನ ಚಿತ್ರನ ಇಪಿ ಬಾಬು ನತ್ತು ಬೊಕ್ಕ. ಭಾವಚಿತ್ರ ಭಾವಚಿತ್ರ ಬಾರಿ ಪೊರ್ಲು ಅಣ್ಣನ ತೋಜುಜಿ ಚೋಚುಜಿ ತಿರ್ಗಾಲಿ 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 ದಾಯ್ತಾತು ನಿನ್ನ ಬೆಗಿದಿಗಿನಿ ಮಾಲೇನು ಕೊರಿಯರ್ ತಿರ್ಗಾಲೆ ಅಂಡಲ್ ತಿರ್ಗಾ ಅಂದುಲ್ಲ ಪಪ್ಪಾಡ ಅಂದುಲ್ಲ ತಿರ್ಗಾಲಿ ಬನ್ನಿ ಅಚ್ಚತ್ತು ಬೊಕ ಅವು ತಿರ್ಗಾಲಿ ಇಂಚ ಇಂಚ ತಿರ್ಗಾಡ ಕಟ್ಟಿಜ ಬೊಕ ಅವು ಇಂಚ ಉಂಡತ್ತ ಅವೇನು ಅಡಿ ಮೇಲೆ ಏರಿಯಾ ನಿಕ್ಲ ಬನ್ಪನೆ ಇಂಚತ್ ನಿಂಚ ತಿರ್ಗಾಲೆ ಅಡ್ಮೇಲ್ ಪಾತ್ಲೇನ್ ಎಂಚ? ಅಡ್ಮೇಲ್ ಅವೇ ಅಡ್ಮೇಲ್ ಓ ದಳವಾಗ್ಲೆ ಇಂದೆ ಇಂದೆಟ್ಟೊಂಜಿ ಚಿತ್ರದೊಳಗೆ ಇಂದೆ ಬಾರಿ ಪೊರ್ಲು ಉಂಡು. ಇಂದೆ ಇಂದೆಟ್ಟಿತ್ರ ನಾ ರಮ್ಮಣಿಯನ ಮೋನೆದುಲೆಗೆ ಇಂಗೆ ನನ್ನಲೊಂಜಿ ರಡ್ಡು ವರ್ಷ ನಮ್ಮ ಮುಟ್ಟು ಬದುಕೊಡ ಅಣ್ಣತ ಪಾಪ ತಿರ್ಬೋಯ್ನ ನಮಕ್ ಮುರಾಣಿ ಬರಿಯರಾಗಿ ತಿರ್ಬೋಯ್ನ ಹೌದಾನೆ ಮುರಣಿ ಬರ್ರಾಜಿ ತಿರ್ಬೋಯ್ನ ಎಂಕ್ಲ ಬೇತೆತ್ತಿನ ಕಾರ್ಯಕ್ರಮ ಅಂಚ ಅಲ್ಪತ್ತ ಎಣಿತ ಬತ್ತದ ಬತ್ತಿನಟ್ಟು ನಮ್ಮ ಒಂಚಿದ ಆಯ್ತಾಳ ಒಂಜಿ ಮಣ್ತದ ಒಂಜಿ ಆಡೆಗಂಜಿ ಮೌನ ಪ್ರಾರ್ಥನೆ ಅಣ್ತದ ಪೋಯಿ ಬೇರೆ ಉಂಟು ನೇ ಆತಜಿ ಒಂದು ಓ ಸ್ವಾಮಿ ಮೌನ ಪ್ರಾರ್ಥನೆ ಅಂದಿ ದಾಯದಿಂದು ನಾವು ತೀರ್ಬೋತೇರಿಂದ ಏರಿಂದು? ಚಿತ್ರದಾರೆ ನೇ ಹಾ? ಆರ್ ತೀರ್ಪೊತ್ತು ಸೇರಿ ಬೊಕ? ಜೋಡು ಉಲ್ಲರು ಒಳ್ಳೇರು ಅವು ಯಾನತ್ತಿ ಅಣ್ಣೆ ನಿನ್ನಣ ಮುಖಂದಟ್ಟು ಮೂಸೆ ಅಂಡು ಮೋನೇಡಿ ಹೆಂಜಿ ಸರಿ ತೂಲಿ ಮೀಸೆ ಅವು ಕಲೆ ಮೀಸೆ ಕಲೆ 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 ಅವು. ಮೀಸೆ ಮೀಸೆ. ಓ ಕೊಲೆ. ಅವು ಇಜ್ಜಾನಿ ಎಲ್ಲೇ ಇಪ್ಪುನಗದತ್ತಿನ ಎಲ್ಲೇ ಇಪ್ಪುನಗದ. ತಂಗಡಿ. ಹಾ. ನಿನ್ನ ಪುದರಂಚ? ನಿನ್ನ ಪುದರ್ ಗಂಗೆ. ಒಂದು ಒಂದು ಸರ. ಒಟ್ಟು ಸೇರ್ನಾ? ಗಂಗಾ ಸರ. ನಿನ್ನ ಬುದರೆಂಚ? ಗಂಗೆ. ಅವೆಂಚಿನ? ಒಂದು ಸರ. ಒಟ್ಟು ಸೇರ್ನಾ? ಗಂಗಾ ಸರ. ನಮ್ಮ ಮೂಲ ಬುಡ್ದು ಒಂಜಿ ಪಿರಾರ್ರೆ ಗಂಗಾಸರ IT ಉಳ್ಳ ಅಣ್ಣಿ. ಅಣ್ಣಿ ಅಣ್ಣಿ ಉಳ್ಳೆ. ಹಾ, ಮುಲ್ಪ. ಹಾ. ನಾಲ್ದಿನ. ಬಾ, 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 ಬಾ. ಸತ್ಯಗುಲ ತುಡರಾದು ಚಂದ್ರನ ಆಯ್ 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 ಆಯ್. ಸತ್ಯಗುಲ ತುಡರಾದು ಚಂದ್ರನ ದೇವೇರು ಹೊರಟು ಧರ್ಮಣ್ಣೆ ಪರ್ತೆಡಾಳಿಯೇ ಜರದೂರುನು ಕತೆಯಾದು ಪರ್ತೆಡಾಳಿಯ ಜಾರ ದೂರುನು ಕತೆಯಾದು ಆಯ್ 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 ಆಯ್. ಸ್ವಾಮಿ ದೇವರೇ ಇರೇ ರಕ್ಷಣೆ ಮಲಪುಲೆ. ಎನ್ನ ಊರುಡಿತ್ತನಂಚಿನ ಪ್ರತಿಯೊಂಜಿ ಪ್ರಜೆಕ್ಲೆಗಲ ಎಡ್ಡೆಪ್ಪುನ ಕೊರಲೆ. ಐಡುದಲಾ ಮುಖ್ಯವಾತಿ ಎನ್ನ ಮಗೆ ನರಸಿಂಹನವರ ಸರಿ ಮಲಪುಲೆ. ಜೀವನಡು ಮಂಡಬೆಚ್ಚ ಅವ್ವೇಪುರ ಸ್ವಾಮಿ ಎನ್ನ ಶಾಸನನು ಅನುಷ್ಠಾನ ಕೊಂಡ್ರನವಳು ಸಹಕಾರ ಕೊರ್ಪುನಂಚಿನ ಪ್ರಜಾವರ್ಗದ ನೆಮ್ಮದಿದೆ ಜೀವನ ಸಾಂಸಾರಿಕವಾದನ ತೃಪ್ತಿಲ ಅಂದಿಯಾನ್ ವರ್ತಿ ಮಗಳುಳ್ಳಾಲು ಆಳಿ ಎಡ್ಡ ಬುದ್ಧಿವಂತಿಕೆ ಆಂಡ ಮಗೆ ನರಸಿಂಹೆ ಒಂಜಿ ಪಂಡ ವರ್ಂಬ ವರ್ಂಬ ಪಂಡ ಸೊಣ್ಪತ್ತರ್ಂಬ ಸೊಣ್ಪತ್ತರ್ಂಬ ಪಂಡ ವರ್ಮನೂತ ಸೊಣ್ಪತ್ತರ್ಂಬ ಒಟ್ಟು ಎನ್ನ ಮಂಡನ ಹಾಳು ಮಲ್ತೊಂದುಳ್ಳೆ. ಊರೊಂದು ಜಾರದೂರು ಅರಸು ಧರ್ಮಣೆ ದೇವೇರ್ ನಂಚಿನ ನರಮಾನಿ ಎಡ್ಡೆ ಪುದ ಪಾತೆರ ಆಂಡಂದೆರ ಪೂರ ಹಾಳು ಮಲ್ಪೆರ ಇಂಬಿಯವರಿ ಕೊಳ್ಳಿಕುಮಾರ ಯಾವಂದ ಇತ್ತೆ ಮೂಜಿ ದಿನ ಅಂಡು ಓಡೆಗೆ ಪೋತೆ ಅಂದು ಗೊತ್ತುಜ್ಜಿ ಮಾರಿ ಮಲ್ಪೆ. ಅಪ್ಪಾಜಿ ನಮಸ್ಕಾರ. ಆ ಈ ಸಂಬಳ ಕೊರ್ನಿ. ಆತಲ್ಲ ಯಾನು ಹೀರೆ ಬಾಡದು ಕೊರ್ನತ್ತು మన తూయినకలు దాల పన్నీరే తమ్మె మాకు నిష్ఠ అతను తోచాడు దాని అడ్డి అందులో బాతేరు చేరింది పైకి కొరనే అన్నే మేరే ಎನ್ನ ಬಗ್ಗೆ ಭಾರಿ ಅಪಪ್ರಚಾರ ಮಲ್ತೊಂಬರ್ಪರ್ಗೆ ಪಿರಾವಡೆ ಮತ ಎನ್ನ ಮಗೆ ಸರಿ ಇದ್ದಿ ಆಗ ಮಂಡೆ ಸರಿ ಇದ್ದಿ ಆಗ ಅಂಚಾತನ ಇಂಚಾತನ ಆಗ ಎಲ್ಲ ಕಾಸು ಕೊರೊಡ್ಚಿ ಈರೆಗ್ ಮಾತ ಬಡೆ ಬಡೆ ಇರೆಗಿ ಇರೆ ಪ್ರಾಯ ತನ್ನ ಗೊತ್ತುಂಡು ಇರೆಗಿ ಅಮ್ಮರ್ದು ಬುಕ್ಕ ಇಂಚಿನ ಮಗ ಕಥ ಈರ್ ಏನಂಜಿ ಅಮ್ಮೆ ಪುಟ್ಟ ಅಮ್ಮೆನೆ ಮಾರೆ ಊರುಡು ಬೊಡ್ಚಂದ ಮನಂಬೋಂಡ ಊರು ತಕ್ಲೆಲ್ಲ ಎಂಕ ಎನ್ನ ಬಗ್ಗೆ ಬೊಡ್ಚಂದ ಅಪಪ್ರಚಾರ ಮಲ್ಪಡ ಮಲ್ಲ ವಿಷಯನ ಅಂದೆ ಈರಾದು ಕೊರ್ಪುಜಾರಿ ಕೊರ್ಪುನಕ್ಲೆಲ್ಲ ಬುಡ್ಪುಜಾರಿ ಎನ್ನ ಎನ್ನ ಸರಿಲ್ಲ ಮಲ್ಪುಜಾರಿ ಸರಿಯಾರ್ಲ ಬುಡ್ಪುಜಾರಿ ಇನ್ನಕ್ಕೆ ಮಂತ ಅರ್ಥ ಉಂಡ ಅಂದೆ ಯಾನ್ ಬೆಚ್ಚೋಡಿಲ್ಲ ಆಮೇಲೆ ಎಂಕ್ ಕಾಸು ಕೊರಡು ಈರ್ ಬೊಟ್ಟಾರೆ ಎನ್ನ ಬಗ್ಗೆ ಅಪಪ್ರಚಾರ ಮಲ್ತೊಂಬರ್ಪುನತ್ತು ಇಂದಾನೆ ಮನ್ಪುಜಾರಿ ದಾನೆ ಮನ್ಪುಜಾರಿ ಆ ಇರೇ ಗೊತ್ತಾತನ ಮಗ ಕೃಷಿ ಗೊತ್ತಾತನಿ ಇನ್ನಿತ್ತ ಮಗೆ ಜೋರ್ ಮಲ್ಪಿ ಇನ್ನಿತ್ತ ಗಲಾಟೆ ಜೋರ್ ಹಾಪುದು ಅಂತ ಅಂತ ಜಾತನಿ ಐಕ್ ಮಣಿ ಪೂಜಾರಿ ಪಾತೇರ್ಲಿ ದಾನೆ ಇರ್ನ ಬಾಯಿಗೆ ದಾನೆ ಅಂಟು ಮಾಡ್ತನ ಪಾತೇರ್ಲಿ ಯಾನ ಮಗೆ ಬತ್ತ ದೀತಪ ನೀ ಪಾತೇರ್ಲೆ ಮರಿ ಬಚ್ಚುನ್ ಸತ್ಯ ಎಕಡದಕ್ಕೆ ಒರಿಯ ಪಾತೇರನ್ನುಳ್ಳೆ ಮಣಿಪ್ಲಿ ರಜನೆ ಇರಿ ಮಾರಿ ಗೊತ್ತನ ಊರ್ಲೆ ಮಾರ್ದಾಯ ಗುಡಿಯನ್ನ ಮಾಲೆ ಬಟ್ಟೆಗೆ ಈ ಸೂಗರ್ಲೆಕ್ಕ ಭಾರಿ ವಾತ ಇರುವ ತೈ ಭಾರಿ ವಾತ ಇರುವ ಮೊಲ ಎಣ್ಣೆ ಮಾಡ್ತಾನೆ. ಎಣ್ಣೆ ಬಾಡ್ದೆ ಹೊತ್ತದಿನಿ ಇನಿ ಪಾತೆರೊಂದು ಎಣ್ಣೆ ಬಾಡಂದೆ ಹೊತ್ತದಿನಿ ಅಂಡ ಬರ್ಚಿತ ಚಿದಾಯಿ ತೂಪು ನಕ್ಲೆ ಗೊತ್ತವಡು ಪಾಪ ಬಾಲೆಗ್ ರಡ್ಡು ರೂಪಾಯಿ ಬರ್ಚನೆಗ್ಲ ಕತ್ತಿದ್ದೆ ಅಮ್ಮೆ ಕೊರ್ಪು ಜೇನು ಐಕೆ ನಿಂಚ ಬುಡಂಬ ಇದ್ದೀನಿ ಪಕ್ಕಿ ಪ್ರಶಸ್ತಿ ಕೊರ್ಪುನ. ಹಾ. ಹಾ. ದಾನೆ ನಿನ್ನ ಎಡ್ಡೆ ದಾನೆ ದಾನೆ? ದಾನೆ ಉಂಡ? ದಾದನೆ ಗೆಂಡಯಿ? ಕಾಸು ಕೊರ್ಲಿ. ಕಾಸು ಕೊರ್ಲಿ. ಕಾಸು ಅಲ್ಪ ದಾಯನಿಕ ಕಾಸು. ಕಾಸು ಯಾನ್ ಕೊಡದು ನಾಯಿ ಕೊಡ್ಬೆ ಇಂಕ್ ಕೊರ್ಪು ಕೊರ್ಲಿ ನಿಕ್ಲಿ. ನಾಯಿಗೆ ಬಾಡಿಯರ ಕಾಸಾಪುಂಡ. ಎಂಕ್ ಎನ್ನ ನಾಯಿಗೆ ಆಪುಂಡು, ಆಪುಂಡು. ಅವು ನಿನ್ನ ನಾಯಿಗೆ ಆಪುನ ಒಳ್ಳಿಯ ನಾಯಿ ಒಳ್ಳಿಯ. ಎಂಕ್ ಇರ ಅವ ಮಾತ ಬರ್ಚಿ ಇರ ಅವಡನ್ನ ಕೊರ್ಲಿ. ಕಾಸು ಕಾಸು ಅಂತ ಬನ್ಪತ್ತಾಯ. ಹಾ. ಮುರಾಣಿ ಆ ಡಬ್ಬಿಗೆ ಡಬ್ಬಿಗೆ ಡಬ್ಬಿ ಡಬ್ಬಿ ಇರತ್ತ ಬಣ್ಣ ಡಬ್ಬಿ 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 ಅಲ್ಪ ಕೈಬಾಟ್ಲ ಮಗ ಅಲ್ಪ ಪೋದು ದೆಪ್ಪುಲ ತಿರುಪತಿ ಅಂಟ್ರಾಮನ ಡಬ್ಬಿಡು ಉಂಡು ಮಗ ದೆಪ್ಪುಲೈ. ತಿರುಪತಿ ವೆಂಕಟರಮಣ. ಅಲ್ಲ, ತಿರುಪತಿ ಎಟಿಎಂ ದುಡ್ಡು ಉಂಡು ಮಗ ದೆತ್ತೋನು. ಹೋಯ್ತೆ? ಎಂಟ್ ಎಂಟ್ರಾಮಣ್ಣ ದುಡ್ಡು. ಏ ಮುಡಿಪು ಮುಡಿಪು. ಮುಡಿಪತ್ತು ತೊಕ್ಕೋಟು ಮುಡಿಪು ದೇಪೇರ್ನ ಈತೆಲ್ಲ ಡಬ್ಬಿಂದ ಇದು ಮುಡಿಪು ಅನ್ಪುನೆ ಈಜಂತ ಈತ್ ಮಲ್ಲ ಪೆಟ್ಟಿಗೆ ನೀರೇಂಜಿನ ಬಾಕ್ರ ಇಲ್ಲ ನನ್ ಪರ ಅಂದೇರಿ ದೇಬೇರಕ್ಕೆ ಮಲ್ಲ ಪೆಟ್ಟಿಗೆ ದಿಗೋಡು ದೇವೇರಕ್ಕೆ ನಮ್ಮ ದಿಂಜ ಕೊರಡು ಮುಡಿಪು ಅನ್ಪುನೆ ಎಲ್ಲ ಡಬ್ಬಿ ಇಪ್ಪುನೆ ಅಪ್ಪಾಜಿ. ದಾನೆ? ಇತ್ತೆ ಮುಡಿಪುರ್ದು ದುಡ್ಡು ತೆಪ್ಪಿಯರ್ ಬಲ್ಯ. ಬಲ್ಯಪ್ಪ. ಇಜ್ಜಿ. ತಿನ್ ದೆತ್ತುನ್ನ ಮರ್ಲು ಸುರಾಪುಂಡು. ಅಲಾಪುಜಿ. ಆ? ಅಲ್ಲ ಅಂಚಾಪುಂಡು. ಅಂಚಾಪುಜಿ. ಅವೆಲ್ಲ ಮಲ್ಲ ಪೂಡಪುಂಡು ನಾಣ. ಮುಂದ. ಆ. ಅಮ್ಮೇರೆ. ದಾನೆ? ಅವು ಹಿರಿಯ ಹಿರಿಯ ಗೊತ್ತಿಜ್ಜಿ. ಎಂಚದ? ಹಿರಿಯಕ್ಲು ಒಂಜಿ ಪಾತೆರ ಪಂತಾರೆ ಗೊತ್ತುಂಡೆ. ಒವು? ತಿರುಪತಿದ ಮುಡಿಪುರ್ದು ನಮ್ಮ ಮುಳ್ಪಾಡ್ದು ಮುಡಿಪು ಪಾತ ಒಂದು ಪಿದಾಡಿ ಬುಕ್ಕ. ಹಾ. ತಿರುಪತಿಗೆ ಎತ್ತು ನಾಡೆ ಮುಟ್ಟ ಐಡ್ದೇ ಎತ್ತು ಖರ್ಚು ಮಲ್ಪುಲಿಗೆ. ಅವೊಂದು ಐಟು ದೋಸದ್ದಿ. ಆಹಾ. ಈರ ಡಬ್ಬಿಂದ ತೆಂಡ ಕೊರ್ದು ಬಿಡ್ಲಿ. ದಾನೆ? ಯಾನ್ ಖರ್ಚು ಮಲ್ತೋ ಉಪ್ಪೆ ಮುಗಿಯರ ಅನಗ ಪೋದು ಅಲ್ಪ ಡಬ್ಬಿನ ಕುರ್ದು ಅಲ್ಪ ಏನು ಮುರಾಣಿ ಪಿದಾಡ್ದೆ ಎತ್ತಿ ನೀನು ಬಂದ. ಮುಗಿಯರಾನ ಗಂಡಲ ಎತ್ವ ನಮ್ಮ ಗಾಡೆಗೆ. ಗೊತ್ತಾಗ್ಬಿದ್ದಿ ಅಪ್ಪಗ. ಏ ಮಲ್ಲ ಬುದ್ಧಿವಂತೆ ಅವು ದೇವರು ದಾನೆ ಏಯ್. ಹೆಂಗ್ ಕಾಸು ಕೊರ್ಲಿ? ಅಂದ್ರೆ ಕಾಸು ಕಾಸು ಅಂತ ಮನ್ಪತ್ತ ಈ ಊರಿಡಿ ತಿರುಗುನಾಯಿ ಎನ್ನ ಮಗೆಯಿ ಯುವರಾಜ ಎಂದು ಏತ ಪದ್ದೈ ಬಾಡಿಯನಿಕ್ಕೆ. ಪದ್ಯ ಬಾಡಿಯರೆ ಯಾನದಾನೆ ದೆಯ್ಯೋ ಕಟ್ಟುನೈನೆ ಪದ್ಯ ಬಾಡಿಯರೆ ಪದ್ಯ ಆಯ್ತು ಬಂಗಾರ. ಚಿನ್ನಾಭರಣ ಬನ್ನಿ. ಆ, ಪನ್ನಗಾಭರಣ. ಆ, ಅಂದು. ಒತ್ತನ್ವನ. ಒತ್ತೊಂದು ದಾನೆ ಒತ್ತೊಂದು. ಅವು ಮರಿಯ ಪನ್ನಗ ಉಂಟ. ಅಂದು ಈರ್ ಬಾಡುವರ್ನ ಎಂಕದಾನೆ. ಏಯ್ ಬಂಗಾರ ಬಂಗಾರ ಎತ್ತು ಬಾಡಿಯ ದಾನೆ ಮಲ್ತ. ದಾನೆ ಕೊರಿಯೆ ಜೋಕ್ಲೆ ಮತ್ತೆ ಕೊರಿಯೆ ಮಾತೆರಗ್ಲ ಕೊರಿಯೆ ಜೋಕ್ಲು ಮತ್ತೆ ಅವು ನಮ್ಮ ಭಜನೆ ಹೇಳ್ತಂತೀರಿ ಖುಷಿಯಾನ್ ಮಾತೆರಗ್ಲ ಎತ್ಲೆತ್ ಕೊರ್ನಿ ಕೊಣ್ಣುಲಿ ಅಕ್ಲೆಗೆ ಏರ್ ಕೊರ್ಪಿಯರಿ. ಈರ್ ಎಂಕ್ ಕೊರ್ಪುಜಾರ ಅಕ್ಲೆ ಕೊರ್ಪಿಯರೆ ಬುಕ್ಕ ಪಾಪ. ಅಂಚ. ಹಾ. ಅಂಚ ಅಕ್ಲೆಗೆ ಪೂರ ಪಟ್ಯ. ಮಾತ ಪಟ್ನಿ. ದಾನೆ ಮಲ್ಪುನ ಪಲ್ಲೆ. ದಾನೆ. ಸ್ವಾಮಿ. ದಾನೆ. ಎಂಚಿನ ಈರ್ ಅಕ್ಕೆ ಕಾಸು ಕೊರ್ಲೆ. ಕಾಸು ಕಾಸು. ಕಾಸು ಕೊರ್ಲೆ. ಬೇಜಾರ ಬೊಕ್ಕ? ದಾಲಜ್ಜಿ ದಯ ಗೊತ್ತುಂಡ. ಹಾ. ಏ ತೆಂಚಿನ ಮಲ್ತುಂಡಲ ಎನ್ನ ಮಗೆಯತ್ತ ಒಂಜಿ ಪಾತಿರಜ್ಜಿ ಹೆತ್ತ ತಾಯಿಗೆ ಹೆಗ್ಗಣವಾದ. ಅಯ್ಯೋ ದೇವರೇ, ಎನ್ನೊಂಜಿ ಜನ್ಮ ಪೆರ್ಗುಡಿಯರ್ದು ಕಡೆ ಅದು ಪೋಯ್ತು ಎಗ್ಗಾನ ಅಡಿದಂತ ಮಲ್ಲೆ ಬಲ್ಲೆ ಎರ್ಮೆ ಪಂಜಿ ಮಿನಿ ಎಂಕ್ಲ ಖುಷಿ ಆಪುಂಡು. ಅದಾನೆ ಮಗ ಪಂಜಿ ಆಪನ. ದಾನೆ. ದಾನೆ. ದಾನೆ ಪಂಜಿ ಅಂಡ. ದಾನೆ ಅವನಿ ಕೃಷ್ಣ ಪ್ರಾಣಿ. ಎಂಚಿನ ನಿಕೃಷ್ಟ ಪ್ರಾಣಿ. ದಾನೆ. ಯಪ್ಪ, ಶಾಂತ ಮಾಡಿದ ದುಮ್ಮನಾನಿಕೆ ಇಲ್ಲಿ ಪಂಜಿದ ಮಾಸದ ಬಿಲೆ ಗೊತ್ತಾಪುಂಡು ಇರೆಗ್ಲ ಆ. ನಿನ್ನನು ಪಡೆಪುನೈಕ್ ಒಂಜಿ ತಾರೆದ ಇದೀರ್ತುಂಡ ಇಟ್ಟು ಒಂಜಿ ನಾಲ್ ಬುಂಡಾಂಡಲ. ಯಾನು ದಾನೆ ಏನನ್ನು ಪಡೆಯಲೆಂದಿರಿ ಕಾಕಾಜಿ ಬರುತ್ತೆ ನೀರು ತಾರೆದಯ್ಯ ನಟ್ಟು ಐನ್ ಇತ್ತೆ ಬಣ್ಪುನತ್ತು ಮದಿಮೈನ ಸುರುಟ ಆಲೋಚನೆ ಮಲ್ತು ದುಡಿ. ದಾನೆ ಮಲ್ಪುನ ಪನ್ಲಗೆ ಇಂಚಿನ ಈ ಕರ್ಮನು ಪೂರ ತುಯ್ಯರ ಆಳಿಜ್ಜಂದ ಪೋಯಾಳೆ. ಎಂಕ್ಲಾವೇ ಬೇಜಾರಪ್ಪನೆ ಹಾಲು ದಾನೆ. ಪೋಯಲೆ ಹಾಲು ಪೋಯಲೆ ಬಣ್ಪುನತ್ತಿ. ಅಂದು. ಹಾಲು ಪೋಯಿನ ತೀರ್ ಕಡಪುಡ್ನಿ ಎನ್ನ ಏರಿಯ ಕಡಪುಡ್ನಿ? ಬೊಕ? ಎಂಚಿನವು? ಆರೆಗ್ ಹುಷಾರಿದ್ದೆ ನನಗನೆ ಮರ್ತು ಮಲ್ತದ. ಮಲ್ತದಾನೆ? ನನಲ ಇತ್ತದು ಬೇರೆ. ಯಾರು ಮರ್ತು ಮಲ್ತೆಯ? ಈರು ಕುರೆ ಕಟ್ಟದ ನಾಟಿ ವೈದ್ಯ ನಡೆ ಬಾ ತೊಂಬೋಯಾರು ಆ ಜನ ತಪ್ಪು ಬಾಕತ್ತ ಉಂಟು ನಾ ಪೆತ್ತಾಗೆ ಪೋಯಿರು ಅಜ್ಜಿ ಅಮ್ಮೇರೆ. ದಾನೆ? ಇಂಕ ಅವು ಈರ್ ಪಣ್ಣಗ ನೆನಪ ಮುರಾನಿಕೆ ನೋಡಿ ನಿತ್ತೆ. ಹಾ. ಇಂದೇ ಮೇರೆ ಇತ್ತೆ ಈರ್ ಮಾತ ಈರ್ ಮುಲ್ಪ ಕುಳ ಮುಲ್ಪ ಯಾನರಸು ಯಾನರಸು ಯಾನರಸು. ಅಂದು. ಊರ್ದ ಮತ ಕಂಡನಿ ಬಿಡಿದಿನ ಸುಮಾರು ನ್ಯಾಯ ಮತ ತೀರ್ ನ್ಯಾಯ ತೀರ್ಮಾನ ಮಲ್ಪೋರತ. ಅಂದು ಮಗ. ಆತ? ಅಂದು, ಮುರಳಿ ಅರಸು. ಮುರಳಿಲೋರಿ ಬುಡೆ ದಿನ ಬುಡೆದಿಗೆ ಪೆಟ್ಟು ಮಾಡಿ ರಡ್ಡು ಪೆಟ್ಟು ಬಾಡ್ದು ಬುಡೆ ದಿನ ತತ್ತು ಮತ್ತೆ ಒಟ್ಟು ಕಡಪುಡ್ದು ಜನ. ಕಂಡಾನಿ ಬಿಡಿದಿ ಮಂಡ ಅನ್ಯೋನ್ಯತೆ ಐತೆ ಪೊಡುವುದು ಮಂಡ ತಕ್ಲೆ ಪಂಡದ ಕಡಪುಡ್ದು ಕಂಡನಿ ಬಿಡಿದಿನಂಡ ಇಂಚಪ್ಪಡುಂದು ಈರೇ ಗೊತ್ತುಂಡ. ಏ ದಾನೆ ಎಂಕಿ ಪಾಠ ಮಲ್ಪು ನಮಗ. ಈರೇ ಗೊತ್ತದಿ. ಎಂಚ? ಅದೇ ಕಂಡನಿ ಬಿಡಿದ್ ಬಂಡ ಮದಿಮೆ ದಾನಿ ಅಣ್ಣೇರು ಭಟ್ರು ಇಂಚ ಪೂಜೆ ಮಲ್ತದ ಮದಿಮೆ ಮಲ್ತದ ಇಂಚ ಕಿನ್ನಿ ಬೀರೆಲ್ಲ ಪತ್ತಾದ್ ಬುಡ್ಪೇರು. ಹೌದೇ? ಕಿನ್ನಿ ಬೀರೆಲ್ಲ ಅಂಚ ಪತ್ತಾ ಬುಡ್ಪು ನಿನ್ನಿಡ್ ಬುಕ್ಕ ನಿಕ್ಲು ಕಂಡನಿ ಬಿಡಿದ್ದೀನಿ. ಹಾ, ಹಾ, ಹಾ. ಆ ನಿಡ್ದು ಬುಕ್ಕ ಕಂಡನಿ ಬಿಡಿದ್ ಬಂಡ ಎಂಚ ಪೋಡು. ಎಂಚ? ಉಣ್ಣಗ ತಿನ್ನಗ ಪೋನಗ ಬಣ್ಣಗ ಲಗ್ನಗ ಜೆಪ್ಪುನಗ ಮೀನಗ ಮಾತ ಒಟ್ಟುಗು. ಕಂಡನಿ ಬಿಡಿದು ಒಟ್ಟುಗು. ಒಟ್ಟಿಗೆ. ಹಾ. ಜೊತೆ ಜೊತೆ ಯಾವ್ದು? ಜೊತೆ ಜೊತೆ ಆಯ್ತಾ ಮನದ ಹಿಡ್ದು ಒಂಜಿ ಆಟೋ ಪೋಪುಲ್ಲ ಕಂಡನಿ ಬಿಡಿದಿ ಒಟ್ಟುಗು. ಒಟ್ಟಿಗೆ ಬೋಡು. ಒಂಜಿ ನೇಮೋ ಪೋಪುಲ್ಲ ಕಂಡನಿ ಬಿಡಿದಿ ಒಟ್ಟುಗು. ಒಟ್ಟಿಗೆ. ಒಂಜಿ ಮದುವೆ ಪೋಪುಲ್ಲ ಕಂಡನಿ ಬಿಡಿದಿ ಒಟ್ಟುಗು. ಒಟ್ಟಿಗೆ ಬೋಡು. ಒಂಜಿ ತಮ್ಮನ ಪೋಪುಲ್ಲ ಕಂಡನಿ ಬಿಡಿದಿ ಒಟ್ಟುಗು. ಅಂದಪ್ಪ. ಕಂಡನಿ ಬಿಡಿದಿ ಒಟ್ಟುಗು ಬೋಡು ಅಂದಾತ. ಒಟ್ಟಿಗೆ ಬೋಡು. ಬೊಕ್ಕ ಸೈನಾಗ ಬುಡೆ ದಿನದ ಒರ್ತಿನ ಕಡಪುಡ್ದು ನೀರ್ಲ ಪೋತೋಡು. ನಿನ್ನ ಮರ್ಲಿ ದಾನೆ ಮಲ್ಪುನ. ಮರ್ಲಿ. ಇಂಚಿನ ಏನ ಪೂರ ಪಾತಿರ್ನಾಗ ಎಂಕು ಆಲೋಚನೆ ಆಪುಂಡು ಇಂದು ದಾಯ ಬದಲಾಪುಜಿ ಮನಸ್ಸು ಈ ಬದಲಾವಣೆ ಪಣ್ಣಗ ಎಂಕೊಂಜಿ ಕತೆ ನೆನಪ ಅಂಡ ಸ್ವಾಮಿ. ಹೋಗತ್ತೆ ಮೇಲೆ. ದಾದ ಗೊತ್ತುಂಡೆ? ಚಂದಮಾಮ. ಎನ್ನ ಲೆಕ್ಕನೆ ಒಂಜಿ ಅವೇ ಚಂದಮಾಮಡ ಇತ್ತನ ಕತೆವು ಎನ್ನ ಲೆಕ್ಕನೆ ಒರಿ ಅರಸು ಇತ್ತಿ. ಕಪ್ಪಂಗಿದೆ. ಆ ಅರಸು ತಿರ್ಗೊಂದು ಒಂದಿತ್ತಿ ಊರ್ದ ಕಷ್ಟ ಸುಖನ ತೂಕ ಅಂದ್ಮಂಡದು. ಅಂಚ ಪಾರನಗ ಒಂಜಿ ನಾಯಿ ದಿಕ್ಕಂಡ ಆ ನಾಯಿನ ತೂನಗ ಅಚ್ಚರಿ ಅಂಡ ನಾಯಿ ನಾಯಿದ ಬೀಲ ಟೊಂಕಾದಿತ್ತು ಇಂಗೊಂಜ್ ಇಂಬ್ಯ ಕೊಂಜ ಅಂಸಣಿ ಬತ್ತುಂಡು. ಆ ನಾಯಿದ ಬೀಲನ್ನು ದಾಯ ಸರ್ತ ಮಲ್ಪೆರಬಲ್ಲಿ ಒಂಜಿ ಓಂಟೆ ಕೊಣತೆ ನಾಯಿದ ಬೀಲಗು ತುರ್ಕಿ ದಾನೆ ಒಂಟೆ ಅಂಚನೆ ಎತ್ತನವು ಒಂಜಿ ವಾರ ಕರಿಂಡಿ ಕುಡದಿರ್ಗಿಯರ ಪೋಯಿ ಪೋನಗ ಆ ಓಂಟೆ ತೊಳಾಯ್ದ ಬೀಲ ಸರ್ತ ತೋಜುಂಡೆ ಆ ಇತ್ತ ಸರ್ತಾದಿಪ್ಪುಂದು ಓಂಟೆನ ದತ್ತಿ ದೆಪ್ಪುನಗ ದೆಪ್ಪುನಗ ನಾಯಿದ ಬೀಲ ನಾಯ್ದ ಬೆಳ ಇಂಚಪ್ಪಂದ್ರೆ ಜೂವದ ನಾಯ್ದ ಬೀಲೋನ್ ಬಾಡ್ದಿನಿ ಅಯ್ಯ ಸೈತನ ನಾಯ್ದ ಬೀಲೋನ್ ಬಾಡ್ದಿನ ಒಂಟದಳ ಎಂದೆ ಅದೇನೆ ಮಾದೇರ್ದ ಬೂರುನ್ ತಲ್ಲದಿನ್ನ ಸರ್ತ ಆವಡ್ ಬಂದದ್ದು ಅಂದೆ ಅಮ್ಮೇರೆ ಮುಲ್ಪ ಓಂಟೆದ ತಪ್ಪುಲತಿ ನಾಯ್ದ ತಪ್ಪುಲತಿ ಪಾಡುನಾಯ ಆಲೋಚನೆ ಮಲ್ಪೊಡು ಯಾನ್ ಒಯ್ನು ಒಯ್ತ ಉಲೈ ಪಾಡೊಂದುಲ್ಲೆ ಅಂದವೇ ಬುಕ್ಕ ಪ್ರಕರಣ ಮಲ್ಲಾಣದು ಬೋದು ಬಲ್ಲಿಗೆ ತೊಣ್ಣತ್ತಿ ಎಂಕು ಗೊತ್ತದೆ ಸರಿ ಮಲ್ಪಲಿ ಸರಿ ಮಲ್ಪರೆ ಸರಿ ಮಲ್ಪರೆ ಬನ್ಪರತಿ ಅಟಿಲ್ ಸರಿತಿ ಅಟಿಲ್ ಸರಿತಿನ ಅಡಿಗೆನ ನೆರ್ಪುನತ್ತಿ ಒಂಜಿ ಅಡಿಗೆ ತಯಾರು ಮಲ್ಪುನ ಬಾಜನ ಸುದ್ದಪ್ಪುಡು ಇದ್ದಿಂದಂಡ ಬೀಪವನ ಬಟ್ರೆ ಸರಿ ಪೋಡು ಅಂದಪ್ಪ ರಟ್ಟಿಲ ಸರಿತಿ ನಿಂಚನೆ ಉಂಡನೆ ಬನ್ಪೆ ಪುಗೆ ಮುರಿಲಾಕದನು ಒಂಜಿ ಹೆಚ್ಚಾತನು ಅಡಿ ಬತ್ತದನು ಎಣ್ಣ ಸುರ್ಪದ ಬಗ್ಗೆ ಮಾತಾಡೋಡ್ಚಿ ಏನಂದು ಸುರ್ಪ ಹೊಡೆದ ಪಡ್ಬೋದು ಆರ್ನ ಸಾಹೇಬರ್ನ ಅಂಗಡಿ ಬತ್ತೊಂಬ ಇದನ್ನ ಎಣ್ಣ ಪರಂಪರೆ ಪರಂಪರೆ ಎನ್ನ ಅಜ್ಜೇರ್ನ ಮೋನೆ ಇಂಚತ್ತಂಡು ಐಡ್ದಾತ್ರ ಈರ್ನ ಮೂಸುಂಟು ಇಂಚಾನು ಈರ್ನ ಮುಸುಂಟು ಇಂಚತ್ರ ಹಿಡ್ದಾತ್ರ ಎಣ್ಣ ವದನ ಪೊರ್ಲು ಬತ್ತು ಒಂಚೂರು ಎಣ್ಣ ವದನ ಇಂಚತ್ರ ಹಿಡ್ದಾತ್ರ ಎನ್ನ ಮಗನ ರೂಪ ಬೇತನೆ ಬರಿಯಲ್ಲ ಯಾವು ಎನ್ನ ಅಜ್ಜ ನಿನ್ನ ಅಜ್ಜೇರ್ನ ಮೋನೆ ಎನ್ನ ಮುಸುಂಟು ನಿನ್ನ ವದನ ನಿನ್ನ ಮಗನ ರೂಪ ಎಂಚ ಮಗೆ ಪುಟ್ಟುವೇನಾ ಮದಿ ಮೇಲೆ ತುಲೆ ಅಜೇ ತಿಂಗೊಳ್ಡು ಐಟು ಬಾರಿ ಬಿರ್ಸವಿಲ್ಲ ಪಾತರ್ವೆ ಅಂದ ಅಂದೆ ಅಪ್ಪಾಜಿ ಈ ರೀತಿ ಪನ್ಪರತಿ ಅಂಚ ಇಂಚ ಮಗೆ ಮಗೆ ಅಮ್ಮೆ ಇತ್ತ ಹೆಂಗ್ ಕಾಸು ಕೊರ್ಲಿ ಕಾಸು ಕೆನ್ನೊಟ್ಟಿಗೆ ಅನ್ಪಜ ಅಪಗಪ್ಪಗ ಬುಡಪ್ಪು ನಿನ್ನಂದೆಕ್ಕೆ ಈ ಬುಡಪ್ಪನ ಕಡಿಮೆ ಆಪುಂಡು ಅಂದ್ರೆ ತತ್ತಕ್ಲು ಬುಡಪ್ಪನ ಈ ಬುಡಪ್ಪನ ಜಾಸ್ತಿ ಆಪುಂಡು ಅಂದ ಐಡ್ದಲ ಬರತ್ತ ಎಂಕ್ಲೇಡ ಉಂಡು ಮುಗಿಪು ಮುಗಿಪುಲ ಬುಡಪ್ಪುನ ಅಂಚತ್ತತಿ ಮುಗಿಪುಲ ನನ್ನ ಕೈಟ್ ಕೊರ್ದು ಬುಡತ್ತುದೇರು ಮುಗಿಯಾಡು ರೋಣಿ ಇಂದೇ ಅಮ್ಮೇರೆ ಈ ರೀತಿ ಪನ್ಪರತಿ ಯಾನಮ್ಮಿ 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 ಈ ಮಗಿ ಏನಿದ್ದು ಕೇನು ಅಮ್ಮಿ ಮಲ್ಲೇನ ಮಗೆ ಮಲ್ಲೇನ ಅಮ್ಮೆ ಮಲ್ಲೆ ಮಗೆ ಮಲ್ಲೆ ಅಮ್ಮೆ ಮಲ್ಲೆ ಇಯ್ಯರ ಉದ್ದೊಂಜಿ ತಾರಿದ ಕಂಬುದು ಕಂಡೆದೆಲ್ಲ ಕೆತ್ತಿ ಒಟ್ಟಿಗೆ ಅಮ್ಮೆ ಮಲ್ಲೆ ಅತ್ತು ದಾತಾರ್ ಕಮಲ್ ಪೊಡ್ಚಿ ಮಗೆ ಮಲ್ಲೆ ಅಮ್ಮೆ ಮಲ್ಲೆ ಏರ್ನ ಪಾತಿರ ಲೆಚ್ಚ ಅಮ್ಮನ ಪಾತ್ರ ಮಗನ ಪಾತಿರ ಅವೆಂಚಯ ಇತ್ತೆ ಇತ್ತೆ ತೋಜ ಬೇರೆ ತೂಕ ಈತ ಜನ ಸೇರ್ದಿರಂದ ಅಂದು ಈ ರಮ್ಮೆನ್ ಬಂದು ಎರಡಾಂಡ ಒರಿಯಾಡ ಪೋದು ದಾಣೆ ಮಗ್ಗ ಕೇಳಿ ಈರ್ನ ಮುಸುಂಟು ಮಲ್ಲಿಗೆ ಅಲ್ಪ ಏರ ಮಲ್ಪ ಏರ ಯಾನ್ ಇತ್ತೆ ಪೋತು ಎರನ್ ಬೋಡನ್ಲೆಪ್ಪೆ ದಾಣೆ ಮೇರೆ ಓ ಬಲಭಾಗ ಇಲ್ಲಡೆ ಅದ್ಲೆ ತೊಂಬೋ ಏರ ಪೋಪೆರದ್ಯ ಅಪಗಣ ಮಗನ ಬಾತೆರೋ ಬಿಲೆ ಹೆಚ್ಚ ಪೋಲ ಮಗ ಪೋಲ ಹೂವು ಅವಲು ರಡ್ಡು ಜನ ಕುಲ್ಲು ತೀರತ್ತ ಮೂಜಿ ಜನ ಪೋದು ಲೆಪ್ಪು ತಾನೆ ಒಂದಂಗಿದಕ್ಲು ಒಂಜಿ ಲೆಪ್ಪು ರಡ್ ಸಾವಿರ ಅರ್ಪಣೆ ಇತ್ತೆ ಮೂಜಿ ಜನ ಒಳ್ಳೆ ಪಾಚಿ ಸಾವಿರ ಐಜ ಕುಡರೆ ಲೆಪ್ಪೆ ನಾಲು ಜನ ಲೆಪ್ಪೆ ಎಣ್ಮ ಸಾವಿರ ಆಪುಂಡು ಅಪಗ ಏ ಏತ್ ವಾರಕ್ಕೂ ಸಂಬಳ ಏತಾಂಡು ತಿಂಗಳಿಗೂ ಸಂಬಳ ಏತಾಂಡು ಬೊಕ್ಕ ನರಕಾರ್ಪಣ ಬೋಡ ಒಂಜಿ ಅಂಗಿ ಬಾಡು ಮೊಬ್ಬಳು ಬೈಯಾಡು ಅಮ್ಮೇರೆ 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 ಒಂಬತ್ತು ಸಾವಿರ ಪತ್ತೊಂಬತ್ತು ನಾನು ಮಗಳಿಗೆ ಇತ್ತೆ ಈರೆಗೆ ಮಗೆ అయినట్టు ಈರ ಅಮ್ಮೆ అయిన ಇದನ್ನ ಈರು ಈ ಪೆಟ್ಟಿಗೆ ಅಮ್ಮ ಆಯ್ತವರ ಯಾನಂಚ ತಾರಿಗೆ ಚರ್ಮುರಿದಾರಿಗೆ ಮಗೆ ಅಂಡಲ್ಲ ಮಗೇನಿ ಪೋಲ ಮಗ ಪೋಲ ಆರೇನೆ ಲೆಪ್ಪು ಆರು ಏಪನ ಅಂಗಡಿ ಬಾಕಿಲ್ ಬಡ್ದು ಬೋಡಿತ್ತು ನೀನು ಆರು ಎಕಡೆ ಪೋಪುನಾರು ಜನ ಒಳ್ಳೆರಂತು ನಾರ್ಲ ಇಜ್ಜಿನ ಕಾಲಿ ಗಂಡ ಆರು ಬರ್ಪೇರೆ ಎಲ್ಲ ಈತ ಪೂರ ಪಾತಿರಿ ಅಂದು. రెండు ಮುಜಿ ದಿನ ತುಂಚಿ ಪೋತಿದ್ದ ಅಮ್ಮೇರೆ ತೂಜರಿ ನಿನ್ನ ಬೋಂಟೆ ಹೋಯ್ನೆ ಕಾಡಿಗೆ ಅದೇ ಬೋಂಟೆಗೆ ಕಾಡಿಗೆ ಕಾಡುಗೆ ಪೋಯನ ಮಗ ಇಜ್ಜಿ ಗೂಡಂಗಡಿ ತಲ್ಪ ಬೋಂಟೆ ಇತ್ತು ನವ್ಲು ಎಂಚಿನ ಬುಕ್ಕ ಕಾಡ್ರಿ ಪೋಯಿನಿ ದಳವ ಇಲ್ಲ ಅನ್ನ ಪೋಯಿನಿ ದಳವಾಯಿನೊಟ್ಟಿಗೆ ಪೋಯಿನ ಆದಿತ್ಯನೊಟ್ಟಿಗೆ ಅಂದು ದಾದಾ ಒಂದು ಪುನಃ ಅಮ್ಮೇರೆ ಒಂಜಿ ಕತೆ ಆಗಿನತಿ ಕತೆ ಕತೆ ಎಂಚ ಮಗ ಕತೆ ಕತೆ ಎಟ್ಟುಂಡು ಎಟ್ಟುಂಡ ಮಧ್ಯಂತರು ಮಧ್ಯಂತರ ಬುಕ್ಕ ಒಂಚೂರು ಕಣ್ಣು ಉಂಟು ಬುಕ್ಕ ಎಟ್ಟುಂಡು ಅಂದ ಮಂಗಳ ಆಪುಂಡ ಮಂಗಳ ಎಸ ಬೇಗ ಮುಗಿದು ಎಂಚಿನ ಆಟದ ಕತೆನ ಬಕ್ಕ ಎಂಚಿನ ನಾಟಕನಯ ನಡತನೆ ಗಟಾರ ನಿನ್ನ ಐತೆ ಪಾಡ್ದ ಕೌಂಪುಡು ಮಗ ಗಟಾರೋಡು ಅವತ್ತಿ ನಡಪುನುಂಡು ಘಟನೆ ಘಟನೆ ಎಂಕ್ಲ ಬೋಂಟೆ ತೆರಂದು ಪೋಯನ ಪೋಂದು ಪುನಕ ಒಂಜಿ ಪಿಲಿ ತುಯರ್ ತಿಕ್ಕಿನಿ ಪಿಲಿ ಪಿಲಿ ಇಂದೆ ಎಂಕ್ ಒರೇಸೊನ್ನೆ ಹೋಯ್ನೆ ಮಂಜಲ್ದ ನಮಗ ಅಂತೆ ಮಣ್ಣು ಬಣ್ಣದ ಎಂಕದಾಲ ಒರೆಸಿನ ಪೆಟ್ಟಿನ ಪಿಲಿ ತೊಂಜಿ ಮೆಂಜ ಅಕ್ಕೆ ಆತನಿ ಕೆಟ್ಟ ಖರ್ಚುಂಡು ನಾನು ಅಂದ ಒರೆಸಂಬೋದ ನವರಾತ್ರಿದ ಪಿಲಿ ಒರೆಸಂಬೋದ ಆತ ಎದುರು ಉಂತಾಂಡು ಉಂತಾರ ತಿರ್ಗು ತಿರ್ಗ ಸೈತೇ ಪೋಡು ಬಾಸೆ ಕೆಟ್ಟನ ಮೂಜಿ ಕಾಸ್ತಾನೆ ಬೆರೆ ಕೆಟ್ಟನ ಓ ಮಗ ಎಂಕೆಂಚಲ ನಿನ್ನ ಸಂಗತಿ ಗೊತ್ತುಂಡು ಊರೊರ್ ಮೇಲ ಗೊತ್ತುಂಡು ಕಾಡ್ದ ಒಂಜಿ ಪಿಲಿಕ್ಲಾ ನಿನ್ನ ವಿಷಯ ಗೊತ್ತಾದು ಪೋಂಡತ್ತ ಐಕ ಬುಡ್ದು ಪೋಯಿನ ಇಂಚ ಮಾತು ಐಕ್ ಬುಡ್ದು ಪೋಯಿನತ್ತು ಬಕ ನೆಮ್ಮೆರೆ ನಂಗೆ ಕೊರಿಯನ ಗುರ್ತಪ್ಪುಂಡು ఆయన ಬಾಲೆ ಬತ್ತು ನಂಗೆ ಉಪದ್ರ ಅಂತ ನಮ್ಮ ದಾದಲ್ಪ ತದಲ್ಪ ದಾದಲ್ಪ ದಾಲೆ ಅಮ್ಮೇರ್ನ ಗುರ್ತೊಂಡು ಪೋಲ ಅಂದ್ ಬುಡ್ಪ ಅಂದ. ಅಂದ ಅಂಚನೆ ಹೆಚ್ಚಿನಂಶ ಈರ್ನ ಗುರ್ತಪ್ಪುಡು ಪಿಲಿ ಕೈ ನನ್ ಬುಡ್ ನಿಂಬೆ ಪೋಡು ಬೊಕ್ಕ ದಾನೆ ನಮ್ಮ ಮಾಮಿನಾಗೆ ಮದ್ಮೆದಾಕ ಜೋರಿಯರತ್ತು ನೆನಂತದ್ದು ಇಂಚ ಮಲ್ತದ್ದು ಪೋಯರೆ ಬಕ ಇಂಚಿನ ಅವು ಏನಂತು ನಾ ಬೊರ್ಚೆಲ್ಲ ತಿಂದಿನ ದಾಲಜ್ಜಿ ಏನಂತು ನಾ ಬೊರ್ಚೆಲ್ಲಾಂಡಿ ನೇ, ಆರ್ನ ನೆತ್ತಿ ಎಲು ಮಾತ್ರ ಇಪ್ಪುನು. ಆರ್ನ ಜುವ್ವ ಪುರುಂಟುತ್ತನತಿ ಹಾ, ಹಾ, ಹಾ. ಉಂಡಿದೆ ಪಚ್ಚುಲ್ಲೆ. ಆಯ್ಕಲಾಗಿನೆ ಅಡಿಕ್ಕ ಮೇಲ್ಗ ಅಡಿಕ್ಕ ಮೇಲ್ಗ ಅನಗ ಅಮ್ಮೇರೆ ಹಾ. ಓಳುತ್ತೇನೆ ನಂಬಿಗೆ ಕಳಂದಾರು ಏ ಏರೇನು ಪುರಲೆ ತೊಂದು ಅರ್ಪ ಮಾರ ಕಳಂದಾರ ಆ, ಬಸ್. ಏರೇನು ಪುರಲೆ ತೊಂದು ಇಂಗೆ ಸಿಲಿಂಡರ್ ನೀವು ಕುಡಪ್ಪಿಯ ತಾಯಿ ಇಂಗೇನಾ ನಿನ್ನ ಪುದರಿಂಚ ಕೇಶವ ಏ ಮರ್ಲ ಕೇಶವ ಅಂದ ಅನ್ಪ ನಿನ್ನ ಪುದರೆಂಚ ಕೇಶವ ಅಂದ ಏನ್ಪ ಪುದರ್ ಹೆಚ್ಚು ನಮ್ಮ ಪುದರ್ ಎನ್ನ ಪುದರ್ ಕಂದರೆ ಅಂದಯ್ಯ ಅಂದ ಸಾರ ಸಾರ ಸೊಲ್ಮೆ ಸೊಂದವು ಎಡ್ಡ ಇಂಬೆ ಬತ್ತದು ಇಂಬೆ ಬತ್ತನೆ ಪೀಲಿನ ಕೇರ್ನೆ ದಳವಾಯಿಲೆನ್ನೆಲ್ಲ ಬದುಕೈನೆ ಕಂದರ ಬಾರಿ ಎಡ್ಡ ನಿನ್ನ ಪ್ರಾಯಡ್ದು ಯಾನು ಮಲ್ಲೆ ಅದು ಪಾಂಡಲ ಕೈ ಮುಗಿದ್ದು ನಿಕ್ಕು ಧನ್ಯವಾದ ಪಂಡೊಂದುಲ್ಲೆ ದಯೇಂದು ಪಂಡಂಡ ಎನ್ನ ಬಾಲೆನ್ಲ ಎನ್ನ ಬಾಲೆನ್ಲ ಕೈತನ ಆದಿತ್ಯನ ಬದುಕಾಯತ ದೇವೇರ್ನ ಮೆಚ್ಚುನಂಚಿನ ಬೇಲೆ ಮಲ್ತಪ್ಪ ದೇವರೆಡ್ಡೆ ಎನ್ನ ಮಲ್ಪ ಕರ್ತವ್ಯ ಅಂದು ಮಲ್ತೆ ದೇವರೆಡ್ಡೆ ಇಟ್ಟೆ ಮಲ್ಪ ಪುಗಾರ್ ಬೇರೆ ಕಾಸು ಕೊರ್ಪು ಜೇರ ಅಯ್ಯ ಅಯ್ಯ ಕೂಡ ಕಾಸು ಅಯ್ಯ ಆರು ಈರ್ನ ಮಗೇನ ಅಯ್ಯೋ ಶಿವನೇ ಅಯ್ಯೋ, ದೇವರ ಸೌಖ್ಯ ದೇವ. ತಾಯಿನ. ಓ ನರಸಿಂಹ ಬಲಮಗ ಮೂಲು ಪೂರಕ್ಲೆಗ್ಲ ಗೊತ್ತಿತ್ತು ನಮಗ ಆಯವರಿ ಕಾಡುದಾಯಿ ಆಯಗ್ಲ ಗೊತ್ತಾದ ಪೊಂಡೆ ಇಂಚಿನೈಕ್ ಇಂಚಿನವ ಅಂಚಕ್ಕೆ ನತ್ತಾಯಿ ಬಕ ಇಂಚಿನಕು ಅಂಚುನ ಮಗೇನ ಅಂದ್ರೆ ಆಶ್ಚರ್ಯ ಐನೆ ಬಕ ಅಂಚ ಅಂಚಲತ್ತಿ ಇಂಚಿಲತ್ತಯ್ಯ ಬಕ ಆ ದೇವೇರ್ನಂಚಿನ ಮನುಷ್ಯ ಈರ್ನ ಮಗೇನ ಅಂದ್ಕೇನು ಆ ನಾಳು ದಿನೊಟ್ಟಿ ಯಾನು ದೇವೇರೆಂದು ಗೊತ್ತಾಂಡ ಈರೊಂಜಿ ದೈವ ನಿನ್ನಿದ್ದ ದಿನಕ್ಕೊಂಜಿ ಇರುನದ ತಲಕ ಪರಕ್ಕೆ ಆಡುದು ದೀಪೆ ಬ ದೀಪೆ ನಾನ ಬೊಂಡಲ ದೀಪೆ ಅವ ನಾನು ಅಂಡೆ ಬಕ ಆಡಿದ ಆಮೇಲೆ ಹಿಂಗೆ ಇಲ್ಲಲ್ಲೇ ತೋಯ್ ನಿಂಕ್ಲಿನ್ ನಾಲ್ ದಿನ ಮೇಲೆ ಇಲ್ಲಲ್ಲೇ ತಾ ಓ ದೇವೇರೆ ಓ. ಅಂದ ಮಗ ಮೂಲು ಇಲ್ಲಾಲಿಪ್ಪುನಗನೇ ಈ ಗಡಿ ಗಡಿ ನಿಕ್ ಏಡಗಿಲಕ ಅಗಿಯೊಂದು ಇಪ್ಪಡು ಮಗ ನಕ್ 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 ಈ ಅವಲು ಪೋದು ದಾದ ಮಲ್ಪ ಮಗ ಯಾಪ ತಿನಿಯರ ಎಂಚಿನವು ಆ? ಕೊರಿಯನ? ಒಬ್ಬ ನಿದ್ರೆ ಬಣ್ಣಗ ಕನ್ನಡ ಪೋನಗ ಪೋನಗ ಮೇನಿಪ್ಪುನು ಕೊರ್ಪುನು ತಿನ್ನೇನು ಮೇನಿಪ್ಪುನು ಕೊರ್ಪುನು ತಿನ್ನೇನು ಎಂಚಿನ ಮಗ ತಿನಿಯರ ಕೊರ್ಪುನು ಬಿ ಆತುಲ ಹಾ ಬಗೆ ಬಗೆ ತ. ಬಗೆ ಬಗೆ ಕರ್ಮ ಕೆರೆಮ್ ಗೊಂಜೇ ಬಗೆ అయిన ಮಾತ್ರ ಬೇಯ್ಪವನ್ನ ನಮ್ಮನೆ ನಮ್ಮನೆ ಬೇಯ್ಪವೊಂದಿತ್ತು ಅವೆಂಚ? ಆ ಒರ ಗೆಂಡೋಡು ಬಾರ್ದು ಒರೊರ ಬೊನ್ನಿಯೋಡು ಮೊರೆಕಾದು ಒರ ಎಡ್ಡೆ ಮುಂಚಿದ ಪೊಡಿಟ್ಟು ಮೊರೆಕಾದು ಬೊಕ್ಕ ಐಟ್ ಎಡ್ಡೆ ಮೆತ್ತನೆ ಮೆತ್ತನೆ ತುಂಡು ಮಾತ ಸರಿಗೆಡ್ ತಲ್ಲದಿಂಚ ಗೆಂಡು ಓದಿಪ್ಪು ಅಂಚೆತ್ತು ಕೊರ್ಪು ಅಂದ? ಎಣ್ಣೆ ಹಿಡ್ಬಿಡ್ತು ಬಾರಿ ಅಂದ? ಓ, ಆ. ಬೊಕ್ಕ ಬಾರಿ ಇಲ್ಲತಿ ಇಲ್ಲದ ಇಲ್ಲೆಂಚ? ಉಳಾಯಿ ಜೊತೆ ನಕ್ಷತ್ರ ಗೆಂಡು ಪೇರ ಅವೆಂಚ ಮಗ ಮಾಡಿಂಚ ಬರ್ಪಿಯರ್ ಸರ್ ಈ ಸರ್ತಿದ ತಿರುಗಾಟದ ಲೆಕ್ಕಾಚಾರವಲ್ಲ ಆಂಡ ಬರ್ಪಿಯರ್ ಸಮಲ್ಪೊಡ್ದು ಲೇಗೆ ಮಾಡಿ ಮಲ್ಪಡಾವ ಬೊಕ್ಕ ಎಂಚಿನೇ ಎಂಕ್ಲದನೆ ಬಜ್ಜೈದ ಬರೆದ ಸಾಯ್ಬೇರ್ ನಿಲ್ಲಡಿ ಗೊತ್ತು ಬಕ ಆ ಕಾಡು ದಕ್ಲು ಮಾಡ್ಬಿಡಿ ಬಾಕಿಲೆ ಎತ್ತಿ ಒರ್ದ ಉಂಟು ತಟ್ಟಿ ಆ ಬಜಕ್ಕರ ಬರ ಅದು ಅಂಚ ಇದೇ ಅಪ್ಪಾಜಿ ಉಡೊಂಜಿ ಕತೆ ಐನತಿ ಇಂಬಿಯ ಗೊತ್ತಿ ತಂಗಾಡಿ ಉಳ್ಳಾಲು ಇಂಬಿಯನ ತಂಗಾಡಿನ ತೂದನಕ ನಮ್ಮ ದಳವೈಲಿಗೆ ಖುಷಿಯಾಡು ಅಂತ ದಳವೈಲಿನ ತೂದನಕ ಇಂಬಿಯನ ತಂಗಡಿಗಳ ಖುಷಿಯಾಡು ಎಡ್ಡಾವಡು ಬಕ ಮುಕ್ಕುలు ಎರಡು ಜನಕ್ಕೆ ಓಕೆ ಅನ್ನಿಂದ ಹಿಂಗೆ ಗೊತ್ತಾಂಡು ಇಂಚಿನ ಓಕೆ ಅನ್ನಿಂದ ಮೋಕೆ ಆಂಡ್ ಓಕೆ ಅಂಡ್ ನಿಂಗೆ ಗೊತ್ತಾಂಡು ಅಂಚ ಯಾನೇ ಎದುರುಂತುದು ನಿಕ್ಕಲ ಮದಿಮೆ ಮಲ್ಪು ಅಂದ್ರೆ ಲೇತಂಬತ್ತೀನಿ ಬಾರಿ ಮಲ್ಲ ಬಿರ್ಸೆ ತಾಯಿ ನಾನೇ ದೇವೇಂದ್ರ ನಮ್ಮಿ ಮದುವೆ ದೊಂಡದಾನೆ ಸುಲಭ ಆಪುಂಡ ಕಾಸು ಕೊಡ್ತೆ ಕಾಸು ಬೊಕ್ಕ ಒಲ್ಪಡ್ದ ಕಾಸು ಖರ್ಚು ಮಾಡು ಮದಿಮೆಗೆ ಖರ್ಚಿಚ್ಚ ಮದಿಮೆಗೆ ಪಿಂಡೋಡಿಯರ ಖರ್ಚಿದ್ದಿ ತಾನೆ ರಡ್ಡು ಬೋಳಂತ ಇರ್ತ ಉಂಡೆ ಅಂತ ಕಾಕೆಲ್ ಬತ್ತೊಂದೋಪ ಅವಳ ಇತ್ತ ಇತ್ತ ಕಾಕೆಲೆ ಬೋಳಂತ ಇರಲ ಬೊಡ್ಚಿಗೆ ಸಜ್ಜಿಗೆ ದುಂಡೆಲ್ಲ ಕೊಣುಪ್ಪುಣ್ಣಿ ಆ ಮಸರಡು ಪೋತ ಮುಜಿ ಮುಜಿ ಗೋಡಿ ಕಾಸು ಕೊಡ್ತೆ ಎಂಚಿನ ಕಾಸು ಬಡ್ಚಾ ಬೊಕ್ಕ ಮದುವೆಗೆ ಮದಿಮೆ ಮುಕ್ಕುಲ ತಂಗಾಡಿನ ಮದಿಮೆ ಸೇಬುಡಿ ಮಾ. ಬೊಕ್ಕ ಎಣ್ಣೊಂಜಿ ಯೋಜನೆ ಉಂಟು ಹೊಸ ಯೋಜನೆ ಹೊಸ ಅವೆಂಚಿನ? ಯೋಜನೆ ಇನ್ನು ಮೂಲು ಮಾತ ಏರ್ ಮಾತ ಊರುಡು ಮೊಕ್ಕೆ ಅಂತ ನಾನು ಪೊನ್ನುಳ್ಳೇರಿ ಹಾ. ಮಾತಿರಲ್ಲ ಲೆಪ್ಪುಡದೊಂಜಿ ಸಾಮೂಹಿಕ ಇಯಾಹ ಏ ನಿನ್ನ ನಾಲಾಯಿ ಮಗರು ನನ್ನೆ ಸಾಮೂಹಿಕ ಇಯೋಹ ಅದು ಕೂಳಿನ ಗುದ್ದೋಡು ಸಾಮೂಹಿಕ ವಿವಾಹ ಇಯೋಹ ವಿವಾಹ ಇಯಾಹ ಬೊಡ್ಚ ಯಾನ ಪನ್ಪೆ ಅಭ್ಯ ಸರಿ ಓ, ಮಲ್ಪ ಮಲ್ಪ ಒಂಜೊಂಜಿ ಪೊನ್ನುಲೆಗ್ ರಡ್ ರಡ್ ಕರಿಯಾಗಿ ಏ ಮರ್ಲ ಓ ನಮ್ಮ ದೇಶದ ಸಂಸ್ಕೃತಿ ಎಂಚ ಗೊತ್ತುಂಡ ಎಂಚ? ಒಂಜಿ ಪೊಣ್ಣಗ ಒಂಜೇ ಕರಿಯಣಿ ಹಾ. ಬುಕ್ಕ ರಡ್ ರಡ್ ಕರಿಯಣಿ ಒಡೆಗಿಯ ಇಲ್ಲಲ್ಪುನಗ ಬಂಗಾರ ಬೆಚ್ಚನೀರ್ ಮೀನ ಕಪ್ಪಾಪುಜ ಐಕೆ ಅಜ್ಪರ್ ಬೈದ ಸಂತೆದವು ಇಲ್ಲಲ್ಪುನ ಬಾಡ್ರೆ ಪೋಣಗೊಂಡ ಬಾಡ್ರೆ ಅಜ್ಪ ಸಾರದ ಅವು ಕಂಡನಿ ಬಲ್ಲು ಬಾಡ್ದು ಒಯ್ತು ಬತ್ತ ನೋಡು ಕಾರ್ಗೆ ತಲಿಪು ಎಣ್ಣೆ ಕೊಡ ಪುದಾರ್ ಕೊರ್ಲೆ ಬಲೆ ಈತ ಪೂರ ಖರ್ಚು ಮಲ್ಪಾವಡೊಂದುಲ್ಲನೆ ಹಾ. ದಾನೆ ಅವು ದಾಯಕೆಲ್ಲಿ ದಾಯೆ? ಎಂಕ್ ಪುದರ್ ಬರಡು ಗೊತ್ತಾಗ ಬಕ್ಕ ದೇಬೇರ್ ನಾಜಾದಿಲ್ಲ ಈರೆಗ್ ಪುದರ್ ಬರಡುಂದಲ ಅತ್ತು ಬಕ್ಕ ಏರೆಗಿಯ ಪಾಪದ ಪೊನ್ನುಲೆಗ್ ಮದಿಮೆ ಆವಡುಂದಲ ಅತ್ತು ಬಕ್ಕ ಅಂಚಾಂಡಲ ಇರ್ನಂತೆ ಖರ್ಚು ಆವಡು ಓ ದೇವರೇ ಕೊರ್ಪು ಜಾರತ್ತ ಹಾ. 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 ಆಮೇಲೆ ಅಂದ ಪೊಯ್ ದಾನೆ ನಾನೊಂಜಿ ಕತೆ ಗೊತ್ತಿಲ್ಲ ನೀನು ಸರಿ ತುಲಿಗೆ ತುಲಿಗೆ ಏನು ಮೋನೆ ತುಲಿಗೆ ಎಡ್ಡೆ ಮುಗ್ದೆಯ ಇಂಚಿನ ಮುದ್ದೆ ಹಾ, ಮುಗ್ದೆ ಇಂಬಿಯೆ ನಮ್ಮ ದಳವಾಯಿಗೆ ಮರ್ದ್ವಾಡ್ದಿ ಎಂಚಿನ ಮಂಡ ನಮ್ಮ ದಳವಾಯಿಗೆ ಮರ್ದ್ವಾಡ್ದಿ ಮರ್ದ್ವಾಡ್ದಿ ನರಸಿಂಹ ಆಮೇಲೆ ಮರ್ದು ಬಾರ್ದು ನಾವು ಹ್ಮ್ ವಿಷಪ್ರಾಸನ ಮಲ್ಕೊಂಡು ಮಾಟ ಮಾರಣ ಮಲ್ಕೊಂಡು ಗಂಗಾಸರ ಬರ್ತೀನಿ ಪರ್ಪಾವನು. ಪರ್ಪಾವನು ಊರಲ ಒಂಜಿ ಕ. ಮಹಾ ಹಾಳು ಹಾಂ ತುಯ್ಯರ್ ಮರ್ದ್ವಾಡ್ದಿ ದಳವಾಯಿಗೆ ಎಂಕ್ ವಾಡ್ದಿ ಜಾನ್ ಒಟ್ಟು ಗೊತ್ತು ಅಂದಯ ಈ ದಳವಾಯ ಆದಿತ್ಯಗೆ ಮರ್ದು ಬಾಡಿಯನೆ ಅಂದಯ್ಯ ಅಲ್ಲ ಕೂಡ ಒತ್ತನುವೆ ನನ್ನ ಅಷ್ಟಮಂಗಳ ಕೇಳ್ನವರು ಒತ್ತಂಡಿ ಮರ್ದು ಬಾಡಿಯನೆ ಅಂದಯ್ಯ ಗಡಿ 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 ಗುಣ ಅವಡು ಮರ್ದು ಪಾಡೋಡತ್ತಯ್ಯ ಓ 7 ತಿಂಗೊಳ್ಟು ಬಿಟ್ಟು ನಾಯನೆ 7 ತಿಂಗಳು ಬಿಟ್ನ ಎಲ್ಲಿ ಅನ್ಪಡ್ತಿ ಐಟ್ಲರ್ 8 ತಿಂಗಳು ಇರಾಗ ಒರಿತದ್ದು ಗೊತ್ತೆ ಏ ಮರ್ಲಂತೋಣಿ ಓ ಬಲ ದಾನೆ ಆ ಎಂಚನ ಮಂಡನ ಎಂಚಿನ? ಗಡಿಕ್ ಗಡಿಕ್ ಮರ್ದು ಬಾಡ್ತಾನೆ ಗಡಿ ಗುಣ ದಾರದ ಅಡಿಕೆ ಗಾಯ ಗಾಯಗು ಗಾಯಗೆ ಬಣ್ಣ ಅನ್ಬೇಕ ಬಂಜಿಗೆ ಮರ್ತು ಆಡ್ತೇನೆ ಉಂಡೇನ ಪಾತೆರಟ್ಟಿಗೆ ಆನಮ್ಮೆ ಆನಮ್ಮೆ ಅನ್ಪಾರ ಐನಾಳ ಜನ ಅಲ್ಪಡಿರ ಅರ್ಥ ಆಗ್ತಾವ ನೋಡಿ ಅಯ್ಯೋ ಶಿವನೇ ಈದಾಲ ಬೇಜಾರ ಮಲ್ತೋಣ ಚಮ್ಮ ಐನಿಂಕ ತಿರಿದ ಯಾರು ನಾಣಲ ಆತಿಂಚವು ಅಮ್ಮೇರೆ ದಾನೆ ಅಂದು ಹ್ಮ್. ಇತ್ತ ಎಂತ ಬೈದೇತ ಅನ್ನ ಉಣ್ಪಣ ಅಂತೀನಿ ಉಣ್ಪ ದಲ ಕೇಣಿ ಈ ಒಟ್ಟುಗುಲೆ ತಂದು ಹೊತ್ತನತ್ತ ಇವಂತೆ ಕೇಣಿ ಉಣ್ಪಣ ಅಂತ ಕೇಣಿಯ ಉಣ್ಪುಣ ಅಭ್ಯಾಸ ನಾನು ಕೇಣಿ ಬ್ಯಾ ಉಣ್ಪಣ ಅಭ್ಯಾಸ ಮೀನುಂಡ ನಿಕ್ ಏಯ್ ಅಭ್ಯಾಸ ಉಂಡನ ಕೇಣಿರ ನರಮಾನ್ಯ ತಯಾತ್ ಬಯ್ಯಾಡಿ ಅನ್ ಚಪಾತಿ ತಿನ್ಪುಣೆ ದಂಡೆ ನಮ್ಮ ದಾಯ್ತಾನ್ ಪೇರೆ ಅಪ್ಪಂಡು ಕೇಣ್ಣೆ ಐಕ್ ದಾಯೆ ಇರಿಂಚ ಅನ್ಪಾರಿ ಏ ಏ ದಾಯ ಅನ್ನು ನಮ್ಮೆರಿಂಚ ಅನ್ಪಿರಿ ನಿಂಕಂದ ಜಪ್ಪ ಜಪ್ಪ ನಿನ್ನ ಅಂದಾಜು ನಿನ್ನ ಏನು ಒಲ್ತ ಭಾಷೆ ಮರೆ ಉಣ್ಪಾತ ಉರ್ಪೇಳಾಡ ಬಣತೆ ಆಡ ಇಂಕ ಬೊಳಂತ ಆಪುಜಯ್ಯ ಅಪ್ಪುಜ ಆಪುಜ ಉರ್ಪೇಳಾಡ ಉರ್ಪೆಲ ಅವಡು ಅಮ್ಮೇರೆ ನಾ. ಮೆಣು ದೊಂಡೆಲ್ಲ ಬೊಳಂತೆ ಜಪ್ಪುಜಿಗೆ ಅಂದ ಹಾ. ಅವು ಕೆಲವು ಜನ ಕಾಪುಜಿ ಹಾ. ಉಷ್ಣ ಆಪುಂಡು ಉಷ್ಣ ಹಾ. ಅಂದ ಮಾರೆ ನಿಕ್ಲೆಗ್ ಉರ್ಪೇಲಾವಡು ಉರ್ಪೇಲಾವಡು ಸಾರ್ವಜನಿಕರಿಗೆ ಬಳಂತೆ ಬೈಪನ ನಿಕ್ಲೆಗ್ ಉರ್ಪೇಲಾವಡು ಪಡೆದುಕೊಂಡ ಉರ್ಪನವರೇ ಅದು ಗೊತ್ತಾಪುಜ ನಿಕ್ ಉರ್ಪೇಲಿ ನಮ್ಮ ದಿಂಜ ಏರೆಗ್ ಹೋಗ್ಬೋಡು ಐನು ಬೈಪಣ್ಣ ತಿನ್ನಬೋಡು ನಿಕ್ಲೆ ಬುಕ್ಕ ಪೋಯಿನಲ್ಪ ಉರ್ಪೇಲೇ ಆವಡುಂಡ ನಿಕ್ಕೆ ಸಾಧು ಅನ್ಪೆ ಬಣ್ಣಗ ಮಾತ ನುಪ್ಪು ಮಾರನ ಅಂಗಡಿ ತಿಕ್ಕುಜ ಅಲ್ಪಡ್ದು ಅಣ್ಣ ಉಂತಾದು ಅಣ್ಣ ರಡ್ಡು ಉರ್ಪೇಲ್ದ ಒಣಸು ಕೊರ್ಲಿ ಪತ್ತೊಂಬಳ ನನ್ನ ಎಲ್ಲೆಡ್ ಬುಕ್ ಅವ ಅಣ್ಣ ಓ ಅವ್ರು ಅಡ್ಡಿ ಏರೆಗಣ್ಣ ಒಂಜಿ ನಿಕ್ ಬೊಕೊಂಜಿ ಬೊಕೊಂಜಿ ಎಂಕ್ ಎಂಕಲ ಬೊಳಂತೆ ಆಬ್ಜಿ ಉಷ್ಣ ಆಪುಂಡು. ನಿನ್ನ ಬಂಜಿಡ್ಲ ಜಪ್ಪುಜಿ ಬೊಕ್ಕ ಎಂಚಿನ ಅಮ್ಮೇರೆ ಬೊಕ್ಕ? ಆ ಬತ್ತಿನ ಕಣೆ ನುಪ್ಪುನ್ ಪಣಂದಕ್ಕೆ ಎಂದು ದೊಂಡೆಡ್ತಿ ಕಲೋಡ್ ಬಂಪುನ ಬಕ ಪರ್ಪಣಿಗೆ ಕೇಳಿ ಈರ್ಗೆಲಿ ಕೇಣಿ ಈರ್ಗೆಲಿ ಕೇಣಿ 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 ಹೆಂಗೆ ಅಭ್ಯಾಸ ಇದ್ದತೆ ಬಕ ಇಂಕ ಹೀರೆ ಧರ್ಮೋತಿಕನ ಕಾಲ ಉಂಡತೆ ಕೇಳಿ ತಂಡೆಗೆ ದೀಪ ಮಕ್ಕ ಹೋದ ಕೇಣಿ ಅಮ್ಮೇಲೆ ಕೇಂದ್ರ ಅಂಡಿರಿ ಈ ಪರ್ಪಣ ಅಂಬ್ಯ ಪರ್ಪಣ ನಿನ್ನ ಓವು ಪರ್ಪಣ ಓ ಪಂಡು ಗೋವು ಉಂಡಂಚಿನ ಐದು ಬೇತೆ ಬೇತೆ ಉಂಡ ಓವು ತಲೆನ ಪೇರ ಕೊಜಪ್ಪ ಬೊಂಡನ ಅಂಚ ಅಂಚೆ ನಮ್ಮ ಮತ್ತೆ ಬೊಂಡ ಅರ್ಪೆನ್ ಬೊಂಡ ಕೆತ್ತಕೊಂಡು ಅವನು ಬೊಂಡ ಅರ್ಪು ಜನ ಕೂಡ ತಾರೆ ತೆಗಿಲಿಕ್ಕೆ ಕಲ್ಪೆರ ಆವು ಆಪು ಜನ ಮುಂಜಾಗ್ರತಾ ಕ್ರಮ ಅಂದಪ್ಪ, ಗಲಾಟೆ ಅಪ್ಪನ ಅಲ್ಪ ಜನ ಅಂತ ಜನ ಇಲ್ಲ ಅಂತ ಇಲ್ಲಕ. ಪರ್ಪ ಅವು ಅಲೆ ಪೇರು ಕೊಜಪ್ಪ ಬೊಂಡ ತಾಯ್ತಾವು ಅಯ್ಯ ಸರ್ಬತ್ತೆ ಇಂಕ ಒಂಜಿಲ ಬರ್ಚಯ್ಯ ಬೊಕ ಇಂಕ ನೀರು ಕೊರಂಡ ಯಾವಯ್ಯ ಬಾಕಿದೆ ಕನ್ನದನ ಮಣ್ಣ ಅಯ್ಯೋ ಬಾರಿ ಸರಿ ಉಪ್ಪಾಡು. ಪತ್ತೊಂಬೈದು ಹೆಚ್ಚು ನಮ್ ಸಹ ಖಾಲಿ ನೀರು ಕೊರ್ನೆ ನೀರು ನೀಲ ಕೊರ್ ಮಂಡ ವಿಚಾರ ಕೊಡ್ತೀನಿ ನಿಕ್ಲ ದಿಕ್ಕ ನೀರು ಕೊರ್ಕ ಆಯ್ಬುಕ್ ಓಲ್ಪುದು ಪರ್ಪಿ ಪರಡ್ ಹಾ ಹಾ. ದಾನೆ ದಾದ ಕನ್ನದೆ ಬನ್ನಿ ದಾನೆ ಮುಕ್ಕುಳು ಕಾಡ್ ತಕ್ಲತ್ತ ಅಂದು. ಮುಕ್ಕುಳು ನಮ್ಮ ಬಾಜನ ಮತ್ತೆ ಮುಕ್ಕುಳು ಮುಟ್ಟುಜೇರಿ ಆಹಾ, ಅಂಚ ಆತು ಶುದ್ಧಾಚಾರ ಮೈಲಿಗೆ. ಆ ಮಡಿ ನಮ ಹೆಣ್ಣು ನಮ ಹೆಣ್ಣು ನಮ್ಮ ಸುದ್ದೋಗ್ಬಾರ್ದು ನಮ್ಮ ಕೊರ್ಪುಜ ಅಂದು ಹಾ. ಅಕ್ಕಲ ಅಕ್ಕಲ್ನ ಶುದ್ಧಾಚಾರಕ್ಕೂ ನಮ್ಮ ಬಾಜನ ಮುಟ್ಟುಜೇರಿ ಅಂದ ಅಂಚ ಎಂಚಿನ ಗಣತಿ ಅಂಬಿ ಒಂಜಿ ಮಣ್ಣದ ಮುಟ್ಟ ಬಾಯ್ದ ಒಂಜಿ ಮುಕ್ಕುಜಿಲಿನ್ ಪಾತೊಂಬರ್ಪಿ ಮುಕ್ಕುಜಿ ಮುಕ್ಕುಜಿಲಿ ಅತ್ತ ಮುಟ್ಟ ಬಾಯ್? ಕುಜುಲಿ, ಕುಜುಲಿ. ಕುಜುಲಿ ಕುಜುಲಿ ಹಾ. ಪಾತೊಂಬರ್ಪಿ ಹಾ. ಐಟ್ ನೀರ್ ಮೈತ್ ದಿನ ಅವು ಒಂಜಿ 4 ದಿನ ಕರಿನಗ ಕರಿನಗ ಎಡ್ಡೆ ರೊಟ್ಟಿ ಒಂಜಿ ಟೆಂಪೊಡು ಪುಡು ಐತೆ ಕೊನೋಡು ನೀನು ತಂಪು ತಂಪು ಟೆಂಪು ಟೆಂಪು ಅಂಚ ಐಟು ಸುಮಾರು ರೂಪಾಯಿ ಆಗತಿ ರೊಟ್ಟಿ ಹಂಚಿ ಸುಮಾರು ರೂಪಾಯಿ ಆಗತಿ ನೀರ್ ಮೈತ ದಿನ ತಂಪುಡುಪ್ಪುಂಡು ಬೊಕ್ಕ ಒಲ್ಲ ನಂಗೆ ಅಗತ್ಯ ಪೂರ್ಣ ಗಂಜಿ ವೈಪಾಯ ಆಪುಂಡು ಬೊಕ್ಕ ಒಲ್ಲ ಬೂರ್ತು ದಾರಿ ನಾರ್ತೋಗ ಮಣ್ಣಿನ ಜೊತೆ ಗುಲಾಬಿ ದೈ ನಡ್ರಿ ಆಪುಂಡು ಬುಕ್ಕಲ ವೈಕ್ಕಳ ಉಪಯೋಗ ಅವ್ರ ನೆಂಚನೆತ್ತನ ಎಲ್ಲ ನೀ ಕಡೆಯಕ್ಕೆ ದೂಪೆದ ಮಜಾಲ್ಡ್ ಕತ್ತಿ ರೊಟ್ಟೆ ಮಲ್ತಿಂಚ ಪೆದಂಗೆ ಸುತ್ತುವರೆ ಅವು ಯಾನುಲ್ಲ ಇರ್ದಲ ಮಂಡೆ ಚಾಪಡ್ತೀನಿ ಯಾನ ಸಯ್ಯರ ಕಾಪು ಅಂಚಾತ್. ಸರಿ ಆಗ ವ್ಯವಸ್ಥೆ ಅಂಡ್ ನನ್ನ ಜೆಪ್ಪೆರ ಆ ಜೆಪ್ಪೆರ ಮತ್ತ ಇರು ಇರು ವ್ಯವಸ್ಥೆ ಅನ್ಪರ ಯಾನೇನ ಯಾನೇನ ಈ ನನ್ನ ದುಂಬುದೆಲಕ್ಕ ಮತ್ತಾತು ನೆಲತ್ತು ಮತ್ತ ಬುಡಿಯರ್ನತ್ತು ಈ ಎಣ್ಣ ಬಜೆಟ್ ಈ ಜಪ್ಪು ನಿನ್ನ ಜವಾಬ್ದಾರಿ ಎಂಕ್ ನೀನು ಎಣ್ಣ ಬಜೆಟ್ I ಜಪ್ಪು ಯಾನು ಬೇರೆ ನಾಸಿಗೆ ಜಪ್ಪು ನೆಲಟ್ಟು ಜಪ್ಪುಲೆ. ಅಂಚಿನ ಜೊತೆ ನಮ್ಮ ಅಂದಪ್ಪ ಅಂದ ಈ ಪಾಂಬುಗೂ ಕೈದಾಂಗಿತ್ತಿಲ್ಲ ಕೈತಾಂಗ್ಲಿಕ್ಕ ಈ ನಾಯರಿಗೆ ಪುಡ್ಕ ಇತ್ತಿಲಕ್ಕ ಪುಡ್ಕ ಇತ್ತಿಲಕ್ಕ ನಮ್ಮ ನಿಯಮನದ ಜೊತೆ ಈ ಜೋಡುಗೂ ಭಾರ ಇತ್ತಿಲಕ್ಕ ನಿಕ್ಕವೇ ತಿಕ್ಕಿನ ಉದಾಹರಣೆ ಜೋಡುಗೂ ಭಾರ ಇತ್ತಿನ ಪಾಠ ಅಪ್ಪನ ಅವು ಅಂದು ಅಂದ ನಟ ಅಗತ್ಯ ಜಿಂದಿ ಅಂಚಂದಿ ಎನ್ನ ಪುದಾರಂಜ ನಾಗೇಂದ್ರಿ ಹಾ ಈ ಪುದಾರಿ ಪೂರ ದೀಪನಲ್ಪ ಆಲೋಚನೆ ಮಲ್ಪಿ ಮಲ್ಪೆ ಈ ಪುದಾರಿ ದೀಪನಲ್ಪ ಕೆಲವು ಕಾರಣ ಲೊಪ್ಪುವ ಅವೆಂಚ ಇದು ನಿಮ್ಮ ಹದಿಮೆ ಅದಿ 10-15 ವರ್ಷ ಆಗಲೇ ಜೋಕ್ಲಿಗೆ ಜಿನ್ನಾಂಡ ಜಿನ್ನಾಂಡ ಕಡೆ ಕಾನಗ ಸುಬ್ರಹ್ಮಣ್ಯಗ ಕುಡುಂಬುಗ ಪುರಪೋದು ಪರಕ್ಕೆ ಬಂಡದು ಅಂಚ ಜೋಕ್ಲು ಬುಟ್ಟಿಯರಿಂದಾಂಡ ಪರಕ್ಕೆ ಬುಟ್ಟಿಯರ್ನ ಹಾ ನಾಗಪ್ಪೇನ ನಾಗಪ್ಪಿ ನಾಗರಾಜೇನ ನಾಗರಾಜೆ ನಾಗೇಂದ್ರನ ನಾಗೇಂದ್ರೆ ಇಂಚ ಪುರ ಪುದಾರ್ ದೀಪೆ ಅಲ್ಲಾನ್ ಅಂದ ಅಲ್ಲಾನ್ ಆ ವಿಭಾಗೋಡಿ ಎನ್ನಪ್ಪೆ ಬಾರಿ ಬಿಡ್ಸಿದ್ಯಾ ಹೌದಾನೆ ಮದಿಮಾಯಿನ ಪೆಟ್ಟಿಗೆ ಪೆದ್ದನಥ ಅಪ್ಪಗ ಇರ್ಲ ಮೇಲೆ ಬಂಜಿನಲ್ಲಿ ಮದಿಮಾಯಿ ಆಯ್ತು ಅರ್ಥ ಅಂಚನೆ ಇತ್ತೆ ಮದಿಮಾಯಿ ಬಕ್ಕ ಕೆಲವು ಸಮಯ ಬಕ್ಕ ಪೆದ್ದಿನ ಊರ್ದಾಗ್ಲು ಕೂಡ ಬಾಕಿದಾಗ್ಲು ಜನಕ್ಕಳು ಎಂಚ ಅನ್ಪೇರಿ ಹಾಲು ಗೊಡ್ಡು ಗೊಡ್ಡು ಪೆದ್ದಂದ ಎತ್ತಿಂದ ಪೆದ್ದಂದ ಎತ್ತಿಲ್ಲ ಅಂದ ಬೊಕ್ಕ ಒಂಜಿ ಮರ್ದಿ ಮಲ್ತದ ಬೊಕ್ಕ ಜೋಕುಲ ಆನಂದ ಅಲೆಗಿಂತ ಕಾಯಿಲೆ ಅಯ ಮರ್ತಿದ ಬಗ್ಗೆ ಬೊಕ್ಕ ಅವ್ ಮರ್ತಿದ ಮಗ್ಗಲು ಜನಕನ ಬಾಯಿಗೆ ಪೂರಾಡ್ದುಮ್ಮೆ ಎಂಕ ಜನ್ಮ ಬರಿ ನಾಗೆ ಅಂದ್ರೆ ಬಂದು ಪುದಾರ್ದಿ ಪುದಾರ್ದಿ ಈಪಿನ ಒಬ್ಬರು ಎರಡು ಆಲೋಚನೆ ಪೂರ ಪಾವು ಬಿಡು ಬುಟ್ಲೆ ಮುಖ ಅಂಚಂದಿ ಎಂಕಿದ ಮುಟ್ಟ ಓಲ ದಿನ್ನಂದ ಆತಿಜಿ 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 ಎನ್ನೊಟ್ಟಿಗೆ ಎನ್ನ ಒಂಜಿ ನರಮಾಣಿನ ನಿರೆಲೆಂಚಾನ ಬೆರಿಯ ಪೋಪುಣ ಅಂಚನೆ ಎನ್ನೊಟ್ಟಿಗೆ ಇತ್ತಿನಾಯಿ ಈರ್ನ ಲೆಕ್ಕ ಈರ್ನ ಒಟ್ಟಿಗೆನೆ ಸತ್ಯ ಪನ್ಪೆ ಸಂಭೋ ಪಲ್ಲೆಣ್ಣ ಎಂಕ್ ಇದ ಮುಟ್ಟೆ ದಿನ್ನ ಆತುಜ ದಿನ್ನ ಆತುಜ ಎನ್ನ ಪುಣ್ಯ ಆಂಡ ನಿನ್ನ ಪುದರ್ ಒಂಜೆಂಕ್ ಬಾರಿ ದಿನ್ನ ಅವೆಂಚ ಶಂಭು ಲಿಂಗ ಒಂಜಿ ಆತ ತುದ್ದ ಪುದರ್ ಬೋಡ ಅವು ಲೆಪ್ಪರ್ಲ ಬಂಗನೆ ಅವಿನಾಡಕ್ಕೆ ತುಣ್ಣು ಅಲ್ಪುಗ ಶಂಭು ಒಂದು ಲೆಪ್ಪ ಲಿಂಗ ಇಪ್ಪಾಡಣ್ಣ ಎಂಚ ಲಿಂಗ ಇಪ್ಪಾಡು ಶಂಭು ಎಡ್ಡ ಲೆಪ್ಪ ಅಪ್ಪ ಅಮಸರಡು ಲೆಪ್ಪುನಗ ಆ ಲಿಂಗ ಬೋದಲು ಅಂಗ ಅಮರ್ಚವು ಶಂಭು ಇಪ್ಪಾಡು ಅಂಚಂದ್ರೆ ಲಿಂಗ ಬಿಡಿಯರೇ ಒಂದು ಬೇಜಾರು ಮಲ್ಪೊರ್ಚಿ ನಮ್ಮ ಗಟ್ಟದ ಮಿತ್ತು ಪೋನಾಗ ಅಂಚ ಲೆಪ್ಪು ಶಂಭು ಲಿಂಗ ಅಗಲು ಕೂಡ ಕೊಂಚ ಅಪ್ಪ ಸೇರ್ಸಾಯಿ ಮೂಲು ತುಳುನಾಟು ಶಂಭು ಯಾವ ಅಂಚಂದು ಈ ಪೇರ್ದ ಕಡಲ್ ಇತ್ತಿನಾಗಿ ಕೊಜಪ್ಪು ನೇಕ್ ಕೊರತೆ ಆಲಕ್ ಪೂರ ಬಂಗ ಇಲಕ್ಕ ನಾತು ನಿಂಗೆ ಪಂಡ್ರೆ ಕೇಂದ್ರ ಎನ್ನ ಮಾಮನೆ ಒಂಜಿ ಉಡ್ದ ಅರಸು ಜಾರ ದೂರದ ಅರಸು ಬೋಡಿತ್ತಿನ ಆತುಂಡು ಓಡಿತ್ತಿನ ಆತುಂಡು ಅಂದ ಕುರ್ರೆ ಕುರ್ರೆ ಎಂಕು ಕೊರ್ಪುಜೆ ಕೊರ್ಪುಜೆ ಅಂದ ಅಂಚ ಇತ್ತ ಖರ್ಚಿಗೆ ಪಣ ಉಜ್ಜಿಯ ಖರ್ಚಿಗೆ ಪಣ ಉಜ್ಜಿ ಅಂದ್ರೆ ಓ ಏರೇರಿಗೆ ನೀನು ಅಮ್ಮಲ್ಲೆಗೆ ಬರಬಹುದು ಸಾಲ ಗೆತ್ತು ಬರ್ಬೋದು ಅಲ್ಲ ನಾವು ಬಡ್ಡಿ ದಾಖಲ ಎಂಕಲ ಮಾಡಿತ್ತ ಸಾಲ ಏರೇಗೆ ಎಂಕಲ ಇರೇಗ ಜನ್ಮಡು ಕೊರ ಇರ ವಹಿವಾಟ ಹೌದು ಯಾಕೆ ಇರ್ 4 ಸಾವಿರದ 500 500 ತುಂದಿಗೆ ತೊಂದರ ಇನ್ನು ಕೂಡ ಕೊಡ್ತು ಜಾರು ಎಂಕ ನೆನಪುದ ಅಂತ ಕೊರಂದ ಕೊಲ್ತಿರಣ ಮುಖೆಂಚ ಕೊರ್ಕ ಶಂಭು ಏರು ದೂರದ ಏನ ದೂರದ ಏನ ಎನ್ನ ಏನತ ಕೊರಂದ ಕೊಲ್ವೇನ ಅಂಚ ಕೊರ್ಪೆ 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 ಅಂತ ಬಡ್ಡಿದ ಏಟ ಬಂಡ ಐಲು ಮಕ್ಕುವೆ ಎರಡ ఆయన ಕೊರ್ಕಯ ಆ ಕ್ರಮಜ್ಜ ಆಗಲಿ ಈತ ಬರ್ತಾನಕ ಕೊರಡು ಎಪ್ಪುಡು ಅವೇನು ಕೊರ್ಕ ಈ ಎನ್ನಂಚಿನ ಪೂರ ಕೊರ್ರೆಜ್ಜಿ ಕೊರ್ಪೆ ಕೊರ್ಪೆ ಪಂಡಿತಿ ಗೆತ್ತೊಂಡು ಮಾತ್ರ ಅಂಚಂದು ಈಗ ಗೆಪ್ಪಕೊಂಡು ಕೊರ್ಪೆ ನಿಗಂಟು ನಿಗಂಟು ಕೊರ್ಪರತ್ತ ಕೊರ್ಪರ ಒಂಜಿ ಜನ ಉಂಡಣ್ಣ ಬಡ್ಡಿದ ಜನ ಬೊಕ ಆ ಜನ ಬಜ್ಜಿ ಒಂಜಿ ಪಿಲ್ಕಿ ಆ ಜನ ಓಲು ತಿಕ್ಕೇರ್ಲ ಗೊತ್ತು ಏಪ ಅವ್ರ ಏಪ ಅಣ್ಣ ಓಂಡು ದಾನ ಎಂಚ ಮದಿಮೆ ಸಾವು ಸುಡ್ಗಾಡು ಓಲು ಮಸೀರಿಂದಿಜ್ಜಿ ತಿಕ್ಕನಲ್ಪ ಕೇಳ್ನೇನಿ ಅವಳು ಎದುರುಡು ಜಾಲ್ಡು ಪುನಃ ಜೆಪುಣ ದಿತ್ತಲ ಈರ್ಡ ಮತ್ತೆ ಕೇಳ್ವಿ ಅಣ್ಣ ಎನ್ನೋ ಏಪ ಹೊರ್ಪಾರು ಓಂಡು ಅಂಚಿನ ಜನ ಜನ ಅವೇನ್ ಸುರುಟಿಯ ಪನ್ನ ಎಡ್ಡೆ ಆಯನಾಡ ಪೋನ ನಮ್ಮ ಜಾಗ್ರತೆ ಎತ್ತಂದ ಇತ್ತ ತಾಜಿ ತೋಜವನ ಕೊರುವೆ ಸಾಜಿ ತೋಜ ಹೊಂದಿದ್ದಾನೆ ಕೊರುವೆ ಕೊರುವೆ ನೀ ಕೊಯ್ ಬಡ್ಡಿ ಬಾಬಣ್ಣನ ದೊಡ್ಡಲ್ಡೆ ಮಗಿ ಬೋರಿ ಎಡ್ಡೆ ಪಣವುದಾಯಿನಿ ಆ ದೊಡ್ಡಣ್ಣೆ ಎನ್ನ ಪುದರು ದೊಡ್ಡಣ್ಣೆ ಬಡ್ಡಿ ಮಗಿ ಬಡ್ಡಿ ಮಗಿ ಅತ್ತಣ್ಣ ಬಡ್ಡಿ ಮಗಿ ಎಂದು ಮಾತ ಪಂಪೇರು ಕೆಲವು ಈರು ಮಾತ ವನೆರೆಯಲ್ಲಿ ಈರು ನಂಚಿನ ಎಡ್ಡೆಂದನಾರ್ನ ಬಾಯಿ ಅಂಚಿನ ಮಾತ ಪಾತೇರ ಬರಿಯರೆ ಎಂಕು ನೆರ್ಪುನಿ ಕೆಲವುದ ಪನವು ಬಾತೊಂದು ಬೋಪುನು ಬುಕ್ಕ ಎಂಕು ಕೊರಿಯರೆ ಆಯ್ಚಿಂದಂಡ ಓಲಾಂಡಲ ಕುಲೊಂದು ಅಂಗಡಿದ ಬಕ್ಕಲು ದಾನೆಕ್ಕು ದಾನೆ ಬಗ್ಗುಳು ಅಂದಪ್ಪ ಆಯ್ ಬಡ್ಡಿ ಮಗೆ ಅಂಚ ಇಂಚ ಆಗ ಉಂಡ ಕೇಣ್ಣಗೆ ಸೋಕು ಬತ್ತದು ಓ ಕೇಣ್ಣಗೆ ಸೋಕು ಅಂದಪ್ಪ ದೇವರ ಅಮ್ಮೇರ್ನೇ ಅನ್ಪೇರು ಕೆಲವು ಅಂದಪ್ಪ ಈರೇ ಎನ್ನ ದೇವರು ಈರೇ ಎನ್ನ ಅಮ್ಮೇರು ಎನ್ನೈತ ಮರ್ಯಾದೆ ಬೋಪುಂಡು ಎಂಕ್ ಬರಿಯರೆ ಉಂಡು ಅವು ಬತ್ತೀಜಿ ಬತ್ತಿ ನೆಟ್ಟಿಗೆ ಒರನೆ ಮಾಡುವೆ ಆಯ್ ಕೊನೊಯ್ನ ಒರನೆ ಪಾಟು ಪುರೋನು ಬುಕ್ಕ ಎಂಕತ್ತಿ ನಿಂಗುನು ಬುಕ್ಕ ಅಂಚ ಸ್ವಾಮಿ ಇಂದು ದುಡ್ಡು ಎಂಚಾಣು ಗೊತ್ತುಂಡ ನರಮಾನಿ ಅದು ಪುಟ್ಟನೆಡ್ಕ ಸ್ವಾಮಿ ಮಾಂತರೆಗ್ರ ಒಂಜಿ ದೇವೆರ್ ಒಂಜಿ ಸಾದಿನ ತೋಜಾವೆ ಆ ಸಾದಿನ ನರಮಾನಿ ಆಯ್ಲೆ ಪತ್ತೋನು ಉಂದು ಉದ್ದ ಎಂಕದಾರ ಕೊರ್ಜೇರು ಕೊರ್ಜೇರು ದೇವೇರು ಪನ್ಪುನತ್ತು ಏರು ಎಂಚಿನ ರಾಶಿಡೆ ಪುಟ್ಟಾಡು ಅತನಂಡ ಎಂಚಿನ ಗ್ರಾಚಾರಡೆ ಪುಟ್ಟಾಡು ಆಯಗಲ ಒಂಜಿ ದೇವೇರು ಸಾದಿನ ತೋಜಾವೆ ಆ ಸಾದಿ ಕೆಲವುದಕ್ಲಿಗೆ ಅಂದಾಜಾಪಿ ಏಪ ತೋಜಾಯರು ಅಂಡ ಎಂಕ್ ತೋಜಾಯಿನ ಸಾದಿ ತಿಕ್ಕಂಡತ್ತಿ ಯಾನ್ ಮುಲ್ಪ ಇಂಚನೆ ಇತ್ತನತ್ತು ಇಂಚ ಮಾತ ಊರುಡು ಮಾತ ಕೆಲವುದಕ್ಲು ಮಾತ್ರ ಮಲ್ಲ ಮಲ್ಲ ಜನಕರು ಮಾತ ಇಜ್ಜೇರ ಅಕಲೆಗ್ ಮಾತ ಕೆಲವು ಅಂಗಡಿ ದಲ್ಪ ಜಾಗೆ ಮಾತ ಇತ್ತಂದಂಡ ಬುಕ್ಕ ಅಂಡಲ ಎಡ್ಡೆ ತೋಟ ಮಲ್ಪುನಂಚಿನ ಜಾಗೆ ಇತ್ತಂದಂಡ ಅವೇನು ಮಾತ ಅಕ್ಲೆಡ ಪಾತೆ ಮಲ್ತು ಕೊರ್ನಿ ಅವೆಟ್ಟು ಕೊರ್ನೆಟ್ಟು ಅಂತ ಎಂಕ್ ಕೊರಿಯರು ಅವೇನು ಹಾಲು ಮಲ್ತಿಜಿ ಯಾನ ಇಟ್ಟದಲ್ಲ ದುಡ್ಡು ಮಲ್ಪು ಗವನದ ಬಡ್ಡಿಗೆ ಕೊರಿಯರೆ ಶುರು ಅಂತಾನೆ ಬಡ್ಡಿ ಎನ್ನ ಹೆಚ್ಚದಲ್ಲ ಬಡ್ಡಿ ಇಜ್ಜಿ ಇದು ಬಡ್ಡಿ ಅಸಲು ಹೊರನೆ ಬರುವ ಅಂಚ ಅಂಚಿನ ಮಾತ ಮಲ್ಲ ಬಡ್ಡಿ ದಾಲ ಇಜ್ಜಿ ಒಂತೆ ಚಿಲ್ಲರೆ ಮಾತ ದೆತ್ತೋನು ನಮಕ್ಲ ದಾಲ ಆವಡತೆ ಆತೆ ಇದು ಮುರಾಣಿ ಮೇರೆ ಬತ್ತ ಓತೇರು ಆರು ಬುಕ್ಕ ಕೊರ್ಪೆ ಕೊರ್ಪೆ ಅಂತೇರು ಕೊರ್ಪೆ ಚೇರು ಕೊರ್ವೇರು ಇನ್ನೊಂಜಿತೆ ಒಂದು ಜನ ಬಗಾರ್ದನ ಅಂದ ಎಕಡೆ ಬೇಕಿತ್ತೇರೆ ತಲ್ಪ ಆ ಜನನ ಎಂಕ ಅವೇ ಆ ಜನ ಏನು ಬೇರೆ ಇನ್ನೇರೆ ಇಪ್ಪರು ಅವತ್ತು ಇತ್ತ ಏರ್ಲ ಇನಿ ಬೈಚೇರು ಮಾರು ಏಪಲ ಮಲ್ಪುನಕು ನಮಸ್ಕಾರ ಸಂಬು ದಾನೆ ಮಾರ್ರೆ ಇರ್ನೆಲ್ಲ ಉಳ್ಳಾರತ್ತಿ ಅಂದ್ರೆ ಯಾನ್ ಇತ್ತನೆಡ್ದಾರ ತನ್ನಿಕ್ಲ ಇಪ್ಪುನೆ ಸಂಬು ಕಣತನ ಮರೆಯ ಎಂಚಿನ ದಾಲ ಕಾಲೇಜ್ ಎಂಚಿನ ಮರ ನಿನ್ನಡ ಓವೇನು ಕನಾರ ಬಂತೀನಿ ನಾನು ಕಾಸು ಮುರಾಣಿ ಜಪ್ಪದು ಕೊರ್ತು ಜನ ಅವು ಕೊರ್ಕ ಬಡ್ಡಿ ಅಸಲ್ ಹಾಕಲಂದಲ್ಲ ಕೂತ್ ಕೊರಿಯರ ಕೊರ್ಕ ಅವು ಯಾರು ಸೈಪೇಳಿಟ್ಟೆ ಈ ಸೈತಿ ಜನಲ ಮಲ್ಲೆಜ್ಜಿ ಮಾರೆ ಎಂಕ ಮುಲ ಆವಡತ್ತ ಅದು ಈರು ಪಾಪಾರ ಎಲ್ಲ ಯಾನ್ ಎಲ್ಲೇ ಪೋಯ್ತಿಂದ ಎಲ್ಲಂಜಿ ಬನೇರ ಆಪುಂಡ ಗಡಿ ಮಿಡಿ ಕೊರ್ಕ ಐತದಲ್ಲ ಮಲ್ಲ ಸಂಗತಿ ದಾನೆ ಅತ್ತ ಆತ ಅಂದು ಯಾನು ಇಂಚನೆ ಬರ್ತೀನಿ ಒಂಜಿ ಎಂಕ್ಲ ಅನ್ನೆ ವೈದೆ ನಿನ್ನೆ ಕಾರದ ಗಂಟೆಗೆ ಹಾಕೋಯ್ತು ಬುಕ್ಕ ಮುರಾಣಿ ಅಣ್ಣ ಸುಳ್ಳು ಅಂಡ ಎಂಕ ಏರ್ಲಜ್ಜಿ ಯಾನು ವರಿ ಏಪುನ ಒಬ್ಬಂಟಿಗೆ ಪಿರ ದುಂಬಿ ಏರ್ಲಜ್ಜಿ ಅಂಚ ಇಂಚ ಅಂದು ಯಾನು ಸೂತ ಕಟ್ಬಿಟ್ನೆ ಎನ್ನ ಅಪ್ಪ ಅಮ್ಮಗ ಒರಿಯ ಮಗೆ ಸೂತ ಕಡುವಂಡ ಜಾತಕ ಇಜ್ಜಂದೆ ಸೂತ ಕಟ್ಬಿಟ್ಟಿನಿ ಹೋ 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 ಎನ್ನ ಅಪ್ಪ ಅಮ್ಮಗ ಒರಿಯ ಮಗೆ ಎಂಕ ಏರ್ಲ ಮೆಗ್ಗಿ ಬಲ ಇಜ್ಜಿ ಅನ್ನೆ ಮಂಡ ಅಂಚಾನ ಅಮ್ಮೆ ಬೇತೆ ಹಾ ಕೋಡೆ ಮುಟ್ಟಂದ್ರೆ ನಂಗೆ ಅವಸ್ಥೆ ಬೇತೆ ಬಂಡ ಅಪ್ಪೆಗೆ ಕೂಡೊಂಜಿ ಮಾತಾಡ ಅಚ್ಚತ್ತು ಮಾರ್ರೆ ಅಪ್ಪೆ ಅಮ್ಮೆ ಬೇತೆ ಬೇತೆ ಹಾ ಅಪ್ಪೆ ಅಮ್ಮೆನೆ ಬೇತೆ ಬೇತೆ ಕುಟುಂಬನೇ ಬೇತೆ ನಿಖಲ್ನತ್ತ ಅನ್ನೆ ಬಂಡ ಏರಿ ನಮ್ಮ ಊರ್ದ ಅರಸುಲ್ಲ ಅರುವತ್ತೆ ಊರ್ದ ಹಾ ನಮ್ಮ ಹಾ ಇಡೇಗಿ ಮುಖ ಲೆಪ್ಪು ಮಾರಾಯ ಬಲೆ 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 ಮತ್ತೆ ದಾದಾ ತೂಪ ಮಾರೆ ಮನೆಟ್ಟು ಕುಲ್ಲ ಮನೆಟ್ಟು ಕುಲ್ಲಲ್ಲ ಅವಣ್ಣ ಅಂಚನ ಮನೆದು ಇದು ಕುಲ್ಲಲ್ಲ ಅಣ್ಣ ಬರು ಬಲೆ ಬಲೆ ಅರೆಗೆ ಮಾತ ಅಂಚಿನೇಟು ಕುಲ್ಲದ ಅಭ್ಯಾಸ ಅರೆಗೆ ಮಾತ ಅಂಚಿನೇಟು ಕುಲ್ಲದ ಅಭ್ಯಾಸ ಇಜ್ಜಿಯಾ ಈ ಪನ್ಯ ಪಟ್ಟಿದೆ ಒಂದು ವಿಚಾರ ಕೈ ಮುಗಿಯೋಣ ನನ್ನ ಉದ್ದ ಇತ್ತು ಅರ್ನ ಪುದರಿ ಎಡ್ಡೆ ಉಂಡತಿ ಅಣ್ಣಿ ಅಣ್ಣಿ ತ ಪುದರ್ ಅಣ್ಣಯ್ಯ ಅಣ್ಣಯ್ಯ ಬಾರ ಒಂದು ಲೆಪ್ಪೊಲಿ ಜೋಕ್ಲೇಮ್ ಅಂತ ಅಣ್ಣಯ್ಯದು ಪುದರ್ ಅತ್ತಿ ಪುದರ್ ಬೇತೆ ಉಂಡು ಬುಕ್ಕ ಅಣ್ಣೆ ಉಂಡ ಅಣ್ಣೆ ಪಲ್ಲ ಯಾನು ಲೆಪ್ಪುನಾರೆ ಓಕೆ ಅಣ್ಣೆ ಪುದರ್ ನಾಗೇಂದ್ರೆ ನಾಗೇಂದ್ರೆ ಹಾ ಬುಸ್ ಕೊಡಪ್ಪು ನಾಗಿ ನಾಗಿ ಕೊಡಪ್ಪುಂಡ ಬುಕ್ಕ ಕೊಡಪ್ಪು ಜಾ ಬುಕ್ಕ ನಾಯಿ ಕೊಡಪ್ಪುಂಡ ಇಪ್ಪತ್ತು ನಾಗೇಂದ್ರ ಭಕ್ತನ ವಿಷಯದ ಲಚ್ಚಿ ಅರಿಗೊತ್ತೆ ಪಣವು ಬಿಡ್ತೀನಿ ಗತ್ತ ಏತೆ ಏತೋ ಇವ ಅಯ್ಯೋ ಈ ಒಂಜಿ ಇಂಜಿ ಪಾತೆರುವ ಮಾರೆ ದನಿಕುಲ್ನ ಅರುವತ್ತೆ ಬನ್ಪ ಆರೆ ಗೊಂಜಿ ಐವ ಕೊರ್ಪುನ ಮಾರ್ಲ ಸಂಗತಿ ಯಾನೆ ಕಡೆ ಪುಷ್ಪರಾಜಗ್ ನಿಂಗ್ದು ಬೂರ್ನಾಗ ಆಗ ಐವ ಕೊರ್ತೆ ಮಾರೆ ಧರ್ಮಗುಲ ಇಂಚನೆ ಅಲ್ಲಲ್ಪ ಉಂಡು ಐವರ ಐವತ್ತ ಇದು ಏತಡ ಐವಡುಲ್ಲಾರು ವಾ ಐವ ಖಾಲಿ 50 50,000 50,000 ಆಂಡ ಅದು ನೀರು ಕಾಣೋ ಅಂದು ತಿಗಲೆ ಕೋಟಿ ಜನ 50,000 50,000 ಬುಕ್ಕ ಆರು ಕೂಡ ಹೆಚ್ಚಂದ ಉಂಡು ಏರ್ ಹೆಚ್ಚ ಇಚ್ಚ 50,000 ಅಂದ ಯಾವ ಹಿರೇಗಾತೇನಾ 50,000 ಅಂದ್ರೆ ಅಂಚ ಕೊರೊಲಿ ಅಂಡ ಎಂಕ್ ಯಾದಾರ ಅಂತ ಕೊಡತನ್ನ ಅವು ಜವೆ ದಾಂತಿನ ಮಾಡ ಅವೇ ಹೌದಾಲ ನನ್ನ ವಿಜಿಂದಂಡ ಬಿದಾಯ ಮಾಡುವೆರ ಅಂದ್ರೆ ಬಂಗ್ಲಾ ಬಾಂಗ್ಲಾ ಕಲ್ಪುರು ಕಡಪುಡಿಯರಿಗೆ ಏರ್ ಬನ್ನಿ ಅಂಚ ಕಡಪುಡಿ ದಿನ ಕಡಪುಡಿ ಅಲ್ಲ ಇದು ದಾದಾ ಬೋರ್ಡು ಆಧಾರ ಬೋರ್ಡನ್ನ ಆಧಾರ ಜಿನ್ನ ಮಲ್ಲೆಜ್ಜಿ ಭಾವಚಿತ್ರ ಉಂಡ ಓವು ಭಾವಚಿತ್ರ ಅಲ್ಲ ಅವುಗೆ ನಿಕ್ಕೆ ಜನ ಭಾವನ ಆಗ್ಲಿಯಾ ಎಂಕ್ ಏರ್ಲ ಭಾವನ ಆಗ್ಲಿಜ್ಜೇನಿ ಇಜ್ಜರ ಇಜ್ಜೇನಿ ಭಾವನ ಚಿತ್ರ ಬೋರ್ಡ್ಗೆ ಚೆಕ್ ಭಾವನ ಚಿತ್ರನ ಭಾವನ ಚಿತ್ರ ನಿಕ್ಲ ನಿನ್ನ ಭಾವನ ಚಿತ್ರ ಪನ್ನತ್ತು ಮರೆ ನಿಕ್ಲ ರಡ್ಡು ಜನತ ಚಿತ್ರ ಚಿತ್ರ ಭಾವಚಿತ್ರ ಎಂಕಲ್ಲ ಭಾವಚಿತ್ರ ಎಂಕಲ್ಲ ಚಿತ್ರ ಅಲ್ಲ ಆನಗತ ಭಾವಚಿತ್ರ ಕಣ ಇದ್ದ ದುಡ್ಡು ದುಡ್ಡು ಏರೇಗನ್ನ ದುಡ್ಡು ಆ ಜನಕ್ಕೆ ನಿಮಗೆ ಬಾ ಈರ್ನ ತಾಯಿಗೆ ಎಂಕ್ ಇಂದೆಕ್ ಪಾಡ್ರನ ಶ್ರದ್ಧಾಂಜಲಿ ಪಾಡ್ರನ ಎಂಚಿನ ಬಾತೇರು ನೀ ಈರ್ನ ಬೋಡನ್ನ ಅಲ್ಲ ಮಲ್ಲಕ್ಕಲು ಎಲ್ಲ ದಾಯಕಿ ಬುಕ್ಕ ಇತ್ತ ನಿಕ್ಕು ಗುರ್ತಪ್ಪನ ಏರ್ನ ಆಯನ ಅಂದ ಅಂದು ಕಾಸು ಕಾಸು ಏರಿಗೆ ಕಾಸಿನ ಜವಾಬ್ದಾರಿ ಪೂರ ಏರಿ ಆಯ್ ಬೊಕ ಎಲ್ಲ ಭಾವಚಿತ್ರಗೆ ಆನಗತ ಮಲ್ಲಕ್ಕಲ್ಲ ಮೇಲೆ ಒಂಡ ನಿಚ್ಚ ಭಾವಚಿತ್ರವಿಂದ ಭಾವಚಿತ್ರ ಕಣ ಇಜ್ಜಿ ಹಾ ಎಬ್ಬೆಟ್ ಅಂಡಲ್ಲ ಅವು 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 ಎಬ್ಬೆಟ್ ಎಬ್ಬೆಟ್ ಆ ಜನ ಈರ್ನ ಎಬ್ಬೆಟ್ ಇತ್ತದಯ್ಯ. ಹೋಯ್ತು ಹೋಯ್ತು ಎಂಚಿನ ಮರೆ ಅರಸನ ಅರುವತೆಗೆ ದಾಲ ಗೊತ್ತಿತ್ತು ಎಂಚಿನೇ ದುಡ್ಡು ಈರೆಗ ತನ್ನ ಯಾನ ಕೊಂಬರಿಲ್ಲ ತಾವು ಈರ್ ಗೊತ್ತೊಚ್ಚ ಇತ್ತ ಇಡಲ್ಲ ತೊಂಬತ್ತಿನ ಏರಿ ಆಯ್ ಈತ ಕಾಸು ಕೊರ್ಪಣ ಏರ್ನ ವಿಶ್ವಾಸ ಆಯನ ಪಿರ ಬತ್ತದ ಕಟ್ಟುನು ಏರಿ ಆಯ್ ಬೊಕ ಎನ್ನ ಬೇಟಿದೆ ನೆಟ್ಟಿ ಅನುಭವ ನಾನು ಅಣ್ಣ ಒಂದು ಐತಿ ಬಡ್ಡಿ ಮಾತುಂಡ ತನ್ನ ಬಡ್ಡಿ ಎಂಚ ಬಡ್ಡಿ ಒಂಜಿ 50,000 ಅತ್ತ ಒಂಜಿ 1,000 ಯಾವ ಸಂಭು 50,000 ಬಾರಿ ಕಡಿಮೆ ಆಯ್ತು 1,000 ಗೆತ್ತೊಂದು 10,000 ಕೊರ್ಕ 10,000 50,000ಗೂ 10,000 10,000 ಅಂಚ ಅದು ಕೊರ್ಕಾಂದು ಕೊರ್ಕಾಂದಿ ಕೊರ್ಕಾಂದು ಅಣ್ಣ ತಿಂಗಳು ತಿಂಗಳು ಪಾಡೋಡು ಎಂಚ ತಿಂಗಳು ತಿಂಗಳು ಪಾಡೋಡು ಎಂಕ್ಲು ದಿನೋಲ ಪಾಡುವ ಅವು ಹೆಂಗ್ ಗೊತ್ತುಂಡು ತಿಂಗಳು ತಿಂಗಳು ಪಾಡೋಡು ಒಂದು ಮರಳು ಒತ್ತೋಡು ಹೊರ ಹೊರ ಕೊರ್ಲೆಗೆ ಕಾಸು ಎಂಕಲ್ ಪಕ್ಕ ಪದ್ರಾಡು ಪದ್ರಾಡು ಮಾಡುದು ಎಂಕಲ್ ಅಪಗ ನಿಕ್ಲೆ ದುಡ್ಡು ಅಂಚತ್ತಿ ಪದ್ರಾಡು ಎಡ್ಕೊಳತ್ತು ಕೊರ್ಪ ಅಂದಿ ಪದ್ರಾಡು ತಿಂಗಳು ತಿಂಗಳು ಕಂತು ಕೊರ್ರೆ ಎಂಕಲ್ ಕಾಪುಜಿ ಎಂಕಲ್ ಪುರ್ಸೊತ್ತುಜ್ಜಿ 16 ತಿಂಗಳದ ಒಟ್ಟಿಗೆ ಒಟ್ಟಿಗೆ ಮಾಡುವ ಹೊರಣೆ ಹಾ ಅಂಡ ಒಂಜಿ ವರ್ಷಗು ಒಂಜಿ ವರ್ಷ. ವರ್ಷದ 16 ತಿಂಗಳದ ಒಟ್ಟಿಗೆ ಮಾಡುವ ಹಾ ಆವಾವು ನಿಕ್ಲೆಗ್ ಮೆನಿ ಅಟ್ಟಿ ಮೆನಿ ಬೋಡ ಅತ್ತ ಚುಂಗುಡಿ ಅವನ್ನ ಚುಂಗುಡಿ ಮಾತ ಜಂಕ್ಲೆಗೆ ಅಟ್ಟಿದ್ದೇವೆ ಅವು ಅಟ್ಟಿ ಅಟ್ಟಿ ಅವ ಮುಖ ಹೇ ಐನು ದೆತ್ತನ ರಡ್ಡೆ ತಾವ ಅವು ರಡ್ಡೆ ತಂಡ ಉಂಡನ್ನ ರಡ್ಡೆ ರಡ್ಡೆ ಇತ್ತದ ಬೆಂದೂರಿಗೆ ಮಾಡ್ಲೆ ರಡ್ಡೆ ತನ ಪೂಜಿ ಅವೇನ್ ಗೆಂತುಗಳು ಅವು ರಾಬಜಿ ಅವು ನಡಪುಜಿ ನನ್ನ ನಂಗೆ 500 500 ಐನು ದೆತ್ತ ಆವ ಆ ಏನಲ್ಪ ತಯಾರು ಮಲ್ಪಲೇವ ಬರ್ಕ ಆ ಜನ ಟಯರ್ ಮಲ್ಪುಡಿಗೆ ಆ ಜನ ಟಯರ್ ಮಲ್ಪುಡಿ ತಯಾರು ಮಲ್ಪುಡಿಗೆ ತಯಾರು ಮಲ್ಪ ಒಂಜಿ ಪಣವು ಬಾತವ್ರ ಈತ ಪೊರ್ತು ಬೋಡ ಮಾರೆ ಈ ಜನ ಬೇಲೆ ದೀಪ ಆ ಜನ ಬಡ್ಡಿಗಣ್ಣಗ ಏ ಪಲ ಪೋಪುಂಡೆ ಬಲ ಪೋಯ್ ಗೆತೊಂದು ಪೋಯ್. ಬಂದು ಸೇರಿದ ಆತ್ಮೀಯ ಕಲಾಭಿಮಾನಿಗಳಿಗೆ ಹಾಗೂ ಇಂದಿನ ಈ ಕಾರ್ಯಕ್ರಮವನ್ನು ಇಲ್ಲಿ ನಡೆಸ ಮಡಿತ ಚಂದ್ರನ ಮೀರ್ವಲ நடக்கி பொருளவோ ಬರವುದಪ್ಪೆನ ಮೊಡಿತಿರೂಪ ತುಲದಿ ನೋಡು ನೆಸರು ಬಲ್ನಗ ಬೇಲಿದ ಪುತ್ತಗು ಐಸಿರನೆ ತುಲದಿ ನೋಡು ನೆಸರು ಬಲ್ನಗ ಬೇಲಿದ ಪುತ್ತಗು ಐಸಿರನೆ ಬೇಲಿದ ಪುರ್ಪೊಗು ಐಸಿರನೆ ಬೇಲಿದ ಪುರ್ಪೊಗು ಐಸಿರನೆ ಬೇಲಿದ ಪುರ್ಪೊಗು ಐಸಿರನೆ ಬೇಲಿದ ಪುರ್ಪೊಗು ಐಸಿರನೆ. ದೂಂಬಿಗೆ ಸಂತೋಷನಿ ಸೇಲೆದ ದೂಂಬಿಗೆ ಸಂತೋಷನಿ ಆ ರಾಪಿನ ಪಕ್ಕಿಲು ಜೋಡಿನೆಯಲ್ಲಿದ ರಾಪಿನ ಪಕ್ಕಿಲು ರಾಪಿನ ಪಕ್ಕಿಲು ರಾಪಿನ ಪಕ್ಕಿಲು ಜೋಡಿನೆಯಲ್ಲಿದು ಕಾಪುಂಡು ಕೈತಲು ಬರಿಯರಿಗೆ ಕಾಪುಂಡು ಕೈತಲು ಬರಿಯರಿಗೆ ಪಕ್ಕಿಲು ಕಾಪುಂಡು ಕೈತಲು ಬರಿಯರಿಗೆ ಕಾಪುಂಡು ಕೈತಲು ಬರಿಯರಿಗೆ ಕಾಪುಂಡು ಕೈತಲು ಬರಿಯರಿಗೆ ತೂಪಿನ ಕಣ್ಣಿಗೆ ಪರ್ಪನೆ ಬಲ ಬಲ ತೂಪಿನ ಕಣ್ಣಿಗೆ ಪರ್ಪನೆ ಪರ್ಪನೆ ಕಣ್ಣಿಗೆ ಪರ್ಪನೆ ಬಲ ಬಲ ಪರ್ಪನೆ ಬಲ ಬಲ ರೂಪದ ಕಂದರ ನೋಡಲ ರೂಪನೆ ಕಂದರ ನಿಲ್ದು ರೂಪನೆ ಕಂದರ ನಿಲ್ದು ರೂಪದ ಕಂದರ ನಿಲ್ದು ತೂಪಿನ ಕಣ್ಣಿಗೆ ಪರ್ಪನೆ ಬಲ ಬಲ ರೂಪದ ಕಂದರ ನಿಲ್ದು ರೂಪದ ಕಂದರ ನಿಲ್ದು ತುಳಸಿ ಬಾನೋಡು ನೆಸರು ಬಲ್ಲಗ ಬೇಲಿದ ಪುಪ್ಪದು ಐಸಿರನೆ ಬೇಲಿದ ಪುಪ್ಪದು ಐಸಿರನೆ ಬೇಲಿದ ಪುಪ್ಪದು ಐಸಿರನೆ ಆ ಆ ಓ ಸುಬ್ಬಿ ಇಂಚಿ ಬಲದೆ ಜಾರ ಊರ್ದ ಅರಸಲೆಗ್ ಎಂಕಲ್ ರಡ್ ಜನ ಮೋಕೆದ ಜೋಕುಲು ಅಂದ್ ಯಾನ ಮಲ್ಲಾಲ್ ಆಹಾ ಎನ್ನ ಪುದರ ಕಾರುಣ್ಯ ಪಂಡದೆ ಸತ್ಯ ಎನ್ನವರಿ ಮೆಗಿಯುಲ್ಲೆ ಆಯನಿ ನರಸಿಂಹೆ ಅತೆ ಪನಪಿನ ಪಾತ್ರಿಕೆ ಜನ ದಯ್ಯೊಂಜಿ ನಡೆದು ಐಟೊಂಜಿ ಪೊರ್ಲದ ಪೂವಾದು ಆ ಪೂದ ಪರಿಮಳ ಇಡೀ ಊರಿಗೆ ಬರಡಂಡ ದಾದಾವುಡು ಪನೆ ದಾದಾವುಡು ಒಂಜಿನದವಾದ ಎಡ್ಡೆ ಮನ ತಿಕ್ಕೊಡು ಓಹೋ ರಡ್ಡದವಾದ ಕಾಲ ಕಾಲಕ್ಕೆ ಸರಿಯಾದ ನೀರು ಮೈಪೊಡು ಅಂದ್ ಮೂಜಿನದವಾದ ಸಮಯಕ್ಕೆ ಸರಿಯಾದ ಗೊಬ್ಬರ ಪಾಡಂಡ ದೈ ಎಡ್ಡೆ ಆಪುಂಡು ಐಟೊಂಜಿ ಪೊರ್ಲದ ಪೂವ ಆಪುಂಡು ಆ ಪೂದ ಪರಿಮಳ ಇಡೀ ಪರಿಸರಗೂ ಬರ್ಪುಂಡು ಅತೆ ಯಾನ ದಾದಿಗೆ ಪಣ್ಣೆ ಗೊತ್ತುಂಡ ದಾಯಗ ಪೊಣ್ಣನ ಜೀವನ ಲಂಚನೆ ಪೂದ ಲೆಕ್ಕ ಓಹೋ ಪ್ರತಿ ಪೊಣ್ಣನ ಜೀವನ ಎಡ್ಡೆ ಹೊಡೆದಂಡ ಎಡ್ಡೆ ಅಪ್ಪೆಮ್ಮೆ ತಿಕ್ಕೊಡು ಎಡ್ಡೆ ಸಂಸ್ಕಾರ ತಿಕ್ಕೊಡು ಎಡ್ಡೆ ಮನೆತನ ತಿಕ್ಕೊಡು ತಿಕ್ಕೊಂಡ ಪೊಣ್ಣನ ಜೀವನ ಪೂದಲೆ ಕಾಯರ ಸಾಧ್ಯತೆ ಉಂಡು ಇಂದದೆ ಯೋಗ ಇತರೆಗ ಭಾಗ್ಯ ಪೂಜೆಗೆ ಭಾಗ್ಯ ಇತರೆಗ ಯೋಗದಿ ಪೂಜೆಗೆ ಯೋಗ ಭಾಗ್ಯ ಜೀವನ ಮಾತ ತಿಕ್ಕೊಡ್ದಂಡ ಪೂರ್ವ ಜನ್ಮಡು ಹಿರಿಯಾಗಲು ಮಾತ್ರ ಪುಣ್ಯದ ಫಲ ವಿಶೇಷವಾದ ಕೊಡುಗೆ ಆ ರೀತಿ ತುಯರ ಪೊಂಡ ಈ ಕಾರುಣ್ಯ ಅರಸು ಮಗಳು ಯಾನು ಭಾಗ್ಯವಂತೆದಿ ನಿನ್ನಡೊಂಜಿ ಪಾತ್ರೆ ಪಣಿಯರ ಉಂಡು ಆವಿನ ಪಂಡ ನಾಂಡ ಎನ್ನ ಮನಸ್ಸಿಗೆ ಸಮಾಧಾನ ಪುರ ಒಂಜಿ ಉತ್ತರೈ ಕೊರ್ಪತ್ತ ಖಂಡಿತವಾದ್ಲ ಕೊರ್ವನ ಓ ಸುಬ್ಬಿ ಅಕ್ಕ ಇಂಚಿ ಬಲದಿ ಬಲ ಬಲದೆ ಇನ್ನ ಮೋಕೆದ ಮೋಕೆದ ವೈಲ ಬಲದೆ ಬಲದೆ. ಬಲದೆ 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 ಎನ್ನ ಮೋಗಿದ ಈ ಸಲಿಗೆಡುಲ್ಲನೆ ಸುತ್ತಿ ಸೋಗೆದ ಸುಯಿಲೆ ಮೋಗೆದ ಅಲದೆ ಕಾಪುವೆ ಕಾಮಿ ಕಂದರೆಯೋ ಅಲದೆ ಕಾಪುವೆ ಅಲದೆ ಕಾಪುವೆ ಅಲದೆ ಕಾಪುವೆ ಕಂದರೆ ಅವನು ನಿಜ ಒಲಿದು ಮದಿ ಮೇಲೆ ಆಪೆ ಮದಿಮೆ ಆಪೆ ಒಲಿದು ಮದಿಮೆ ಆಪೆ ಬಿಂದೊಡು ಬಾಳು ಗೆಲುದೊಡು ಬಾಳು ಅಲದೆ ಕಾಪುದೆ ಕಾಮೆ ಗೌತಮೆ ಗೌರೋ ನಿಜ ಒಲಿದು ಬಪ್ಪದೆ ಯಾಪೆ ಗೆಲ್ಪಡು ಬಾಳು ಬಲದೆ ಬಲದೆ ಲೋಕೆದ ಬೈಲೆ ಲೋಕೆದ ಬೈಲೆ ಮೋಕೆದ ಬೈಲೆ ಲೋಕೆದ ಕೈತಲ್ ಬತ್ತೆ ಅಲ್ಲ ಬರದೆ ನಾನು ಓಡೆ ಕೈತಲ್ ಬರ್ಪ ನನ್ನ ಕೈತಲ್ ಬತ್ತನ ತಿರ್ತು ಬೂರೋಡಾತಿ ಗುಂಡಿಗ ಬೊಕಲ್ಪ ಜಾಗೊಂಡೆ ಈಯ ಅಂದದೆ ಅರಸು ಮಗಲಿ ಯಾನೆ ಅಂದು ಎನ್ನೊಟ್ಟಿಗೆ ಇತರ ಸಮಯ ನಿನ್ನ ಒಂಜಿ ಗುಂಡಿಗೆ ಬೂರಿಯರೆ ಯಾನ ಬಿಡುವೆನಾ ಇರ್ಬುಡ ಇರತ್ತೆ ಎನ್ನೊಟ್ಟಿಗೆ ಈ ಬೋಡು ಸರಿ ದಾಳಿ ಗೊತ್ತುಂಡ ಅಂದದೆ ಎಂಕ ಪ್ರಾಯ ತಾಂಡ ಪನಿಗೆ ಏ ತಾಂಡಿ ಮದಿಮೆ ಅಪ್ರ ಪ್ರಾಯದ ಜವಂದಿ ಪಣ್ಣು ಯಾನ ಒಂದು ಬತ್ತೆ ಅತ್ತ ಪನಿಗೆ ಅಲ್ಲ ಅರಮಂದ ಫಿದಾಯ್ದುಲ ಪಲ್ಲುಡು ಜೊತೆ ಹಂಸಲು ತೆಲ್ತೊಂದು ನಲ್ತೊಂದು ಗುಬ್ಬೊಂದುಲ್ಲನ ಅಂದು ಓ ಆ ದೂರಡುದುಲ ಜೊತೆ ಪಕ್ಕಿಲು ಮರಟ ಗೊಬ್ಬೊಂದುಲ್ಲನ ಅಂದು ಅಲ್ಲ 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 ಆ ದೂರ ಕಾಡ ಬರಿಕುದುಲ ಜೊತೆ ಜೊತೆ ಅದು ಮೇಪುನ ಗೊಬ್ಬುನ ಜಿಂಕೊಲೆನುದುಲ ಮಾತಲ ಜೊತೆ ಜೊತೆ ಉಪ್ಪುನಾಗ ಈ ಅರಮನೆಟ ಅರಸು ಮಗಳು ಯಾನುರ್ತಿ ದಾಯಗದೆ ವರ್ತಿಯೇ ಉಲ್ಲೆ ಏರ್ಪಂಡಿ ನೀನು ವರ್ತಿಯೇ ಇಪ್ಪುನೊಂದು ಬಕ ಇರ್ನೊಟ್ಟಿಗೆ ಯಾನಿಜ್ಜನ ಜೊತೆನೆ ಇಂಕಲ್ಲ ಈ ನೊಟ್ಟಿಗೆ ಉಲ್ಲದೆ ಪಂಡ ಎಂಕ ಮದಿಮೆ ಅವಡಿತ್ತಂಡಿ ಆ ಬಗ್ಗೆ ಅಪ್ಪಾಜಿ ಇತ್ರಟ ತೀರ್ಮಾನ ಮಲ್ತಜೇರಿ ಅಣ್ಣ ಇತ್ತ ಇತ್ತ ವರ್ತಮಾನಕ್ಕೆ ಎಂದೆ ಅಪ್ಪಾಜಿ ಎಂಕ ಅನ್ನ ನಾಡ್ರೆ ಪಿದಾರ್ದರಿಗೆ ಅಂದ ಮದಿಮೆಗೆ ಅಪ್ಪನ ಮಂಡೆ ವೆಚ್ಚ ಪೋಂಡತ ಯಾನ್ ತೀರ್ಮಾನ ಮಲ್ದ ಆತಂಡಿ ಅಪ್ಪಾಜಿ ತೂಯಿನ ಮದಿಮೆನ ಯಾನ ಅಪ್ಪಾಜಿ ಎಂಕ್ ಆನ ಬೇತೇನೆ ಉಲ್ಲೆ ಕಾತೆ ಬೇತೇನೆ ಕಾಡ್ದ ಕಂದರಿ ಹರಮಂಡ ಬತ್ತ ಸೇರೊಂದಿರಿ ವರೂಪದೆ ವಾ ಪೊರ್ಲುದೆ ಜಕ್ಕಡಿ ಜವಂದಿ ಪೊರ್ಲ ಬಕ ಅಂದ ಯಾನ ಮದಿಮೆ ಆಪುಂಡ ಆರೇನು ತೀರ್ಮಾನ ಮಲ್ತಾತಂಡಿ ಒಂದು ಎನ್ನ ಏಕಮುಖ ಪ್ರೀತಿ ಸೋಹೋ ಈ ವಿಚಾರ ಕಂದರ ಗೊತ್ತಾವಡ್ಚ ಅವೆ ಕಾತ್ರ ಈ ಎನ್ನೊಟ್ಟಿಗೂ ಉಪ್ಪನಾಲಿ ಈ ವಿಚಾರನು ಪೋದು ಕಂದರ ಕಾರುಣ್ಯಕ್ಕಾಗಿರಿನ ಮನಸ್ಸಾತನಿಗೆ ದಾದ ಉತ್ತರ ಕೊರ್ಪಾರಿ ಇಂಚ ಒಂಜಿ ಪಾತ್ರೆ ಎಣ್ಣ ಪರವಾದಕ್ಕೆ ಏನುವನ ಏರ್ ಯಾನ್ ಎನ್ನ ಎನ್ನ ವಿಚಾರ ಐತಿ ಪೌಡರಿಗೆ ಯಾನ್ ತೆರಿ ಒಂದು ಪುರ ಬೇಲೆ ನಡೆದೋಗಿ ಯಾನ್ ಮಂತ ಅವು ಪುರ ಬೇಲೆ ಪ್ರಯಾಣ ಹತ್ರಟೆ ಯಾಕಂತದೆ ಬನ್ನಿ ವಾ ಬೇಲೆ ಮಂತ ಕೊರ್ಪೇರು ಬಾಕಿದ ಪೂರ ಬೇಲೆ ಆಪುಂಡು ಒಂದು ಬೇಲೆ ನಡೆದ ಒಂದು ಅಪಗಂಡ ಎಲ್ಲ ವಿಚಾರ ತೆರಿಪಾರಿ ಏರ್ಲ ಇಜ್ಜಿರಾ ಆಕಿ ಇರ್ ಮಂಡ ಬೆಚ್ಚದ ಮಲ್ಪನು ಇರ್ ನಮಗೆ ನರಸಮ್ಮ ಇಜ್ಜರಾ ಅವನ ಪನ್ಕ ಆಯಡ ಪಂಡ ಇಂಕ ಮದಿಮೆ ಆಯ್ಲೆಕನೆ ಆಯ್ ಪೆದ್ದೆತ್ತ ಪೆದ್ದೆನರ್ನ ಮನಸ್ಸೆಡ್ಡಿ ಆಯ್ ಬಿಡ್ಚಿ ಮದಿಮೆ ಆಪ್ನಲ್ ಯಾನತ್ತ ಇನಿ ನರಸಿಂಹಲ ಆರ್ಲ ಸೇರೊಂದು ದೇವಸ್ಥಾನ ಪೋತೇರಿ ಹೋದು ಬರ್ಪಿನ ಸಾದಿ ಉಂದು ಅತ್ತ ಆರ್ನ ಎದುರಿಗೆ ಬೋದು ಎಣ್ಣ ವಿಚಾರವನ್ನು ಯಾನೆ ಪಂಡ ಅವೇ ಇದ್ದೆತ್ತ ಪಿದಾಡುಗ ಪಂಡ ಪೋಯಿ. ಭಾರಿ ನಾಚಿಕೆ ಕಾಂತೆ ದೇವಿರೆ ಪುರ್ಸದ ತುಲೆ ಒಲ್ತೆ ತುಲೆ ಬಾರಿ ನಾಚಿಕೆ ಕಾಂತಿ ದೇವಿರೆ ಪುರ್ಸದ ಕಾಂತಿ ದೇವಿರೆ ಪುರ್ಸದ ಕೌತೆಗೆ ಆ ಏನ ಬಜಿಲ್ ಗುದ್ದಿನಿ ಅವಳಿ ಬಜಿಲ್ನಲ್ಲ ಆಟ ಉಂಡು ಅಲ್ಪ ಕಲ್ವಾ ಇದ್ರೆ ಬಲ ಐತಿ ನಾನು ತಿರ್ಗಿಯರ ಗೊತ್ತಿದ್ದಿ ಕಲ್ಲಡಿ ಮಾತಾ ಎಲ್ಲೇ ಬಚ್ಚಿನಾಕ ಎಂಕ ಬಚ್ಚಾರ್ನ ಓ ರಮಣಿ ಪಂದಗುಲ್ಲೊಮ್ಮೆ ಪೂರಿ ಪತ್ತೊಂದು ಬಲ್ತು ಮಣ್ಣ ಕಾಲು ತಿರ್ಗ ಒಂದಿತ್ತಾಳು ಆತ ಓಕೆ ಐನ್ ಬುಡಿಯರ್ಲತ್ತೆ ನೆನ್ ಬುಡಿಯರ್ಲತ್ತೆ ಈ ಎಂಚಿನ ಮನ್ಪ ಒಂಜಿ ಕಾಲ ಇತ್ತು ನಮಗ ನೆತ್ತ ನಾಲ್ ಪಾಲ ತಿರ್ಗುಣ ಕಾಲ ಇತ್ತಂಡು ನೂದರ್ಸೋ ದುಂಬು ನೂದರ್ಸೋ ದುಂಬು ಅಚ್ಚಿಯ ಈ ಬಣ್ಣ ಪೋಯಿನೆ ಕಾಲ ಬರ್ಪೆಣ್ಣ ಬೇಜಾರ ಜನ ಇರಲಿ ಬನ್ನಿ ಏರ್ ಗೊತ್ತುಂಡ ಅಕ್ಕ ಅಕ್ಕ ಎಣ್ಣ ಅಕ್ಕ ಇರ್ನಕ್ಕನೆ ಶರಣು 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 ಅವ ಅಕ್ಕ ಬಂಡಿಯೊಟ್ಟಿಗೆ ಸರಳ ಪೇರು ಶುರು ಮಾಡ್ತೀವಿ ಅಕ್ಕ ದೂರ ಮಲಕ್ಕೆ ಬಿದ್ದಲ್ಲೇ ಗೊತ್ತಿದ್ದಲ್ಲ ಅವೆಂಜಿನ ತರಟಿ ಅಂಚಿನ ಇರುಮುಡಿ ನೆನಿತನ ಶಿರೋಭೂಷಣ ಈ ಸರಳ ಪೇರು ಏರಣ್ಣ ತುಳುನಾಡ್ದ ಪೊಣ್ಣು ಅಂಚ ಮಾತ ಪೊಣ್ಣುಲ್ ಮಾತ ಪೋಯರೆಜ್ಜಾಡೆ ಮಾತ ನಾನು ಅಂಚತ್ತು ಸರಳ ಎತ್ತೊಂದು ಮಾತ ಕೆಲವದ ಪೋಪಗೆ ಪನ್ನಿ ಬಾರಿ ಜನ ಅಂಚಿದವು ನಾನು ಅಂಚತ್ತು ಶರಣ ಮಂದಿ ಬೊಕ ಇದೆಲ್ಲ ಕಾಡ್ದಕಲ್ಲ ಅಂಚಿ ನಿನ್ನ ಕಾಡಿನ ಬಿಡೋರ್ ಮಾರೆ ಇನ್ನು ಊರ್ಗೊನ್ನ ಬತ್ತವ್ರು ಬಿಡತ್ತಿ ಊರು ಬೇತ ಅಂಜು ಅಯ್ಯ ಏನ್ ಮಲ್ತ್ರೀಗ ಅನ್ಪಿ ಸೋಲ್ ಮೇಲ್ ಬಣ್ಣ ಸೋಲ್ ಮೇಲ್ ಪ್ರತಿ ಸೋಲ್ ಮೇಲು ಬೊಕ್ಕ ಪಣ್ಪುನ ಬಂಡ ಬರ್ಪುನ ಬರ್ಪು ಎನ್ನ ಅಕ್ಕ ಅಕ್ಕನ ಗುರ್ತಂಡ ಕಾರುಂಡ್ಯ ಕಾರುಂಡ್ಯ ಅಕ್ಕನ ಪುದಾರ್ ಕಾರುಂಡ್ಯ ಕರ್ಮ ನಿನ್ನ ಕಾರುಣ್ಯ ಸರಿ ಬನ್ನ ಕಾರುಣ್ಯ ಕಾರುಣ್ಯ ಅನ್ನ ಪೊರ್ಲಂಡು ಪುದಾರ್ ತುಯನಾ ಅಕ್ಕ ಹೊಡೆಯನಕ್ಕ ಆನತ್ತ ಸುಬ್ಬಿ ಅಪ್ಪ ಶಕುನ ಪಾತಿರಂದುಲ್ಲೆ ನಮ್ಮ ದೇವಸ್ಥಾನ ಪೋದು ಬರ್ಪಿರಂಡಿ ಒಲ್ಲ ಪೋನಾಗ ಒಡೆದಿಗೆ ಎಂದುಂಡ ದೇವರನ್ನ ಪೂಜೆ ಆದ ಬಟ್ರೆ ಬಾಕಿ ಬಾರ್ದು ಪೋತ್ವಿರಿಯ ಅಂತೆ ನಂಬೆ ಅಂಚ ಕೇಂದ್ರ ಒಂದಿ ದೂರ ಪೋಯಿನಿ ದೂರ ಓಡೇನೆ ಓಡೆ ಬಿಡೋಡಿಯ ದೂರ ಓಡಿ ಅಂಚ ಕಿಲ್ಲ ಅಂದೆ ದೂರ ಯಾನ್ ದೇವಸ್ಥಾನ ಪೋಯಿನಿ ಓ ಅಕ್ಕ ದೇತನ ಮೈನ ಆನ್ಗಾಯಿ ಮಲ್ಪಾಯಣ ಏನ ಆನ್ಗಾಯಿ ಅಲೆ ಹಣ್ಣುಕಾಯಿ ಹಣ್ಕಾಯಿ ಹಣ್ಣುಕಾಯಿ ಹಣ್ಕಾಯಿ ಮಲ್ಪಾಯಣ ಅಂದೆ ತಾರೈಡೆ ಮಲ್ಪಾಯಣ ಅಲೆ ಅಲೆ ఒక ఇటు బజ్జాడు మల్పాయన ఒక ఈ కోడండ బజ్జి ఇట్లా ఆపునుంದು బజ్జాడు ఆపుచి బజ్జాడు బజ్జాడు స్వస్తి గది ఆపి ಅಂದ ಬಚ್ಚಿರಲಿ ಇನ್ನೇರೆ ಬಚ್ಚ ಹೇಳ್ತೀನಿ ತಾರಾಯ್ಡೇ ನಾವೇ ಮಾಡ್ತೀನಿ ಅಂದ ಅಂದ ಚೂರು ಉಂತಲೆ ಚೂರು ಉಂತಲೆ ಚೂರು ಏಯ್ ಚೂರು ಉಂತಲೆ ಅಂದಿ ಅವು ಅಕ್ಕಂಜಿನ ಪೊಡಿತಾರ ಬೇಕು ಅತ್ತಿಯ ಪ್ರಸಾದ ಜಾಗೃತಿ ಕಟವ ಇದೆ ಪ್ರಸಾದ ಸೊಂಟುಡು ಕಟ್ಟಂಬ ಅವಿನಾಕ ಬಾರಿ ಜಾಗೃತಿನ ಅಲ್ಲ ಗಂಧ ಉಂಡಂತೆ ಮಂದ ಅದಕ್ಕೆ ನೀರು ಪಾಡ್ಲೆ ನೀರು ಯಾನ್ ನೀರು ಪಾಡ್ಲೆ ನಿಕ್ಕೆಚ್ಚಾವು ನಿಕ್ಕೆಚ್ ಬಡಿ ಅದೇ ನೀರು ಬಡ ಪಾಡಿ ಯಾನ್ ಪಾಡ್ ನೆಚ್ಚಾವು ಇನ್ನು ಕೂಡ ಆಯ್ತು ಹೆಚ್ಚ ಅಂದ ಕಮ್ಮಿ ಅಂಡ ಕಮ್ಮಿ ಹೆಚ್ಚ ಸಂಕರ್ಣ ದುರ್ಗಾಂಬ ಅಂದಂಬೆ ನರಸಿಂಹ ಈ ಎಂಚಿನ ಕಲ್ಪ ಬಾವಡೆ ಮುಚ್ಚಿದ್ ಬತ್ತೀನಿ ಬೊಟ್ಟಾಡ್ನೆ ಅಲೆಗ್ ಈ ದಾನೆ ಮಗ ಬೆಯ್ಯರ ದುಂಬೆ ಕಬಿಡೊಂದುಲ್ಲ ದಾನೆ ಮುಗ್ಲರ್ಲಿಂದ ಅಲ್ಲ ಸೈಕ ಅಂಚಿ ಹೆಂಗ್ ಗೊತ್ತುಂಟವ ಗೊತ್ತಾಪಣೆ ಬಾಡಿ ಎಂಕಿ ಆ ಬಾಡಿ ಬಡಿದು ಇವ ಅಲೆ ಕೊಟ್ಟು ಬಣ್ಣ ಅಲ್ಲ ಪೊಣ್ಣು ಜವಂತಿ ಪೊಣ್ಣು ಗೊತ್ತುಂಡ ಅಂದವ ಕಂದರ ಯಾನೆ ಏತ್ ಸಮಯದಿಂಚಿ ಯಾರ ಮಂದಿ ಕಾತೊಂದಿತ್ತೆ ಇರ್ನ ಕೈತಡೆ ಹೊರ ಬರಡು ಈರಡ ಹೊರ ಪಾತಿರಡೊಂದು ಆಂಚೆಂಕ್ ಪಾತಿರ್ರೆ ಇರ್ನ ಕೈತಡೆ ಬರ್ರೆ ಆಯ್ಜಿ ಆಂಡಲ ಬುಡ್ತುಜಿ ಯಾನೆ ಆ ರೀತಿನ ಕೋಣೆನು ಎಣ್ಣ ಕೋಣೆದ ಕುಂಡುನು ಸರ್ತದ ತೋಂದಿತ್ತೆ ಕಂಡಿದ ಕುಂಟುನು ಪಾರ್ತದ ತೋಂದಿತ್ತಲ್ಲ ಆ ಎಲೆನ್ಮ ಸರ್ತಿ ತೂತೆ ಸರ್ತದತ್ತು ಸರ್ತದ ಸರ್ತದ ಅವ ಅಕ್ಕ ಎಲೆನ್ಮ ಸರ್ತಿ ನೀನು ಅಂತೂತಲ್ಗೆ ನಿಕ್ ಒರಾನ್ಲ ತುಯರ ಸಾಂಕಾರ ಗೊತ್ತಾಯ್ತು ಬೊಕ ಇಲೆಂಚಿನ ಅಕ್ಕ ಕಂಡು ತುಪ್ಪು ನಿಕ್ ಪಂಡ ತುಯರ ಐಜ ಅಯ್ಯೋ ದೇವ್ರೆ ಅರಸು ಮಗಳಿ ಯಾನೆ ಅಂಚ ಮಾತ ಒಟ್ಟಾರೆ ಬಾರಪಣ ಮರ್ಯಾದೆ ಪನ್ಪಣ ಕೋಟೆದಲ್ಲ ಯಾನಿ ಜಂಬೆ ಮಲ್ಲಾಕಲ್ನ ಮಗಳು ಕೋರ್ಟ್ ಕೋಟೆ ದೌಲ ಇಡಿ ಇರಡಂತೆ ಪಾತಿರ ಐತಂడి ಪಂಡ ಒಂಜಿ ಮದಿಮೆದ ವಿಚಾರ ಅರಮನೆ ಮದಿಮೆ ಏರೆಗೋ ಏರೇಗತ್ತಿ ಎಂಕೆ ಮದಿಮೆ ಎಡ್ಡ ವಿಷಯ ಮಾತ್ರ ಕಂದರ ಬೇಲೆ ಉಪ್ಪೊಡು ಅಂದಪ್ಪ ಮಲ್ಲ ಕಾಸುದಾಯನೇ ಅದು ಪೊಡು ಬಾರಿ ಪೊರ್ಲ ಗಂಟೆ ಜವನೆ ಪೊರ್ಲುಲ ಉಪ್ಪೊಡು ವಿದ್ಯೆ ಬುದ್ಧಿಲ ಎಡ್ಡೆ ಉಪ್ಪೊಡು ಅಂದಪ್ಪ ಬೇತಿರ್ಲತ್ತಿ ಯಾನ ಆಲೋಚನೆ ಮಾಡ್ತೀನಿ ಆನೆ ಕಂದರ ಅವು ಈರಿ ಎನ್ನ ಜೀವನ ಮದಿಮೆ ಪ್ರಪಂಚ ಸಂಸ್ಕಾರ ಇತ್ತಂಡ ಅವು ಈರ್ನೊಟ್ಟಿಗೆ ಗೊತ್ತಂಡ ಅಕ್ಕನ ಜೀವನೋಡು ಮದಿಮೆ ಅನ್ಪುಣಂಜಿ ಸರ್ಪ ಸಂಸ್ಕಾರ ನಿನ್ನೊಟ್ಟಿಗೆನೆ ಹೌದು ಸಂಸ್ಕಾರ ಸರ್ಪ ಸರ್ಪ ಶುಭ ಸಂಸ್ಕಾರ ಶುಭ ಶುಭ ಸಂಸ್ಕಾರ ಅನಂತ ಪಂಡ ಏನಂದ್ರೆ ಮದುವೆ ಅವಡು ಅಂಚಾದೆ ಎನ್ನ ಕೈಟ್ ಬರ್ತದೆ ಇರೆಂಕ ಬಾಲ್ ಕೊರಡು ಈ ಅಕ್ಕಗ್ ಬಾಲ್ ಕೊರಡಿಗೆ ಇಂಚಿ ಅಂಚ ಬಾಲ್ ಅವೆಲ್ಲ ಅಲ್ಪ ಬೇರೆ ಬದೋದಲ್ಪ ಕೋರ್ದಾಟ ಉಂಟು ಬಾಲ್ ಕೊರು ಏಯ್ ಅಂಚತ್ತು ಬಾಳ್ವೆ ಕೊರಡು ಒಂದು ಎಂಚಿನಂಬೆ ಬಾಲ್ ಅತ್ತೆಯ ಜೀವನ ಪನ್ಪುನ ಬಾಳ್ವೆ ಕೊರಡು ಜೀವನ್ ಪನ್ಪುನ ಬಾಳೆ ಕೊರಡು ಅಂಚ ಅತ್ತೆಯ ಅಲ್ಲ ಸರಿ ಜೀವನ ಪನ್ಪಿನ ಬಾಳ್ವೆನು ಕೊರಡು ಕಂದರ ಈರೆನ್ನ ಕೈಟ್ ಬರ್ತದೆ ಉದ್ಧಾರ ಮಲ್ಪಡವಿ ಅಕ್ಕನ ಕೈಟ್ ಹೊತ್ತು ಉದ್ಯೋಗ ತೊಂಬೋದು ಉದ್ಯೋಗ ಮಂಜೇಶ್ವರ ಮಂಜೇಶ್ವರ ಉದ್ಧಾರ ಮಲ್ಪೊಡು ಬನ್ನಿ ಅಂಚ ಅನ್ನ ಈರುದಾನ್ನ ಈರ್ನ ಮನಸ್ಸುದ ಆಸೆನ ಪನೊಂದುಲ್ಲ ಅಂದೆ ಆಂಡ ಯಾನಿ ಏತಂದು ಎಂತು ಕೂಡ ಗುರ್ಚು ದಾದಾತನಿರಿಗೆ ಈ ಮದಿಮೆ ಪನ್ಪಿನಿಗೆ ಒಂಜಿ ಸಮಾನತೆ ಪನ್ಪಿನ ಉಬೋಡು ಅಂದ ಸಮಯ ಸಮಾನತೆ ಇಜ್ಜಿಂದಾಂಡ ಅವು ಸರಿಯಾಪುಣ ಪಲ್ನೆ ಈರು ಶ್ರೀಮಂತಿಗೆದ ಮಲ್ಲ ಮುಟ್ಟುಡುಲ್ಲ ಓಹೋ ಯಾನ್ ಬಡತನ ತಿರ್ತ ಮುಟ್ಟುಡುಲ್ಲ ಒಂಜಿ ಪೊರ್ತು ಉನ್ಪುನಿಯರ್ಲ ಯಾನ್ ಬಾರಿ ಬಂಗಡುಲ್ಲ ಅಂಚ ಅದುಪ್ಪುನಗ ಎಂಕಲ ಇರಗ್ಲ ಸಂಬಂಧ ಅವು ಸರಿಯಾವೆ ಆಪು ಜತೆ ನಮ್ಮ ಮಲ್ಲಕ್ಳು ಪಾಪದಯ ಕಂದರ ಒರ ಮನ್ಪಂದ ಕುಲಲೇರಿ ಶ್ರೀಮಂತಿಗೆ ಬಡತನದ್ದು ಏರು ಕೊರ್ಪುರೆ ಪಲ್ಲೆ ದೇವೇರು ಕೊರ್ಪೇರು ದೇವರೇ ಪತಂದು ಪೋಪೇರು ನರಸಿಂಹ ಕೋಟ್ಯಾಧಿಪತಿ ಆದಿತ್ಯನಯೇ ಭಿಕ್ಷಾಧಿಪತಿ ಆವೆ ಭಿಕ್ಷಾಧಿಪತಿ ಆದಿತ್ಯನಯೇ ಕೋಟ್ಯಾಧಿಪತಿ ಆವೆ ಆತೆ ಅಂಚಿನ ಒಂಜಿ ನಿದರ್ಶನನು ಈರೆಗೆ ಯಾನ್ ಕೊರುಡೆ ಕೇನ್ವರತೆ ಬಡತನದ ಇಲ್ಲಲ್ಲಿ ಬಿಟ್ಟದು ಬಡತನಡೇ ಜೀವನ ಮಲ್ತೊಂದಿತ್ತು ಒರಿ ನರಮ್ಮಾನಿ ಬಡವೇ ಅದು ಬದುಕಿನಾರೆ ಜನಸೇವೆನೇ ಜನಾರ್ದನ ಸೇವೆ ಎಂದು ಪಂಡದು ಮಾರ್ಗದ ಬರಿಟ್ಟು ಉಂತುದು ಸಾರ್ವಜನಿಕರಿಗೆ ಪಾನೀಯ ಪಟ್ಟು ನಿತ್ರಾರೆ ಇನಿ ದೇಶದ ಪ್ರಧಾನಿ ಆಯ್ನಂಚಿನ ಕತೆ ಉಂಡು ಅವಿರೇ ಗೊತ್ತುಂಡಿ ಇದು ಮದಿಮೆ ಆವಲಿ ಆಂಡ ಒಂಜು ಅಡೆ ಉಂಡು ದಾದವು ಒಡೆ ಅಡೆ ತಡೆ ಉಂಡು ಅಡೆ ತಡೆ ದಾದವು ಏನು ಒಂಜು ಒಡೆ ಉಂಡು ನಕುಸ್ತಿಯ ನಿಂಗೆ ದಾದನೋ ಅಡಚನೆ ಉಂಡು ಒಂದು ಇದ್ದಾರೆ ಬಂಜಿಗೆ ದಿನಲ್ಲ ಅಡಚನೆ ದಾದವು ಒಂದು ಹೆಂಗ್ ಕೊಡ್ತಿ ತಂಗಡಿ ಉಲ್ಲ ಆಲ್ನ ಮದಿಮೆ ಆವಂದ ಯಾನ್ ತುಂಬು ಪೋಪಿಲಕ್ಕೆ ಇಜ್ಜಿ ಅಂದೆ ಆಲ್ ಎನ್ನ ಬದುಕು ಆಲ್ ಅಂಚ ಸುರು ಆಲ್ನ ಒಂಜಿ ಮದಿಮೆ ಆವು ಆವಡಪ್ಪ ಯಾಲ್ನ ದೇವರ ಕೈ ಮುಗಿದ ನಟ್ಟನುವೆ ಆಯ್ನತ್ ಬೇಗ ಎಡ್ಡೆ ಪೊದು ಬರ್ತದೆ ಈರ್ನ ತಂಗಡಿಗೆ ಬೇಗ ಮದಿಮೆ ಆವಡು ಅಂಡ ಕಂದರ ಜಾನ ಅರೆಗೋಸ್ಕರ ಕಾಪು ಪಾತ್ರೆಗೆ ಪಂಡಿನ ಅಕ್ಕ ಎಲ್ಲ ಬೊಲ್ಪು ಕಾರಣ ನಾನು ವಾಯ್ದಾಂಡಿ ಪಂಡ ನಾಳೆ ದಿನ ಆಯ್ನೆ ಕಾಡು ಅಕ್ಕ ಇರಗಿತ್ತ ಮದಿಮೆ ಗಂಟ ಅಂಡತೆ ಮದಿಮೆ ಮಾತ್ರ ಬಾಕಿ ಅಂದೆ ಅಪ್ಪಾಂಡ ಎಂಕಲೊಂಜಿ ಮದಿಮೆ ಅವಡಿಯೇ ಅಂದ ಈ ಬೇಜಾರ್ ಮಲ್ಪೊಡ್ಚಿ ಸುಬಿ ಎನ್ನ ಮದಿಮೆ ಅವಡು ಯಾನ್ಲ ಆರ್ಲ ಪೊರ್ಲ ಕಂಟದ ಒಂಜಿ ಜವನ ನಾಡ್ದು ನಿಕ್ ಮದಿಮೆ ಮಲ್ಪನ ವ್ಯವಸ್ಥೆನ ಯಾನ ಮಲ್ಪಬೆ ಇರೆಗ ಆತ ಪೂರ ಬೇಲೆಜ್ಜಿ ಬಕ ಆಣ ತೂದಾತನ ತಯಾನ ಅಂದದೆ ಸುಬಿ ನಿನ್ನ ಪೊರ್ಲ ಕಂಟದ ಜವನ ಏರ್ದೆ ಎಂಕೊರ ತೋಜಲ ಯಾನ್ಲ ಅವರ ತೂಪೆ ಮುಲ್ಪನಲ್ಲೇರಿಂದ ಅಂದ ಏರು ಇಂದೇ ಅವಳು ಬರ್ಲಿಜ್ಜಾರ ಅಪ್ಪ ಅಪ್ಪಗ ನಿಕ್ಕಲ ನಮ್ಮ ದೇಶದ ಕ್ಲಾಬ್ ಜಾತ ಓದೋಂತುಲೆ ಯಾರೇನು ಆರು ಒಲ್ಪದಾರು ಗೊತ್ತುಂಡ ಆರು ನಮ್ಮ ದೇಶದಾರು ಆರು ದುಮ್ಮ ಆರು ಇಮ್ರಾನ್ ಲೆತ್ತಾಪುನ ತಾರೆ ಇಮ್ರಾನ ಅವೇರು ಇಮ್ರಾನಿಯ ಜನ ಕೊಣಪುನ ಇಮಾನ ಇಮ್ರಾನಿ ಇಮಾನ ಆರು ಐಟ್ ಬರ್ಪ ಆರು ಏಳ್ಮ ಒರ್ಮ ಕಡಲ್ದ ಒರ್ಮನ ಪತ್ತ ಏತು ಬೇರೆ ಆಪೇಕ್ ಪದಿಮೂಜಿ ಕಡಲ್ದ ಆಪೇಕ್ ಅಂದ ಆತುಂಡಲ್ಪ ಸುದೇಲ್ ಪೂರ ಕಡಲೆ ಉಂಡು ಬರ್ಪಿಂದೆ ಪೋಪಿಂದೆ ಆರು ಬರ್ಪಿನ್ ಬುಟ್ಟಿಯಾರೆ ಪೋಪಿನ್ ಜಪ್ಪಿಯಾರೆ ಜಪ್ಪಿಯರಿಂದ ಐಕ್ ಪೋಪುನ ಎಂಚ ನಿದ್ರೆ ಬರುವ ನಿದ್ರೆ ಐಟಿ ಐಟಿ ಜಪ್ಪು ಬಗ್ಗ ಜಪ್ಪು ಬುಟ್ಟುನ ದಿನೋಲ ಕನಪರ ಮುಲ್ ದೀದ್ ಪೋಪಿಯರ ಬುಟ್ಟುನ ದಿನೋಲ ಕೊನತ್ತ ನಾಲ್ಪ ಕೂಡ ಇನ್ನು ಕೊನೆರೆ ದುಡ್ಡು ಕೊರಚ್ಚ ಅದು ಏಳ್ ಮಾತ್ರ ಕೊನೆರೆ ನೇಲ್ಪವನು ಮೂಲ್ ದೀದ್ ಪೋಪು ಹಾ ಅಂಚ ತಿನ್ಪುಣ ಪೂರ ಐಟೇನಾ ತಿನ್ಪುಣ ಅಂತ ಐಟೆ ಕೊರ್ಪೇರತ ಐಕಿಂದ ಬರ್ಪುಣ ಐಚಂತ ಬೊಕ್ಕ ಮಾತಾಡ್ಲಿಜ್ಜಿಗೆ ಮಾತಾಡ್ಲಿಜ್ಜ ಅತ್ತ ಅರ್ನೆಟ್ ಉಂಡುಗೆ ಆರು ಕಮ್ಮಿ ತಿರ್ತದ ಆರು ಹೆಚ್ಚ ತಿರ್ಪು ಅಂದ ಆರು ಅಂಚೆಪ್ಪುನಾರ ಅಂಚೆಪ್ಪುನಾರ ಊಡಿ ಮುಟ್ಟದ ಅವಸ್ಥೆ ಮಾರೈತಿ ಆಯ್ತು ಅರೆಗೆ ಮದಿಮೆ ನೆಕ್ಕರೆ ಮುಲ್ಲೆಡು ಉಂಡು ಉಂಡ ಬೊಕ ಈ ಅರೇನ್ ತೋಜನ ಯಾನ್ ಆರ್ಲ ಒಂಜೆ ಮದಿಮೆ ಆತಿನ ಒಂಜೆನ the ಎರಡ ಪೆಟ್ಟಿನ ಪಾಪ ನೀ ಪನ್ಪಂದೆ ಆರು ಇಲ್ಲ ಬೇಗ ಬರ್ಪಿರತ್ತ ಯಾನು ಬೇರೆ ಬುಟ್ಟಿರ್ನೇ ಬರ್ಪುನು ಗುಡಿ ಮುಟ್ಟದ ಅವಸ್ಥೆ ಬಾರಿ ಬೇಜಾರ ನಿಂಗೆ ಶೇ ಬಾರಿ ಬೇಜಾರ ನಿಂಗೆ ಅಂಚತ್ತ ಹಾಲು ಆರೆನ್ ತೋಸ್ಪೈನ್ ಅತ್ತು ಅಂದ್ ಇರೇನ್ ತೋಸ್ಪೈನಿ ಆರೆನ್ ತೋಸ್ಪೈನೆ ಇರೇನೇ ತೋಸ್ಪೈನೆ ಆರೆನ್ ತೋಸ್ಪೈನೆ ಅತ್ತಂದು ಅಂದು ಅತ್ತಂದು ಬಂಡ ಏನ್ ತೋಜೈನೆ ಇರೇನೆ ಏನಣ್ಣ ಬಾಲಿ ಯಾನೆ ಅಲ್ಲೇನು ಮದ್ಮೆ ಆಪಿನಿ ಬಾಲಿನ ಮದ್ಮೆ ಅವಳ ಅಲ್ಲೇನೇ ಇರು ಮದ್ಮೆ ಅವಳು ಬಾಲೇನೆ ಮದ್ಮೆ ಅವಳು ಯಾನ್ ಮದ್ಮೆ ಅವಳು ಅಲ್ಲಿ ಅಲ್ಲೇನು ಮದ್ಮೆ ಅಲ್ಲ ಮಾರ್ರೆ ಇಂದೇನು ಯಾನ್ ಮದ್ಮೆ ಒಂಜಿ ಪೂತ ಮಾಲನ್ನ ಕಣೇರೆ ಬುಡ್ಲೆ ನಿಕ್ಲಿ ಮಾರೇರೆ ಬೊಕ್ಕ ಇತ್ತ ಪೊರ್ಲದ ಪೊಣ್ಣುಳು ಕೊರಪುನ್ನೆ ಬಾರಿ ಬಂಗೊಂಡು ಮಾರೆ ಒಲ್ಲ ತಾಗಿ ಅಂದೆ ಬನ್ಕ ನಮ್ಮ ಒಂಜಿ ದಿಸೆಟ್ಟಿ ನಮ್ಮ ಕಿಸೆ ಖಾಲಿ ಬಿಟ್ಟಿಗೆ ಸೀದಲ ಕೊಂಬುಪಿ ಒಪೆರ್ನ ಬೇಜಾರತ್ತು ಪೀತಾ ಇರ್ತಕ್ಲೇನ್ ಮದ್ವೆ ಸೀದಾ ಫೋನ್ ಒಂದು ಬರೆದು ಸಮೇತ ಕಡಪುಜಿ ಬೇಜಾರ ಗೊತ್ತುಂಡ ಐಕೆ ಸುರುಕ್ಕೆ ಒಂಜಿ ಪೂತ ಮಳೆ ಪಾಡ್ದು ಬುಂಡ ತುಯ್ಯರ ಬತ್ತನೆಲ್ಲ ಒಂದು ನೇರ ಬರಿದಿದ್ದು ಪೂತಿರ್ ಬುಡ್ದು ಪೀತ ಅವು ಬಾಡು ಬಾಡುನತ್ತು ಪೂತ ಮಲೆ ಪಾಡ್ರೆ ಬಾಡುನತ್ತು ಅವು ನಿತ್ತ ತೊಟ್ಟೆದ ಪೂತ ಅಲ್ಲ ತಾವು ಪಾಡ್ದು ಬುಡ್ಕ ಓಕೆ ಎಂಚಿನ ತೇರ್ನಿ ಏ ಗಾರೆ ಮತ್ತ ಕೈತೋ ಜಾವ್ ನೀನೇನ್ ಮದ್ಮೆ ಅಪ್ಪನ ಯಾನಾಪಜಿ ಯಾನ ಆವಡು ಮಾ ಆವಂದೆ ಪುರ್ದು ಯಾನ್ ಪಾತುರ ಈ ಪಾತರ್ನ ಆಪನ ಮಾರೆ ವಂಚ ತುಂಬ ಒಪ್ಪಜ ದಿಂಚ వంಡ ಅಣ್ಣ ನಿಕ್ಕ ನಿನ್ನ ಹೊತ್ತಾಗ ಬೋಡತೆ ಅನ್ಕೊಂಡೆ ನಿನ್ನ ಹೊತ್ತಾಗ ಬೋಡತೆ ಏರ ಕೇಂತುಲ ಕೇನಾ ಈ ಕೇಳ್ನ ಅಳತೆ ಮದಿಮೇರ ಎಂಕ್ಲತೆ ಮದಿಮೆ ಅಂಡಲ ಎಂಕಿ ಯಾವ ಎಂಕಲ್ ಇಲ್ಲ ಗಲಾಟೆ ಮತ್ತ ಅಂಡ ಸರಿ ಮಲ್ಪೆರೆ ಮತ್ತ ಈ ಎಂಡಿ ಈ ಇಕ್ಕಿಂದನಿತ್ತ ದಾದನ ಆಲೋಚನೆ ಎಂಕಿ ಅಡಿ ಬಂದ್ರೆ ಇಂದು ಅರೆಗಿ ಒಪ್ಪಿಗೆಗೆ ನಿಕ್ಕ ಆರು ಒಪ್ಪಿಗೆನಾ ಇರೇಗ వండ ಎಂಕಲಾವಿ ಅಂದ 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 ಅನ್ನೆರೆ ನಮ್ಮ ಬದುಕಿ ಅನ್ನೆರೆ ಇನಿಯೇ ಇನಿಯೇ ಇತ್ತೇನೆ ಗೊತ್ತಾಯ್ನಿಟ್ಟಾಂಡಿ ಆ ದೈವ ದೇವರ ನಕ್ಲೇ ಎಂಕ್ ಗೊತ್ತು ಬಲ್ತನಪ್ಪ ಓ ದೇವರೇ ಜಾಗದ ಅಯ್ಯೋ ಆಪು ದೈವ ದೇವರನ್ನ ಒಬ್ಬ ಮದುವೆ ಅದು ಒಂದು ವರ್ಷ ಕರಿಬು ಕಮ್ಮಿನಿ ಗೊತ್ತಾಪ ನನ್ನೇರೆ ಮಿತ್ರನಿಂದ ಮಿತ್ರನಿಗೆ ಪುತ್ರ ಲಾಭ ಧರ್ಮಗಾಯ್ತು ಬೊಕ್ಕ ಮಣ್ಣತ ನಿಕ್ಕ ನಾವು ಆಲೆಲ್ಲ ಉಲ ಯಾಟಿಲ್ ಮಲ್ಪೆರ ನಿಮ್ಮನೆಲ್ಲ ತೊಳ ಪಿದಾಯಿ ಬಜಾವರ ಕೊನು ಕೊನು ಎಂಕ ಉಂಡ ಅಲೆಗ ಆವು ಬಂದಿದ ದಾಯಗೆ ಅಲ್ಲಿಗೆ ಯಾನೊಂದು ಪಲೆ ಇತ್ತಿ ಲೆಕ್ಕ ಪಲೈ ಯಾನು ಒಪ್ಪಿ ಅಂದ ಹಾಲು ಒಪ್ಪಿ ಲೆಕ್ಕನೆ ಒಂದು ಬನ್ನಿ ಹಾಲು ಪಲೈ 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 ಅನ್ನೆ ಅನ್ನೇನಾ ಬಗ ಏನಾರ ಅಕ್ಕಡರ ಕೇನಡ ಅಕ್ಕಡರ ಕೇನ ಅಕ್ಕ ನರಸಿಂಹ ಒಂದು ಯಾರೇನು ಮದ್ಮೆ ಅಪ್ಪಣ ನಿಕ್ ಬಾವಿ ಉಂಡ ಎಂಕಲ ಆಗುಂಬೆ ಅಕ್ಕ ನಿನ್ನ ಮದ್ಮೆ ಅಪ್ಪಲ್ ಗೆಂಬಿಯಾ ಇದಾನೆ ಅಲ್ಪ ಯಾನು ಬೇತ ತುಪ್ಪ ಅವ್ವ ನಿಕ್ಕು ಯಾಂಡತ್ತ ಪೋಯಿನ ಪಾತ ತೂಬುರವು ಅದೇ ಬುಕ್ಕ ಅಲ್ಪ ಬೇತ ತುಪ್ಪ ನಂಡ ಅಕ್ಕ ಮದ್ಮೆ ಅಪ್ಪ ಯಾನ್ ಆಪೆವ ನೋಡು ಯಾನ್ ಆಪೆ ಅಂದ ಕಡೆ ಬಂದಾಡದ ಕೂಡ ಏನು ಹೊಸತ್ತು ಅತ್ತ ಒಂಜಿ ಕಡೆ ಕೊಂಜಿ ಯಾನ್ ಆಪೆ ಕಡೆ ತಾಕೇನ್ರಿ ನನಕೇನ್ರಿ ಆಪೆ ನನ್ನ ಆಪೆ ಯಾನ್ ಕೇನ ಎಂಜಿನ ಎಂಜಿನ ಮದ್ನಾಪನ ಆಫರ್ ಕೇನ ಆಫರ್ ಆಫರ್ ಇಂಚ ಆಫರ್ ಉಂಡು ಕೇನ ಆತೆ ಆಪರ ಅಂದಿಗೆ ಆಫರ್ ಆಪರ ಅಂದ ಆಫರ್ ಕೇನ ಆಪರ ಆಫರ್ ಕೇನ ಅಂಚ ಕೆಂಡ ಬೇತ ಆಪುಂಡು ಅರ್ಥ ಅನರ್ಥ ಆಪುಂಡು ಆಪರ ಅಂದೆ ಕೇನು ಆಪ್ಯಾರ ಆಪಣ ಆಪರೋಡೆ ಬಹು ಅನ್ನೋದು ಕೇಳಿ ಆಪಣ ಇಡ್ಲಿಯಾ ಇಂದ ಸುಪಿ ಇಂದು ಏನು ಮದ್ಮೆ ಅಪ್ಪನ ಇರು ಯಾನೊಂಜಿ ರಡ್ಡು ಜೋಕುಲು ಅಪ್ಪೆನ್ ತೂಪೆ ದಾದಿ ಕೊಂಜಿ ಅರ್ಥ ಉಂಡ ಮಾರೆ ಬುಕ್ಕ ಅವು ಯಾನ ಆಪನಿಗೆ ಆಪೆ ಈರಿಂದುಂಡ ಯಾನ ಅಲೆನೆ ತಾಪನೆ ಹಾ ಅಂಚ ಆ ಬಾಬಾಗ ಮದ್ಮೆ ಏಪಂದ್ ನಿಗಂಡ ನನ್ನ ಮದುವೆ ಬಗ್ಗೆ ಆಲೋಚನೆ ಮಲ್ಪುತ್ತದೆ ಮಾಮಲ್ ನಡಬೋದು ಪೊನ್ನಣಿಕೆ ಅನ್ನೋಣ ಇಂದ ಎಲ್ಲಿಪ್ಪ ಬದುಕೇನು ಜನ ನಿಕ್ಕೆ ಪೊಣ್ಣು ಬೊಕ್ಕ ಎರಗಿ ಅಪ್ಪಗಲಿ ಬಂತೇನೆ ಬಂತೇನೆ ಅಂದ ಅಲ್ತು ಬೊಕ್ಕರ ಬದುಕೇಂಡೆ ಈತ ಬೇಕು ನಿಕ್ಕ ಮಸರದಾನೆ ಒಂತ ಸಮಯ ಪಾಡು ಬಂಡೆ ಅದೆಲ್ಲ ನಿಗಂಟು ಮಲ್ತಿತ್ತೇನೆ ಮುರಣಿ ಬೋದು ಕೇನುವೇನೆ ಆಪುಜಿಂದ ಬಣ್ಣತ ಬಕ ಇತ ಮದ್ವೆ ಅಪ್ಪನೇರು ಮಾಮಣ್ಣನ ಮಾಮಣ್ಣನ ಮಗಳ ಮಗಳ ಮಗಳನೆ ಕೇನ್ಗ ಏರ್ನ ಬಾವಿ ಎನ್ನ ಬಾವಿ ಓಲೇರಿ ಬತ್ತೀರಾ ಓಲೇರಿಯಾ ಓಲೇರಿ ಬಾವಿ ಓಲೇರಿ ಬತ್ತೀರಿ ಬಂದ್ರಿ ಬಾವಿ ತೋಜಿದ್ದೀರಿ ಓ ಬಾವಾ ಒಂದು ಇರು ಕತ್ತೆದಾದ ಬತ್ತಿ ಬೇಟೆಗೆ ಸೇಕ ಬರ್ರೆ ಶುರು ಮಾಡ್ತಾರೆ ಇಂಕ್ ಒಂದು ಬೇಡ ಶುರುವ ಸಂಭವ ಯಾನ್ ಎಲ್ಲಿ ಪುನಗ ನಿನ್ನ ಮೇ ಮುಟ್ಟು ಅಂತ ಜನ ಎಂಚ ಈ ಲಂಚನೆ ಮಾಡ್ತಾ ಅಂತ ಗೊಪ್ಪ ಒಂದು ಪುನಗ ಎಂಚ ಮುಟ್ಟು ಒಂದಿತ್ತಾರೆ ಇಂಚ ಮೇ ಮುಟ್ಟು ಅಲ್ಲಯ್ಯ ಬೊಕ್ಕಲ್ ಬೊಕ್ಕಲ ಮೇರು ಮೊಯ್ ಮುಟ್ಟುನಿ ಎಲ್ಲಿ ಪುನಗ ಮುಟ್ಟೆ ಬಂದದ ಇತ್ತೆ ಮುಟ್ಟೆ ರಾಪುಂಡೆ ಇತ್ತೆ ಇರು ಜವನೆ ಆತಾರೆ ಯಾನ್ ಜವಂದಿ ಆತೆ ಇಂದೇ ಅಂಚ ಮೇ ಮುಟ್ಟದ ಪಾತೆ ರಾಂದಾವೆ ಇಂದೇ ಇರೋರ ಮನ್ಸಂದೆ ಗುಲ್ಲುಲೆ ಎಂಕ ಕೆಬಿಗೆ ಉಂಡು ಫಲ್ನೆ ಬಾವ ನಾಚಿಕೆ ಪುಜಿ ಎಂಕ ಇತ್ತ ಎಲ್ಲಿತ್ತಿನವಲೇ ನಮ್ಮ ಮಲ್ಲ ತುಂಬಿಕೊಂಡು ಅವ ಅಪ್ಪಗ ಒಂದು ಇತ್ತೆ ಬಾವಾ ಬಾರಿ ಅಮಾಸುಡು ಬತ್ತಗ ತೋಜುನು ದಾದಾನಿ ಎನ್ನ ಬಾವಾಗ ಬಾವಾಗ ಒಂದು ಮಾರಲು ಶುರು ಆತನೆ ಅಮ್ಮಗ ಮಾರಲು ಶುರು ಆತನೆ ಬುಕ್ ಅಮಾಸರೋಡು ಬತ್ತನೆ ದಾನೆಂದಿಗೆ ಕಾರಣ ಒಂದು ಬರ್ರೆ ಕಾರಣ ಒಂದು ಬರ್ರೆ ದಾದಿ ಎಂಚಿನ ಒಂಜಿ ನಿಗಂಟ ಆತನ ಗೊತ್ತು ನನಗೆ ದಾದ ಬಾ ಮಾಮನ್ನಡ ಆನಿಕೆ ಅಂದೆ ಹಾ ಹಾ ಅಲೆ ಅಲೆ ನಿನ್ಕೆ ಮದುವೆ ಮಲ್ತು ಕೊರೋಡು ಏರೇನು ನಿನ್ನ ಏನನಾ ಯಾಪ ಅದಾಗ ಎಲ್ಲಿ ಪುನಗ ದಾದ ಬಂದಿತ್ತೀರಿ ಅದ ಮಾಮನೆ ಬಣ್ಣ ಎಂಚಿನ ಗೊತ್ತುಂಡ ಈ ಬನ್ನೋಡ್ ತುಂಬ ಯಾನ್ ಅಂಚೇನ ನಿಗಂಟ ಮಲ್ತಿತ್ತೆ ನನ್ನ ಮಗಲೇ ನಿಕ್ಕೇ ಕೊರ್ಪುಣ ಈ ಮಲ್ಲ ಕೊನೋಲ ಭಾರಿ ಖುಷಿ ಆಣೆ ಆಯ್ತು ಬಕ್ಕ ಒಂತೆ ಸಮಯ ಬುರ್ದ ಬಕ್ಕ ಬೋದಿಕೆ ಅಣ್ಣೆ ಯಾನ ಪ್ರಾಯಗ ಬಟ್ನ ಪೊತ್ತು ಜವಂತಿ ಆನಾಗ ಬೋದಿಕೆ ಅಣ್ಣೆ ಎಂಕ್ ನಾಳೈ ಒಂಜೆ ನಿಕ್ಕು ಕೊರ್ಪೆನ್ ಬಂತ ಜನ ನಿಕ್ಕೆ ಕೊರ್ಪೆನ್ ಬಂಡೆ ಅಂಚ ಬಂದಿರಿ ಮುರಣಿ ಇಂಚೆ ಪೋರ ಬೋದಿಕೆ ಅಂದೆ ಅಂದ ಕೇಡರ್ ಅದೋಗಲ ಬಂಡೇರು ಕೊರ್ಕಾಯ ನಿಕ್ಕ ಅಮಸರ ದಾನೆ ನನ್ನ ಒಂತ ದಿನ ಪಾಡು ನಿಕ್ಕೆ ಕೊರ್ಪ ಅಂತ ಬಂತು ಜನ ಪಾಡೆ ಬೋದಿಕೆ ಅಂಡೆ ಬೇತೇನೆ ಆ ಮಾಮಣ್ಣನೆ ಪಾಡು ಬೋದಿಕೆ ನಿನ್ನ ಅಮ್ಮ ಏನವನ್ನೇ ಗೊತ್ತು ಅಮ್ಮೇನ ಬರೋ ಮರ್ಯಾದೆ ಕೊಡ್ತು ಮಾತಾಡ್ಲಿ ಮಾಮಣ್ಣ ದೋಷ ಮುಟ್ಟಿರೇಗ ಕಣ್ಣು ಬೋವು ಮಾಮಣ್ಣೆ ಕೋಡೆ ಮುಟ್ಟ ಮಾಮಣ್ಣೆ ಹಾ ಕೋಡೆ ಹೇಳ್ಬೇಕು ನಿನ್ನ ಅಮ್ಮೆ ದಾದ ಬಂಡೇರದ ಕೊಡುತ್ತಾ ಕೋಪ ನಾನೇ ನಿಕ್ಕು ಕೊರ್ರ ಅಪ್ಪುಜಿ ದಾನೆಗೆ ದಾನೆಗೆ ಲಿಕ್ಕು ಕೊರ್ರ ಅಪ್ಪುಜಿ ಯಾನ್ ಸಮಾಜಿ ಸಮಾಜಿ ಯಾನ್ ಸಾರಿ ಜಿನ್ ಪಂಡ್ರೆ ಆರ ಜನ ಅವು ಎನ್ನಿಕಲೆ ಸಮ್ಮಲ ಇರುವತ್ತ ನಿಗಲೆ ಬಿಟ್ಟು ಗೊತ್ತು ಜೋಬ್ರ ಕುಕ್ಕರ್ದಾಟ ಬೋಪೆಗೆ ಕಮಲದಾಟ ಉಳ್ಳಿಗೆ ಬೆತ್ತ ನಿಂಗುವೆಗೆ ಅಭ್ಯಾಸ ಉಳ್ಳಿಗೆ ಜಾನಪದ ಕಲೆ ಐತೆ ಜಾನಪದ ಕಲೆ ಬುಕ್ಕ ಅದು ಬೋಧಜ್ಜೆ ಮಾಮ ಬುಕ್ಕ ಕೊರ್ರ ಅಪ್ಪುಜಿ ಬಂಡೆ ಆರಡಿ ಎಂಚಿನ ಸಾವುನ ಕೇನ್ನೆ ಪಣದ ಸೀದಾ ನಿನ್ನ ಅಡೆಗೆ ಬರ್ತೇನೆ ಓ ಅಂಚಾತಿ ಅಮ್ಮೇರಿ ಕೊರುಪುಜಿ ಬಂಡದ ಯಾನ ದಾದ ಮನ್ಪೆಂದ ನಾ ಇತಡೆ ಬರ್ತೀನಿ ಅಮ್ಮೇರಿ ಕೊರುಪುಜಿ ಬಂಡ್ರೆ ಕಾರಣ ಉಂಟು ಬಾವ ಕಾಡಿದ ಕಂದರನ ಯಾನ ಮದುವೆ ಆಪ್ರಂದ ನಿಗಂಟ ಕಾಡದಾರ ಕಂದರೆ ಓ ಬಾವಾ ಅಂದಯ್ಯ ಬಾವ ಹುಷಾರು ಜಾ ಕಕ್ಕೆರೆ ಶುರುವಾತನ ನನ್ನ ಬಾವಾಗೆ ಮೂಚಿ ತಿಂಗೋಳು ಹುಷಾರಿಜೆ ಬಾವಾ ಹುಷಾರ್ ತಾಂತಿನೇ ಪಡ್ಬೇಕ ಈ ಬಂದ ಜನ ಕಂದಡ ಮದುವೆ ಆಪೆಂದು ಅದಕ್ಕೆ ಕಕ್ಕರೆ ಶುರುವಾಯ್ತು ಹೌದಾಗಿ ಕಾಡಿದಾಯಿ ಹಾಗೊಂದು ಸಂಸ್ಕಾರ ಬಂಪಿನ ಉಂಡ ನಮ್ಮ ಸಂಸ್ಕಾರ ತೂದೇ ಬಾಕಿಯಾವೆ ಅಂದ ಒಂದು ಪೊರ್ತುಗಾನ ಮೀಪುನ ಕ್ರಮ ಉಂಡಾಯ್ಕಲು ಆಯ ಕಾಡಿದೆ ಆಯ ಪಂಜಿ ತಿನ್ಪೆ ಪಂಜಿ ಆರು ತಿಂದಿರ್ನ ತಾನೆ ಯಾರು ನೋಟು ಕುಲೊಂದು ರಡ್ಡೆ ತುಂಡು ತಿನ್ಪೆ ಆಂಡತ್ತ ನನ್ನ ಶಾಂತ ಮಾರಿಗೆ ಪಂಟಿಲ್ಲ ಗತಿ ಇದ್ದಿ ನಾನು ಅತ್ತ ಮುಕ್ಲೆ ತಿಂದಿರ ಸುರು ಆಯ ಕಂಜಿ ತಿಂದಿರ್ನಾಂಡ ಆಯ ಕಂಜಿ ತಿನ್ನುವೆ ಆರಿಗೆ ಬೇಜಾರಾಪು ನಂಡ ರಡ್ಡೆ ತುಂಡು ಒಟ್ಟು ಕುಲದು ಯಾನ ತಿನ್ಪೆ ಅಲ್ಲಯ್ಯ ಅದು ನಮ್ಮ ಜಾತಿ ಇರ್ದು ಬಿದೈ ಬಾಪು ನಂದಾಜಿ ತಿನ್ಪನ ತಿನ್ನುವೆ ಆರಿಗೆ ಬೋಟಂಡ ತಿನ್ನೋಡಿದ್ದು ತಿನ್ಪನ ಈ ಮದುವೆ ಹಂಗೆ ಲೆಕ್ಕ ಮಾಡು ನಿಗಲ ಪಕ್ಕ ಜೋಕ್ಲಾಪುಡು ಆನಾಂಡ ಎಂಚಲ ಗುಜ್ಜಿರಿ ಬೆತ್ತಿದ ಒಂದು ದಿನ ಗೆಪ್ಪಿ ಪೊನ್ನಾನಂದ. ಎಂಚಿನ ಮಲ್ಪುವ ಪುಟ್ಟಾರೆ ತಿರುದನಿಗೆ ವ್ಯವಸ್ಥೆ ಮಲ್ಪಿರ ಗೊತ್ತಿ ಜನಗಳಿಗೆ ಪುಟ್ಟವನ ಬೇಲೆದಾಗಿ ಏವಂಗುರ ಮದತ್ತು ಬಿಡು ಏನನ್ನ ಮದ್ಮೆ ಅವರು ಏರಿ ಈಯೆ ಯಾನ ಆಪುಜಿ ಆವೇಡು ಮೊನ್ನೆ ಆಯ್ದಿನ ದಾದಾಲ್ ಪರೆ ಎಂಚ ಆಯ್ದಿನ ದಾದಾಲ್ ಪರೆ ಬಾಲನ ಪಕ್ಕಿಯಾದ ಬಾರ್ವಣ ನೀರು ಮೀನಾದ ಬಾಪನ ತೂಡ್ರುವ ತೂಡ್ರುವ ಅಂದ ಅಂದ ಹಾ ಹಾ ಸರಗಡೆ ಬತ್ತು ಹೋಯ್ತಿರು ಬರಡೋ ಅಂದಪ್ಪ ಅಂದ ನಿಕ್ ಗೊತ್ತಜ್ಜ ದಾದವು ಹೊರ ಪುರಾಣಕ್ಕೂ ಕೈ ಬಾಡಿಗೆ ಆ ಬಾವಿ ಮಿತ್ತು ಹೋಯಿರು ಹೋವಿಯೇ ಮಹಾಭಾರತ ಅಲ್ಪ ಈ ದುಶ್ಯಾಸನೆ ಸೀರೆ ವೈತಿಜೇನ ಅಂಚ ವೈತಿರ ದುಶ್ಯಾಸನೆ ಏರು ಏರು ದುಶ್ಯಾಸನೆ ಕೌರವನ ಬೆಕ್ಕಿ ಹಾ ಹಾ ಅಂಚ ಇರು ವೈತಿರು ವೈತಿರು ಅಂದಿ ರಮನ್ ಪದಗುಲ್ಲೆ ಬಾಯಿಡು ಪಾತಿರ್ನ ಮತ ಬೇಲೆ ಮಲ್ಪೆರ ಆಪುಜಿ ಒಂಜಿ ವೇಳೆ ಮದಿಮೆ ಆಯ್ಜಿ ಇರ್ನೊಟ್ಟು ಬತ್ತಿಜಿ ದಾದ ಅಲ್ಪರು ಎಂಚ ಹೋಯ್ತು ಬೋರ ಹೋಯ್ತ ಬಾಪೆ ಓಡಿ ಹೋಪರು ಹೋಯ್ತಂದು ಅಂದಿ ಹೋಯ್ತಂದು ಸೀದಾ ಕಡಬ ಬಾಪೆ ಇರಲ ಮನ್ ಪದಗುಲ್ಲೆ ಮದಿಮೆದ ಮಂಟಪ ಹೊಡ್ದತ್ತ ಮದಿಮೆದ ಮಂಟಪ ಇರನ್ನು ಹೋಯ್ತೊಂದು ಬಾರ ಬಣ್ಣಗ ಈರ್ಲೆ ಕೊನೆ ನಾಲ್ ಜನ ಜಕ್ಕಡ ಜವನಿರು ಮೋನಿನ ಮೀಸೆ ಇತ್ತನಗಲ ಅಲ್ಲಿ ಪೋಪುವೇರು ಉಂತೊಂದು ಸೂಪೇರ ಈರೆಗೆ ನಾಲ್ ಹಾಕದ ಬೇರಿ ಬತ್ತುವೇರು ಮದಿಮೆ ಆಪುಜಿ ಬರೋಡಿಗೆ ನಿನ್ನ ಜನಕ್ಕಲ್ ಬರೋಡಿಗೆ ಅದರ ತೂವಲ್ವಯ್ಯ ಹತ್ತು ಜನ ಒಡೆ ಬಾಪಾಯಿ ಈ ಅಮ್ಮ ಪುಟ್ಟಿನ ಅಂದ ಈ ಗೆರೆ ದಾಂಟದ ಪೋ ಈ ಅಮ್ಮ ಪುಟ್ಟಿನ ಅಂದ ಈ ಗೆರೆ ದಾಂಟದ ಪೋ ಅಂಚಾತಿ ತೂ ಒಂದು ಪುಲಿ ಯಾನ ಅಮ್ಮಗೆ ಪುಟ್ಟಿದರೆ ನಿಗಂಟ ಆಡತ್ತೆ ಬಾವಾ ಇಡಬಲೆ ಇಡಬಲೆ ಈ ಗೆರೆ ವೈಪ್ಯರ ಮಾತ್ರಿ ಅವು ಬೋಯ್ ಅಂದೆ ಇತ್ತೆ ಎನ್ನ ಕೈತಡೆ ಬತ್ತಾರೆ ಕಂದರನ ಒಂಜಿ ಆತು ದೂರಿಯಾರು ಅಂಚ ತಿನ್ಬೆ ಇಂಚ ತಿನ್ಬೆ ಎಡ್ಡೆಂದ್ರೆ ರೂಪವಂತೆ ಅತ್ತು ಬಂಡರತಿ ಈರು ಪಂಡಿಸಾತಿಗೆ ಯಾನ ಮದಿಮೆ ಒಂದೆ ಈರ್ನೊಟ್ಟಿಗೂ ಪಾರಬತ್ರ ಬೇಂದ ಆಲೋಚನೆ ಮಾಡ್ತಾರ ಕಂದರನ ಗುಣ ಅಂಚಿನ ಸ್ವಭಾವ ಎಂಚಿನ ಆರು ಎಂಚಿನಾರು ಪನ್ಪುನ ವಿಚಾರ ಎಂಕ್ ಗೊತ್ತಿತ್ತದೆ ಆರಿನ ಮದಿಮೆ ಅವ್ರು ಬಂದೆ ಅಂತ ತೀರ್ಮಾನ ಮಾಡ್ತಾರ ಈರಡೆ ಕೇಳಿದ ತೀರ್ಮಾನ ಮಾಡ್ಕೊಂಡು ಅಗತ್ಯದ ಆಲೋಚನೆ ಗೊತ್ತಾನತೆ ಬಾವಾ ಈ ಪುಳಿ ಪುಂಟುನ ವಿಷಯ ನೀರು ಬುಡ್ಲಿ ಈರೆ ಒಂಜಿ ಎಡ್ಡೆ ಪೇಲೆ ಅನ್ಪನ್ಪೆ ಎಲ್ಲಂಜೆನ್ನ ಮದಿಮೆದಾನಿ ಬಲೆ ರಡ್ಡು ವನಸು ಮಲ್ಪಲೆ ಬೋಡಂಡ ರಡ್ಡು ದಿನ ಕುಲುಲೆ ಅವೇರ್ದ ಬೊಕ್ಕ ಪೋಪರಂಡ ಪೋಲೆ ಇಂಚಿನ ಬೊಕ್ಕಲ ನಾ ದಿನ ಕುಲುಲೆ ಅವೇನು ಬುಡ್ದು ಕಂದರನ ಬಗ್ಗೆ ದಾದಂಡಲ ದೂಸುರ ಪಾತ್ರೆರ ಇದೆ ಬತ್ತಾರನಂಡ ಹಾ ಎಣ್ಣ ಇಸೆ ಗೊತ್ತು ಜೀರೆಗೆ ಯಾನ ನರಮಂದಿ ಬತ್ತನ ಕೋಪ ಹತ್ರ ದಾದವು ದಾದವು ಯಾನ್ ನರಮಂದಿ ಅತ್ತ ಪಿಲಿ ಯಾನ ಒಂಜಿ ನಮ್ಮನೆ ಪಿಲಿ ರಡ್ಡು ಜಲ್ಲ ಪಿಲಿ ಅಂಡ ದಾನೆ ರಡ್ಡು ಜಲ್ಲ ಪಿಲಿ ಅಂಡ ಯಾನು ಬೇಡಿ ಬರ್ತದೆ ಈರ್ನ ಜನ್ಮಗು ಮಣ್ಣು ಬಾರ್ದು ಬಾಯರೆ ಮಾನ ಕೆಟ್ಟಿನಾರು ಮರ್ಯಾದೆ ಕೆಟ್ಟಿನಾರು ಹಣಬೆರೆ ಕೆಟ್ಟಿನಾರು ಜನ್ಮ ಕೆಟ್ಟಿನಾರು ಇಂದೇ ಮುಲ್ಪಾರ್ದು ಹಾಕದ ಬೇರಿ ಪತ್ರ ನಂಡ ನಂದಿ ಕುರುಡು ಬೋದು ತಿರುಗುತ್ತು ಓಡು ಹಾ ನಂದಿ ಕುರುಡು ಅಮ್ಮ ಕಡಪಾಡಿ ಅಂದ ಕಾಕ್ ಪೋಯ್ ಆ ತೂಪರೆ ನಾನು ಕೂಡ ಕಣ್ಣುకు ಕುಟ್ಟುವೆ ಗೊತ್ತುಂಡ ಇರ್ನ ಪಂಜ ಇರ್ನ ಕಣ್ಣುಜ್ಜಿ ಕಳುವ ಬಾಬಾ ಅಚ್ಚ ಪೋಲೆ ಮುಲ್ಪಾರ್ದು ನಡಪಲೆ ಮುಲ್ಪಾರ್ದು ತೂಪರೆ ಕೂಡ ಆ ಪತ್ರನ ಜಾಗೃತೆ ನಾನು ಇಲ್ಲ ದುಯಿರೇಕ್ ಮದಿಮೆ ಅಂಡಲ ಬಾರಿ ಬಂಗ ಅವು ಮುಗಿಂಡ ಕುಟರ ಉಬ್ಬಿಯರ ಮನೋಡ ನಿಕ್ಕದಾದ ಗೊತ್ತಾಯ್ತ ರುಚಿ ಈ ಉಬ್ಬಿನೀರಿಲ್ಲ ಒಂದೇ ನಿನ್ನ ಮುಂದೆ ರುಚಿ ಉಂಟು ಗೊತ್ತಾಣಿ ಈ ಮದಿಮೆ ಅಂಡ ಇರೆಗೆ ಬಂಗ ಅವು ಎಂಚಿನ ರಡ್ಡಿ ರಾಮದೇವರೇ ಅವು ಮೂಲ ಕರ್ನಾಟಕ ಕಡತದ ಮಹಾರಾಷ್ಟ್ರ ಆಗೈತದ ಆತನ ಆತ ದೂಸರ ದಾಂಟದೇ ಪೋಯಿನತ ಹೋಕಾ అని మామ గొంజి గిట్టి బార్దిత్తే ಅಂತಪ್ಪ నెర్దుంపోలకి అమ్మ పుట్టినారు అమ్మకు పుట్టినారు నార్ల దాంటది పోయింది ಪೂರ ಪೋಪಿನೇನತ ಪೂರ ಪೋಪನಕ್ಲೆ ಊರಿ ನಮ್ಮ ಮಾತ್ರ ಎನ್ನ ಲೆಕ್ಕೋಡು ಇರೆಗು ವಾಯ್ದ ಅಂಡ ಏಯ್ ಪಕ್ಕకు ವಾಯ್ದ ఉంది ಅಂದಯ್ಯ ಓ ಎರಡು ಮದಿಮೆ ಪೋಲ್ಗೆ ಏನು ಕಂದರನ್ ఆయన ఇల్లు ಗೊತ್ತು ದಾದಣ್ಣ ಓರೋರ ಬೈ ಅಣ್ಣಗ ಎಣ್ಣ ಇಲ್ಲೇ ಇಂಕ ಗೊತ್ತಾಪುಜಿ ಬುಕ್ಕ ಆನೆ ಇಲ್ಲಿ ಇಂಕು ಓಲು ಗೊತ್ತಾಪು ಅಂಚಂದು ಬುಕ್ಕಂಜಿಲ್ಲ ಪೋಪ ಅಂದಾಯ್ತ ಪೋಪ ಕಂದರನ ಇಲ್ಲಿ ಗೊತ್ತು ನಡಿಕ್ ಕಂದರನ ಇಲ್ಲಿ ಎಂಕು ಗೊತ್ತುಜಿ ಗೊತ್ತಿತ್ತಲ ಜನ ಒಂಜುಂಡು ಏರಿಯಾ ಈರ್ನ ಬಾವಿ ಪೋಯಡು ಈ ಹೊಡಿಲ್ಲ ತಾತನ ಈರ್ನ ಬಾವನಲ್ಲಿ ಒಲ್ಲಿ ಅಲ್ಲೇ ಅವಳು ಕುಲೋಲ್ಲಿ ಆ ಕುರುಂಬುಲಿ ಕುಜಾಲ್ದ ಈರ್ನ ಬಾವ ಕೂಜಾಲ ಅವಳು ಬೊಕ್ಕ ಕುರುಂಬುಲಿ ಕುಜಾಲ ತಾವು ತುಪ್ಪೆ ಮಾಡ್ಲಕ್ಕ ತುಪ್ಪೆ ಮಾಡ್ಲ ವಚ್ಚನಿ ಆ ಜನ ಮಂಡೆಚ್ಚ ಸರಿ ಇತ್ತುಲಗೆ ನಿಕ್ಕ ನಿಮ್ಮ ಮನೇಲಿದೆ ತೊಂಪದ ಅಲ್ಲ ತೋಚುಂಡು ದಾದ ಅಲ್ವ ಮಂಡೆಗಂತ ಮಂಡೆಚ್ಚಡು ಜಾಂಬಾವ ಏಡ್ ಬಾವ I ಜಾಂಬಾವೆ ಪನ್ಪುಂಡು ಅಂದು ಯಾನು ದಾನಿ ಬಾವ ಅಂದಕ್ಕೆ ಯಾನು ಎಡ್ಡೆ ಬಾವ ಅನ್ ಬನ್ನಿ ಅದು ಸರಿ ಬಂದ್ರೆ ಅಪ್ಪಜ ಬೇಜಾರು ದಾನೆ ಬೇಜಾರು ನನಗೆ ಪೊಣ್ಣನ್ ಮೋಕೆ ಅಂದೆ ಎಡ್ಡೆ ಪೊಣ್ಣನೇ ಪೋನೆ ಮೋಕೆ ಮಾಡ್ತಾರೆ ಮದ್ಮೆ ಅಮ್ಮೇರು ಕಾಸು ಕೊರ್ಪಿಡಿ ದುಡ್ಡು ಕೊರ್ಪಿಜಾರು ಬೇಜಾರು ಇಂಚಿಗೆ ಒಚ್ಚು ಇಲ್ಲಿ ಅಣ್ಣ ಓ ಅಣ್ಣ ಶಂಭ ಓ ಇದಂತ ಕುಟುಂಬ ತೀರ್ಪು ಬುಲ್ತೊಂದುಂಡು ಈರ್ನ ಬೇಜಾರು ಅಣ್ಣ ಗೊತ್ತಣ್ಣ ಎಂಕುವರಿಯನ ಕಣ್ಣ ನೀರು ತೂವರ ಆಪುಜಿ ಇರಗೆ ಅಂದಾಜಣ್ಣ ಅವಳ ನಿನ್ನ ಕಣ್ಣ ನೀರು ಎಂಕು ತೂವರನೇ ಆಪುಜಿ ಅಂದಾಜಣ್ಣ ಇರಗೆ ಈ ಬುಲಿಪುಲ ಅಣ್ಣೆ ಊಜಿ ಪೊಣ್ಣನು ಓಕೆ ಅಂತ ಇರಿಗೆ ಓಕೆ ಅತ್ತೆ ಮರಲ ಸೀಕೆ ಸೀಕೆ ಅತ್ತ ಮಲ್ತಿನ ಏರಿಯಾ ನಿಕ್ಕೇದಾನೆ ಅಂಚ ಇಂಕ ವಾಯ ಅಂಚ ಪಣ್ಣಗೆ ಎಂಕ್ ಆಂಬರ್ ಬಾಬುಂಡು ಅವು ಅನ್ನು ಮೋಕೆ ಮಲ್ತಿನ ಮೋಕೆ ಅವು ಕೇ ಉಂಡತ್ತ ಹಾತಿ ಹಾತಿ ಈ ಅಮ್ಮಡ ಬಣ್ಣ ಜನ ಪಂಡೆ ದನಂಡೆ ಕೊರ್ಪುಜೇರು ಅತಿ ಆತು ಪೂರ ಗಂಟು ಕಡೆ ದಿತ್ತೇರಿ ಪೋಲ ಕೊನೆಪೇನೆ ಕೊನೆಪೇರ ಬಣ್ಣಗ ಎಂಕೆಂಚಲ ಕೊರ್ಪುಜಿ ಕೊರ್ಪುಜಿ ಮಧ್ಯಾಹ್ನ ನಿಕ್ಕಲ ಕೊರ್ಪುಜೇರು ಬಂದ ಕೊರ್ಪುಜೇರು ಬಂದ ಕೊರ್ಪುಜ ಗಂಟು ಕಡೆ ದೆಂಚಿನ ಬರಗ ಅಂದು ಅಂದ ಪೊರ್ಲು ಉಂಡುದು ಜತ್ತನ ತೂಡು ಪ್ರೈಮರಿ ನಿನ್ನಿ ಎಂಚಿನ ಪ್ರೈಮರಿ ಕೋರಿ ನಿಂಗು ನಾರ್ಪುಂಡು ಕೋರಿಗಲ್ವಿ ಪೆರ್ಮರಿ ಅವು ಪ್ರೈಮರಿ ಅವು ಅಂಚನೆ ಬಂಜಿ ನಿನಪ ಕೋಲ್ಪಂಡ ಪೂರ್ವ ಅಂಚ ಜತೋನು ಯಾರನ್ನ ತೂತೆ ಒಂಜಿನ ಅಂಕ ಕೊರ್ಪುಣಂದಿಚ್ಚಿ ಎಂಕ ಪೂರ ನಿಕ್ಕಲ ಕೊರ್ತು ಜೇರುಲ ಎಂಚಿನ ಮಲ್ಪುವೆಯ ಎಂಚಿನ ಮಲ್ಪುವೆ ದಿನ ಕಾರ್ ಬೇನೆ ಕಾರ್ ಸಾರಿ ಇಜ್ಜಿ ನಿರ್ಮಲ ಅಂಚಿಂಜಿ ಪೋರಾಪುಣ ಆಪುಜಿ ಆಪುಜಿ ಮುರಣಂಜಿ ಜೆತ್ತಿ ದಿನ ತೂತಯಾನು ಪಂಜಮುರಲ್ಲ ಕಾತು ಅಡೇಕ ಬಂದು ಬಿಸಾತಿ ಓಡೆ ಬಿಸಾತಿ ಮಾಡು ಯಾನು ಮೂಜಿ ಸಾರ್ತಿ ಬಿಸಾತಿ ಮಾಡ್ದೆ ಬಿಸಾತಿ ಮಾಡಿ ತಂದೆ ಬಂಜಿ ಬೊಗ್ಗುಜಿ ಹೋಯ್ತಾ ಪಾಲದೆ ಬಿಸಾತಿ ಅತ್ತೆ ಬಂಜಿಗೆ ಎಣ್ಣೆದ ಡಬ್ಬಿ ಕಟ್ಟೊಂದು ಜಪ್ಪುನು ಕುತ್ತು ಇருந்து ಪೋಡ್ತದೆ ಅತ್ತ ಕಾಸುತ್ತಿನ ಒಂಜಿ ಬಂಗ ಏರಿ ಎದಾಗ ಕೆರ್ಪೇರು ಒಂಡ್ರ ಆಪುಜಿ ಆಪುಜಿ ಲಿಕ್ಕಿದ್ದು ಕಾಸ್ದ ಇದೆಯಾ ಕಾಸು ಕೊಡು ಮದಿಮೆ ಸಭೆ ತುನ ನಟ್ಟುಗಾಂದ ಆಪುಂಡು ಇದೆಯಾ ನೇರು ಏರು ಐಕ್ ಮಣಿ ಬಂದ ಎಂಚಿನ ನಟ್ಟುಗಾಂದ ಆಪುಂಡು ಏರ್ಲ ಕೊರ್ಪೇರು ನೇರು ಏರು ಐಕ್ ಈತ ಮುಟ್ಟ ನೇರ ನಿನ್ನ ನನ್ನ ನೇರ ಅಮ್ಮೇರು ನೇರು ಏರು నీకు ಮಾತ ಪ್ರಸಂಗ ಕೊಡ್ಲ ನಟ್ಟು ನಿನ್ನ ಮರ ಅದ್ಯಾ ಇದು ಮಧ್ಯಮೇಗ ನಿಕ್ಕ ಖರ್ಚು ಮಾಧ್ಯಮ ಒಂಜಿ ಐತೆ ಖರ್ಚು ಐದು ಲಕ್ಷ ಕೊರು ಬಾವ ಓ ಓ ಕಮ್ಮಿ ಅಲ್ಲ ಆಜಿ ಲಕ್ಷ ಕೊರು ಕುಟ ಹೆಚ್ಚಾನೆ ಒಂದು ಪುಣ್ಣ ಕುಟಲ ಕಮ್ಮಿ ಅಂಡ ಪತ್ತು ಲಕ್ಷ ಆತ ಬರಾಬುಜಿ ಬಕ್ಕ ಈತ ಆತ ವನ್ನಾಗ ಕೊರ್ಕಲ್ಲ ಒಂದು ಕೊರು ಬಾವ ಆತ ಬರ ಏನಡಿದ್ಯಾ ಎರಡಪ್ಪನ ಮೂಜಿ ನಿನ್ನ ಮೋಜಿ ನಿಕ್ಕೆ ಅಂಡಿ ಎಂತ ಗೊತ್ತಾ ಐದು ಲಕ್ಷ ಕೊಡ್ತಾವ ಎರಡಪ್ಪನ ಮೂಜಿ ಲಕ್ಷ ಅಂದು ಅವೇ ಮೂಜಿ ಲಕ್ಷ ನಿಕ್ಕೆ ಅಂಡಿ ಎಂಕ ಬೇತ ಐದು ಲಕ್ಷ ದೆಪ್ಪದು ಕೊರು ಬಾವ ಅಂಚ ಬರಾಬುಜ್ಯಾ ನಿಕ್ಕೆ ಬೋಡ ಒಂದು ರಡ್ಡಾರ ಕೊರ್ಕ ರಡ್ಡಾರೆ ಮತ್ತೆ ಯಾವ್ಜಿ ಬಾವ ಎಂಕ್ ಎಂಕ ಮದ್ಮೇಡ್ తెచ్చ ದೊಂಪೋ ಖರ್ಚುಂಡು ಬಾವ ಎಂಚ ಮದ್ಮೇಡ್ తెచ్చ ದೊಂಪೋ ಖರ್ಚುಂಡು ಮದ್ಮೇಡ್ తెచ్చిಗೆ ದೊಂಪೋ ಖರ್ಚು ಹೌದೇ ಆತ ಖರ್ಚು ಆರ್ನ ದೊಂಪ ಈ ಸರ್ತಿ ಮಾಲೇರ ಶುರು ಆತು ಹೆಂಗ್ ಗಟ್ಟಿದ ದೊಂಪ ಹೊಡು ಬಾವ ಬಂಡೇರ ಹಾ ಆತ ಖರ್ಚುಂಡ ನಿಕ್ಕೆ ಲೇ ಹಾಗೇತಿಗೆ ಆತ ಐಲಿಗೆ I ಇವತ್ತು ಕೊರ್ಪ ಏರಿ I ಯಾನೊಂದು ನಿಕ್ಕೊಂಜಿ ಮೂಜಿಗೆ ಮೂಜಿ ರಡ್ಡಾರೆ ಹಾ ಪಿರವರೆ ಎಂಚ ಪಿರವರ್ ಏರಿದ್ದಿ ಪಿರ ಕೊರ್ಪಣ ಬರ್ಚಿ ಆಂಡ ನಿನ್ನಾರ್ದೊಂಜಿ ಎನ್ಕೆ ಬೇಲೆ ಬಾವಾಗ ಬಾವಾಗ ಬಾವಣ್ಣ ಒಂಜಿ ರಿಯಾಯಿತಿ ದಾದ ಬಾವ ಎಲ್ಲ ಒಂಜಿ ಬೇಲೆ ಮಲ್ತಿರಿ ಅಡ ನಿನ್ನ ಮದ್ಮೇದ ಖರ್ಚಿನ ಹ್ಯಾಂಗ್ ಕೊರ್ಪ ಎಂಚಿನ ಬೇಲೆ ಬಾವ ಆಯರಿದ್ದೀರ ನಮ್ಮ ಕಾರ್ದೆ ಬಿ ಯಾನು ಕಾಡ್ದ ಯಾರು ನಾಡ್ದ ನಾಡ್ದಿಗೆ ಐರನ ಪುರೇಣ ಕಂದು ತಿಕ್ಕಿಜ ತಿಕ್ಕಿಜ ನಿಕ್ಕಿ ನನ್ನಲ್ಲ ನಾಡ್ದೇವಂಡ ನಾಡುದಾಯೇ ನಾಡುದೆ ಆಯಜನ ಕಾರ್ದೆ ಏನೋ ಕಂದೋಡಿ ಕಂದೋಡಿ ಎತ್ತಿ ಪಗೀಲಿ ಕಂದರೆ ಕಂದರೆ ಓ ಕಂದರೆ ಅವ್ ನಮ್ಮ ಹುಡುಗಿ ಎಂಕ ಇಲ್ಲಿ ತೋಜ ಹುಡಿ ಎಡ್ಡೆ ದಂಡ ತೋಜವೆ ಖಂಡಿತ ರಡ್ಡೆಲ್ಲ ಚೊಕೊರ್ಪತ್ತ ಯಾರಿಲ್ಲ పొన్న చొరత్ పొన్నే ನಿಕಲ್ದಾನೆ ಪೊಣ್ಣುಲೇನು ಕಣ್ಣು ಜರ ಎಂಕ್ಲ ಬಾವುದಾ ಬಿನ್ನೇರ್ ಬಾವುದಾ ಅಕ್ಲೆಗ ಆಲ್ಸಾರ್ ನಿನ್ನ ಅಮ್ಮಗ ಆಲ್ಸಾರ್ ಬನ್ನಿಯ ಆಸಾರು ಅತ್ತ ಕೊನದು ಗುಪ್ಪ್ಯಾರ ಇಂದು ನಮಡ ಸ್ಪ್ಯಾನರ್ ಪುಲಿಂಡ ಇಚ್ಚಿನ ಸಂಭವ ವಾವಾ ನಮ್ಮುನದ ಪುಲಿನಿ ಕೇಂದ್ರನ ಇಚ್ಚಿನ ಸ್ಪ್ಯಾನರ್ ಪುಲಿ ಎಂಚಿನ ಕೆಂಪುದ ಸ್ಪ್ಯಾನರ್ ಅವು ಪುನರ್ ಪುಲಿ ಪುಲಿ ಪುನಃ ಪುಲಿಂಡ ಪುನರ್ ಪುಲಿ ಈ ಸರ್ತಿ ಪುಲಿ ಕಮ್ಮಿ ಆತನ ಗೆತ್ತ ಜಂಬ ಸಾರ್ಕಾಸುಂಡೆ ಮಾರೆ ಓ ಮಲ್ಲ ಓ ಅವರ ನಟಾಪನ ಕಾಟು ಬರ ಅವರ ಮಲವಲ್ಲ ಪೇಂಟೆಡ್ ಆಪನ ಜಾತ್ರೆದಲ್ಪ ಹಾ ಓ ಅಲ್ಲ ಒಂಜಿ ಲಿಕ್ಕಿದಾಕದೆ ಎಂಕ್ ಎನ್ನ ಬೇಜಾರತ್ತು ಆರು ಪುಡತ್ತದ ಅವು ನಾನೊಂಜಿ ಪುಡತ್ತ ನಡೋಟ ಆ ಒಂಜಿ ಗಾಡಿ ಅರಿದೊಂದೆ ಪಾಪ ಐಕೆ ಏತ್ ಬೇಜಾರವೆ ಕಡುಕ ಬುಲ್ತು ಬುಲ್ತು ಐಕು ಶಬ್ದ ಅಂಡ ಆ ಉಂತಿ ಮೇರು ಕೂಡ ಒಂಜಿ ಬುಡಪ್ಪುನು ಅವು ಪೂರ ಪೇಂಟೆಡ್ ಆಪನ ಕಾಡಿ ಅಂಚಿನ ಈ ಬಣ್ಣ ನಾರಂಗಾಯ್ದ ಪುಲಿ ಪುಂಟುದು ಲಿಂಬೆ ಸರ್ಬತ್ ಅವು ಲಿಂಬು ಸರ್ಬತ್ ಉಂಡೆ ಸಕ್ಕರೆ ಕಾಲಿ ಅಂಡತಿ ಪಾಪ ಪೊಣ್ಣಗ ಸಕ್ಕರೆ ಕಾಯಿಲೆ ಅಂಡಿಗೆ ಪಾಯಸ ತಿನ್ನಿಯಲ್ಲ ಎತ್ತ ಸಕ್ಕರೆ ಕಾಯಿಲೆ ಅಂಡಿಗೆ ಸಕ್ಕರೆ ಕಾಲಿ ಅಂಡ ನಮ್ಮಡ ಗುಳ್ಗುಸುಂಡೆ ಎಲ್ಲೇನು ನೀರು ಬರ್ತದೆ ಮಲ್ಲಾಪುಡು ಗುಳು ಗುಳ್ಸು ಗುಸು ಎಂಜಿನ ನಿಕ್ಕೊಂದು ಬಾಯಿ ನಿಲ್ಕೆ ಕೂಲಿ ಅದು ಬಾರಿ ಬಂಗಾಣಿ ಗುಲ್ಗುಸಿ ಐತೆ ಎಂಜಿನವು ಗಸ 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 ಅಂಡೆ ಅವು ಎಕಡೆ ದಿನೇಶ ಮುಗಿತೆ ಮುಗಿಪಾರ್ನೆ ಅಂದ್ ಮುಗಿತೆ ಕೆತ್ತ ನೀರುಡ ನೀರುಂಡೆ ನೀರಾ பொண்ணு பல்லு காட்டிட்டு குயல்கே பிடிக்கலாம் ನೀರುಂಡು ಬೆಚ್ಚವಿನಿ ಬೋಡ ಬೆಚ್ಚಂಜಿನ పెద్దోళ్ళు తిమిపోయారుండ చౌలియావు వైట్ గా ನೋಡು వైట్ పడిచి నీరు కానాలి ವೈಟ್ గా ಚಿಲ್ಲಿಡಾವಾ చిల్లి ఆ నిఖిల చిల్లిడి ఏత్పారు ನೀರಿಗೆ ತುಂಡು ಚಿಲ್ಲಿ ಬಣ್ಣ ಎಂಚಿನ ಚಿಲ್ಲಿ ಓ ಚಿಲ್ಲಿ ಮೇರೆ ಓ ಮರಲ ಕೂಡ ಅವೇನ್ ಕೇನ್ ಹೊಡ್ತಿ ಒಯ್ತ ಚಿಲ್ಲಿ ಒಯ್ತ ಚಿಲ್ಲಿ ಇದು ಬಾಲೆದ ಬಾಲೆದ ಬಾಳೆದ ಚಿಲ್ಲಿಗೆ ಓ ಕೊಡಪಣಂಜಿನ ತಾರದ ಮುದಲ್ಗೆ ಮಾಯ್ಪಾರನ ಚೊಂಬುಡ ಹೋತ ಚೊಂಬು ನೀರ್ ಬಾರಡು ಓ ಶಿವರಾಜರು ಬರ್ತೀನಿ ಶಿವರಾಜ ಅತ್ಯ ಯುವರಾಜ ನೀರ್ ಬಾರಿಯರಿ ಎಂಚಿನಿ ನೀರ್ ಅಂಚೆ ಬರ್ತೀನಿ ಒಂಜಿ ಕ್ರಮ ಉಂಟು ನೀರ್ ಗೊತ್ತಿಲ್ಲ ನೀರು ಇದೆ కదా ನಿದ್ರೆ ಜೇರ್ದು ಪಗೆಲ್ಡು ಓಲೋಲು ಬಲಿ ಬರ್ತನ್ ಪುನತ್ ಬಾವ ಒಂಜಿ ಮಧ್ಯಾಹ್ನ ಮುಟ್ಟಾಲ ಜೆಪ್ಪೋಡು ಒಂದು ಕಣ್ಣು ದುಂಕುವ ಕೊರಂಗುದೆಲ್ಲ ದಿಮ್ಮುಡು ಬತ್ತನತ ದೆಮ್ಮುಡು ಅಣ್ಣ ಓ ಶಂಭು ಬಡ್ಡಿದಾಯನ ಅಮ್ಮ ಎಂಚಿನ ಅಂದು ಬಡ್ಡಿದಾಯನ ಅಮ್ಮನ ಪುಣ್ಣ ಕೇದಾರನಾಥ ತಿಕ್ಕಡಿಗೆ ಕೇತ ಹೊರ ಪೋಲೆಯ ಹೊರ ಎನ್ಮ ವರ್ಷ ತುಂಬು ತೀರ್ನ ಸೈತು ನಾವು ಪುನಃ ಕೋಟೆ ದಿಕ್ಕಿನ ಕೇತ ಕೇದಾರನಾಥ ಅದೇ ಊರು ಬಡ್ಡಿದೇ ಉಲ್ಪದೆ ಬಡ್ಡಿದೇ ಉಲ್ಪದೆ ಸಯ್ಯರ್ನ ಕೇದಾರನಾಥ ಪೂತನ ಮಾರೆ ತೀರ್ಥಯಾತ್ರೆಗೆ ಪೋಯಿಲ್ಲ ಎಣ್ಮೂರು ಸೊದುಂಬುದ ಪುನಃ ಇನ್ನಿ ತಿಕ್ಕಣ್ಣ ಅವು ಎಂಚ ಬಾವ ಡಬ್ಬಿ ಡಬ್ಬಿ ತಪ್ಪುನ ಬಾವ ಡಬ್ಬಿ ತಪ್ಪುನ ಅವಳು ಮೈಯಿಂದ ತಾ ಐನ ಉಲ ಹಿಡಿತು ಪುನಃ ದಾಲ ಆತ ಬಂಗುಡೆ ದಿಲಕ ಈ ಮಟ್ಟಿ ಬುಕಾಯ ಪೋಪೆ ಕಾಸು ಕಾಸು ಡಬ್ಬಿನ ಪುನಃ ಬಡ್ಡಿದಾಯನ ಅಮ್ಮನ ಪುನಃ ಅಲ್ಲಿ ಬೇಗ ಪೋಯಿಲ್ಲಮ್ಮ ಬೇಗ ಪೋಯಿ ಪೋಯ್ ಪೋಯ್ ಮೂರು ಜನ ಬರಬಲ್ಲ ಅಂಚಿನ ಪೂರ ಅಪ್ಪ ಅಪ್ಪ ನಿಖಲ್ ಬೋಲೆ ಏನು ಕಾಸು ಯಾರಿಗೆ ಎಂಕ್ ಬಟ್ಟ ಕಾಸು ಇಲ್ಲ ಅಲ್ಲ ಪೋಯ್ ಬಾವ ಶಂಭುಂತಾಡಿ ಆಯ್ತು ಆಯ್ತು ಈಗ ನಿಖಲ್ ಬೋಲೆ ನಿಖಲ್ ಬೋಲೆ ಕಾಸು ಬರ್ಚಾ ನಿಖಲ್ ಬೋಡು ಹಾ ಪೋಯ್ ಮದಿಮೆ ಬರ್ಚಾ ಕಾಸು ಬರ್ಚಾ ಬೋಡು ಪೋಲೆ ಮದಿಮೆ ಬರ್ಚಾ ಬೋಡು ಪೋಲೆ ಮಂಗ ಅಮ್ಮೇರ್ ಬಂತೇರಿ ಇನ್ನ ಬಾವೆ ಜನ ಒಂಚೂರು ಅಂಚ ಅಂಚ ఆయన ఒరిగే బుడొచ్చా దానికి దాన్ని మల్తురు ಏನ್ ಬಂತಿನ ಅಮ್ಮೇರು ಆಯ ಸರಿ ಇಲ್ಲ ನಿನ್ನ ಅಮ್ಮೆ ಸರಿ ಇಲ್ಲ ಅವಯ್ ನಿನ್ನ ನಿಕ್ಕೊಂಜಿ ಒಂದು ನಯ ಪೈಸೆ ಕೊರ ನಿನ್ನ ಆಯ ಸರಿ ನಿನ್ನ ಮೋಂಕುತನಗ ನೀ ಜನ ಸಮಾಜ ಬಾವ ಮಾವ ಅಂಚ ಕೋಪ ಪೋಯ ದೂರ ಬರ್ಪೆಟ್ಟ ಪೋಸ್ ಬರ್ಪೆ ಕೋಡ್ಚಿ ಅವ ಕೋಡ್ಚಿಗೆ ನೀರು ನೀರು ಇರೇಗೇನಾ ಬಾವಾ ಬಾವಾ ಯಾಂ ಪಾಪಿಜಿ ಬಾವಾ ಯಾಂ ಪಾಪಿಜಿ ಬಾವಾ ಇಂದೇ ಚೊಂಬೆ ನನ್ನ ಬಲ್ಲೆಗೆ ಮತ್ತೆ ಹೋಯ್ತೊಂಬ ಒಬ್ಬನು ನಿಖಿಲ ಬಸತ್ತವು ಅವು ಬಲ್ಲೆ ಬರ ಬೋತ್ತೇನೆ ಅವು ನಿನ್ನೊಟ್ಟಿಗೆ ಬರ್ಪೆ ನೀನೇ ತೊಂಬೋಪಿ ಹೊರ ಪೋಲೆ ಒಂದು ತಾಜ್ ಮಹಲ್ ತೊಂಬ ಅವು ಬಲ್ಲತ್ತು ಮರ ಸಾದಿ ಬಲ್ಲೆಡೆ ಮಾತ್ರ ಕೊಂಡು ಊರತ್ತು ಕಾಡು ಬಲ್ಲೆಡೆ ಪೋಡು ತಾಜ್ ಮಹಲ್ ತಂದು ಪೋಡು ಆಯ ಗೊತ್ತುಂಡು ಪೋಯ ಕಾಸು ಬರ್ಚಾ ಕಾಸು ಬರ್ಚಾ ಮತ್ತೆ ಬರ್ಚಾ ನಿಕ್ಕು ಬಾವಾ ಹೆಚ್ಚಿನ ಒಯ್ಟು ಕೊನ್ಪಿ ಪಣ ಒಯ್ಪಲ ಕೊನಡ ಆಯಗ್ ತಾಜಿ ಗೊತ್ತುಂಡು ಈ ಪೋ ನೀರಿನ ಕಣಂತ ಕೊರಿಯನ ಅಂದು ನೀರಿನ ದೆತ್ತೊಂಡನ ಅಂದು ಪರ್ರೆ ಗೊತ್ತುಜ್ಜಿಂದ ಬಾಯಿ ಸರಿಜ್ಜೆ ಬಾಯಿ ಸರಿಜ್ಜಿಡ ನೀರು ಕೇನ್ವೇನ ತಂಚ ತುಪಕ ಪರಿ ಪರ್ಪುಲ ಎಲ್ಲ ಒಂದು ಕ್ರಮ ಎಂಚ ನೀರು ಪರ್ಪುಣಂದಾಂಡ ಏರು ನೀರು ಕೊರಿಯರ ಅಗಲ ಪುಲ್ಲಾಪುಣ ಪೂರ ಕೇನ್ವೆ ಕುಲಗೂತ್ರ ಪೂರ ಐತಿ ಬೊಕ್ಕ ನೀರು ಬರ್ಪಣೆ ಓ ದೇವರೇ ಏರಿ ಮೂಲು ದಾನೆ ಬರ ಬಂದ್ರಲ್ಲ ಇತ್ತ ಪೂರ ಕೇಂಡರಂದು ಇತ್ತ ಎನ್ನನ ಕೇನ್ನಾರು ಈರಿ ಏನಂದು ಗೊತ್ತ ಓ ಯಾನ್ ಅವೇ ಬಂತಜಿ ಅಂದು ಜಾಲದೂರು ಕೇಂದನ ಹಾ ಜಾಲದೂರು ಕೇಂದ ಯಾನು ಅಲ್ಪದಾರತ್ತು ಧರ್ಮಣ್ಯರು ಗೊತ್ತುಂಡ ಭಾರಿ ಒಂಜಿ ನಿಷ್ಠಾವಂತ ವ್ಯಕ್ತಿಗೆ ಆರ್ನ ಅರವತ್ತೇವರಿ ನಾಗೇಂದ್ರ ಅಂತ ಗೊತ್ತುಂಡ ಆಯ್ ಸೈಯಡು ಅತ ಆರ್ ಸೈ ಇಪ್ಪಡು ಈರಿ ಏರಂದು ಅವೇ ನಾಗೇಂದ್ರನ ಅಯ್ಯೋ ದೇವೇರ ಸೈತೇ ಬಾಡು ಅತ್ ಅತ್ ಈರನ್ ಗೊತ್ತಿಜ್ಜ ಅಣ್ಣಂದು ಇಂಕ್ ಹಾ ನಿನ್ನ ಬುದ್ಧಿ ಸೈತುವ ಅವರಪ್ಪ ಬುದ್ಧಿ ಸೈಯಾಡ ಪಂಡ ಈರೇನಾ ಯಾನೆ ಉದರನ್ ಚೂರು ಕೇಂದೆ ತೂತಿನ ಆತ ಇತ್ತೆ ತುಯ್ಜನ ತೂಯ ತೂಯ ಖುಷಿ ಆಯ್ತಾ ನೀರ್ ಪರಲ್ಲ ಈರೆಗ್ ಏರಿಗೆ ನೀರು ಈ ಏನೇನು ಬಂತು ಜೊತೆ ಓ ಎನ್ನ ವಿಷಯ ಕೊಡತ್ತ ಎನ್ನ ವಿಷಯ ಗೊತ್ತಿಜ್ಜ ಅಂದೆ ಎನ್ನ ವಿಷಯ ಕೇನುಡಯ್ಯ ಅಣ್ಣಗಾದರೆ ಕೇಳಿ ಓರುದ ಅಣ್ಣ ಈರಿಗೆ ಸೊಲುಮೆ ಅಣ್ಣ ಈರಿಗೆ ಸೊಲುಮೆ ಆ ಅಣ್ಣ ಅಣ್ಣೆ ಕಲ್ದರೆ ಕೇಳಿ ಪೋರುದ ಅಣ್ಣ ಈರೆಗೆ ಸೊಲುಮೆ ಅಣ್ಣ ಈರೆಗೆ ಸೊಲುಮೆ ಪುಣ್ಯದಾದವ ಇರಿನು ತೋಪಿನ ಬಣ್ಣಗಾಳೋ ಪುಣ್ಯದಾದವ ಇರಿನು ತೋಪಿನ ಬಣ್ಣಗಾಳೋ ಅಣ್ಣ ಕಂದರೆ ಕೇಳಿ ಮುರುದ ಅಣ್ಣ ಹಿರಿಗೆ ಸೊಲುಮೆ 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 ಪುಣ್ಯದಾದವ ಇರಿನು ತೋಪಿನ ಬಣ್ಣಗಾಳೋ ಪುಣ್ಯದಾದವ ಇರಿನು ತೋಪಿನ ಬಣ್ಣಗಾಳೋ ಅಣ್ಣ ಸೊಲುಮೆ. ಓ ಅಣ್ಣ ಎಂಚ ಅಣ್ಣೆ ಅಂಚ ತೋಜುವೆ ನಾನು ಮಕ್ಕ ಹಾ ಪಂಗ ಏರ್ ಬತ್ತನಲ್ಲ ಅಣ್ಣೆಂದೆಲ್ಲ ಎಪ್ಪುನು ಅವಳಪ್ಪ ಈರ್ನ ಪುಣ್ಯ ಪಾದಗು ತರೆ ತಗ್ಗ ಒಂದುಲ್ಲಯ್ಯ ದೊಡ್ಡ ಸಂಸ್ಕಾರ ಅದ. ಹೌದದ ಮುಟ್ಟಿದು ಎನ್ನ ಒಂಜಿ ಕ್ರಮ ಇಂಚ ಈ ಉಡಾಲ ದಿಂದಿದುವರೆಗೆ ಆಶೀರ್ವಾದ ಮಲ್ಪುಂಡು ಅಂಚ ಅಂದಪ್ಪ ನಮ್ಮ ಎದುರಿತ್ತಿನಗುಲೇ ಯಾನಂದ ಇನ್ನೊಂದು ಆಶೀರ್ವಾದ ನಮ್ಮ ಇಟ್ಟಂಚೆ ಇಜ್ಜಿ ದೂರ ಉಂಟದ್ದು ಎಡ್ಡೆ ಅಲ್ಲ ಮಗ ಅಂತ ಬಂದ್ವಿ ಯಾನು ಎನ್ನೇನು ಮಲ್ಪುನ ಅಂಚನೆ ಆವಡಪ್ಪ ಇನ್ನ ತೂರಗಿಗೆ ಬಾರಿ ಸಂತೋಷ ಆಂಡತ್ತೆ ಆವಡತ್ತ. ಬಾರಿ ಖುಷಿ ಆಂಡೆ ಖುಷಿ ಆವಡೆ. ಕಾರಣದಾದ ಗೊತ್ತುಂಡೆ ಈಗಲೂ ಕಾಡ್ದ ಜನಕ್ಲು ಅಂದಪ್ಪ ಈಗಲೇ ನಾಡಿ ಬರ್ಪುನಂಚಿನ ಅವಕಾಶ ತೆಕ್ಕದಿಜ್ಜಿ ತಿಕ್ಕನಾಗ ಬರೋಲಿಯೇ ಐಕ ಅಂಡ ಅವಕಾಶ ಕಾ ಮಲ್ಪುಗ. ಅತ್ತೆ ಪುಟ್ಟು ಬಲ ತಿರಂಚಿನ ಊರು ಪುಡ್ದು ಬರಿಯರ ಆಪುಂಡ ಖಂಡಿತವಾದಿಜ್ಜಿ ಅಂಚಾಂದ್ ನಾಡದಕ್ಲಿ ಕಾಡುಗ್ ಬತ್ತಿರ ನಾಂಡ ನಮ್ಮ ಸಂಸ್ಕಾರ ಎಂಚ ಉಂಡು ಅಂಚನೆ ಅಕ್ಲಿನ ತೂಪುನಂಚಿನ ಅಯ್ಯೋ ಮನಸ್ಸಿತ್ತಿನಕ್ಲು ನಮ್ಮ ಅಯ್ಯ ನಾಗೇಂದ್ರರೇ ಇದನ್ನು ತೂದೆಂಕ ಆಯ್ ಸಂತೋಷ ಗೊತ್ತುಂಡೆ ಏರೋ ಎನ್ನ ಹಿರಿಯಕ್ಲು ಪುಣ್ಯ ಮಲ್ತಿತ್ತೇನೆ ಐಡ್ದವರ ಎನ್ನ ಪಾಲಗೆ ತೂಯರ ತಿಕ್ಕೆರುದಾದನು ಎನ್ನ ಇಲ್ಲಡೆಗೆ ಭಾಗ್ಯದೇವರೇ ಇಡೆಗೆ ಬತ್ತಿಲೆಕ್ಕ ಆಂಡ್ ಭಾರಿ ಸಂತೋಷ ಆಂಡ್. ಪ್ರತಿ ಪನ್ಪುನಂಚನೆ ಯಾನು ಒಡೆಗೆ ಪೋಯೆ ಅವು ಪೂರ ಪನ್ಪುನಂಚನೆ ಅತ್ತೆ ನೀರು ಬತ್ತನೆ ಅಂಕಲ್ ದೇವೇರ್ ಬತ್ತಲ ಕಾನು ಆದಿಪ್ಪಪ್ಪ ಎಂಕ್ಲಾತೆ ಸಂತೋಷ ಆಂಡ್ ಇದನ್ನು ತೂಪುನಂಚಿನ ಸೌಭಾಗ್ಯ ಎನ್ನ ಪಾಲಿಗೆ ಈ ಗಂಗೆಗೆ ತಿಕ್ಕಣನಾಂಡ ಯಾನ ಸಂತೋಷ ಪಡೆಯುಡಯ್ಯ ಅಂಚಾಂದಿ ಯಾನ್ ಏರ್ದಾದ ಅಂದಿರಿ ಗೊತ್ತಿಜ್ಜಿ ಈ ಕಾಡ್ದನೇ ಪೊಣ್ಣೆ ಯಾನ್ ಈತ ಬತ್ತಿನತ ಯುವರಾಜರು ಏನಂತೂ ನನಗೆ ಗೊತ್ತಾ ಅತೆ ಆ ಯುವರಾಜನ ಪರಿಚಯಗುಂಡು ಹೊರ ಬತ್ತ ಬೋತಿರೆಡೆಗೆ ಅಂದಪ್ಪ ಎನ್ನ ಪುದರ್ ಗಂಗೆ ಪಂಡದಯ್ಯ ಗಂಗೆ ಹಾ ಏತು ಪೊರ್ಲ ಪುದರ್ ಅಂದಪ್ಪ ಕಾಡಿದಾಗ್ಲ ಅಂಡಲ ಏತು ಪೊರ್ಲ ಪುದರ್ ಆದಿಪ್ಪಪ್ಪ ಯಾನ್ ವರ್ತೀಪುನಂದ ಎನ್ಯರ ಎಂಕೋಲಿ ಅಣ್ಣೆ ಉಲ್ಲೆ ಅಣ್ಣೆ ಮುಲ್ಪ ಇಜ್ಜೆ ಇತ್ತೆ ಹಾ ಹಾ ಅಣ್ಣೆ ಉಲ್ಲೆ ಆಯನ ಪುದರಿ ಕಂದರೆ ಎಂದು ಅಣ್ಣ ಅಣ್ಣ ಯಾ ಕಂದರೆ ಬನ್ನಿ ಕಣ್ಣು ಕುತ್ತು ನನ್ನ ಕಣ್ಣು ಬಂದಾಗ ಈ ಬಲ್ಲೆನ್ ಪೂರ ಬುಡ್ಪ ಬುಡ್ಪ ಅದಿದೆ ಬತ್ತನತ ಇಂಚಿನ ಒಂಜಿ ಕಸ ಬೋಡ್ಲೆ ಕಾಣು ಅವು ಕಂದರೆ ಬಣ್ಣಗೆ ಬುರುಡ ಅದ ಅದ ಗೊತ್ತಾಯ್ನೆ ಗೊತ್ತಾಯ್ನೆ ಕಂದರೆ ಪನ್ಪುನೆಕ್ಲ ಕಣ್ಣಿಗ್ಲ ಅಂತ ಕೈತಲ್ ಎನ್ನ ಅಣ್ಣೆ ಅಂದ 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 ಇಂದು ಮಾತ್ರತ್ ಏ ಇಂದು ಎಂಕ್ ಮದ್ಮೆ ಆಯರನ ಏನೇ ಎನ್ನ ಬೇರೆ ಕಾಡಿದ ಕಾಡಿದ ಇತ್ತಪ್ಪ ನಿಗ್ಲ ನಾಡ್ದಾರಿ ನಾಡ್ದಾರ ಅಂದೆ ಒಲ್ಪದ ಆದಿತ್ಯರೇ ಅಣ್ಣ ಮರ್ದು ಬಿನಿದಾದನ ಮಲ್ಪೋಡ ಎಲ್ಲರೂ ಹಿರಿಯಕ್ಲಿ ರಡ್ಡ ಕಣ್ಣು ಸರಿ ಎಂಕಿ ಹೆಚ್ಚಿಗೆ ದೆಮ್ಮು ತುಂಡ ಆಪುಜಿ ಅಂದೆ ದೆಮ್ಮುಡೆ ಬತ್ತನತ ಅಂಚ ಕಣ್ಣುವರ ಮಾಯ ಮಾಯಲಾತ ಅಯ್ಯ ನಾಗೇಂದ್ರರೇ ಯಾನ ಪನ್ಪುನು ಈತೆ ಅಣ್ಣೆ ಕಂದರೆ ಆದಿತ್ಯರೇ ನನ್ನ ಮದುವೆ ಆಪುನ ಯಾನ ಕಾಡ್ದ ಕಂಗೆ ಈತಿ ಎನ್ನ ಜೀವನ ಅಯ್ಯ ಉಂದುವೇ ಎನ್ನ ಜೀವನ ಕಂದರೆ ಎನ್ನ ಅಣ್ಣೆ ಏರು ಕಾಗಡಿ ಏರು ಪಲಾಯನ ಪೂರ್ವ ಲೋಕನು ಮರುಯಾಗ ಆ ಆ ಆ ಯೋಜನೆದಾಯಿ ಬಲ ಬಲ ಸಾರ ಯೋಜನೆದಾಯಿ ಬಲ ಬಲ ಸೇರು ಮೂಲು ಸಾರ ಯೋಜನೆದಾಯಿ ಬಲ ಬಲ ಸೇರು ಮೂಲು ಏರು ತಂಗಡಿ ಏರು ಪಳೆಯಿನ ಪೂರ ಲೋಕವು ಏರು ತಂಗಡಿ ಏರು ಫಲ ಈ ಲೋಕಗೆ ಒಂಜಿ ಮರಲಿ ಅವು ನಮ್ಮನದ ಆ ಲೋಕ ಮರಲಾಂಡ ಇರೆಗ್ಲ ಮರಲಿ ಪನ್ನ ಈ ಲೋಕ ನೀಲವಲ್ಲ ಎಂಕ್ಲ ಮರಲಂದ ಅಂಚನೆ ಮನ್ಪುನ ಏನ್ ಸರಿ ಉಲ್ಲೆ ಏರು ಫಲ ಏರು ತಂಗಡಿ ಏನ್ ಅಣ್ಣೆ ಕಂದರಿ ಆವಡಪ್ಪ ಅವು ಅವು ಪೂರ ಸಂಬಂಧలు ಪೊಕ್ಕಡೆ ಗೊತ್ತಾಣಿಕ್ಕೆ ಒತ್ತ ಏರಡ ಕಾಸುಂಡ ಏರು ಮಲ್ಲ ಏನ ಆಯ ಅನ್ನೆ ಓ ಅಂಚ ಎರಡ ದಾಲ ಇಜ್ಜ ಅಗಲು ಮೆಗ್ಗೆ ತಂಗಡಿ ಅಂತ ಬರ ಅಂದಪ್ಪ ಈ ಕಾಸಿದೆ ಎದುರು ಈ ಸಂಬಂಧ ಬರೋ ದಾಲ ಅತ್ತೆ ಈ ಎರಡು ಮದ್ನಾರ ಬಿದ್ದಾಡ್ನೆ ಆದಿತ್ಯರು ಆಯನ ಬಗ್ಗೆ ಅಡ್ಡ ತೆರಿದಾನೆ ತೆರೆದಿಚ್ಚಿ ಆಂಡ ಆರು ಬಂತ ಪಾತೆರ್ನ ಗೊತ್ತಾಪುಂಡು ಪಾತೇರ್ನ ಪಲೆ ಒರಿ ಎಡ್ಡಂತಿನ ಪಾತೇರ್ನಾಗ ಸೀದಾ ಪಾತೇರಿ ಅವು ಪೊನ್ನುಲకి ಕೆಲವು ಪತ್ಯ ಆಪುಜಿ ಆಂಡನ ಮನಸ್ಸಡ್ಡೆಪ್ಪು ಈ ಪೂರ ಬರ್ಚಾಂಗನ ಮಲ್ಪನಾಗಲು ಪೊನ್ನುಲ್ದ ಭಾರಿ ಅಡ್ಡೆ ಪಾತೇರಿವೆ ಅಕಲ ಉದ್ದೇಶ ತಾನೆ ಆ ಪೊನ್ನನೆ ಎನ್ನಂಚಿ ಹೋಯ್ತಾನೆ ಮನ್ಪುನ ಏನ್ ಕಾಡ್ದಲ್ಲ ಅಂದಪ್ಪ ಗೊತ್ತಾಪುಜಿ ನಿಕ್ಕದಾಲ ಕೊಡ್ತೇನೆ ಹಾ ನಿಮ್ಮಟ್ಟೆಲ್ಲ ಕೊಡ್ತಿದ್ದೀರ ದಾಲ ಮದ್ಮೆ ಭಾಷೆ ಕೊಡ್ತೇನೆ ಹಾ ಪಾತೆರ ಕತೆ ಆತಂಡ ಅಣ್ಣೆ ಗೊತ್ತೊಂದು ಆತಂಡ ಮದ್ಮೆ ನನ್ನ ಮದ್ಮೆ ಎನ್ನ ಲೆಕ್ಕಡು ಈ ಸಾಧಾರಣ ಒಂಜಿ 50-55 ಪೊನ್ನದ ಎಂಚಿನವು ಆ ತಿಕ್ಕಿನಾಗಲೇ ಬರೋ ಅಂಚನೆ ಮಲ್ಪುನಂದಿ ಅಂದೆ ಬೊಕ್ಕ ಪಾತೆರ ಕೊರ್ದು ಮೋಸ ಆಪುನ ಏತ್ತು ಉಂಗಿಲ ಕೊರಿಯ ಗೊತ್ತಲ್ಲ ಒಂಜಿ ಪೊಣ್ಣಗ ಉಂಗಿಲ ಬರ್ಪುಣೆ ಮುಂದೆ ನಾನು ನೆನಪು ಗುಪ್ಪಾಡು ಯಾನೇ ನೀನು ಮದ್ಮೆ ವಂಚತ್ತವು ಕುಡಲಿ ಪೊಣ್ಣಗಳ ಅಂಚನೆ ಅಲ್ಪುಣೆ ಒಂಜಿ ಕಾಜಿ ಕೊರ್ಪುಣೆ ಬಂಗಾರ ಒಂದು ಉಪ್ಪಾಡು ಎನ್ನ ನೆನಪುಗು ನಮ್ಮ ಇಂಚಿನ ಕಡೆ ಮುಟ್ಟ ಉಪ್ಪಾಡು ಯಾನೇ ನೀನು ಮದ್ಮೆ ಅವೇ ದೃಷ್ಟಿ ಹಿಡ್ದ ಯೋಚನೆ ಮಲ್ಪುಡು ಒಂಜಿ ತಂಗಡಿಗೆ ಅವ್ರಿ ಅಣ್ಣೆ ಕಾಜು ಕೊರಿಯರ ಬಲ್ಲಿ ಉಂಗಿಲ ಕೊರಿಯರ ಬಲ್ಲಿ ಸೀರೆ ಕೊರಿಯರ ಬಲ್ಲಿ ಅಂದಾದ ಉಂಡಾ ತಂಗಡಿಗೆ ಉಂಗಿಲ ಕೊಡ್ದ ಕಡೆಗೆ ನಿನ್ನ ಮದ್ಮೆ ಆಪೆಂದು ಬಂದ್ಪೇರ ಅಂಚತ್ತು ಮದ್ಮೆ ಬಂತೆ ಅಂಚ ಅಂದೆ ಬೊಕ ಮಾತೆಲ್ಲ ಬಂದ್ಪುನ ಅಂಚೆನೆ ಅವೇ ನಮ್ಮನಿದೆ ಈ ಕಾಡಿನ ಪುಣ್ಯ ಐಕುವರ ಬಲಿ ಅವರ್ಚಿ ಇದು ಕೊಂಚ ಅಡ್ಡ ಅವಕಾಶ ಅಣ್ಣೆ ಪೋತೆ ಅರಮನೆ ಪೋತೆ ಅಣ್ಣೆ ಪೋತೆ ಅಣ್ಣೆ ಪಾತೆರ ಕತೆ ಅಂದ ಗೊತ್ತು ಬರ್ಪೆ ಅಂದ ಏಪ ಎಲ್ಲ ಬರ್ಪೆ ಇನ್ನು ಬರ ಬರ್ವೆ ಬನ್ರೆ ಆಪುಜಿ ನಾಲ್ಕು ದಿನ ಆಪುಂಡು ಅಂದಪ್ಪ ಆಯ ಬರ್ಪಣೆ ಅಂತ ಅವಳು ಎಂಕುಲು ಬುಡ್ನಾತ ಬರ್ಪಣೆ ಇಡ ರಡ್ಡು ದಿನ ತಡ ಬುಡ್ನ ಅಂತ ಬರ್ಪು ಬೊಕ್ಕ ಬರ್ಪ ಅವ ಅರಮನೆತ ಪೂರ ಪೊರ್ಲು ಪೊಲಿಕೆನ್ ತೂಪೆ ಮಗ ತೂದ ಆಯ್ನಾತ ಬೇಗ ಬರ್ಪೆ ಎಡ್ಡೆನಾಡು ಆಯಲ ಪೊರ್ಲೋಡು ಉಲ್ಲೇವಳು ಅವನ ಅತ್ತ ಅನ್ಪುಣತ್ತೆ ಈ ಆದಿತ್ಯನು ಮದತ್ತದು ಬಿಡು ಆದಿತ್ಯನು ಮದತ್ತು ಬಿಡೋಡ ಎಂಕಿತ್ತೆ ಅಲ್ತಿರ್ದು ಬತ್ತದು ಅತಿ ಒಂಜಿ ವಿಷಯ ಈ ಕುಡರಿನ ವಿಷಯ ಚಾಡಿ ಪನೀರ ಬತ್ತಿನ ಅಂಚಿನ ಜಾಯಮಾನನೆಯನ್ನು ಕೆಲವು ಜನಗಳ ನಂಬೇರ ಅಪ್ಪುಜಿ ಈ ಆಯನ ಕೊಟ್ಟ ಮದ್ಮೆ ಅಲ್ಲ ಒತ್ತು ಬಂದ್ರೆ ಮದ್ಮೆ ಆಯನ ಆಪಿನಿ ನಿನ್ನ ಗುತ್ತಿಂಡು ಪಜ್ಜೆ ಉಂಡ ದಾನೆ ಇರ ಬೇತೆ ಓಲ ಜಪ್ಪೆರ ಪುರ್ಸೊತ್ತಿಕ್ಕದಿಜ್ಜ ಅದು ಬತ್ತದಂತ ಆಯಾಸ ಆತನ ನಿದ್ರೆ ಕಜ್ಜರ ಬರ್ತಾರ ನೀವು ಚೆನ್ನದ ಮನೆಯಿಂದ ಅವು ಇತ್ತೆಂಕಲ್ ಗೊಬ್ಬುನ ಬಿಡ್ತಾ ಒಂತ ಪೊರ್ತು ನಮ್ಮ ಗೊಬ್ಬುಗ ಇಜ್ಜಿ ಇಜ್ಜಿ ಎಂಕ ಬಾತೇರಿ ಅವಳ ಅವಳ ಇಜ ಆಂಡ ಒಂಜಿ ನಮ್ಮ ಇಂಚನೆ ಕೈ ಕೈ ಪತಂ ಪೋದು ಹೊರ ಕಾಡು ಹೊರಬಾಡಿ ತಿರ್ಗಿದ್ವಿ ಅವು ಇರೆ ಗೊತ್ತಿಜ್ಜಿ ಕೈ ಕೈ ಪತಂ ಪೋಪು ನೀರು ಗೊತ್ತುಂಡ ಕಂಡನಿಲ್ಲ ಬಿಡಿದಿಲ್ಲ ಅಂಚನೆ ಪೋಯಿಂದಿ ಇಂಕ್ ಕಂಡನ್ ಯಾರು ಯಾರು ಉಲ್ಲೇರು ಆರಂಜ ಪೂರ ಕೈ ಮುಟ್ಟಿಜ್ಜಿ ಎಂಜ ಅಂಚ ಪೂರ ಕೈ ಮುಟ್ಟರ ಬಲ್ಲಿ ಈ ಆಯನ ಬೋಟ ಮದಿ ಮೇಲ ಇತ್ತ ಒಂಜಿ ಪೊರ್ತು ಬೆಂಕಿ ಈ ಬೋಡು ನೀತಿ ಮರುಳು ಜಾತಿ ಬಂದರೆ ಓದಿಗಿರುವಿರಿಗೇಣಿಯ ಮತ್ತು ಮಗಳು ಹೊಟ್ಟಿಗಾದರೆ ದಾರಿದು ಕಾರದ ಪೊಣ್ಣು ಬನ್ಪುನ ಕಾರಣ ಸಸಾರುಳು ಬಾಧ್ಯರ ತೂಯನಯ ಆದಿತ್ಯನ ಬಗ್ಗೆ ಬಂಡೆ ಅಣ್ಣನ ಬಗ್ಗೆ ಬಂಡ ಹಾಡ ಏನೇನ ಬಗ್ಗೆ ಬಂಡೆ ಸಾತಿಗೆ ಚಾಡಿ ಬಂಡಿನ ಪಾತ್ರ ಕೇನ್ನೊಂಚಿನ ಪೊಣ್ಣಿಯಾನಂದ ಎನ್ನೇನೆಯ ಮಾನ ಮರ್ಯಾದಿನ ಬುಡ್ದು ವ್ಯವಹಾರ ಮಲ್ತಿನ ಕಾರದ ಜನಕ್ಲೆಂಕ್ಲತ್ತೆ ತೋಡು ಪರಪುನಂಚಿನ ನೀರು ಕಾರದ ಕಣ್ಣಿನ ತಿಂದು ಜೀವನ ಮಲ್ಪುನಂಚಿನ ಜೀವನ ಇಂಕಿಲ್ಲ ಅಂಚಿನಲ್ಪ ಮುಲ್ಪ ಬತ್ತದ ಅಧಿಕ ಪ್ರಸ ಬಾತಿರುವ ಯಾನ್ ಬನ್ನಗ ದಾದ ಬಂಡೆ ಭಾಗ್ಯದೇವರನ್ನ ಇಲ್ಲಡೆ ಬತ್ತಿರಂದು ಒಂದು ಭಾಗ್ಯದೇವರತ್ತು ಒಂದು ದರಿದ್ರ ದೇವರ ಬತ್ತಿರ ಎಂಚಿನೆಯ ಅಧಿಕ ಪ್ರಸಂಗ ಮೀನು ಹೆಚ್ಚ ಪಾತ್ರ ಬರೋಡ್ಚಿ ನಾಗೇಂದ್ರ ಎಡ್ಡ ಪಾತ್ರ ಪನ್ಪೆ ಎನ್ನ ಅಣ್ಣೆ ಮೂಲಿಜ್ಜಿ ನಾನ ದಾನೆ ಏಕ ಅಣ್ಣನ ಅಕ್ಕನ ಕ್ಲವೇತು ಜನ ಕಾಡುಕ್ಲು ಉಲ್ಲೇರು ಅಕ್ಲನ್ ಪುರ ಇಡೇ ಲೆಪ್ನಾವೆ ಈರ್ನ ಮೂಸುಂಡ ಮೂಸುಂಡ ಅನ್ಯ ಮಂಡಲದಾಗಲಿಲ್ಲ. ದಾನೆ ದಗಣೆಪುರ ಬಂಟು ಜಾಗ್ರತೆ ಕಾಡಿದೊಳಗೆ ಈತ ಅಹಂಕಾರತ ಅಹಂಕಾರ ಎರಡು ಮಾತ ಲೆಪ್ಪು ಲೆಪ್ಪುಡು ಜನ ಬತ್ತೆಂಡಲ ಯಾನುಲ್ಲೆ ಎಂಚಿನೇಕ್ ಪೆಟ್ಟು ಪಾಡುವರೆ ಇರು ಆವ ಇರೆಡ್ದು ಯಾನೊಂದು ಎಡ್ಡೆ ಉದ್ದೇಶ ನೀನು ಬಯಕನೆ ದಾನೆ ದಯ ಗೊತ್ತಲ್ಲ ದಯಗೆ ಭಾಗ್ಯ ದೇವರೇ ಬತ್ತಿಲ್ಲ ಕಾಣಂದು ಬಂಜನ ಕರ್ಮ ನಿಕ್ಕೊಂಜಿ ವರ ಕೊರ್ದು ಕಂದಿತ್ತೆ ವರ ವರ ಏರೆ ಕೊರ್ಪಿನಿ ಗೆತ್ತನ ಕೈ ನಿನಡಜ್ಜಿ ಅಂಚಂದಿ ನಿನ್ನ ಗುರ್ತಿನ ಮಂಡೆ ಬೆಚ್ಚಾಂಡು ದಯಗು ಮೊಗಲು ಇಂಚ ಪರಬಲ್ಲಿ ಮೊಗಲೊಂದು ಎಡ್ಡೆ ವ್ಯವಸ್ಥೆ ಮಲ್ಪಡೋದು ಆಲೋಚನೆ ಮಲ್ತಿತ್ತೆ ಈತೇನು ಪುರ ಮಲ್ಪಡ್ದು ಒಂಜಿ ಕೊಡ್ತು ನಿಕ್ಕೆ ಇರೆ ವಿಷಯ ಗೊತ್ತಿಜ್ಜಿ ಮಲ್ಲ ಇಲ್ಲ ಕುಲ್ಲು ನಾಯಗ್ ಮಂಡೆ ಮೆಚ್ಚೆ ಹೆಚ್ಚ ಪಾಪದ ಇಲ್ಲ ಇಂಚಿನ ಇಲ್ಲ ಗುಡ್ಚಿಲ್ಡು ಇಪ್ಪು ನಾಯಿ ಉಲ್ಲ ಮಂಡೆ ಹೆಚ್ಚ ಅವು ಗೊತ್ತುಂಡ ಇರೆಗೆ ಬೇತದ ಆಲಪನೆ ಕೈ ಮುಗಿದ ಯಾನಕ್ಕೇನೊಂದಿಲ್ಲ ಎಂಚ ಬತ್ತರೋ ಅಂಚೆ ಇರ್ನ ಅರಮನೆಯನ್ನು ಸೇರ ಇರೆ ಕೆಟ್ಟೆ ಕೊಡ್ಚಿಲ್ಲ ತಿಕ್ಕುನೆ ಹೆಜ್ಜಿ ಮಾರ್ಯಾರೆ ಇನ್ನೊಂದು ವಾ ಶಂಭ ದುಡ್ಡು ತೆಪ್ಪದು ಕೊರ್ಪೆಂದು ಬಸವಣ್ಣ ಅಲ್ಪವನ ನಡಿಲ ತೊಂಬ ಶೆಟ್ರು ಶೆಟ್ರು ಬಸವಣ್ಣ ಅಲ್ಪವನ ತಾಜಲ ಬಟ್ಟಿದ ಜನ ಬಟ್ಟಿ ಬಗ್ಗೆ ಶೆಟ್ಟರ್ಗೆ ಶೆಟ್ರು ಬಟ್ಟಿದ ಬಡ್ಡಿ ಬಡ್ಡಿ ಬಗ್ಗೆ ನೀವು ಗೊತ್ತಿಜಾ ಯುವರಾಜರಿ ಬಂತೆ ನಂದಿ ಬಂತೆ ಆಯ್ತಾ ಎಣ್ಣ ಮೂಜಿ ಲಕ್ಷ ಇಂಕ್ ಮೂಜಿ ಲಕ್ಷ ದೆಪ್ಪದು ಕೊರ್ಪೆಂಡೆ ಮೂಜಿ ಲಕ್ಷ ಕೊರ್ಲಿ ಎಂಪು ಮೂಜಿ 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 ಲಕ್ಷ ಅಣ್ಣ ఆయన 50,000 ಒಟ್ಟು ಇತ್ತ 5 ಲಕ್ಷ ಆತದು ಆ 5 ಲಕ್ಷನೇ ಕೊರ್ತು ಚೆನ್ನೈ ಓ ಇರ್ ನೈನ್ ಕೊರ್ರಣ್ಣ ಯಾರು ನೈನ್ ದೆತ್ತಿತಾನೆ ಯಾರು ನೈನ್ ಕೊರು ಐನು ಬಂಡಾರಿ ಕೊಂಡಿತೀನಿ 5 ಲಕ್ಷ ಅಣ್ಣ 5 ಲಕ್ಷ ಇರೇ ಆತೇತ 5 ಲಕ್ಷ ಆತ ಮಲ್ಲೆಜ್ಜಿ ನಾನು ಕೇಂಡತೆ ಮೂಜಿ ಲಕ್ಷ ಐಟಿ ಇರ್ನ 5 ಲಕ್ಷ ಕರಿತು ದೂರಿ నేను ಕೊರ್ಲೆ ಕೊಣಪೆ ಅಣ್ಣ ಮೂಜಿ ಹಿಡ್ದು ಐನು ದೆಪ್ಪೆರ ಆಪುಂಡೆ ಅಪ್ಪ ಐನು ಹಿಡ್ದು ಮೂಜಿ ದೆಪ್ಪುಲೆ ಓರಿ నేను ಕೊರ್ಲೆ ಪೋಪೆ ಅವು ಐನು ಎನ್ನವೆತ್ತಣ್ಣ ಇರ್ನೆತ್ತಣ್ಣ ಎಂಡತ್ತನ ಇಡೇರ್ಪೇನಾ ಅವು ಎಂಚಿನ ಒಂಜಿ ಪೊಣ್ಣನ್ ಮೋಕೆ ಅನ್ತೆ ಮದಿಮೆ ದುಡ್ಡು ಜೈಕ್ ಕೊರ್ಲಿ ಪೊಣ್ಣನ್ ಅಂದೆ ಒಂದು ಸಂಗತಿ ಪೊಣ್ಣನ ಸುರುಕು ಪೊಣ್ಣು ಬಂಜಿನ ಲಾಯಲ್ನಂಡ ಈರೆಗ್ ಈರ್ನ ಆ ಪೊಣ್ಣನ ಇಲ್ಲದಾಕಲು ಸೇರ್ದು ಧರ್ಮಕ್ಕೆ ಮದ್ನೆ ಅಲ್ಪೇರು ತಾಯ್ತಾರ ಬಡಕ್ಕೆ ಸುರುಕು ಪೊಣ್ಣ ಪೊಣ್ಣಾಗ ಸುರುಕು ಬಯಕೆ ಮಾಡ್ಲಿ ಶಂಭು ಬೈಕ್ ಅನ್ಪುಂಡು ಜನ ದಾಯ್ತ ಅಂಚಂಡ ಬೈಕ್ ಅತ್ತು ಬಯಕೆ ಬೈಕೆ ಅಂಡ ಬಯಕೆ ಅಂಡ ಗೊತ್ತು ಜಾ ಮಲ್ಲ ಕೊಡೀರೆ ನಡುಕು ದೀದವ ಪೊರ್ತೊಂಡೆ ಪೊರ್ತೊಂಡೆ ಮಾತ ದೀದಿ ಸುತ್ತ ಈ ದೂಪೆದ ಸುತ್ತ ದೀಪೆರತ ಬೊಂಡ ದೀದ್ಲಕ ತೆತ್ತಿ ಮಾತ ದೀದಿ ಮಲ್ಲ ಚಕ್ಕುಲಿ ಮಾತ ದೀದಿ ತಿನ್ಪುಣೆ ಜೋಕ್ಲೆ ತೋಜಾನು ಬಂಜಿನಾಲ್ ತಿನ್ಪುಣ ಇರೆ ಮದ್ಮೆ ಆತನ ಬಂಜಿನಾಲೇನೆ ಆತನ ಏನಂಡ ಪನ ವಿತ್ತುಂಡತ್ತ ಮಗೆ ಗೊತ್ತುಂಡ ಅಂಚ ಒಟ್ಟಾರೆ ಬೇತೆ ಪೊಣ್ಣನ್ ಬನ್ನತ್ತು ಈರ್ ಮೋಕೆ ಮಲ್ತನತ್ತ ಓ ಯಾನ್ ಮೋಕೆ ಮಲ್ತನ ಪೊಣ್ಣು ಎನ್ನಡ್ದ ಹತ್ರ ಬಂಜಿನಾಲಂಡ ಪೊಣ್ಣ ನಮ್ಮೆ ಎಂಕ ಧರ್ಮ ಮದ್ಮೆ ಆಲ್ತು ಕೊರ್ಪಿ ಹಾ ಇಲ್ಲಿ ಶೆಟ್ರೆ ಬುಕ್ಕಳ ಒಳ್ಳ ದುಡ್ಡು ಬೋಡ್ದಂಡ ಯಾನ್ ಬರ್ಪೆ ಎಂಕ ಕೊರಡಾವೆ ಅಂತ ಅಲ್ಲ ಶಂಭ ಏತ್ ಕೊರ್ರಂಡಿ ಜನಕ್ಕೂ 5 ಲಕ್ಷ ಕೊರೊಚ್ಚ ಜನ ದಾದ ರಕಸ ಕಲ್ಲುಗೋ ಮಾನುದ ಮುಕ್ಕಿನ ಕೊರುದ ದೇವಿರು ರಕ್ಕಸ ಕಲ್ಲಿಗೆ ಮಾನುದ ಮುಕ್ಕಿನ ಕೊರುದಾ ದೇವಿರಿ ದಿಕ್ಕಲು ತಪ್ಪದು ಗುಡಿಗಿರಿ ರಕ್ಕಸ ಮನಸ್ಸಿಡಲ ದಿಕ್ಕಲು ತಪ್ಪದು ಗುಡಿಯಿರು ಆ ರಕ್ಕಸ ಮನಸ್ಸಿಡಲ ರಕ್ಕಸ ಮನಸ್ಸಿಡಲ ರಕ್ಕಸ ಕಲ್ಲುಗುಲಾನದ ಮುಕ್ಕೆನು ಕೊರುದಾ ದೇವಿರೋ ದಿಕ್ಕಲು ತಪ್ಪದು ಪುಡೀರು ರಕ್ಕಸ ಮನಸ್ಸಿಡಲ ದೇವರೇ ಊರದ ಕೋಡಿ ಇರ್ತೀವ ಕಾಡಿದ ಕೋಡಿ ರುಚಿ ಉಂಡು ನೆಂಕು ಗೊತ್ತಾಯಿಲ್ಲ ಇಲ್ಲಿ. ಕಾಡಿದ ಪೊಣ್ಣಾದ ಪುಟ್ಟಿ ಹಣ ಎನ್ನ ಮಾನನು ಒರ್ತೋನ್ವೆ ಪನ್ಪುನಚ್ಚಿನ ಭರವಸೆ ಗಿತ್ತುಂಡಲ್ಲ. ಎಪ್ಪು ನಿನ್ನ ಅಕ್ಕಲಗಳಲ್ಲಿ ನನಗೆ ಎನ್ನ ಮಾನನೆ ಒರ್ತುಂಡ್ರೆ ನಾವೊಂದೇ ಪೂರ್ಣ ದೇವರೇ. ಈ ಬಾಲದ ಕೈನ ಕಾಲಕ್ಕೆ ಪುಡ್ದು ಬಡಿಯರೆ ದೇವರೇ, ಪುಡ್ದು ಬಡಿಯರೆ. ಅಯ್ಯ ನಾಗೇಂದ್ರ, ತಾಯಿಗೆ ಹೆಚ್ಚಿನ ಅನ್ಯಾಯದ ಮೇಲಿನ ಬರ್ತೀರಿಯ ರಕ್ಕಸ ಕಲ್ಲಿನ ಲೆಕ್ಕ ನಿನ್ನ ಮನೆ ಸಾಧು ಮಾಡದೆ ಅಂದ್ಯ ಲೆಕ್ಕದಿರೆಯಾನೆ ತಾಯಿಗಿಂಚ ಮಂದಿ ಅಂತ ಗೊತ್ತಾವಡತ್ತಲಿಕ್ಕೆ ತಾಯಿಗಿಂಚ ಮಾತಾಡೋದ ಗೊತ್ತದ. ನಿನ್ನ ಫಲಯ ಕಂದರೆ ಅರಮನೆಗೆ ಬಗ್ಗೆ ಅಲ್ಪಲೆ ಬೇನೊಂದಿತ್ತೆಂದು ಅರ್ಥಂದ್ರೆ ಮನ್ಪಲ್ಲೆ ಕೊಳ್ತುವೆ. ಯಾನು ಮದ್ಮೆ ನೋಡುತ್ತೀನಿ ಅಂಚಿನ ಪೊನ್ನಣ ಮಿತ್ತ ಕಣ್ಣು ಬಾಡಿಯೇ ಹೇ ಹೈಕ್ ಬೋಡದೆ ಇಂಚ ಮಾಡ್ತೇನೆ. ಆಯಡ ಪದೇ ತೀರ್ಸರ ಬೋಡಾದಿ ನಿನ್ನನ್ನು ಹೋಲುವಂತೆ. ಒಂಜಿ ಎಲ್ಲಿ ತಪ್ಪು ಮಲ್ತಿ ಪನ್ಪುನ ಕಾರಣಗು ಪಾಪದ ಈ ಕಾಡದ ಪುಣ್ಣ ಹಾಯಿನಚ್ಚಿದ ಎನ್ನ ಮಾನ ತೆಪ್ಪುನಚ್ಚಿನ ಮನಸ್ಸು ಬರ್ತದೆ ನಾಗೇಂದ್ರ, ಮನಸ್ಸು ಬರ್ತದೆ. ಗೊತ್ತಾವಡ ನಿನ್ನ ಫಲಯಾಗಿ ನನ್ನ ಈ ಸಮಾಜುಡು ಬದುಕೊಂಜಿನ ಸ್ಥಿತಿನೇ ಎನ್ನ ಪಾಲಿಗೆ.